ಭಾಷೆ ಆದ ಮಲ್ಪಡು ಒವ್ವೇ ಒಂಜಿ ವಿಚಾರ ನಮ್ಮ ದೆತ್ತೊಂದಾಂಡ ನಮ್ಮ ಕಥೆ ಅಂಚಾತನ ಬಂಡ ಮೈಕ್ ದಿಕ್ಕನಾಗ ಉದ್ದ ರೀಲಿ ಬಿಡ್ಪೇರು ಬೋಡೈನಾಥ ಜನ ಏನು ಆರೆ ರಾಜಕೀಯವಾದ ಪಾತ್ರ ಒಂದಿಜ್ಜಿ ಮೈಕ ದಿಕ್ಕನಾಗ ನಮ್ಮ ಬೋಡೈನಾಥ ರೀಲಿ ಬಿಡ್ಪೋ ಐನ ಮೂಲೆ ರೀಲಿ ಬಿಡ್ದು ಬೋಂಡ ಯಾವಂದು ಐನ ವಿಧಾನಸಭೆಗೆ ಐನ ಅಧಿಕಾರಿನಕ್ಲೆಗೆ ಐನ ಒಯ್ತಿದು ಐನ ಇಡ ಕೊಣತ್ತಿನ ಮಾತ್ರ ಅವು ಜಾರಿ ಬರ್ಪುಣ ಅಂಚನ ಕೆಲಸ ಹಾಪುಂಡು ಇನಿ ತುಳುತ್ತ ಭಾಷೆಗೆ ಮಾನ್ಯತೆ ಕೊರ್ಪುಣ ಅಂಚ ಕೆಲಸ ಆತಂಡೆ ಮುರಾಣಿ ಮಾತಾ ಅಧಿಕಾರಿನಕಲ್ಟ ಬಂತೆ ತುಲೆ ತುಳುತ್ತ ಬಗ್ಗೆ ಈ ಸರಿತ ಅಧಿವೇಶನ ಏನು ಪ್ರಶ್ನೆಯನ್ನು ಪಾಡ್ದೀವಿ ನಿಖಿಲಗೆ ಈ ಸರ್ತಿದ ಅಧಿವೇಶನ ಒಂಜಿ ಸಮಯನ ಕೊರ್ಪೆ ತುಳುತ್ತ ಭಾಷೆದ ಬಗ್ಗೆ ನಿಖಿಲ ಇನ್ನು ಅಂತಿಮ ನಿರ್ಧಾರ ಬತ್ತುಜಿನ ನಿರಂತರ ತುಳುವೆರು ಮಾತೆರ್ಲ ವ್ಯವಸ್ಥೆ ಹಾಕೊಂಡು ಅಧಿಕಾರಿ ಬತ್ತಿ ಎಂಡ ಬಂಡೇರು ಅಶೋಕ್ ರೈಗಳಿಗೆ ಈ ಸಲ ಪ್ರಶ್ನೆಯನ್ನು ಹಾಕುವುದು ಬೇಡ ನಾವು ಒಂದು ಟೀಮನ್ನು ಮಾಡಿದ್ದೇವೆ 6 ಜನರ ಟೀಮು ಇವತ್ತು ಆಂಧ್ರ ಪ್ರದೇಶಕ್ಕೆ ಮತ್ತು ಕಲ್ಕಟ್ಟಕ್ಕೆ ಹೋಗಿ ಅಲ್ಲಿಯ ಯಾವ ರೀತಿ ಕಾನೂನು ಮಾಡಿದ್ದಾರೆ ಯಾವ ರೀತಿ ಹೆಚ್ಚುವರಿ ಭಾಷೆಯನ್ನಾಗಿ ಮಾಡಿದ್ದಾರೆ ಅದನ್ನು ಪೂರ್ತಿ ಸ್ಟಡಿ ಮಾಡಿ ಬಂದು ಇನ್ನು 3-4 ತಿಂಗಳಲ್ಲಿ ನಿಮ್ಮ ತುಳುವನ್ನು ಹೆಚ್ಚುವರಿ ಭಾಷೆಯನ್ನಾಗಿ ದಕ್ಷಿಣ ಕನ್ನಡ ಮತ್ತು ಉಡುಪಿ ಜಿಲ್ಲೆಯಲ್ಲಿ ಫಸ್ಟಿಗೆ ಮಾಡ್ತೇವೆ ಆನಂತರ ಇಡೀ ಕರ್ನಾಟಕಕ್ಕೆ ಅದನ್ನು ಮಾಡುವಂಥ ಕೆಲಸವನ್ನು ಮಾಡ್ತೇವೆ ಅನ್ನೋ ಭರವಸೆಯನ್ನು ಕೊಡ್ತೇವೆ ಇನ್ನು ತುಳು ಚಿತ್ರರಂಗದ ಎನ್ನ ಮಿತ್ರೆ ಪನ್ನಗ ಪಂಡೇರು ತುಳು ಚಿತ್ರರಂಗ ಭಾರಿ ಕಷ್ಟೋಡುಂಡು ನಂಗೆ ತುಳು ಭವನ ಉಂಡು ತುಳು ಭವನ ಕಟ್ಟುವ 5 ಎಕರೆ ಜಾಗೆಗೆ ಮುಖ್ಯಮಂತ್ರಿ ಬರೆದು ಕೊಡ್ತೇವೆ ಬ್ಯಾಂಗ್ಳೂರು 5 ಎಕರೆ ಜಾಗನಿಗಳು ದೇತೋಲ್ನೆ ತುಳು ಭವನ ಕಟ್ಟಿಲೇನು ಬಂತೇರು ಬ್ಯಾಂಗ್ಳೂರು ತುಳು ಭವನ ಕಟ್ಟಿಲೇದು ಬಿಕ್ಕ ಪಿಲಿಕುಲಾಡ್ಲ ನಮ್ಮ ತುಳು ಭವನ ಕಟ್ಟುವ ಅವನ ಪಾತ್ರವನ್ನು ಪನ್ಪೆ ಒವ್ವೇ ಒಂಜಿ ವಿಚಾರನು ಅಶೋಕ್ ರೈ ಪಂಡೇಡದಾಂಡ ಐನು ಸಾಧನೆ ಮಲ್ತು ಬಿಡ್ಪೆ ಐನು ಅರ್ಧೋಡ್ ಬಿಡ್ಪು ನಮ್ಮ ವಿಚಾರ ಅಜ್ಜಿ ಬಂದಲೆ ಇನ್ನು ಪುತ್ತೂರು ಮೆಡಿಕಲ್ ಕಾಲೇಜ್ ಬಗ್ಗೆ ಪುತ್ತೂರದ ಇತಿಹಾಸೋಡು ಬರೆಪುಣಂಚಿನ ವಿಚಾರ ಬಂಡ ಪುತ್ತೂರು ಮೆಡಿಕಲ್ ಕಾಲೇಜ್ ಬತ್ತೆ ನಾವು ಇನಿ ಮುಟ್ಟ ಏನು ವಿಧಾನಸಭೆ ಮುರಣಿ 11 ಜನ ಎನ್ನ ವಿರುದ್ಧ ಪಾತ್ರ ಒರಿಯಲ್ಲ ಏನು ಒರಿಯಾದ ಹೋರಾಟ ಬಲ್ತದೆ ಇನಿ ಪುತ್ತೂರಿಗೂ ಮೆಡಿಕಲ್ ಕಾಲೇಜ್ ಬರಪಳಕ ಸಾಧನೆ ಮಲ್ತದೆ ಮುರಾಂದ ಬಜೆಟೆಡ್ ಮೆಡಿಕಲ್ ಕಾಲೇಜಿನ ಅನೌನ್ಸ್ ಮಲ್ಪಣ ಕೆಲಸವನ್ನು ಮಲ್ತಾವ ಒಂದು 10 ಜನ ಬಂಡೇರಿ ಅಶೋಕ್ ರೈಕಲ್ ಅವು ಬರೆತ್ತಿನೇ ಮಾತ್ರ ಮೆಡಿಕಲ್ ಕಾಲೇಜಿಗೆ ದುಡ್ಡು ಬರತ್ತಿದ್ದಾರೆ ಮೆಡಿಕಲ್ ಕಾಲೇಜ್ ಸ್ವಾಮಿ ಮುಕುಲ್ನ ಈತ ಓಡಿಸೋಡು ಬರಪ್ಪ ತೀರ್ತಿ ಜತ್ತ ನಿಗಳಿಗೆ ಎಂಗ್ಲ ಬರಪ್ಪ ಅತ್ತ ಐಕ ಅಭಿನಂದನೆ ಬಲ್ಲಿ ಬರಪ್ಪ ಅವನಲ್ಲ ಸುಲಭ ಕೆಲಸ ಅತ್ತು ಅಪ್ಪಗ ಇಡೀ ಬಜೆಟ್ ಬರಪ್ಪಣ ಸುಲ್ಲ ಏನಕ್ಕೆ ಇಡೀ ಬಜೆಟ್ ಬರಪ್ಪಣ ಸುಲ್ಲ ಅಪ್ಪ ಮುಕ್ಲಗಳು ಒಂಜೆ ಬರಪ್ಪ ಅದು ಬಿಡ್ತೋಲಿ ಅತ್ತ ಏನು ಐಕಾದ ಗೋಡೆನೆ ಮುಖ್ಯಮಂತ್ರಿಯ ಪಾತ್ರದ ಎಲ್ಲ 10:30 ಗಂಟೆಗೆ ಕರ್ನಾಟಕದ ತಂಡ ಪುತ್ತೂರಿಗೂ ಭೇಟಿ ಮಲ್ಪುಂಡು ಮೆಡಿಕಲ್ ಕಾಲೇಜ್ ಬಗ್ಗೆ ಪೂರ್ತಿ ರಿಪೋರ್ಟ್ ಕೊರಪುಣ ಕೆಲಸ ನಮ್ಮ ಎಲ್ಲ ಮಲ್ಪುವ ಮೆಡಿಕಲ್ ಕಾಲೇಜ್ ಓಲು ಮಲ್ಪುವ ಮಲ್ಪುಣ ವಿಚಾರದ ನಿರ್ಧಾರ ಮಲ್ಪುವ ಮಾತೆರಲ್ ನಾಡು ಲೆಪ್ಪುಣಂಚಿನ ಕೆಲಸ ಮಲ್ತದೋ ಮಾತ ಕಮಿಟಿ ದಾಖಲೆ ಮಾತ ಸಂಸ್ಥೆ ದಾಖಲೆ ಮಾತ ಡಾಕ್ಟರ್ ನಕಲ ನಡೆ ಲೆಪ್ಪುಣಂಚಿನ ಕೆಲಸ ಮಲ್ತದೆ ಮೆಡಿಕಲ್ ಕಾಲೇಜ್ ಬೆಟ್ಟದ ಆಸ್ಪತ್ರೆ ಮಲ್ಪನ ಮುಖಾಂತರ ಪುತ್ತೂರು ಮೆಡಿಕಲ್ ಕಾಲೇಜ್ ಮಲ್ಪನ ನಿರ್ಧಾರ ತಂದು ಇತಿಹಾಸದ ಪುಟೊಟ್ಟು ಬರೆಪುಣಂಚ ಸಂಸ್ಥೆ ಸಂಗತಿ ಇನಿ ರೋಡುನು ಏರ್ಲ ಮಲ್ಪುವೆ ಬಂದಲೆ ಆ MLA ಇಜ್ಜಾದ ಇಪ್ಪಾಡು ರೋಡುನು ಏರ್ಲ ಮಲ್ಪುವೆ ಮಲ್ಲ ಸಂಗತಿ ಅತ್ತು ತೋಡುನು ಏರ್ಲ ಮಲ್ಪುವೆ ಅಂಡ ಇತಿಹಾಸ ಪುಟಟ್ಟು ಬರೆಪುಣಂಚಿನ ಕೆಲಸ ಇನಿ ಮಾತಾ ಪಕ್ಷದ ಇನ್ನು ಅಭಿನಂದನೆ ಮಲ್ಪುಣಂಚಿನ ಕೆಲಸ ಅವು ಮೆಡಿಕಲ್ ಕಾಲೇಜ್ ಪುತ್ತೂರಿಗೂ ಒಂದು ದಾಯ ಬೋರ್ಡ್ ಒಂದು ಬಂಡ ನಮ್ಮ ಈ ಭಾಗದ ಏರ್ಲ ಹುಷಾರಿಜ್ಜಿಂದಾಂಡ ಇನ್ನು ಏತರಗಳ ಈ ಸಮಯ ಬರು ಏರ್ಲ ಹುಷಾರಿಜ್ಜಿಂದಾಂಡ ಅಕ್ಲೇನು ಕುಡ್ಲಾಗಲೆ ತಂದು ಬಂದಾಗ ಅಕ್ಲೇನು ಡೆಡ್ ಬಾಡಿನ ಮಾತ್ರ ಕೊಂಡ್ರ ಕೆಲಸ ಆವೊಂದುಂಡು ಮೂಲ ಏರ್ಲ ಜೋರಾದ ಹುಷಾರಿಜ್ಜಿ ಅಂದ ವಾ ಡಾಕ್ಟರ್ನಕ್ಕೆಲ್ಲ ಮುಟ್ಟುಜೇರಿ ನಮ್ಮ ಮಕ್ಕಳು ಪೂರಾಕ್ಲೇನೆ ತುಂಬೊಂದು ಕುಡ್ಲಾಗ ಪಾಪ ಇನ್ನು ಮೂಲ ಸರ್ಕಾರಿ ಮೆಡಿಕಲ್ ಕಾಲೇಜ್ ಬತ್ತಂಡ 500 ಬೆಡ್ದ ಆಸ್ಪತ್ರೆ ಬರ್ಪುಂಡು ಮಾತ ರೀತಿಯ ವ್ಯವಸ್ಥೆ ಎಲ್ಲ ಹಾಪುಂಡು ಪುತ್ತೂರದ ಅಭಿವೃದ್ಧಿ ಹಾಪುಂಡು ಸುಮಾರು 7,500 ಜನರಿಗೆ ಕೆಲಸ ಹಾಪುಂಡು ಇನ್ನು KMF ಕೂಡ ಉದ್ಯಮ ಇಡ ಬರಡು ಬಂದದೆ KMFಗೆ 15 ಎಕರೆ ಜಾಗ ಕೊರಪುಣಂಚಿನ ಕೆಲಸ ಮಲ್ತದೋ ನಮ್ಮ ಜವಳಕಳಿಗೆ ಕೆಲಸ ಕೊಡು ನಮ್ಮ ಜಾತಿ ಮಗ್ಗೆ ಕಂಠ ಕಣಕೊಂಡದು ವಿಷ ಬೀಜನ ಬಿತ್ತಿದೆ ಬಜಿ ಅಭಿವೃದ್ಧಿದ ಕೆಲಸ ಮಲ್ಪಂದೆ ಪುಣತ್ತೆ ನನಗೆ
ನಂಗೆ ಪ್ರವಾಸೋದ್ಯಮಕ್ಕೆ ಬೋಡಾಯಿನ ಅವಕಾಶ ಉಂಟು. ಪ್ರವಾಸೋದ್ಯಮನೆ ನಮ್ಮ ಈ ಬಾಗಡೆ ಭಾರಿ ಪೊರ್ಲಾದ ಮಲ್ಬಳಿ ಇನಿ ಸುಬ್ರಹ್ಮಣ್ಯಗೋ ಧರ್ಮಸ್ಥಳಗೋ ಬೋಡಾನಾಥ್ ಜನ ಯಾತ್ರಾ ತಿರುಳಿಡ ಬರ್ಪೇರು ಅಕ್ಲೇನು ಪುತ್ತೂರು ಬಕ ಉಪ್ಪಿನ ಅಂಗಡಿಗೆ ಬರ್ಪಲೆಕ್ಕೆ ಮಲ್ಪಡು ನಮ್ಮ ಇನಿ ಪುಣ್ಯ ಸ್ನಾನ ಮಲ್ಪಡು ನಾಡ ಓಡೆ ಪೋಪೋ ಪ್ರಯಾಗ್ ಪೋಪೋ ಅಲ್ಲಿ ಸಂಗಮ ಸ್ಥಾನ ಮಲ್ಪೆರ ನಮ್ಮ ಅಡೆ ಪೋಪೋ ನಮ್ಮ ಪುಣ್ಯ ಕ್ಷೇತ್ರ ಉಪ್ಪಿನ ಅಂಗಡಿ ಎಂಚೋಂಡು ಒಂದು ಸಂಗಮ ಕ್ಷೇತ್ರ ಕಾಶಿ ಕ್ಷೇತ್ರ ಒಂದು ನಮ್ಮ ಮಖ್ಯಸ್ಥಾನ ಅಂದ ಮುಲ್ಪ ಹೊಂದಿದ್ದೇನೆ ಇನಿ ಉಪ್ಪಿನ ಅಂಗಡಿಗಳ 352 ಕೋಟಿ ರೂಪಾಯಿದ ಪ್ರಾಜೆಕ್ಟನ್ನು ಕೊಡಂತಾಡ ಅವು ಅಶೋಕರ ಇನಿ ಮುಟ್ಟ ಪುತ್ತೂರದ ಇತಿಹಾಸದ ಇನಿ ಮುಟ್ಟ ಆ ಒಂದು ಅಂಚಿನ ಕೆಲಸ ಉಪ್ಪಿನ ಅಂಗಡಿ ಮಲ್ಲ ಡ್ಯಾಮ್ ಆಪುಂಡು ಬೋಡಾಯಿನಾಥ ನೀರು ಏರ್ಕೊಂಡು ಇನಿ ಕೂಡಲ ಸಂಗಮದ ಆ ರೀತಿ ಶಿವಲಿಂಗನ ಪೋದು ನಮ್ಮ ದರ್ಶನ ಮಲ್ತು ಬರ್ಪಣ ಆ ರೀತಿ ಫುಲ್ಲು ನೀರು ಏರ್ಕದನ್ನ ಈ ಜಾಗೆಡೆ ಕೂಡಲ ಸಂಗಮ ರೀತಿ ಮುಲ್ಪ ದೇವೇರನ ದರ್ಶನ ಮಾಪಣ ಕೆಲಸ ಆಪುಂಡು ಬೋಟಿಂಗ್ ದ ವ್ಯವಸ್ಥೆ ಆಪುಂಡು ಸುಮಾರು 15 ಕೋಟಿ ರೂಪಾಯಿ ಲೈಟಿಂಗ್ ದ ವ್ಯವಸ್ಥೆ ಉಪ್ಪಿನ ಅಂಗಡಿ ಮಲ್ಪುಣಂಚಿನ ಕೆಲಸ ಮಲ್ಪು ಮಧ್ಯೋಡ ಒಂಜಿ ಮಲ್ಲ ಸುದತ್ತ ಬರಟೆ ರಸ್ತೆ ಮಲ್ತದೆ ಅಲ್ಪ ಸ್ಟ್ರೀಟ್ ಫುಡ್ ದ ಮಾತ ಅಂಗಡಿಗೆ ವ್ಯವಸ್ಥೆ ಮಲ್ತು ಕೊರ್ಪ ಐನ ಉಡಟ್ಟು ಒಂಜಿ 10 ಕೋಟಿ ರೂಪಾಯಿ ಮೂಲು ಪಿಂಡ ಪ್ರಧಾನ ಮಲ್ಪಣಗಳಿಗೆ ಎಂಚೆಂಚಿನ ವ್ಯವಸ್ಥೆ ಆವಡು ಅವು ಸರಿಯಾದ ವ್ಯವಸ್ಥೆಯಲ್ಲಿ ಇಜ್ಜಿ ಐಕ್ ಬೋಡ ಪೂರ ವ್ಯವಸ್ಥೆ ಉಪ್ಪಿನಂಗಡಿ ಮಲ್ಪುಣ ಮುಖಾಂತರ ಉಪ್ಪಿನಂಗಡಿ ಪುಣ್ಯಕ್ಷೇತ್ರ ಮಲ್ಪು ಪ್ರವಾಸೋದ್ಯಮವಾದ ಮಲ್ಪು ಪುತ್ತೂರದ ಮಹಾಲಿಂಗೇಶ್ವರ ದೇವಸ್ಥಾನ ಅಭಿವೃದ್ಧಿ ಮಲ್ಪುಣ ಮುಖಾಂತರ ಹಿಂದುತ್ವ ಬಡಬಡ ಹೆಚ್ಚಿನವು ಐಕಿ ತೋಜಾವಣ ಅಂಚಿನ ಕೆಲಸ ನಮ್ಮ ಮುಲ್ಪ ತುಂಬದ ತಿರೊಟ್ಟೆ ಮಲ್ಪು ಮಾತ ಜಾತಿ ಧರ್ಮದಗ್ಲೇನೆ ಒಂಜಪ್ಪಲೆ ಜೋಕುಲ್ ಲೆಕ್ಕ ಲೆಕ್ಕೊಂದು ಒಪ್ಪಣ ಅಂಚಿನ ಕೆಲಸವನ್ನು ಮಲ್ತನ ಮಾತ್ರ ಈ ದೇಶ ವಿಶ್ವಗುರು ಆಯ್ರ ಸಾಧ್ಯ ಮೈಕ ದಿಕ್ಕಣಿಂದ ಭಾಷಣ ಮಲ್ತನ ಮಾತ್ರ ಸಾಧ್ಯ ಅಜ್ಜಿ ನಾವು ಮಾತೆಲ್ಲ ಒಗ್ಗಟ್ಟು ಉಡುಪಡು ಏನು ಹಿಂದೂ ಎನ್ನ ಧರ್ಮನೇನು ಪ್ರೀತಿ ಮಲ್ಪೆ ಆಡ ಬುಕ್ಕೋರು ಎನ್ನ ಧರ್ಮನೇ ನೇಪಲ ವಿರೋಧ ಮಲ್ಪಜಿ ಮಾತ ಧರ್ಮದಾಗ್ಲೆಲ್ಲ ಈ ನಾಡು ಈ ರಾಜ್ಯಡು ಈ ದೇಶಡು ಬದುಕಿನ ಅವಶ್ಯಕತೆ ಅವಕಾಶಗಳು ಹಕ್ಕು ಆ ಸರ್ಕಾರ ಸಂವಿಧಾನ ಕೊಡ್ತುಂಡು ಐದಾದ ಇನ್ನು ನೆನತಂದು ನಮ್ಮ ಕಾರ್ಯಾಚರಣೆ ಕೆಲಸ ಮಲ್ಪಣ ಅಗತ್ಯ ಉಂಟು ಇನ್ನು ಉಪ್ಪಿನ ಗಡ್ಲ ಬಹುಶಃ ನನ್ನ ಡ್ಯಾಮ್ ಆಂಡ ಬರ್ಪಿ ವರ್ಷ ಮುಲ್ಪ ಕಮಲ ಮಲ್ಪರ ಅವಕಾಶ ತೆಗುಜಿ 355 ದಿನಲ ಮುಲ್ಪ ಫುಲ್ಲು ನೀರು ಏರ್ಕೊಂಡು ಹಂಚಿನ ಕೆಲಸ ಹಾಪುಂಡು ನಮ್ಮ ಮೂಳೆ ಪಕ್ಕಡೆ ನಮ್ಮ ಹಿರೇಬಂಡಾಡಿದಲ್ಪ ಸುಮಾರು 25 ಎಕರೆ ಜಾಗ ತೂತು ಸರ್ಕಾರದ ಮುಖಾಂತರ ಇನ್ನು ಕಂಬಳಗೆ ನಮ್ಮ ಸ್ಪೋರ್ಟ್ಸ್ ಆ್ಯಂಡ್ ಕಲ್ಚರ್ ಇಲಾಖೆಗೆ ಈ ಜನ ಸಾಂಸ್ಕೃತಿಕ ಇಲಾಖೆಗೆ ಇನ್ನು ಮಲ್ತದೆ ಐನ ಮುಖಾಂತರ ದುಂಬುದ ದಿನೊಟ್ಟು ಅವಳ ಕಂಬಳನ ಮಲ್ಪನಂಚಿನ ವ್ಯವಸ್ಥೆ ಕಂಬಳನ ಏಪಲ ಬುಡ್ರಿ ಹಚ್ಚಿ ಕಂಬಳನ ಬೊಳಪಾರುಂಡು ತುಳುನು ಏಪಲ ಬುಡ್ರಿ ಹಚ್ಚಿ ತುಳುನು ಹೆಚ್ಚುವರಿ ಭಾಷೆ ಅದು ಮಲ್ಪುಡೆ ಮಲ್ಪು ತುಳು ಭವನ ಬ್ಯಾಂಗ್ಳೂರು ಕಟ್ಟುಬೋ ತುಳು ಭವನ ಕುಡ್ಲಡ್ಲ ಹೊಡೆದಿಲ್ಲ ದುಂಬುದ ದಿನಟ್ಟು ತುಳುಕು ಮಾತರಿದ್ದ ಆದ್ಯತೆ ನಮ್ಮ ಪ್ರವಾಸೋದ್ಯಮವಾದ ಮಲ್ಪಡು ನಾಡ ಕೂಡ್ಲಾಡು ಬೋಡನಾಥ ವ್ಯವಸ್ಥೆ ಉಂಡು ಏನು ಬಲ್ಪುಗಳ ಪೋಣ ಪಂಡೆ ನಮ್ಮ ಪೂರ ಶಾಂತಿ ಪ್ರಿಯರೇ ನಮ್ಮ ಎಡ್ಡೆ ಅತಿಥಿ ನಕಲು ತೂಪು ನಕಲು ನಮ್ಮ ಧರ್ಮಸ್ಥಳ ಸುಬ್ರಹ್ಮಣ್ಯಗೆ ಏತೇತಿ ಜನ ಭಕ್ತಾದಿಲು ಬರ್ಪೇರಿ ಅಕ್ಲೇನು ಪೂರ ಪುತ್ತೂರಿಗೂ ಉಪ್ಪಿನ ಅಂಗಡಿಗೆ ನಮ್ಮ ಪ್ರವಾಸೋದ್ಯಮಲ ಎಡ್ಡೆ ರೀತಿ ನಡಪುಂಡು ಉದ್ಯಮಲ ವ್ಯವಸ್ಥಿತ ರೀತಿಯಾದ ನಡಪುಂಡು ಪುತ್ತೂರಿದ ಅಭಿವೃದ್ಧಿಗಾಗಿ ಮಾತ್ರ ಎಡ್ಡೆ ಕೆಲಸ ನಾವು ಮಲ್ತಂದಲ್ಲೋ ಏನು ಈಗ ಮಾತ್ರ ವಿನಂತಿ ಮಲ್ಪಣ ಜಾಸ್ತಿ ನನ್ನ ಪಾತ್ರೆ ಬಾಬುಜಿ ಅಶೋಕ್ ರೈಗಳು ಎಡ್ಡೆ ಕೆಲಸ ಮಲ್ತೇನೆ ದಾಂಡ ಏನು ಏರ್ನ ವಿರೋಧಿ ಹತ್ತು ಬಂದಲೆ ಏನು ಗೊತ್ತಿದ್ದು ಏರೆಗಳ ಅನ್ಯಾಯ ಮಲ್ಪೇರ ಬಾಬುಜಿ ಏರಾಳ ಎನ್ನಡೆ ಬತ್ತಿತ್ತೇನೆ ದಾಂಡ ಏರಾಳ ಎನ್ನ ಕೆಲಸ ಹೋಗಿ ಬತ್ತಿದೆ ಆಯಾಗ ಉಪದ್ರ ಮಲ್ಪಡು ಹಲೋ ಮುಂದೆ ನಾನು ಒಂತೆ ಬರ್ತೀಪ ಮುಕ್ಕ ಬತ್ತೆ ಏನು ಹೇರೆಗಳ ಉಪದ್ರ ಮಲ್ಪೇರ ಬಾಬುಜಿ ಏನು ಎರಡಲ್ಲ ಬತ್ತದು ಹಾಗೆ ಉಪದ್ರ ಮಲ್ಪಡುದು ಎರಡಲ್ಲ ಬತ್ತನಾಗಲಿ ಬತ್ತಂಡ ಏನು ಹಾಕ್ಲಿಕ್ಕೆ ಫೋನ್ ಮಲ್ತ ಮಲ್ಪಲೆ ರಡ್ಡಿ ಜನಕ್ಕುಲ್ಲ ಸರಿಯಾದ ಮಲ್ಪಲೆ ಆನ ಮಿತ್ತಿ ಕೇಸು ಪಾಡ್ಲೆ ಮೇನಾಯ್ತು ಕೇಸು ಪಾಡ್ಲೆ ಬಂದ್ರಿ ಅಶೋಕ್ ರೈ ಬಾಬುಜಿ ನಿಗ್ಲು ಏರು ಬಂಡ ನಿಗಲ್ನ ಕೆಬಿಕ್ ಊದಿಯರಲ್ಲ ಓಗಳ ಕೆಬಿಕ್ ತೊಗೊಂಡೋಜಿ ಏನು ವಾ ಜಾತಿದ ವಿರೋಧ ಎಲ್ಲ ಇಜ್ಜಿ ಏನು ಎಂಕ ಮಾತಾರಲ್ಲ ಒಂಜಿ ಎಂದಾಲ ದುಡ್ಡು ಮಲ್ಪೇರ ಅದು ಕಾಂಗ್ರೆಸ್ ಒಬ್ಬೇ ಪಕ್ಷಕ್ಕೆ ಬತ್ತಿರತ್ತೆ ರಾಜಕೀಯಕ್ಕೆ ಬತ್ತಿನತ್ತೆ ಒಂಜಿ ಬಡವರನ್ನ ಕೆಲಸ ಮಲ್ಪಡು ಬಂದು ರಾಜಕೀಯಕ್ಕೆ ಬರ್ತದೆ ಈ ಪುತ್ತೂರದ ಅಭಿವೃದ್ಧಿ ಆಡು ಬಂದದು ಕಲ್ಪನೆ ಕಾಣೋದು ಬತ್ತೆ ಮೆಡಿಕಲ್ ಕಾಲೇಜ್ ಬಾಡು ಬಂದ ಕನಸಿಗೆ ಅನ್ನೋದಿತ್ತೆ ಒಂಜಾರೆ ಒಂಜಿ ವರ್ಷ 7 ತಿಂಗಳು ಪಂಡಿನ ಪಾತ್ರ ಮೆಡಿಕಲ್ ಕಾಲೇಜ್ ಕೊಂಡ್ರು ನಂಚಿನ ಕೆಲಸ ಆತನು ಕುಡಿಯುವ ನೀರು ಪರ್ಪುಡ ನೀರಿಗಾದ್ರ 1,010 ಕೋಟಿ ರೂಪಾಯಿದ ಯೋಜನೆ ಬರ್ತದೆ ಉದ್ಯಮ ಕ್ಷೇತ್ರ KMFಗೆ 15 ಎಕರೆ ಜಾಗ ಕೊರ್ಪುಣಂಚಿನ ಕೆಲಸ ಮಲ್ತು ಒಂಜಿ ಮಲ್ಲ ಗ್ರೌಂಡ್ಗೂ ಸುಮಾರು 32 ಕೋಟಿ ರೂಪಾಯಿದ ವ್ಯವಸ್ಥೆ ಮಲ್ಪು
ಉಪ್ಪಿನಂಗಡಿಗೆ 352 ಕೋಟಿ ರೂಪಾಯಿದ ಪ್ರಾಜೆಕ್ಟ್ ಹೊಡೆದರೆ ಏರಾಳ ಮಗೆ ಇತ್ತು ನನ್ನ ಬರೆಯೋಡಿ ತೊಂದರಜ್ಜಿ ಇತಿಹಾಸ ಪುಟಟ್ಟು ಬರೆಪುಣಂಚಿನ ಕೆಲಸ ನನ್ನ 3 ವರ್ಷ ಉಂಡು ಪುತ್ತೂರದ ಅಭಿವೃದ್ಧಿಯಾಗ ನಿರಂತರ ಕೆಲಸವನ್ನು ಮಲ್ಪೆ ಬಂದಿಲ್ಲ. ಅಶೋಕ್ ರೈಕ್ಲು ಎಡ್ಡೆ ಕೆಲಸ ಮಲ್ತಿನ ದುಂಬುದ ದಿನಟ್ಟು ನಿಗ್ಲು ಆಶೀರ್ವಾದ ಮಲ್ಪುಳಿ ಪುತ್ತೂರನ್ನು ಅಭಿವೃದ್ಧಿ ಮಲ್ಪುಣಂಚಿನ ಕೆಲಸವನ್ನು ಮಲ್ಪೆ ಪಂಪಣ ಪಾತ್ರ ಪಣ್ಣೊಂದು ನಿಗ್ಲಿಗೆ ಪೂರ ತಲೆ ತಗ್ಗಿಸೋದು ಬಂಧಿಸೋದನ್ನ ಪಾತ್ರ ಉಂಟವೆ. ಜೈ ಹಿಂದ್. ತನ್ನ ಉಡಲ್ದೊಲೈದ ಪಾತ್ರನು ಆ ಮನಸ್ಸೋಲೈದ ಪ್ರೇರಕ ಶಕ್ತಿನೇ ಆ ಕೆಲಸ ಮಲ್ಪೋಡು ಪನ್ಪುನ ಭಾವನೆಯನ್ನು ವ್ಯಕ್ತಪಡಿಸದು ನಂಗೆ ನಾತ್ ಶಾಸಕರು ನಮ್ಮಾರು ಪನ್ಪುನ ಪ್ರೀತಿನ ಮೂಡಿಸೈನ ಸನ್ಮಾನ್ಯ ಶಾಸಕರಾಯನ ಅಶೋಕ್ ಕುಮಾರ್ ರೈಕಲೆಗೆ ವಂದನೆ ಸಲ್ಲಿಕೆ ಮಲ್ತೊಂದು ನಮ್ಮ ಇಂಥ ಕಾರ್ಯಕ್ರಮ ಉಪಸ್ಥಿತರಿದ್ದ ಡಾಕ್ಟರ್ ಎಂ ಎನ್ ರಾಜೇಂದ್ರ ಕುಮಾರ್ ಅನ್ಯ ಕಾರ್ಯದ ನಿಮಿತ್ತ ತೆರಳೊಂದುಳ್ಳೇರು. ಒಂಜಿ ಮಿನಿಟ್ ಒಂಜಿ ಸಾಲ್ ಬಿಡ್ರ ತಯಾರಾತಿ ಅಡ್ನೇ ಸಾಲ್ ನಾವೆರ್ದ ಸುರುತ್ತ ಸಾಲತೆ ಬೋಳದ ಗುತ್ತಲ ಬಾಳೆಯ ತಿಂಗಳ ಅಡ್ನೇ ಸಾಲ್ ಸುರುತ್ತ ಸಾಲ್ ಬೋಳದ ಗುತ್ತು ಸತೀಶ್ ಬಿಯರ್ಲು ವಿಕ್ರಮ ಕರೆಟ್ ಬಾಲಯ ತಿಂಗಳದಾಗಲಿ ವಿಜಯ ಕರೆಟ್ ವಿಕ್ರಮ ಕರುತ್ತ ಬೋಳದ ಗುತ್ತು ಸತೀಶ್ ಎರಡನೇ ನಂಬರ್ದರ್ಲು ಬೋಳದ ಗುತ್ತು ಸತೀಶ್ ಎರಡನೇ ನಂಬರ್ದರ್ಲು. ಹಲೋ ಓ ಭಾಗವಹಿಸಾಯಿನ 7 ಜೊತೆ ಕನಪಲಾಯ್ದರ್ಲೇಡ್ ಹಾ 31ನೇ ವರ್ಷದ ಉಪ್ಪಿನಂಗಡದ ವಿಜಯ ವಿಕ್ರಮ ಜೋಡುಕರೆ ಕಮಲ ಕೂಟಾಡ್ ಹಾ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನೆರ್ಲು 7 ಕೋಲ್ದ ನಿಶಾನಿಗೆ ನೀರು ಪಾಡಿರೆ. ಹಾ ಇತ್ತದೊಂದು ಸಮಯ ಬಲ್ನವೇ ಎಕಡೆ ಹಾಜರ ಪಾಡಿದಿರಿ ಇತ್ತದ 12:38 12:95 ಹಾ ಎಕಡೆ ಹಾಜರ ಕೋಲ್ದ ನಿಶಾನಿಗೆ ನೀರು ಪಾಡಿದಿರಿ ಇತ್ತ 7 ಕೋಲ್ದ ನಿಶಾನಿಗೆ ನೀರು ಪಾಡ್ಯಾರ. ನನ್ನ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನಿರ್ಲೇನು ಕನಪಲದರ ಗಿಡ ಇಜ್ಜಣ್ಣ 7 ಕೋಲ್ದ ನಿಶಾನಿಗೆ ನೀರು ಪಾಡಿನ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನಿರ್ಲೇನು ಫಲ ಮುಟ್ಟಿನಾರೆ ಬೈನ್ನೂರು ಭಾಸ್ಕರ್ ದೇವಾಡಿಗೆರೆ ಹಾಜರಕ್ಕೆ ಕಡಿತ 7 ನನ್ನ ಈ ನಿತ್ತ ಕಂಬಳಡಿ ಇರ್ಲೇನ ಆ ಇರ್ಲೇನು ಗಿಡ ಇದ್ದಿ 7 ಕೋಲ್ದ ನಿಶಾನಿಗೆ ನೀರು ಪಾಡಿ ಬೊಕ್ಕ ನನ್ನ ಬಹುಮಾನದ ಬರ್ತಡು ಕರಕಿ ಜಪಡದೆ ಗಿಡವಲ್ಲಿ ವಿಜಯಣ್ಣ ಓ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರೆ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರ ಹಾ ಫಲ ಮುಟ್ಟಿನಾರೆ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರೆ. ನಾವೆರ್ದ ಮಲ್ಲರನ ಸಾಲದವರೆಗೆ ನಾವೆರ್ದ ಎಲ್ಲಿಯರನ ಸಾಲು ನಾವೆರ್ದ ಎಲ್ಲಿಯರನ ಸಾಲದವರೆಗೆ ಬಲ್ಲುದ ಮಲ್ಲರನ ಸಾಲು ಬಲ್ಲುದ ಮಲ್ಲರನ ಸಾಲದವರೆಗೆ ಬಲ್ಲುದ ಎಲ್ಲಿಯರನ ಸಾಲಣ್ಣ ಬಲ್ಲುದ ಎಲ್ಲಿರನ ಇಷ್ಟಮಾರನಾಗಿಲ್ಲ ಬಲ್ಲುದ ಮಲ್ಲರನ ಒಂಜಿ ಸಾಲು ಮಾತ್ರ ಇಪ್ಪುನು ಇದು ಬೆರಿಕೆ ಬಲ್ಲುದ ಎಲ್ಲಿರನ ಸಾಲ್ಗೆ ತಯಾರವಳು. ಬುಡೋಡು ಸಾಲ್ದೇ ಇರಲ್ಲ ಪಿರೌಡು ಬೋಳಂಬಳ್ಳಿ ಶ್ರೀರಾಮ ಚೈತ್ರ ಪರಮೇಶ್ವರ ಭಟ್ನ ಕಣಪ್ಪಾಳೆಯದೇರ್ಲು ಬೋಳಂಬಳ್ಳಿ ಶ್ರೀರಾಮ ಪರಮೇಶ್ವರ ಭಟ್ರನ
ಅಣ್ಣ ಸಾಲ್ ದಾಖಲು ಬಲಿ ನೆತ್ತ ಬೇರೆ ಸಾಲ್ ದಾಖಲು ಬಲಿ ಮುಗ್ಗದ ಐಪಿಲ ದಾಖಲ ಉಪ್ಪಿನ ಅಂಗಡಿ ಕರೆ ದಾಖಲ ಹಾಂ ಬಲಿ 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 ಅಣ್ಣ ಒಂಚೂರು ಬೀರಂದಲ್ಲಿ ಉಳ್ಳಾರತ್ತ ಕಣಪಲ್ಲೆ ತಕ್ಕಲು ಒಂಚೂರು ಜಲ್ದಿ ಮಂತ್ಕೊಂಡು ಫಿರೋಡು ನಾಯರ್ದ ಮಲ್ಲ ಸಾಲ್ ತಕೊಳ್ಳಿರಿ ಚೂರು ಜಲ್ದಿ ಮಂತ್ಕೊಂಡ್ರ ನಾನು ಹಲೋ ಓ 32ನೇ ವರ್ಷದ ಉಪ್ಪಿನಂಗಡಿ ವಿಜಯ ವಿಕ್ರಮ ಜೋಡ್ಕರೆ ಕಮ್ಮಡಿ ಕುಟ್ಟಾಡು ಹಾಂ ಬಲ್ಲದ ಎಲ್ಲಿ ಬಾಗಡೆ 15 ಜೊತೆಯಲ್ಲಿ ಪಾಲ್ಪಡೆ ಒಂದಲ್ಲರಣ್ಣ ಹಾಂ ಸುರುತ ಸರ್ತಿದ ಸಾಲ್ ಎಂಚ ಮುಂಜೆ ತೆರಲಿ ನಿಟ್ಟೋಡಿಕಾನ ರಾಮಸ್ವಾರ್ನೇರ್ನ ಕಣಪಲ್ಲೆ ಎದೇರ್ಲು ನಿಡೋಡಿ ಕಾನ ರಾಮಸ್ವರ್ಣರ್ನ ನಿಡ್ಡೋಡಿ ಕಾನ ರಾಮಸ್ವರ್ಣರ್ನರ್ಲು ಆಜರೆ ಕೋಲ್ದ ನಿಶಾನಿಗೆ ನೀರು ಪಾಡ್ದು ಏಳರತ್ತ ಪ್ರಯತ್ನ ನೋಡಲೇರು ಉಂಜ ತೆರಲಿಗೆ ಒತ್ತೆ 14 ತೆರಲಿಗೆ 7 ಸಾಲ ಹಾಂ ಒತ್ತೆ ಏರೆಗೆ ಬೆಳುವಾಯ್ ಪರೋಡಿ ಪುಚ್ಚಿ ಗೊತ್ತು ಕೌಶಿಕ್ ದಿನಕರ ಭೀಷಣ ಮುಂಜಿನ ನಂಬರ್ ತೆರಲಿಗೆ ಒತ್ತೆ ಹಾಂ ಸಾಲು ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ ಮುಂಜಿನ ನಂಬರ್ ತೆರಲಿಲ್ಲ ಬೊಮ್ಮರ ಬಿಟ್ಟು ಯುವ ಬಾಂಧವರ 2ನೇ ನಂಬರ್ ತೆರಲಿಲ್ಲ ಹಾಂ 80 ಬಡಕ ಬಿಟ್ಟಗಲ್ಲ ಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ 2ನೇ ನಂಬರ್ ತೆರಲಿಲ್ಲ ನೆಕ್ಕಿಲಾಡಿ ಮಮ್ಮಾಯಿ ದರ್ಕಾಸು ಲಿಂಗಪ್ಪ ನಾಯ್ಕರಿಗಿಲ್ಲ ಹ್ಞೂ ಬೆಳ್ಳಿಪ್ಪಾಡಿ ಕೊಡಪಟ್ಟ ಶ್ರೀಮತಿ ಸುಮಿತ್ರಾ ಸುರೇಶ್ ಆಚಾರ್ಯಗಿಲ್ಲ ಬೆಳುವಾಯಿ ಬಂಗ್ಲೆ ಸ್ಟಾರ್ ಜಾವಿದರಿಗಿಲ್ಲ ಹಾಂ ಒಂಚೂರು ಜಲ್ದಿ ಮಂತಲ್ಲ ಕಣಪಲ್ಲೆ ದಾಖಲೆ ಕಕ್ಕೆಬದ ಉಯ್ಯ ಬಾಂಧವರಿಗಿಲ್ಲ ಬೆಳೆಯೂರು ತೋಟ ಚಿರಾಗ್ ನಿಖಿಲ್ ನಾಯ್ಕರಿಗಿಲ್ಲ ಹಾಂ ಬೆಳುವಾಯಿ ಪರೋಡಿ ಪುತ್ತಿಗುತ್ತು ಕೌಶಿಕ್ ದಿನಕರ ಭೀಷಣರನ್ನು 2ನೇ ನಂಬರ್ ತೆರಲಿಲ್ಲ ಕಲ್ಲೇರಿ ಪಂಜಿಗುಡಲ್ ಗೊತ್ತು ದಿವಂಗತ ನಾರಾಯಣ ಪೂಜಾರಿಗಿಲ್ಲ ಹಾಂ ಶ್ರೀ ಗೋಪಾಲಕೃಷ್ಣ ತೆಕ್ಕಾರು ತುಳಸಿ ಬಿ ಕೋಟೆ ಅಂದ್ರಗಿಲ್ಲ 80 ಬಡಕ ಬಿಟ್ಟು ಕಲ್ಲ ಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ 1ನೇ ನಂಬರ್ ತೆರಲಿಲ್ಲ ಹ್ಞೂ ಮೊಳಕಲ್ಲೇರಿ ಭರತ್ ಸರ್ ಶೆಟ್ಟರ್ 2ನೇ ನಂಬರ್ ತೆರಲಿಲ್ಲ ಬೊಮ್ಮರ ಬಿಟ್ಟು ಯುವ ಬಾಂಧವರನ್ನ 1ನೇ ನಂಬರ್ ತೆರಲಿಲ್ಲ ಹಾಂ ಬಲ್ಲುದ ಮಲ್ಲರನ ಒಂಜಿ ಸಾಲ ಬರಿಕೆ ಬಲ್ಲುದ ಎಲ್ಲೆರನ ಸಾಲ್ ಕೋಡಿಯಾಡಿ ರೈ ಎಸ್ಟೇಟ್ ಅಶೋಕ್ ಕುಮಾರ್ ರೈಕುನ ಕಣಪಲ್ಲೆ ಎದೇರ್ಲು ವಿಜಯ ಕೆರೆಟ್ ಹಲೋ ಓ ಓ ಸಾಲ್ದಾಗಲ್ಲ ಕಣಪಲ್ಲೆ ದಾಖಲೆ ಒಂಚು ಬಾದಾಗಲ ಇತ್ತ ಬೇರೆ ಸಾಲ್ ದಾಖಲೆ ಸರಿ ಜಲ್ದಿ ಮಲ್ಪಡು ಸಾಲ್ ಮಾತ ಹಾಂ ಎಲ್ಲಿ ಬಲ್ಪು ಕೊಂಚ ಎಡಮ್ಮ ಗಂಟೆ ಕಣಪಲ್ಲೆ ದಾಖಲೆ ಜಲ್ದಿ ಮಂತಲ್ನೆ ಅಣ್ಣ ಕಣಪಲ್ಲೆ ದಾಖಲೆ ಮುಂಜಿ ಮುಂಜಿ ಭಾಷೆ ಆತನ ಕೆಲ ದಾಖಲನ ನಾ ಇರ್ದಮಲ್ಲ ಸಾಲದ ಬೆರಿಕ್ ಗಿಡವನ್ನ ಬಾಕಿತ್ತು ನಕ್ಲಿ ಬತ್ತಾರೆ ನಾನು
ಕೋಡಿಯಾಡಿ ರೈ ಎಸ್ಟೇಟ್ ಅಶೋಕ್ ಕುಮಾರ್ ರೈಕುಲ್ನ ಕಣಪಾಲೆದೇರ್ಲು ಕೋಡಿಯಾಡಿ ರೈ ಎಸ್ಟೇಟ್ ಅಶೋಕ್ ಕುಮಾರ್ ರೈಕುಲ್ನ ಮೊಗ್ಗದ ಐಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾ ಎರಡ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ಉಪ್ಪಿನಂಗಡಿ ಕರೆಯ ರಿಯಾನಾ ರೋಷನ್ ಮೋರಶ್ವರ್ನಲ್ಲೂ ವಿಜಯ ಕರೆಟ್ ಸುರುತ ಸಾಲವೇ ವಿಜಯಣ್ಣ ಓ ಸುರುತ ಸಾಲ್ ಸಾಲ ಮೊಗ್ಗದ ಐಪಿಲ ದಾಖಲೆ ವಿಕ್ರಮ ಉಪ್ಪಿನಂಗಡಿ ಕರೆಯ ದಾಖಲೆ ವಿಜಯ ಒಂದು ಮಿನಿಟ್ ಸೆನ್ಸಾರ್ ಸರಿ ಮಲ್ಪೆ ಹಾಂ ಬಿಡೋರ್ಚಿ ನತ ಬೇರೆ ನಾರೇ ಗೊತ್ತ ಮಾಣಿ ಹರೀಶ್ ಶೆಟ್ಟನ್ ಎರಡ ನಂಬರ್ದಲ್ಲೆಗ್ಲ ಬಿದ್ರಾಡಿ ಪುತ್ತಲ ನೆಮ್ಮದಿ ನಿಲಯ ಪ್ರಸ್ವಿಲ್ ಇಮಾಮ್ ಶೀರೆಗ್ಲ ಮುಗದ ಐಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರ್ ವಿಕ್ರಮ ಕರೆಟ್ ಉಪ್ಪಿನಂಗಡಿ ಕರೆಯ ರಿಯಾನ್ ರೋಷನ್ ಮೊರಸರಿ ವಿಜಯ ಕರೆಟ್ ಒಂಜಿ ಮನಸ್ಸುಲೈ ತುಳುವಪ್ಪೆನ ಮೋಕೆದ ಭಾವನೆನೆ ಪಟ್ಟೊಂದು ಐನ ಬಾರಿ ಪೊರ್ಲುಡು ವ್ಯಕ್ತಪಡಿಸೈನ ನಮ್ಮ ಬ್ಲಾಕ್ ಕಾಂಗ್ರೆಸ್ ಕ್ರಿಯಾಶೀಲ ಅಧ್ಯಕ್ಷರು ಸನ್ಮಾನ್ಯ ಕೃಷ್ಣ ಪ್ರಸಾದ್ ಆಳ್ವರಿಗೆ ಸ್ವಲ್ಪ ಸಂದೈತ ಮಲ್ತೊಂದು ಇತ್ತೆ ನಮ್ಮ ಈ ಕಾರ್ಯಕ್ರಮಗೂ ನಮ್ಮೊಟ್ಟಿಗೆ ಭತ್ತದ ಭಾಗವಹಿಸಿನಾರು ದುಬೈದ ಉದ್ಯಮಿಲಾದಿತ್ತೊಂದು ನಂಗೆ ಪೂರ ಕಂಬಳ ಕೂಟಗುಲ ಒಂಜಿ ಭತ್ತದ ಉಮೇದು ಉತ್ತೇಜನ ಕೊರ್ಪುನಾರು ಶ್ರೀಯುತ ಸುಜೀತ್ ಶೆಟ್ರು ಉದ್ಯಮಿಲು ಶ್ರೀಯುತ ಸುಜೀತ್ ಶೆಟ್ಟಿನ ಅತ್ಯಂತ ಗೌರವಪೂರ್ವಕವಾದ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ ಮುಗಲೈಪಿನ ಪ್ರಶಾಂತ್ ವೆಂಕಪ್ಪ ಪೂಜಾರ್ ಬಿ ಆರ್ ವಿಕ್ರಮ ಕರೆಟ್ ಉಪ್ಪಿನಂಗಡಿ ಕರೆಯ ರಿಯಾನಾ ರೋಷನ್ ಮೊರಸರ್ ವಿಜಯ ಕರೆಟ್ ವಿಕ್ರಮ ಕರೆತ್ತ ಮುಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರ್ ಎರಡನೇ ನಂಬರ್ದಲ್ಲೂ 13 19 14 19 ಕುಡೂರು ಉದ್ಯಮಿಲು ನಾರ್ಯ ಗೊತ್ತಮಾನಿ ಹರೀಶ್ ಶೆಟ್ಟನ್ ಎರಡ ನಂಬರ್ದಲ್ಲಿ ವಿಜಯ ಕರೆಟ್ ಬೆದ್ರಾಳಿ ಪುತ್ರ ನೆಮ್ಮದಿ ನಿಲಯ ಪ್ರಸ್ವಿಲ್ ಇಮಾಮ್ ಶೇರ್ನೇರ್ಲು ವಿಕ್ರಮ ಕರೆಟ್ ಬಂಟ್ವಾಳ ತಾಲೂಕು ಅಮೆಚೂರು ಕಬಡ್ಡಿ ನತ ಬಿರಿಕೆ ಅಲ್ಲಿಪದ ದೇವಸ್ಥ ಪಡೂರು ವಿಜಯ್ ವಿ ಕೋಟಿ ಅಂದ್ರೆಗ್ಲ ನಾರ್ಯ ಗೊತ್ತಮಾನಿ ಹರೀಶ್ ಶೆಟ್ಟನ್ ಒಂಜನ ನಂಬರ್ದಲ್ಲೆಗ್ಲ 31 ವರ್ಷದ ಕೂಟಗೂ ಬತ್ತು ನಮ್ಮ ಇಸ್ಲಾಂ ಗೌಡ ಗೊಡಪಾಡಿ ಮನೆ ಪ್ರೇಮನಾಥ ಪೆರಗಡೆಗ್ಲ ಭಾರ್ಯ ಬಲಿದಾಡ ಗೊತ್ತಿಂದ ಕಾವ್ಯಶ್ರೀ ಪರಮೇಶ್ವರ ಗೌಡ್ರೆಗ್ಲ ಪಾತ್ಯನಾರು ಪಿತ್ರೋಳಿ ಕಳಾಯಬೈಲ್ ಚೇತನ್ ಸುವರ್ಣ ರಗ್ನ ನಂಬರ್ದಲ್ಲೆಗ್ಲ ನಾರ್ಯ ಗೊತ್ತಮಾನಿ ಹರೀಶ್ ಶೆಟ್ಟನ್ ಮುಂಜನ ನಂಬರ್ದಲ್ಲೆಗ್ಲ ಮೂರ್ತಿ ಆದ ಪಿತ್ರೋಳಿ ಕಳಾಯಬೈಲ್ ಚೇತನ್ ಸುವರ್ಣ ಒಂಜನ ನಂಬರ್ದಲ್ಲೆಗ್ಲ ಅಲಂಗಾರ ಪರಾರಿ ಗೊತ್ತು ರಾಧಾಕೃಷ್ಣ ರೇಕುಲೆಗ್ಲ ರಕ್ಷಿತ್ ಶಿವರಾಮ್ ಬೇರೆ ನಮ್ಮ ಉದ್ದೇಶ ಎರಡು ಪಾತ್ರ ಬಂದು ವಿನಂತಿ ಮತ್ತೊಂದಿಲ್ಲ ಮಾತರೆಗ್ಲ ನಮಸ್ಕಾರ. ವಿಜಯ ವಿಕ್ರಮ ಜೋಡುಕೆರೆ ಕಂಬಳ ಸಮಿತಿ ಉಪ್ಪಿನಂಗಡಿ ಮಕ್ಕಳ ಆಶ್ರಯ ನಡತೊಂದುಪ್ಪು ನಂಚಿತ್ನ ಈ 39 ವರ್ಷದ ಕಂಬಳದ ವೇದಿಕೆ ಉಪ್ಪು ನಂಚಿತ್ ಹಲೋ ಮಾತಾ ಗಣ್ಯಮಾನ್ಯರೇ ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕೆರೆ ಕಂಬಳ ಕೂಟ ಕಂಬಳದ ಎರಕುಲ್ಲ ಯಜಮಾನರನಕ್ಲೆ ಬೇಲೆ ಮನ್ಪುನ ಮಾತಾ ಬಂದುಲೆ
ಸೇರ್ದಿನಂಚಿತ್ನ ಮಾತ ಊರ್ದ ಬಂದುಲೆ ಬಹುಶಃ ಎಂಕಲ್ನ ಬೆಳ್ತಂಗಡಿ ತಾಲೂಕುದ ಪುತ್ತೂರು ತಾಲೂಕುದ ಗಡಿಭಾಗಡು ಉಪ್ಪುನಂಚಿತ್ನ ಈ ಒಂಜಿ ವಿಶೇಷವಾಯಿನಂಚಿತ್ನ ಕಂಬಳ ಪುತ್ತೂರು ತಾಲೂಕುಡು ಒಂಜಿ ವಿಶೇಷತೆ ಪಂಡ ರಡ್ಡ್ ಕಂಬಳ ನಡಪುಂಡು ಒಂಜಿ ಚಂದ್ರಣ್ಣೆ ಒಂಜಿ ಅಶೋಕಣ್ಣೆ ಒಂಜಿ ಸೂರ್ಯ ಒಂಜಿ ಚಂದ್ರೆ ಈ ಸೂರ್ಯ ಚಂದ್ರ ರೂಪು ನಡೆ ಮುಟ್ಟ ಪುತ್ತೂರದ ಕಂಬಳಗ್ ಒವ್ಲ ಲೋಪ ಮರಂದು ಪನ್ಪುನಂಚಿತ್ನ ವಿಶ್ವಾಸ ಎಂಕುಂಡು ಅಶೋಕಣ್ಣನ ನೇತೃತ್ವಡ್ ಬೇತೆ ಬೇತೆ ವಿನೂತನವಾಯಿನಂಚಿತ್ನ ಕಾರ್ಯಕ್ರಮ ನಡತೊಂದುಪ್ಪುವ ಐಟ್ ಈ ಒಂಜಿ ಕಂಬಳಲ ಇನ್ನು ಅಶೋಕಣ್ಣೆ ಪಾತೆರ್ನಾಗ ಪಂಡೇರು ಬಹುಶಃ ಅಲ್ಪ ಡ್ಯಾಮ್ ಬತ್ತಂಡು ಪಂಡ ಮುಲ್ಪ ಈ ಜಾಗಡ್ ಈ ಕಂಬಳ ಕೇರಿದ ಕಂಬಳ ಅವು ನನ್ನ ಕುಡಂಜೋಲು ಒಂಜಿ ಜಾಗನ ನಾಡ್ದ ಅಲ್ಪ ಮನ್ಪು ಅಂದು ಪಂಡೇರು ಒಂದು ಬಾರಿ ಎಡ್ಡೆ ವಿಚಾರ ದಾಯ ಪಂಡ ಇನ್ನು ಕಂಬಳನ ಮನ್ಪೋಡು ಪಂಡ ಸರ್ಕಾರ ಐಕ್ ಜಾಗನ ನಿಗದಿ ಮನ್ಪೋಡು ಐಕ್ ವಿಶೇಷವಾಗಿ ನಂಚಿತ್ನ ರೆವೆನ್ಯೂ ಇಲಾಖೆಡ್ ಐಕೊಂಜಿ ಸ್ಥಾನಮಾನನು ಕೊರ್ದು ಓಲೋಲು ಕಂಬಳ ನಡಪುಂಡ ಅವೇನು ಮಾತ ಆ ಕಂಬಳಗ ಕಾಯ್ದಿರಿಸೋಡು ಪನ್ಪುನಂಚಿತ್ನ ಬೇಡಿಕೆನು ಏನು ಅಶೋಕಣ್ಣನ ಮುಖಾಂತರ ಸರ್ಕಾರಕ್ಕೆ ಮನ್ಪೆರೆ ಇಷ್ಟಪಡ್ತೊಂದುಲ್ಲೆ ದಯ ಪಂಡ ಒಂಜಿ ಜಾಗೆಡ್ ಕಂಬಳ ನಡಪುನಾಗ ಸಮಸ್ಯೆಲೆ ನೆಂಕುಲು ಎದುರಿಸೊಂದುಪ್ಪು ಆ ಸಮಸ್ಯೆ ಎತ್ತೋ ಕಂಬಳ ಉಂತುನಂಚಿತ್ನ ಪರಿಸ್ಥಿತಿ ಬೈತಂಡು ಐಕ್ ದುಮುದ ದಿನಟ್ ಸರ್ಕಾರ ನೆಕ್ ಜಾಗನ ನಿಗದಿ ಮನ್ಪೋಡು ಒಂಜಿ ತಾಲೂಕು ಮಟ್ಟಡ್ ಒಂಜಿ ಈತು ವರ್ಷದ ಮಂತೊಂದುಪ್ಪುನ ಕಂಬಳಗ್ ಸರ್ಕಾರದ ಒಂಜಿ ಸವಲತ್ತು ಕೊರಡು ಪನ್ಪುನಂಚಿತ್ನ ವಿಚಾರಣೆಕೆನ್ವೆ ಒಂಜಿ ಪೆರ್ಮೆದ ವಿಚಾರ ಪಂಡ 39 ವರ್ಷದ ನಿರಂತರ ಮನ್ಪುನಂಚಿತ್ನ ಕಂಬಳ ಬೇತೆ ಬೇತೆ ಭಾಗದ ಕಂಬಳ ನೆಂಕುಲು ಮಾತ ತೂತ ಅಂಡ ಈತ ಸುದೀರ್ಘ ಕಾಲ ಮನ್ಪೋಡು ಬಂಡ ಈತ ಪಿರಾವಡೊಂಜಿ ಮಲ್ಲ ಶಕ್ತಿ ಆ ದೇವೇರ್ನ ಆಶೀರ್ವಾದಲ ಬೋಡು ಅಂಚಿತ್ನ ಆಶೀರ್ವಾದ ಈ ಕಂಬಳಗ ಉಂಡು ಪನ್ಪುನಂಚಿತ್ನ ವಿಚಾರ ನಿಂಕ್ ಮುಲ್ಪ ಗೊತ್ತಾಂದುಂಡು ಐ ತೊಟ್ಟಿಗೆ ಇನಿ ಅಶೋಕಣ್ಣೆ ವಿನೂತನವಾದ ಬೇತೆ ಬೇತೆ ಕಾರ್ಯಕ್ರಮ ಮಂತೊಂದುಲ್ಲೇರು ಎಂಕಲ್ನ ವಿಧಾನಸಭೆಟ್ ತುಳುಟ್ಟು ಪಾತೆರ್ನಾಗ ಅತ್ಯಂತ ರೋಮಾಂಚನ ಸನ್ನಿವೇಶ ಎಂಕ್ಲೆಗೆ ಹಾಪುಂಡು ಅಲ್ಪ ಸ್ಪೀಕರ್ಲ ತುಳುಟ್ಟು ಪಾತೆರ್ನ ಮುಲ್ಪ ಶಾಸಕರ್ನಕುಲು ಈತನೇಟ ಒಂಜಾತ ಶಾಸಕರ್ನಕುಲು ತುಳು ಬತ್ತನಲ ತುಳುಟ್ಟು ಪಾತೆರ್ನಂಚಿತ್ನ ಧೈರ್ಯ ನಕುಲು ಮಂತಿಜ್ಜಂಡು ಅಂಡ್ ಅಶೋಕಣ್ಣೆ ವಿಧಾನಸಭೆಗೆ ಪೋಯ್ಬೊಕ್ಕ ಆ ಧೈರ್ಯನ ಮಂತೇರು ತುಳುನು ಪಾತೆರ್ನ ಮುಖಾಂತರ ತುಳುಕು ಸ್ಥಾನಮಾನ ಕೊರ್ಪುನಂಚಿತ್ನ ಮಲ್ಲ ಬೇಲೆನ ಅಶೋಕಣ್ಣೆ ಮಂತೊಂದುಲ್ಲೇರು ಆಯ್ತೊಟ್ಟುಗಾರ ಒಂಜಿ ವಿಚಾರಣೆ ಇಡೀ ಎಂಕಲ್ನ ಈ ರಡ್ಡ್ ತಾಲೂಕತ್ ಎಂಕಲ 4 ತಾಲೂಕು ಪರ್ಮೆ ಇನಿ ಮೆಡಿಕಲ್ ಕಾಲೇಜ್ ಎರಡಂಡಲ ಕೇಂಡ ಇಡೀ ಪ್ರಪಂಚಡ್ ಓಲಾಂಡಲ ಒಂಜಿ ರಸ್ತೆಡ್ 5 ಮೆಡಿಕಲ್ ಕಾಲೇಜ್ ಇತ್ತಂಡ ಅವು ದಕ್ಷಿಣ ಕನ್ನಡ ಜಿಲ್ಲೆಡ್ ಎಂದು ಪನ್ಪೇರು ಅತಿ ಹೆಚ್ಚು ಅಂಡ ಎಂಕಲ್ನ ಪುತ್ತೂರು ಕಡಬ ಸುಳ್ಯ ಬೆಳ್ತಂಗಡಿಡ್ ಒವ್ವಾಂಡ ಪೇಷಂಟ್ ಆಸ್ಪತ್ರೆಗೆ ಬೂರಿಯರಿಂದ ಪಂಡ ಅಕ್ಲೇನೆ ಎಂಕುಲು ಅಜ್ಪೈ ಅಲ್ಪ ಕಿಲೋಮೀಟರ್ ತಂದು ಕುಡ್ಲಗೆ ಸೇರಾವಡ ಅಂಚಿತ್ತ ಪರಿಸ್ಥಿತಿ ಆರ್ ಪಂಡೇರು ಬನ್ನಗ ಡೆಡ್ ಬಾಡಿ ಅದೇ ಬರ್ಬಿಡು ಬನ್ನಗತ್ತು ಫೋನಾಗನೇ ಡೆಡ್ ಬಾಡಿ ಅದು ಪೋಪುನಂಚಿತ್ನ ಪರಿಸ್ಥಿತಿ ಎಂಕಲ್ನ ಈ 4 ತಾಲೂಕ್ಲೇಡ್ ಉಂಡು ಅಂಡ ಇನಿ ಐಕ್ ಮಾತೆಕ್ಲ ಒಂಜಿ ಮಲ್ಲ ಹೆಮ್ಮೆ ಪಡ್ಪುನಂಚಿತ್ನ ವಿಚಾರ ಪಂಡ ಪುತ್ತೂರ್ಗೊಂಜಿ ಮೆಡಿಕಲ್ ಕಾಲೇಜ್ ಒಂದು ಕೇವಲ ಪುತ್ತೂರು ತಕ್ಲೆಗೆ ಪೆರ್ಮೆ ಪಡಪುನ ವಿಚಾರ ಅತ್ತು ಬೆಳ್ತಂಗಡಿ ತಾಲೂಕುದಕಲು ಸುಳ್ಯ ಕಡಬ ಮಾತೆರ್ಲ ಹೆಮ್ಮೆ ಪಡಪುನಂಚಿತ್ನ ವಿಚಾರ ಮುಲ್ಪ ಮೆಡಿಕಲ್ ಕಾಲೇಜ್ ಬತ್ತಂಡ ಎಂಕಲ್ನ ಮಾತೆರ್ನಲ ಆರೋಗ್ಯದ ಸಮಸ್ಯೆ ನೀಗಾವನಂಚಿತ್ನ ಬೇಲೆ ಮನ್ಪೊಲಿ ಉದ್ಯೋಗ ಖಾಲಿ ಈ ತಾಲೂಕುಗತ್ತು ಸುತ್ತಮುತ್ತದ ಮಾತಾ ತಾಲೂಕುಗಳ ಉದ್ಯೋಗ ಸೃಷ್ಟಿ ಆಪುನಂಚಿತ್ನ ಬೇಲೆನ್ ಇನ್ನು ಅಶೋಕಣ್ಣೆ ಮಂತಿದೇರು ಒಂದು ಏಪ ನೆಕ್ ದುಡ್ಡು ದೀವಾಡು ಅನುಷ್ಠಾನ ಬರ್ಪುನ ಏಪ ಅಂಡಲಾವಡು ಅಂಡ ಸೂರ್ಯ ಚಂದ್ರ ರೂಪು ನಡೆ ಮುಟ್ಟ ಪುತ್ತೂರ್ಗು ಮೆಡಿಕಲ್ ಕಾಲೇಜ್ ಏರ್ ಕಂತೇರಿನ ಕೆಂಡ ಅವು ನಮ್ಮ ಮಾತೆರ್ಲ ಎಮ್ಮೆಡು ಅಶೋಕಣ್ಣೆ ಕಂತೇರಿಂದ ಎಮ್ಮೆಡು ಪನ್ಪುನಂಚಿತ್ನ ಒಂಜಿ ಸನ್ನಿವೇಶನೇ ಸೃಷ್ಟಿ ಮಂತದ್ದು ಕೊಡ್ತೇರು ಎಂಚ ತುಳು ಪಂಡ ಶಾಸಕೆ ಪಂಡ ರೋಡು ತೋಡುಗು ಮಾತ್ರ ಸೀಮಿತ ಮನ್ಪಂದೆ ಇನ್ನು ತುಳು ಭಾಷೆದ ವಿಚಾರಡಾದುಪ್ಪಡು ಮೆಡಿಕಲ್ ಕಾಲೇಜ್ದ ವಿಚಾರಡಾದುಪ್ಪಡು ಎಂಕಲ ಕ್ರಿಕೆಟ್ ಸ್ಟೇಡಿಯಂದ ವಿಚಾರಡಾದುಪ್ಪಡು KMF ದ ಜಾಗೇದ ಕಾಯ್ದಿರಿಸೋನ ವಿಚಾರಡಾದುಪ್ಪಡು ಕಂಬಳನು ರಾಷ್ಟ್ರ ರಾಜ್ಯ ಮಟ್ಟಕ್ಕೆ ಕೊನಪುನಂಚಿತ್ನ ವಿಚಾರ ಆದುಪ್ಪಡು ತುಳು ಭಾಷೆನು ರಾಜ್ಯದ ಕುಡೊಂಜಿ ಅಧಿಕೃತ ಭಾಷೆ ಮನ್ಪುನ ವಿಚಾರ ಆಡುಪ್ಪಡು ಮಾತ ಭಾಷೆಡ್ಲ ಸಮಗ್ರವಾದ ಬೇಲೆ ಮಂತೊಂದುಲ್ಲೇರು ಕೆಲವು ಉಲ್ಲೇರು ಶಾಸಕರು ರೋಡು ತೋಡು ದಾಪಂಡ ಇಟ್ಟಂತೆ ಕಮಿಷನ್ ಬರ್ಪುಂಡು ಪನ್ಪುನಂಚಿತ್ನ ವಿಚಾರಕ್ಕೆ ಆತೇ ಬೇಲೆ ಮಂತದು ಯಾರ ಭಾರಿ ಬೇಲೆ ಮಂತೆ ಪನ್ಪುನಂಚಿತ್ನ ವಿಚಾರ ಪನ್ಪೇರ ಅಂಡ ನೆಕ್ಕ ಮಾತೆಕ್ಲ ವಿಭಿನ್ನವಾದ ಈ ಸಾಂಸ್ಕೃತಿಕ ನೆಲೆಗಟ್ಟು ಉಪ್ಪುನಂಚಿತ್ನ ತುಳುನಾಡದ ಸಂಸ್ಕೃತಿ ತುಳುನಾಡದ ಆಟ ತುಳುನಾಡದ ಭಾಷೆ ನೀನು ಒರಿಪವನಂಚಿತ್ನ ಬೇಲೆ ಮಂತೇರು ಅವ್ರನ್ನ ಮಾತ ಕಾರ್ಯಕ್ರಮಗಳ ಇಂಕಲ ಸಂಪೂರ್ಣ ಸಾಕಾರ ಉಂಡು ಪನ್ಪುನಂಚಿತ್ನ ವಿಚಾರ ಪನೊಂದು
ದುವೆ ಬರ್ಪಿ ಶನಿವಾರ 30ನೇ ತಾರೀಕಲ್ಲ 31ನೇ ತಾರೀಕಲ್ಲ ಎನ್ನಲ ಗೌರವಾಧ್ಯಕ್ಷತೆ ನಡಪುನ ಚಿತ್ನ ವೇಣೂರು ಪೆರ್ಮುಡದ ಕಂಬಳ ಒಂಚೂರು ಪಿರಗೋನಲ್ಲಿ ಅಡಿಗೆ ಪಿರಗೋನಲ್ಲಿ ಸುತ್ತ ಬರಪಂಡ ಉಂತುಂಡ ಇರು ಇಕ್ಲೆಗೆ ಮಾತೆರೆಗ್ಲ ಯಾನು ತುಂಬ ಹೃದಯದ ಆಹ್ವಾನ ಅದ ಸುತ್ತ ಮನ್ಪೋರ್ಚಿ ಕೊರಂದುಲ್ಲೆ ಬರ್ಪಿ 30ನೇ ತಾರೀಕು ನಡಪುನ ಚಿತ್ನ 32ನೇ ವರ್ಷದ ವೇಣೂರು ಪೆರ್ಮುಡ ಕಂಬಳಗ್ ನಿಕುಲು ಮಾತೆರ್ಲ ಬತ್ತದು ಅವೆಲ್ಲ ಯಶಸ್ವಿ ಮನ್ಪೋಡೊಂದು ನಿಕ್ಲಡ ಕೇಂಡದು ಎನ್ನ ಪಾತೆರ್ ಮುಗಿಪ್ಪೆ ಜೈ ಹಿಂದ್ ಜೈ ಕರ್ನಾಟಕ ಜೈ ತುಳುನಾಡು ಯಾನಿ ಸಂದರ್ಭಡು ಒಂಜಿ ಆರ್ನ ಶಿವರಾಮೇರ್ನ ಒಂಜಿ ಕೆಲಸನ ಪಣಿಯರ ಇಚ್ಛೆ ಪಡೊಂದುಲ್ಲೆ ಕರಿ ವರ್ಷ ವೇಣೂರು ಪೆರ್ಮುಡ ಕಂಬಳಗ ಬಯ್ಯ ಇಡೀ ಜನಕ್ಕುಲ ಬ್ಲಾಕ್ ಆದಿತ್ತಂದ್ರೆ ಒರಿ ಪೊಲೀಸ್ ಆಫೀಸರ್ ಒಂಜಿ ಮಲ್ಪನ ಕೆಲಸ ರಸ್ತೆ ಉಂತುದು ಒಂಜಾತ ಜವನರನ್ನ ಐಕೆ ನೇಮಿಸ ಒಂದು ಇಡೀ ರಸ್ತೆನ ಸುಲಭ ಮಲ್ಪನ ಪೋಪನ ಜನಕುಲೆಗೆ ಪೊರ್ಲಾದ ಪೋಪನ ವ್ಯವಸ್ಥೆ ಶಿವರಾಮೇರ ಪಂಪುನ ಪಾತೆರನ್ನು ಪಣ್ಣೊಂದು ಆರ್ನ ಪಾತೆರೋಗು ಸೊಲ್ಮೆಯನ್ನು ಸಂದಾಯಿತ ಮಲ್ತೊಂದುಲ್ಲ ಇತ್ತೆ ನಮ್ಮ ಉದ್ದೇಶ ಇತ್ತೆ ನಮ್ಮ ನಾರ್ಯಗುತ್ತು ಮಾಣಿ ಹರೀಶ್ ಶೆಟ್ಟರ್ 2ನೇ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ಬೆದ್ರಾಡಿ ಪುತ್ತಿಲ ನೆಮ್ಮದಿ ನಿಲ ಪ್ರಸ್ಟಿಲ್ ಶ್ಯಾಮ್ ಇಮಾಮ್ ಶೆರ್ನೆರ್ಲು ವಿಕ್ರಮ ಕರೆಕ್ಟ್ ವಿಜಯ ಕರುತ್ತ ನಾರ್ಯಗುತ್ತು ಮಾಣಿ ಹರೀಶ್ 2ನೇ ನಂಬರ್ದಲ್ಲೂ 12:45 14:61 ನಾರ್ಯಗುತ್ತು ಕುವೆತ್ತ ಬೈಲು ಸಂತೋಷ್ ರಾಯ್ ಬೋಲ್ಯಾರನ್ನ ಅಡ್ಡಬಳದ 2ನೇ ನಂಬರ್ದ ಚಾನ್ಸ್ ತೆರಲು ವಿಕ್ರಮ ಕರೆಕ್ಟ್ ಅನ್ನ ಅಲ್ಲಿಪಾತೆ ದೇವಸ್ಥ ಪಡೆಯುವ ದಾಖಲ ನಾರ್ಯಗುತ್ತು ಮಾಣಿ ದಾಖಲ ಬಳಿ ಮಾಣಿಯೇ ಇಚ್ಲಾಂಗೋಡು ಗಡಿಪಾಡಿ ಮನೆ ಬಾರಿ ಬಲಿದಡ ಗುತ್ತ್ಯಂಡ ಕೊರ್ನೆ ಗೌರವಗ್ ರಡ್ಡೆ ಪಾತ್ರ ರಚಿಸ ಒಂದಲ್ಲ ನಮ್ಮ ವಿಜಯ ವಿಕ್ರಮ ಜೋಡುಕೆರೆ ಕಂಬಳ ಉಪ್ಪಿನಂಗಡಿ ಬಹುಶಃ ಇನಿ ಅಶೋಕ್ ರೈಕಲ್ನ ನೇತೃತ್ವಡ್ ಭಾರಿ ಒಂಜಿ ವಿಜೃಂಭಣೆಡ್ ಒಂಜಿ ಕಂಬಳ ಉತ್ಸವದ ಲೆಕ್ಕ ಮೂಲು ಆಚರಣೆ ಆವೊಂದುಂಡು ಪಂಡ್ರೆ ಭಾರಿ ಸಂತೋಷ ಆಪುಂಡು ಇನಿ ಈ ಕಂಬಳಡು ನೆಕ್ ಜಾತಿ ಮತ ಧರ್ಮ ಇಜ್ಜಿ ಮಾತಾ ಜಾತಿ ಧರ್ಮದಗಳೆಲ್ಲ ಒಟ್ಟಿಗೂ ಸೇರ್ಪ ಒಂದು ಹೃದಯನು ಬೆಸೆಯುನಂಚಿನ ಒಂಜಿ ಕಾರ್ಯಕ್ರಮವಾದ ಈ ಕಂಬಳ ಮೂಡು ಬರೋದುಂಡು ಪಂಡ್ರೆ ಭಾರಿ ಸಂತೋಷ ಆಪುಂಡು ಇನಿ ನಮ್ಮ ನೆಟೆ ತೂಪ ಮಾತಾ ಜಾತಿ ಧರ್ಮದಗುಲ್ಲ ಮೂಲು ಉಲ್ಲೇರು ಏರ್ಲ ಆ ಜಾತಿ ಈ ಜಾತಿ ಆ ಧರ್ಮ ಈ ಧರ್ಮ ಅಂದು ಪಾತೆರುಜರು ಆ ಕಂಬಳ ನಮ್ಮ ತುಳುನಾಡದ ಒಂಜಿ ಒಂಜಿ ತುಳುನಾಡದ ಒಂಜಿ ಜನಪದ ಕ್ರೀಡೆ ಆದ ಅವತ್ತಂದೆ ಧಾರ್ಮಿಕ ಹಿನ್ನೆಲೆ ಆದ ಇನಿ ಮಾತೆಲ್ಲ ಬಾರಿ ಒಂಜಿ ಶ್ರದ್ಧೆ ಭಕ್ತಿ ಕೋಡಿಯಾಡಿ ರೈ ಎಸ್ಟೇಟ್ ಅಶೋಕ್ ಕುಮಾರ್ ರೈಕುಲ ಇನಿ ಕೋಡಿಯಾಡಿ ರೈ ಎಸ್ಟೇಟ್ ಅಶೋಕ್ ಕುಮಾರ್ ರೈಕುಲ ಕಂಬಳ ಖಾಲಿ ನಮ್ಮ ಜಿಲ್ಲೆಗೆ ಅಥವಾ ನಮ್ಮ ರಾಜ್ಯಗೂ ಸೀಮಿತ ಆದಿಜ್ಜಿ ಇನಿ ದೇಶಡು ವಿದೇಶಡ್ಲ ಈ ನೆತ್ತ ಒಂಜಿ ಅಭಿಮಾನಿನಗಳೇನು ನಮ್ಮ ತೂಪ ಕಂಬಳಗು ವಾ ರೀತಿದ ಒಂಜಿ ಸಂತೋಷ್ ರೈ ಬೋಲ್ಯಾರ 2ನೇ ನಂಬರ್ ಪಂಡೇರ್ 33ನೇ ವರ್ಷದ ಕಂಬಳ ಒಂದು ಅಂಡ ನನ ದುಂಬಗ್ ಮೂಲು ಕಂಬಳದ ಒಂದೇನು ನೆಟೆ ಬೇತೆ ಡ್ಯಾಮ್ಗೆ ಓಡಾದ ಒಂದೇನು ಮೀಸಲಾದಿತ್ತಂದು ನೆಕ್ ದುಂಬದ ದಿನೊಟ್ಟು ಬೇತೆ 25 ಎಕರೆ ಜಾಗನು ಆರೆ ನೆಕ್ಕ ಬೋಡತ್ತಿನ ಪೇಪರ್ಸ್ ಪೂರ ರೆಡಿ ಮಲ್ ತಂದುಲ್ಲೇರಂದು ಖಂಡಿತವಾದ್ಲ ಅಂದೆ ಒಂಜಿ ನಾಯಕನ ಗುಣ ಒಂದು ಇನಿ ನಮ್ಮ ಒಂಜಿ ನಮ್ಮ ತುಳುನಾಡ್ದ ಈ ಒಂಜಿ ಇತಿಹಾಸ ಒಪ್ಪುನ ಕ್ರೀಡೆಗೆ ನೆಕ್ಕ ಒಲ್ಲ ತೊಂದರೆ ಅವರೇ ಬಲ್ಲಿ ಮೂಲು ಒಂದು ಡ್ಯಾಮ್ ನಿರ್ಮಾಣ ಆಪುಂಡ ಐಕ ಪರ್ಯಾಯದ ಕುಡೊಂಜಿ ಜಾಗನು ಇತ್ತನೇ ಗುರುಸೋದೆ ಅಲ್ಪ ಮುಂದುವರಿಸವನಂಚಿನ ಒಂಜಿ ಎಡ್ಡೆ ಬೇಲೆಗೆ ನಮ್ಮ ಅಶೋಕಣ್ಣೆ ಕೈಪಾಡ್ದೇರು ಪಣ್ಪುಣಂಚಿನ ಸಂತೋಷ್ ರೈ ಬೋಲ್ಯಾರನ್ನ ಅಡ್ಡಬಳದ 2ನೇ ನಂಬರ್ದ ಅಂಡ
ರಾಜಕೀಯನ ಯಾನು ಮೂಲ ಪಾತೆರುಜಿ ಅಂಡ ಒಂಜಿ ಪಾತೆರನ ಯಾನು ದುಮ್ಮುಡು ದಿಂಚಿಲ ಪಣೊಂದಿತ್ತೆ ಇನಿ ಅಶೋಕಣ್ಣೆ ಏರೆಗಲ ಏರೆನ್ಲ ಬೇಲದ ಅಭಿವೃದ್ಧಿದ ವಿಚಾರಡು ಅಡ್ಡ ಬತ್ತಂಡ ಏರೆಗಲ ಪೋಡಿ ಅಂದೆ ಎದುರು ಉಂತುನ ಮಗೆ ಏರಿತ್ತಿಂದ ಕೇಂದ್ರ ಅವು ಅಶೋಕ್ ರೈಕಲ್ ಒಂದು ಯಾನು ದುಮ್ಮುಲ ಪಣ್ತೆ ದಾಯಕ ಪಂಡ ಇನಿ ಮೆಡಿಕಲ್ ಕಾಲೇಜ್ದ ವಿಚಾರ ಒಂಜಿ ಪಾತೆರ್ನಾಗ ಮಾತೆರೆಗಳ ಇತ್ತು ಈ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಮೆಡಿಕಲ್ ಕಾಲೇಜ್ ಮಲ್ಪರೆ ಸಾಧ್ಯ ಉಂಡ ಅಂದು ಖಂಡಿತವಾದ್ಲ ಭಾರಿ ಮಲ್ಲ ಲಾಬಿ ನೆಕ್ಕೊಂಡು ನಂಗೆ ಗೊತ್ತುಂಡು ನಮ್ಮ ಒಂಜಿ ಎಲ್ಲಿಯ ಜಿಲ್ಲೆಡು ಸಾಧಾರಣ 10 ಮೆಡಿಕಲ್ ಕಾಲೇಜ್ ಇಪ್ಪುನಂಚಿನ ಒಂಜಿ ಜಿಲ್ಲೆಡು ಕುಡಂಜಿ ಮೆಡಿಕಲ್ ಕಾಲೇಜ್ ಸರ್ಕಾರಿ ಮೆಡಿಕಲ್ ಕಾಲೇಜ್ ಕೈಪಾಡ್ನಗನೆ ಆರು ಪಂಡಿದಿತ್ತೇರು ಎಂಕಲ ಧೈರ್ಯ ದಯಪಂಡ ಅಶೋಕಣ್ಣ ಇನಿ ಏರ್ಲಾದ ಪಡೆ ಮುಖ್ಯಮಂತ್ರಿ ಪಡೆ ಅಥವಾ ಏರ್ಲ ಮಂತ್ರಿ ನಗಲು ಪಡೆ ಅಗಲ ಎದುರುಡು ಎದೆ ಮುಟ್ಟುದು ಕೇನು ನಂಚಿನ ಧೈರ್ಯ ತಾಕತ್ ಅವು ಉಂಡು ಅವು ದಾಯಪಂಡ ಆರ್ನ ಸ್ವಾಚಾರಿತ್ರ್ಯದ ಒಂಜಿ ಪ್ರಾಮಾಣಿಕತೆ ಆರಡ ಉಂಡು ಭ್ರಷ್ಟಾಚಾರಗೂ ಏಪಲ ಕೈಪಾಡ್ನಾರ ಹತ್ತು ಪನ್ಪುನ ಧೈರ್ಯ ಎತ್ತಿನಟ್ಟಿ ಏರ್ನ ಎದುರ್ಲ ಉಂತವುದು ಪಾತ್ರೆ ನಂಚಿನ ಒಂಜಿ ಮಲ್ಲ ಗುಣ ಆರಡ ಉಂಡು ಅವೆಟ್ಟಾತ್ರ ನಂಗೆ ಎಡೆಡ್ಡೆ ಬೇಲೆಲು ಆವೊಂದು ಉಂಡು ಒಂದು ಪನ್ಪುನಂಚಿನ ಇನಿ ಮಾತಾ ಶಾಸಕರ್ನಗಳೆಲ್ಲ ಒಂಜಿ ಮಾದರಿ ಶಾಸಕರಾದ ನಮ್ಮ ಜಿಲ್ಲೆದಾರು ಅಶೋಕಣ್ಣ ಬೇಲೆ ಮಲ್ತೊಂದು ಬರಂದುಲ್ಲೇರು ಎಂದು ಪಂಡ್ರೆ ಮಸ್ತ್ ಸಂತೋಷ ಉಂಡು ಅಶೋಕಣ್ಣಗೆ ಆ ಸಹಸ್ರಲಿಂಗೇಶ್ವರ ದೇವರನ್ನ ಅಂಚನೆ ಈರು ನಮ್ಮದ ದೈವ ದೇವರನ್ನ ಮಾತೆರ್ನಲ್ಲ ಆಶೀರ್ವಾದಲ ಒಪ್ಪಡೆ ಎಡ್ಡೆ ಬೇಲೆಗೆ ಏಪಲ ಇಂಚಿನ ಎದುರು ಉಂತದು ಈರು ದುಂಬು ಪೋಲೆ ಈರ್ನ ಒಟ್ಟುಗ ಆ ದೈವರನ್ನ ಅನುಗ್ರಹ ಒಪ್ಪುಂಡು ಅಂಚನೆ ಈರ್ನ ಆ ನಮ್ಮ ಜನಶಕ್ತಿ ಏಪಲ ಈರ್ನೊಟ್ಟಿಗೆ ಒಪ್ಪುಂಡು ಒಂದು ಪಣೊಂದು ಈ ಕಂಬಳ ಎಡ್ಡೆ ರೀತಿ ನನ್ನ ಎಲ್ಲ ಕಾಣೆ ಮುಟ್ಟಲ ಎಡ್ಡೆ ರೀತಿ ಆವಡು ಪಂದು ಶುಭ ಕೋರೊಂದು ಅವಕಾಶ ಹೊಂದಿಸೊಂದು ಎನ್ನ ರಡ್ಡು ಪಾತ್ರೆಗೂ ಚುಕ್ಕೆದಿ ಒಂದಲ್ಲ ಜೈ ಹಿಂದ್ ಹಲೋ ಓ ಸಾಲ್ದಾಗಲು ಬರ್ತಾರಾ ಸಾಲ್ದಾಕುಳ್ಳೇರು ಅಲ್ಲಿಪಾದ ದೇವಸ್ಥ ಪಡೂರು ವಿಜಯ ವಿ ಕೋಟಿ ಅಂಡಲು ವಿಜಯ ಕರೆಕ್ಟ್ ನಾರ್ಯಗುತ್ತಮಾಣಿ ಹರೀಶ್ ಶೆಟ್ಟನ ಒಂಜಿ ನಮ್ಮದಲ್ಲಿ ವಿಕ್ರಮ ಕರೆಕ್ಟ್ ಅಣ್ಣ ಗೇಟ್ ದಾಖಲೆ ಸಾಲದಲ್ಲೇ ಮಾತಾಡ್ಬಿಡ್ಲಿ ಅಲ್ಲಿಪಾದ ದೇವಸ್ಥ ಪಡೂರು ವಿಜಯ ವಿ ಕೋಟಿ ಅಂಡನೆಲು ವಿಜಯ ಕರೆಕ್ಟ್ ನಾರ್ಯಗುತ್ತಮಾಣಿ ಹರೀಶ್ ಶೆಟ್ಟನ ಒಂಜಿ ನಮ್ಮದಲ್ಲಿ ವಿಕ್ರಮ ಕರೆಕ್ಟ್ ನೇರ್ಬೇಕಲ್ಲಿ ತುಂಬಾ ಖುಷಿ ಆಯ್ತು ಇಷ್ಟೊಂದು ದೊಡ್ಡ ವೇದಿಕೆಯಲ್ಲಿ ಒಂದು ಕಲಾವಿದನ ಕರೆದ್ಬಿಟ್ಟು ಮಾತಾಡ್ತೀರಲ್ಲ ಅದೊಂದು ತುಂಬಾ ಖುಷಿ ಆಯ್ತು ಅಶೋಕ್ ಸರ್ ಬಗ್ಗೆ ಹೇಳ್ತಾನೆ ಇದ್ರು ಇಷ್ಟ ಬಂದವರೆಲ್ಲ ಅಲ್ಲಿಪಾದ ದೇವಸ್ಥ ಪಡೂರು ವಿಜಯ ವಿ ಕೋಟಿ ಅಂಡನೆಲು ವಿಜಯ ಕರೆಕ್ಟ್ ಕಾರ್ಯಕ್ರಮ ಮಾಡಿದ್ದಾರೆ ನಾರ್ಯಗುತ್ತಮಾಣಿ ಹರೀಶ್ ಶೆಟ್ಟನ ಒಂಜಿ ನಮ್ಮದಲ್ಲಿ ವಿಕ್ರಮ ಕರೆಕ್ಟ್ 39 ವರ್ಷದಿಂದ ನಡೆಸ್ಕೊಂಡ್ ಬಂದಿದ್ದಾರೆ ಸೊ ಇದು ಒಂದು 50 ವರ್ಷ ಆಗ್ಲಿ 100 ವರ್ಷ ಮತ್ತೆ ಬೇರೆ ಕಿಚ್ಚನಮಗೌಡ ಗಡಿಪಾಡಿ ಮನೆ ಪ್ರೇಮನಾಥ ಪೆರ್ಗಡೆದಿಗ್ಲ ಭಾರಿ ಬಲ್ಲಿದಡೆ ಗುತ್ತಿಂಡೆ ಕಾವ್ಯಶ್ರೀ ಪರಮೇಶ್ವರ ಗೌಡರನ್ನೆಲ್ಲಗ್ಲ ಇವತ್ತು ಇಷ್ಟೊಂದು ಜನ ಸೇರಿದಂದ್ರೇನೆ ಗ್ರೇಟ್ ಯಾಕೆಂದ್ರೆ ಇವತ್ತು IPL ಮ್ಯಾಚ್ ಬೇರೆ ಇದೆ RCB ಅವ್ರದ್ದು ಇದೆ ಆದ್ರೂ ಕೂಡ ಇಲ್ಲಿ ಇಷ್ಟೊಂದು ಜನ ಇದ್ದಾರೆ ಅಂದ್ರೆ ಅಶೋಕ್ ಸರ್ ಇಂದಾನೆ ಕಾರಣ ಅಂತ ಅನ್ಸುತ್ತೆ ಯಾಕೆಂದ್ರೆ 39 ವರ್ಷದಿಂದ ನಡ್ಸ್ಕೊಂಡ್ ಬಂದಿದ್ದಾರೆ ಖುಷಿ ಒಂದು ಹೆಮ್ಮೆ ಆಗುತ್ತೆ ಆಕ್ಚುಲಿ ನಾನು ಫಸ್ಟ್ ಟೈಮ್ ಇಲ್ಲಿ ನೋಡಿದ್ದು ಈ ತರ ಕಂಬಳನ ಫಸ್ಟ್ ಟೈಮ್ ನಾನು ಈ ತರ ನೋಡಿದ್ದು ಸೊ ತುಂಬಾ ಖುಷಿ ಆಯ್ತು ಇಲ್ಲಿ ಕರ್ಸಿದ್ದೀರಾ
ಕರ್ಸು ಅಂತ ಬಲಿ, ಇಷ್ಟು ದೊಡ್ಡ ಬಾಲ್ದಾಗ. ನಮಗೆ ಕೊಟ್ಟಿದ್ದೀರಾ, ಅದೊಂದು ತುಂಬಾ ಖುಷಿ ಆಯ್ತು. ಥ್ಯಾಂಕ್ ಯು ಸರ್. ಡೈಲಾಗ್ ಬೇಕಂತ ಡೈಲಾಗ್ ಆಕ್ಚುಲಿ ಒಂದು ಸಿಚುವೇಶನ್ ತಕ್ಕಂಗೆ ಒಂದು ಡೈಲಾಗ್ ಇದು ಮಾಡ್ತೀನಿ. ಊರು ಭಂಗ ಒಂದು ಇದು ಭೀಮ ಬಂದ್ಬಿಟ್ಟು ದುರ್ಯೋಧನ್ದು ತೊಡೆ ಕೊಡಿದಾಗ ಆ ಸಿಚುವೇಶನ್ ನಡೀತಿರೋ ಒಂದು ಡೈಲಾಗ್ ಹೊಡಿತೀನಿ. ಥ್ಯಾಂಕ್ ಯು ಸರ್. ಯುದ್ಧ ಧರ್ಮದ ಕಟ್ಟಳೆಯನ್ನು ಮುರಿದ ಭೀಮ ಗದೆಯಿಂದ ನನ್ನ ತೊಡೆಯನ್ನು ಮುರಿದ ಹರಜೀವವಾಗಿದೆ. ನಿನ್ನನ್ನು ನೋಡಬೇಕು ಅನಿಸಿತು ಭಗವಾನ್ ಹಲಾಯುಧ. ಪಾದವನ್ನು ತಲೆಗೆ ಬಿದ್ದ ತೋಳನ್ನು ನಿನ್ನ ಪಾದದ ಮೇಲಿಟ್ಟು ಕೇಳಿಕೊಳ್ಳುತ್ತೇನೆ, ಯುದ್ಧ ಬಿಟ್ಟು ಬಿಡು, ಎಲ್ಲ ಬಿಟ್ಟು ಬಿಡು. ಥ್ಯಾಂಕ್ ಯು. ಡೈಲಾಗ್ ಅಂದ್ರೆ ಡೈಲಾಗ್. ಸುಜಿ ಸುಪ್ರಭರಿಗೆ ಮಾತೆರ್ನೆಲ್ಲ ತಾಟಿದ ಮುಖಾಂತರ ಕಲಾವಿದಾಗ ಒಂಜಿ ಪೆರ್ಮೆದ ತಾಟಿ ಕೊರ್ಕ ಇತ್ತೆ ನಮನ ಉದ್ದೇಶದ ಧಾರ್ಮಿಕ ಸಾಮಾಜಿಕ ಶೈಕ್ಷಣಿಕ ಕ್ಷೇತ್ರಡು ಕೆಲಸ ಕಾರ್ಯ ಮಲ್ಪುನಾರು ಪುತ್ತೂರು ಬಂಟರ ಸಂಘದ ಅಧ್ಯಕ್ಷರ್ಲಂದು ಸನ್ಮಾನ್ಯ ಹೇಮಾನ ಶೆಟ್ಟಿ ಕಾವು ಮೇರೆ ನಮನ ಉದ್ದೇಶದ ಪಾತ್ರೆಡು ಬಂದು ವಿನಂತಿ ಮಲ್ತೊಂದುಲ್ಲೆ ಬಲ್ಲೆಣ್ಣ. ಅಲ್ಲಿಪಾದ ದೇವಸ್ಥ ಪಡೂರು ವಿಜಯವಿ ಕೋಟ್ಯಾಂಡಲು ವಿಜಯ ಕರೆಟುಲ್ಲ ನಾರೇ ಗುತ್ತುಮಾಣಿ ಹರೀಶ್ ಶೆಟ್ಟನ ಒಂಜಿನ ಮೊದಲು ವಿಕ್ರಮ ಕರೆಟುಲ್ಲ. ರವೀಂದ್ರಣ್ಣ ಓ ಅಲ್ಪ ಬೊಲ್ಪುಗೂ ಏರು ಜಬಡರ ಆಗಿತ್ತಂಡೆ ಇತ್ತೆ ಪೋಪುನ ಹಾಕ್ಲಿಕ್ಕೆ ಏರು ಬರ್ತಾವಡೆ ಅಲ್ಪ ಆ ಏರು ಬರ್ತಾವನಲ್ಪ ಕೆಲ ವಾಹನ ದೀತಾರಿಗೆ ಆಯ್ನೊಂಜಿ ದೆಪ್ಪೋಡು ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಉಪ್ಪಿನಂಗಡಿ. ಈ ಒಂಜಿ ಕಂಬಳದ ರೂವಾರಿ ಅದು ಕರ್ನಾಟಕದ ಇಡೀ ವಿಧಾನಸಭೆ ಕರ್ನಾಟಕದ ಪ್ರತಿ ಒಂಜಿ ಜನಕ್ಲ ಪರಿಚಯಿತರಾದ ಪುತ್ತೂರುದ ಅಭಿವೃದ್ಧಿದ ಹರಿಕಾರೆ ಆದ ಪುತ್ತೂರುದ ಜನಪ್ರಿಯ ಶಾಸಕರಾದ ಈ ಒಂಜಿ ಕಂಬಳದ ಸಾರಥ್ಯನು ವಹಿಸೋಣಂಚಿನ ಸನ್ಮಾನ್ಯ ಚಿಲಮಗೋಡು ಗೊಡುಪಾಡಿ ಮನೆ ತಕ್ಕಲ ಭಾರ್ಯ ಬಲಿದಡ ಗುತ್ತಂಡಂಚಿನ ಮಹಾತ ಗಣ್ಯಾತಿಥಿಲೆ ಮೂಳು ಸೇರಿಂಚಿನ ಕಂಬಳಾಭಿಮಾನಿಲೆ ಬಂಧುಲೆ ಭಗಿನಿಯರೆ ಅದ್ಭುತವಾಯಿನ ಒಂಜಿ ಕಂಬಳ ನಮ್ಮ ಮಾತ ತೂವೊಂದುಳ್ಳ ನಿನ್ನ ರೂವಾರಿ ನಿನ್ನ ಸಾರಥ್ಯ ವಹಿಸೋಣಂಚಿನ ಅಶೋಕ್ ಕುಮಾರ್ ಬಗ್ಗೆ ಮಾತೆರ್ಲ ಪಾತಿರುವೆರು ಯಾನ್ಲ ಒಂತೈಕ್ ಸೇರ್ಸಾದ ಪಾತೈರ್ಜಿಂಡ ತಪ್ಪ ಉದಯ ಪಂಡ ಒಂಜಿ ಎಡ್ಡೆ ಕೆಲಸ ಮಲ್ಪುನ ವ್ಯಕ್ತಿನ ಬಗ್ಗೆ ಅಭಿಮಾನಡು ಒಂಜಿ ರೆಡ್ಡೆ ಪಾತೆರನು ಈ ಕಂಬಳದ ಸಂದರ್ಭಡು ಖಂಡಿತವಾದ ಪಾತಿರೋಡು ಆಪುಂಡು. ಕರಿನ ಒಂಜಿ ವಿಧಾನಸಭಾ ಚುನಾವಣೆಯ ಸಂದರ್ಭಡು ನಮ್ಮ ಊರೂರು ಸುತ್ತಿಯ ಅಪ್ಪ ಚುನಾವಣೆ ಸಂದರ್ಭಡು ಮಾತೆರ್ಲ ನಮ್ಮ ಪಾತಿರುವ ದಾದ ಪಂಡ ಎನನ ನಿಗಳು ಗೆಲ್ಪಾಂಡ ಎನ್ನ ಪಕ್ಷವನ್ನು ಗೆಲ್ಪಾಂಡ ಯಾ ನಾವು ಮಲ್ಪೆ ಆಕಾಶನೇ ಕೊಂಟು ನಿಗಳ ಕೈக்கு ಕೊರ್ಪೆ ಅಂದ ಪನ್ಪನಗಲೇ ಮಾತೆರ್ಲ ಇಪ್ಪುಣ ಅಂಡ ಕೊರಿ ಪಾತೆರನು ಏತ್ ಐನ ಕಾರ್ಯಗತ ಮಲ್ಪೇರು ಏತ್ ಜನ ಮಲ್ಪೇರು ವಾ ರೀತಿ ಮಲ್ಪೇರು ಅಂದ ಪನ್ಪನ ವಿಚಾರವನ್ನು ಪಣುಡುಂದಾಂಡ ನಮ್ಮ ಪ್ರತಿ ಚುನಾವಣೆದ ಸಂದರ್ಭಡು ಪನ್ಪೇತ ಪುತ್ತೂರುಗು ಮೆಡಿಕಲ್ ಕಾಲೇಜ್ ಕನಪ ಪುತ್ತೂರುನು ಜಿಲ್ಲೆಯಾದ ಮಲ್ಪ ಪುತ್ತೂರುನು ಅಭಿವೃದ್ಧಿ ಮಲ್ಪ ಪುತ್ತೂರುಗು ಮಾತಲ ಮಲ್ಪ ಅಂದ ಪನ್ಪುನಗಲೇ ಮಾತೆರ್ಲ ಇತ್ತೇರು ಅಂಡ ಮಲ್ಪೇರೆ ಏರೆಗೆ ಏತು ಸಾಧ್ಯ ಅಂಡ್ ಏರೆಗೆ ಏತು ಅವಕಾಶ ಇಪ್ಪನಾಗ ಏತು ಮಲ್ತೇರೆ ಪನ್ಪುಣ ನಂಗೆ ಮಾತೆರೆಗಲ ಗೊತ್ತುಂಡು ಐನ್ಯಾನು ಕೂಡ ಪಣಿರ ಪೋಪುಜಿ ಅಂಡ ಸನ್ಮಾನ್ಯ ಅಶೋಕ್ ಕುಮಾರ್ ರೈಕಲು ಕರಿನ ಒಂಜಿ ಚುನಾವಣೆಡು ದಾನೆ ಪಾತೆರ ಕೊರ್ದಿತ್ತೇರ ಅವು ಅನೇಕ ವಿಚಾರಡು ಉಲ್ಲೇಖ ಮಲ್ತಿತ್ತೇರು ಅಪಗ ಅರ್ನ ಒಟ್ಟಿಗೆ ಎಂಕ್ಲ ಮಾತ ಇತ್ತ ಆ ಚುನಾವಣೆದ ಸಂದರ್ಭಡು ಎಂಕ್ಲೆಗಳ ಅಚ್ಚರಿ ಆದಿತ್ತನು ಅಶೋಕ್ ರೈಕಲು ಈತ ಪೂರ ಭರವಸೆ ಕೊರ್ನೇನು ಎಂಚ ಈಡೇರಿಸಾಪೇರು ಅರೆಗೆ ಸಾಧ್ಯ ಉಂಡ ಅಂದು ಅಂಡ್ ಅವು ಸಾಧ್ಯ ಉಂಡು ಅಂದು ಪನ್ಪಣೇನು ಕೇವಲ 2 ವರ್ಷ ಆಯ್ರ ದುಂಬಾದೆ ಆ ಪಣ್ಣ ಭರವಸೆ ಹಿಡಿದು ಹೆಚ್ಚಿಗೆ ಇನ್ನು ಈಡೇರಿಸಿ ಅವನಂಚಿನ ಕೆಲಸ ಮಲ್ತಿತ್ತಂಡ ಅವು ಸನ್ಮಾನ ಸುರೂಕಾದ ಅಭಿನಂದನೆ ಸಲ್ಲಿಸಿ ಒಂಜಿ ಬಾರಿ ಪ್ರಾಮುಖ್ಯವಾಯಿನ ವಿಚಾರ 1,010 ಕೋಟಿ ರೂಪಾಯಿ ಪುತ್ತೂರು ವಿಧಾನಸಭಾ ಸುತ್ತಮುತ್ತ ಇನಿ ಪರ್ಪುನ ನೀರಿಗೆ ಇನಿ ಯೋಜನೆ ಕಾರ್ಯಗತ ಆದ ಕೆಲಸಲ ಆವೊಂದುಂಡು ಪಾತ ಗ್ರಾಮ ಪಂಚಾಯತ್ ಮಾತಾಬಾಗೋಡ್ಲ ಕೆಲಸಲ ಆವೊಂದುಂಡ ಈ ಕೆಲಸದ ಬಗ್ಗೆ ಸನ್ಮಾನ್ಯ ಅಶೋಕ್ ಕುಮಾರ್ ರೈಕಲು ಆಜಿ ತಿಂಗಳ ಈ ಬುಕ್ಕ
ಈ ವಿಚಾರದ ಬಗ್ಗೆ ಮಲ್ಲ ಮಟ್ಟದ ವಿಚಾರನ ಉಲ್ಲೇಖ ಮಾಡ್ತೇರು. ಪುತ್ತೂರಿಗೂ ಪರ್ಪುಣ ನೀರಿದ ಯೋಜನೆಯನ್ನು ಕನಪೆ ಅಂದು ಪಣ್ಣಗ ಎಂಕ್ಲೆಗಳಾಂಡು 1000 ಕೋಟಿದ ಯೋಜನೆ ಮೆರೆಂಚ ಕನಪೆರು ಮೇರೆಗೆ ಸಾಧ್ಯನಾ ನೆಕ್ಕು ದುಮ್ಮದಾಗಲಿ ಏರ್ಲ ಪಣ್ತಲ್ಲ ಇಜ್ಜೇರು ಮಳ್ತಲ್ಲ ಇಜ್ಜೇರು ಎಂದು ಬಣ್ಣ ವಿಚಾರನು ಪಂದಿತ್ತೆ ಅಂಡ ಅವು ಪಣ್ಣವು ಅಂದು ಸತ್ಯ ಇನಿ ಪ್ರತಿ ಊರುಡ್ಲ ಪ್ರತಿ ಗ್ರಾಮಡ್ಲ ಗರಿತಂದುಳ್ಳಿರಂದು ಪಣ್ಣಾಗ ಪರ್ಪುಣ ನೀರಿದ ಯೋಜನೆ ಆ 1,000 ಕೋಟಿ ರೂಪಾಯಿದ ಯೋಜನೆ ಅತ್ಯಂತ ಕರ್ನಾಟಕದ ಓಳ ಒಂದು ವಿಧಾನಸಭಾ ಕ್ಷೇತ್ರಕ್ಕೂ 1,000 ಕೋಟಿ ರೂಪಾಯಿದ ಯೋಜನೆ ಈ ಸರ್ಕಾರಡು ಬತ್ತನವು ಇಜ್ಜಿ ಅಂಚಿನ ಒಂದು ಯೋಜನೆ ಇನಿ ಪುತ್ತೂರಿಗೂ ಬತ್ತನಂದು ಪಣ್ಣಾಗ ಐತರು ವಾರಿಯರು ಸನ್ಮಾನ್ಯ ಅಶೋಕ್ ಕುಮಾರ್ ರೈಕ್ಲಿಂದ ಪನ್ಪುನ ಸಂಶಯ ಉಂಡ ಆನ ಒಂಜಿ ಮಾಜಿ ಶಾಸಕರು ಒಂಜಿ ಹೇಳಿಕೆ ಕೊರ್ಪೇರು ಯಾನ್ ದುಂಬೆ ಪಂಡಿತೆ ಅಂದ್ ಏರಡೆ ಪಂಡಿತೇರಾರು ಎಂಕ್ಲಿಗೆ ಪ್ರಶ್ನೆ ಆರು ಏರಡೆ ಪಂಡಿತೇರು ಎರಡು ಗುಟ್ಟುಡು ಪಂಡಿತೇರ ಅಥವಾ ವಿಚಾರಣ ವಾರು ಪಂಡಿತೇರು ಪನ್ಪುಣವು ಎಂಕ್ಲಿಗೆ ಅರ್ನ ಮುರಾಣಿದ ಒಂಜಿ ಪತ್ರಿಕಾಗೋಷ್ಠಿ ಕೊರ್ನ ಪ್ರಶ್ನೆ ಅಂತೂನಾಗ ಎಂಕ್ಲಿ ತೆಲಿಕೆ ಬತ್ತಂದು ಆರು ಎರಡಲ ಪಣ ಅಂದೆ ಒಂಜಿ ಎರಗಲ ಪಣ ಅಂದೆ ಇನಿ ಪುತ್ತೂರುಗೂ ಆರು ನಾರ್ಯಗೊತ್ತು ಮಾಡಿ ಹರೀಶ್ ಶೆಟ್ಟರ ಒಂಜಿನ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ವಿಜಯ ಕರೆತ್ತ 1,010 ಕೋಟಿ ಕಾರ್ಯಗತ ಅನಾಗ ಯಾನ್ ಪಣ್ಣ ಯೋಜನೆ ಅಂದ್ ಪಂಡ ಎಂಗ್ಲೆಗಾರಿಗೆ ದಾದ ಪನಡೊಂದು ಎಂಕ ಅರ್ಥ ಐಜಿ ರಡ್ಡನೇ ವಿಚಾರ ಯಾನ್ ದಾಯ ಏನು ರಾಜಕೀಯವಾದ ಪಾತ್ರೊಂದಿಜ್ಜಿ ಸನ್ಮಾನ್ಯ ಅಶೋಕ್ ಕುಮಾರ್ ರೈಕಲ್ನ ಬಗ್ಗೆ ಇಚ್ಚಲಂಗೋಡು ಗಡಿಪಾಡು ಮನೆ ಪ್ರೇಮನಾಥ ಪೆರ್ಗಡಿರಲ್ಲ ಭಾರಿ ಬಳಿದಡೆ ಗೊತ್ತಿಲ್ಲ ಕಾವ್ಯಶ್ರೀ ಪರಮೇಶ್ವರ ಗೌಡ್ರಲ್ಲ ಬತ್ತಾರ ಇಚ್ಚಲಂಗೋಡು ಬತ್ತಾರ ಅವು ಸಾಧ್ಯ ಇಜ್ಜಿ ಅವು ಬರ್ಪುಜಿ ಅವು ಸುಳ್ಳು ಬಾತೇರುವರು ಪಣ್ಣ ವಿಚಾರ ಜನ ಪಣದಿತ್ತೇರು ಅವು ಮತ್ತೆ ಆಯ್ರೈತನ ಹೊತ್ತು ಈ ಜಿಲ್ಲೆಡ ಅವು ಸಾಧ್ಯ ಇಜ್ಜಿ ಅವು ಕುಡ್ಲಾಗೆ ಅವಡು ಪುತ್ತೂರ್ಗದಾಯ ಎಂಚ ಆಪುಂಡು ಅನ್ನೋದು ಅಣ್ಣ ಅವು ಆಪುಂಡು ಅವು ಬಜೆಟ್ ಘೋಷಣೆ ಆಪುಂಡು ಐಕಬೋಡಾದ ಮಸ್ತ್ ಹೋರಾಟನ ಸನ್ಮಾನ್ಯ ಅಶೋಕ್ ಕುಮಾರ್ ರೈಕಲ್ ಮಲ್ತಿತ್ತೇರು ಐತೆ ಎಂಕ್ಲಿನ ಬಗ್ಗೆ ನಿರಂತರವಾದ ಪಣದಿತ್ತೇರು ಪುತ್ತೂರುಗೂ ಮೆಡಿಕಲ್ ಕಾಲೇಜ್ ಬರ್ಪುಂಡು ಈ ಬಜೆಟ್ ಘೋಷಣೆ ಆಪುಂಡು ಅನ್ನೋ ವಿಚಾರನು ಪಂದಿತ್ತೇರು ಈ ವಿಚಾರದ ಸಂಭ್ರಮಡು ಬೆಂಗಳೂರಿಗೆ ಎಂಕ್ಲಿನ ಮಾತಲ್ಲಿ ಎತ್ತದು ಎಂಕ್ಲ ಪೋದಿತ್ತ ಈ ಒಂದು ಸಂಭ್ರಮಡು ಅಶೋಕ್ ಕುಮಾರ್ ರೈಕ್ಲಿನ ಅಭಿನಂದಿಸ ಅವಡು ಒಂದು ಆ ಬಜೆಟ್ ಅವು ಘೋಷಣೆ ಆಪುಂಡು ಇನಿ ಬಜೆಟ್ ಪುತ್ತೂರುಗ ಮೆಡಿಕಲ್ ಕಾಲೇಜ್ ಆಪುಂಡು ಕೊಂಡೋಲಿ ಶ್ರೀ ದುರ್ಗಾಲಯ ಸುಂದರಿ ಪದ್ಮನಾಭ ಶೆಟ್ಟನ ಕನಪಾಲಯ ಮಾತ ಮಲ್ತಾ ಕನಪಾಲಯ ಮಟ್ಟನಾರು ಏರಿಂದ ಗೊತ್ತುಂಡ ಕೇಳ್ಪೇರು ಆರ್ ಏಪ ಶಿಲಾನ್ಯಾಸ ಘೋಷಣೆ ಆತನ ಆಪುಜಿಂದ ಬುಕ್ಕ ಏತ ಬೋಡನಾಥ ಅಪಪ್ರಚಾರ ಕುಡಾರ ಪಂಪೇರು ಆರ್ ಏಪ ಶಿಲಾನ್ಯಾಸ ಮಲ್ಪೇರು ಸಾಲೆತ್ತೂರು ಬಜೆಟ್ ಬೆಂಗಳೂರು ಬರ್ಪೇರು ಶಾಸಕರು ಪಂಡೇರು ಎಲ್ಲ ಪುರುಸೋತಿತ್ತನ ಒಂಜಿಗಳಿಗೆ ಇರ್ಲ ಬಲೆ ಆ ಬೆಂಗಳೂರದ ಅಧಿಕಾರಿನಗ್ಲ ಮಾತ ಬತ್ತದು ಆ ಜಾಗ ಪರಿಶೀಲನೆ ಮಲ್ತದು ಆ ಮೆಡಿಕಲ್ ಕಾಲೇಜ್ ಆಪುಣು ಅನ್ಪುಣ ವಿಚಾರದ ಬಗ್ಗೆ ಚರ್ಚೆ ಆಪುಣು ಅನ್ನೋ ವಿಚಾರನು ಯಾನ ಇರೆಗೆ ಕರೆ ಕೊರೊಂದುಳ್ಳೆ ದಯಪಂಡ ಒಂಜಿ ವ್ಯಕ್ತಿ ಒಂಜಿ ಸಾಮಾನ್ಯ ಜ್ಞಾನ ಇತ್ತದ ಪಾತೆರಡು ಹೊರತು ಈ ರೀತಿ ಪಾತೆರು ನಾವು ಏರೆಗ್ಲ ಶೋಭೆ ಕೊಂಡ್ರುನ್ನವತ್ತು ಸನ್ಮಾನ್ಯ ಅಶೋಕ್ ಕುಮಾರ್ ರೈಕಳು ಪುತ್ತೂರದ ಅಭಿವೃದ್ಧಿಗೆ ಬೋಡಾದ ಒಂಜಿ ವಿಚಾರ ಆತ್ ಕ್ರಿಕೆಟ್ ನಮ್ಮ ಪಂಪ ಆಲ್ರೌಂಡರ್ ಅಂದು ಸನ್ಮಾನ್ಯ ಅಶೋಕ್ ಕುಮಾರ್ ರೈಕ್ಲೆಲ್ಲ ರಾಜಕೀಯವಾದ ಧಾರ್ಮಿಕವಾದ ಶೈಕ್ಷಣಿಕವಾದ ಸಾಂಸ್ಕೃತಿಕವಾದ ಕಲೆ ಈ ಮಾತ ವಿಚಾರಡು ತೂಂಡಲ ಕ್ರಿಕೆಟದ ಲೆಕ್ಕನೆ ಆರ್ ಆಲ್ರೌಂಡರ್ ವಾ ವಿಚಾರನ್ನು ಕೇಂಡಲ ಐಕೆ ಪೂರಕವಾದ ಸ್ಪಂದಿಸವನಂಚಿನ ಮಲ್ಲ ತಾಕತ್ತಿತ್ತನಂಚಿನ ಒಂದು ವ್ಯಕ್ತಿ ಆದ ಇನಿ ಪುತ್ತೂರದ ಶಾಸಕರಾದ ಕೆಲಸ ಮಲ್ತೊಂದುಳ್ಳೇರು ಇನಿ ಕಂಬಳದ ವಿಚಾರ ಪಾತಿರಂಡ ಇನಿ ಶಾಸಕರಾದ ಕೆಲವು ಜನ ಕಂಬಳ ಮಲ್ಪೇರು ಆಂಡ ಶಾಸಕರಾಯರ ದುಂಬೆ ಈ ಕಂಬಳದ ಬಗ್ಗೆ ಅಭಿಮಾನದ ಕೆಲಸ ಮಾಡ್ತದೆ ಈ ಕಂಬಳನು ರಾಷ್ಟ್ರ ಮಟ್ಟಕ್ಕೂ ತೆರಿಪವನಂಚನೆ ಬೆಂಗಳೂರದ ಕೇಂದ್ರ ಸ್ಥಾನ ಏರೆಗ್ಲ ಕನಸು ಮನಸ್ಸುಡ್ಲ ಸಾಧ್ಯ ಇಜ್ಜ ಅಂತ ನಂಚಿನ ಒಂಜಿ ಕಂಬಳನು ರಾಜ್ಯದ ರಾಜಧಾನಿ ಬೆಂಗಳೂರುಡು ಅವೇತೋ ಲಕ್ಷ ಜನ ತೂಪುನಂಚಿನ ಕಂಬಳ ಸಂಘಟಕ್ಕೆ ಅದು ಕೆಲಸ ಮಾಡ್ತೇವೆ ಒವೇ ಒಂಜಿ ವಿಚಾರ ಉಡ್ಲ ಇನಿ ಪುತ್ತೂರಿಗೂ ಸುಮಾರು 25 ಎಕರೆ ಜಾಗನ ನಿಗದಿಪಡಿಸಾದು ಒಂಜಿ ಮಲ್ಲ ಮಟ್ಟದ ಕ್ರೀಡಾಂಗಣ ಆವಡು ಆ ಒಂಜಿ ವಿಭಾಗಡು ಐಟಾಯಿನ ಒಂಜಿ ಸಾಧನೆ ಆವಡು ಅನ್ನುವ ವಿಚಾರಡು ಕೆಲಸ ಮಲ್ಪುನಂಚಿನ ಸನ್ಮಾನ್ಯ ಅಶೋಕ್ ಕುಮಾರ್ ರೈಕಲ್ ಯಾನ್ ದಾಯ ಪುಗಾರ ಬಡತಿ ಈ ವಿಚಾರ ಒಂಜಿ ವ್ಯಕ್ತಿನ ವಿಚಾರವನ್ನು ಏನು ಉಲ್ಲೇಖ ಮಲ್ಪುನಾಗ ಈ ಮಾತ ಎಡ್ಡೆ ಗುಣಕ್ಲೇನು ಈ ಸಾಮರ್ಥ್ಯಕ್ಕೆ ಇತ್ತನಂಚಿನ ಒಂಜಿ ಶಾಸಕೆ ಪುತ್ತೂರುಡು ಇನಿ ಉಳ್ಳೇರಂದು ಪನ್ನಂದ ಐಕ ಅರೆಗೆ ಅಭಿನಂದನೆ ಸಲ್ಲಿಸವಡು
ವಿಧಾನಸಭೆ ಅವೇತೋ ವಿಚಾರಡು ಪ್ರಸ್ತಾಪ ಮಲ್ಪೆರು. ನಮ್ಮ ಈ ಭಾಗದ ಕೆಲವು ಶಾಸಕರ ನಗ್ಲಿಗೆ ಒಂಜಿ ಅವಧಿಡು ಪಾತಿರೇರನ್ನೇ ಸಾಧ್ಯ ಆತಿಜ್ಜಿ ಅಂಚಿನ ಅಲ್ಪ ಪ್ರಥಮ ವಿಧಾನಸಭಾ ಅಧಿವೇಶನಡು 11 ಸರ್ತಿ 11 ವಿಚಾರದ ಮಿತ್ತು ಆ ಪ್ರಸ್ತಾಪ ಮಲ್ಪೆರು. ಮುರಾಣಿ ಕರಿನಂಚಿನ ವಿಧಾನಸಭೆ ಅವೇತೋ ಸರ್ತಿ ಈ ಜಿಲ್ಲೆದ ಬಗ್ಗೆ ಪಾತಿರ್ಪೆರು. ಎಂಕ್ಲಿಗೆ ನಿಜವಾದ ಪುತ್ತೂರದ ಶಾಸಕರು ಸನ್ಮಾನ್ಯ ಅಶೋಕ್ ಕುಮಾರ್ ರೈಕ್ಲಿಂದ ಅಭಿಮಾನ ನಮ್ಮ ಪಡೆಯುವುದೇ ಪಂಡ ನಮ್ಮ ಒಂಜಿ ವ್ಯಕ್ತಿಯಾದ ಇಡೀ ಪುತ್ತೂರಿಗೂ ಮಾತ್ರ ಅತ್ತು ಇಡೀ ದಕ್ಷಿಣ ಕನ್ನಡದ ಉಡುಪಿ ಜಿಲ್ಲೆ ಕರಾವಳಿ ಪ್ರದೇಶದ ಪ್ರತಿ ಒಂಜಿ ಭಾಗದ ವಿಚಾರಡು ಸರಿಯಾಯಿನ ಅಧ್ಯಯನ ಮಾಡ್ತದ ಪಾತೆರ್ನಂಚಿನ ಶಾಸಕರು ಇತ್ತಂಡ ಅವು ಪುತ್ತೂರದ ಸನ್ಮಾನ್ಯ ಅಶೋಕ್ ಕುಮಾರ್ ರೈಕ್ಲಿಂದ ಪಣೆರ ನಮ್ಮ ಅಭಿಮಾನ ಪಡೆಯೋಡು. ಈ ನಿಟ್ಟಿಡು ಒಂಜಿ ಎಡ್ಡೆ ಕೆಲಸ ಮಲ್ಪುಣಂಜಿ. ಇನ್ನು ಈ ಕಂಬಳದ ಬಗ್ಗೆ ನಮ್ಮ ಒಂಜಿ ಸಂದರ್ಭ ಒಂಜಿ ಕಾರ್ಯಕ್ರಮ ಪ್ರಾರಂಭ ಮಲ್ತಿಪ್ಪ ಬೊಕ್ಕ ಐನ್ ನಡಪಾಯರ ಬಂಗಾಪುಣೊಂದು ಬಣ್ಣ ವಿಚಾರ ಬಣ್ಣಾಗ ಐನ್ ಎಂಚ ಉಂತಾವಣ ಅಂದ ಆಲೋಚನೆ ಮಲ್ಪುನಲ್ಪ ಇನಿ ಕಂಬಳ ಇನಿ ಒಂಜಿ ವೇಳೆ ಉಂತುಣೊಂದು ಪಂಡ ಮುಳು ಮಲ್ಲ ಡ್ಯಾಮ್ ಆದಾನಾಗ ಇಂದು ಕಂಬಳ ಮುರುಕುಣೊಂದು ಪಣ್ಣಾಗ ಐಕಾದ ಇನಿ 25 ಎಕರೆ ಜಾಗೇನೆ ಬೇತೆ ಕಡಿಟ್ಟು ನಿಗದಿ ಮಾಡ್ತದೆ. ಒವೇ ಕಾರಣಗಳ ಈ ಕಂಬಳನ ಉಂತಾವಣ ಪ್ರಶ್ನೆ ಇಜ್ಜಿ ಪಣ್ಪುಣ ತಾಕತ್ತಿತ್ತಂಡ ಅವು ಸನ್ಮಾನ್ಯ ಅಶೋಕ್ ಕುಮಾರ್ ರೈಕ್ಲೆಗಿಂದು ಪಂಡ್ರೆ ಏನು ಅಭಿಮಾನ ಪಡೆಯೊಂದುಲ್ಲ. ಈ ನಿಟ್ಟಿಡು ಕಂಬಳದ ಬಗ್ಗೆ ಮಲ್ಲ ಹೋರಾಟನು ಮಲ್ತನ ಪೇಟದಗ್ಲು ವಿರೋಧ ಮಲ್ಪನಾಗ ಐತ ಬಗ್ಗೆ ಹೋರಾಟ ಮಲ್ತದು ಸುಪ್ರೀಂ ಕೋರ್ಟ್ ಮುಟ್ಟ ಪೋಯಿನಾರ್ ಇತ್ತಂಡ ಸನ್ಮಾನ್ಯ ಅಶೋಕ್ ಕುಮಾರ್ ರೈಕ್ಲಿ ವ್ಯಕ್ತಿನ ಇನಿ ನಮ್ಮ ಈ ಕ್ಷೇತ್ರದ ಜನ ಪಡೆಯುವಂತ ನನಾದ ಶಕ್ತಿ ಕೊರ್ದು ಈ ಕ್ಷೇತ್ರದ ಅಭಿವೃದ್ಧಿದ ಬಗ್ಗೆ ಚಿಂತನೆ ಮಲ್ಪನ ಈ ಒಂಜಿ ಕಂಬಳದ ಸಂದರ್ಭಡು ಅವರಿಗೆ ಶುಭ ಹಾರೈಸಾದ ಈ ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಸಾದ ಅವಕಾಶ ಹೊಂದಿಸಾದ ಎನ್ನ ರಡ್ಡ ಪಾತೆರ್ನು ಅಂತಾವೆ. ಕುಂಡೋಳಿ ಶ್ರೀ ದುರ್ಗಿ ನಿಲಯ ಸುಂದರಿ ಪದ್ಮನಾಭ ಬಾರಿ ಪೊರ್ಲುಡು ಅಶೋಕ್ ರೈಕ್ಲ ಗುಣಗಾನದ ತಾರನ ಕೆಲಸ ಕಾರ್ಯದ ಬಗ್ಗೆ ಮೆಚ್ಚುಗೆ ವ್ಯಕ್ತಪಡಿಸಿನ ಹೇಮಾಳ ಶೆಟ್ಟರಿಗೆ ಪೊರ್ಲುದ ಮೋಕೆದ ಸೊಲ್ಮೇನ ಸಂದೈತ ಮಲ್ತೊಂದು ಇನಿ ನಮ್ಮ ಕೂಟಡು ಉಪಸ್ಥಿತ ಅಧ್ಯಕ್ಷರಾಯಿನ ಮೋಹನ್ ಗುರ್ಜಿ ನಡ್ಕ ಮೇರೆಗಳ ಸ್ವಾಗತವನ್ನು ಮಲ್ತೊಂದು ಇತ್ತೆ ನಮ್ಮ ಉದ್ದೇಶದ ಪಾತೆರೊಳ್ಳೆರು ಶ್ರೀಯುತ MS ಮೊಹಮ್ಮದೇರು ರಾಜ್ಯ ಕಾಂಗ್ರೆಸ್ದ ಪ್ರಧಾನ ಕಾರ್ಯದರ್ಶಿಲು ರಡ್ಡು ಪಾತೆರದೊಟ್ಟಿಗೆ ಮೋಕೆದ ಮದಿಪುಡು ಕೊರಡು ಪಂದೆ ನಾನು ವಿನಂತಿ ಮಲ್ತೊಂದುಲ್ಲೆ ಆಗರ್ಜಿ ಭಾರತಾಡ ಕನಪಾಲ ವಿಜಯ ವಿಕ್ರಮ ಎಂಚಿನ ಜೋಡುಕೆರೆ ಕಂಬಳ ಉಪ್ಪಿನಂಗಡಿ ಸಾಲದಲ್ಲೂ ಪುತ್ತೂರು ವಿಧಾನಸಭಾ ಕ್ಷೇತ್ರದ ನಮ್ಮ ಮಾತೆರಲ ಪ್ರೀತಿದ ಮೋಕೆದ ಕ್ರಿಯಾಶೀಲ ಶಾಸಕರಾಯನ ಸನ್ಮಾನ ಅಶೋಕ್ ಕುಮಾರ್ ರೈಕುಲೆ ವೇದಿಕೆದ ಆಸೀನರಾಯನಂಚಿನ ಮಾತೆನ ಪ್ರೀತಿದ ಗೌರವಾನ್ವಿತ ಅತಿಥಿ ಬಂಧುಲೆ ಕಂಬಳ ಅಭಿಮಾನಿಲೆ ಮಾತೆನ ರೈತಾಪಿ ವರ್ಗದ ಪ್ರೀತಿದ ಬಂಧುಲೆ ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕೆರೆ ಕಂಬಳ ಭಾರಿ ವರ್ಷೊಡ್ದಿಂಚಿ ಭಾರಿ ಸಂಭ್ರಮಡು ಭಾರಿ ಸಡಗರಡು ನಡತಂತಿರೋಂಜಿ ಕಂಬಳ ಬಹುಶಃ ಅಶೋಕ್ ಕುಮಾರ್ ರೈಕುಲು ಈ ಒಂದು ಕಂಬಳದ ಸಾರಥ್ಯ ವಹಿಸಿ ನಡೆದ ಬುಕ್ಕ ಆ ಕಂಬಳಗೂ ಬುಕ್ಕಲ ಹೆಚ್ಚಿನ ಶಕ್ತಿ ವರ್ಪನ ಅವಕಾಶ ಆತನ ನನ್ಪಡ ವಿಚಾರ ಏನ ರೈತಾಪಿ ವರ್ಗದ ಜನಕ್ಕಳು ಮಾತು ಅರ್ಥ ಮಂತೊಂದಿರು ಯಾನು ಒಂಜಿ ಪಾತ್ರೆ ಪನ್ಪದ ಆನದ ಪಂಡ ಕಂಬಳ ಪಂಡ ಸೌಹಾರ್ದತೆಯ ಕಾರ್ಯಕ್ರಮ ವಿಶೇಷವಾದ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ಜಾತಿದ ಪುದರಡೆ ಧರ್ಮದ ಪುದರಡೆ ವ್ಯವಸ್ಥಿತವಾದ ಸಮಾಜನು ಪುಡತ್ತದೆ ಇನ್ನು ಸ್ವಾರ್ಥ ಮನ್ಪುಣಂಚಿನ ಈ ಒಂದು ಸುಂದರಿ ಕಂಬಳ ಪಂಡ ಮಾತಾ ಜಾತಿದ ಮಾತಾ ಧರ್ಮದ ಮಾತಾ ವರ್ಗದ ಜನಕರನ್ನು ಒಂದು ವೇದಿಕೆ ಸೇರಿಸೋರ ಮುಖಾಂತರ ಈ ಸಮಾಜದ ಸೌಹಾರ್ದತೆಯನ್ನು ಉಳಿಸೋನಂಚಿನ ಕಾರ್ಯಕ್ರಮ ಹೋದಂಡ ಆ ಕಂಬಳೋತ್ಸವದ ಅನ್ಪಡ ವಿಚಾರ ಮಾತಾ ಜನಕ್ಕೆ ಅರ್ಥ ಮಂತರೋಡು ಯಾರು ಒಂಜಿ ಪಾತ್ರ ಪನ್ಪೆ ನಮ್ಮ ಮಾತು ಈ ಸಮಾಜದ ಜನಕ್ಕಳು ಒಟ್ಟಾವಡು ಅಡಿ ಜಾತಿ ಧರ್ಮದ ವಿಚಾರ ಇಪ್ಪಿರಬಲ್ಲಿ ಆ ಜಾತಿ ಈ ಜಾತಿ ವ್ಯತ್ಯಾಸ ಇಪ್ಪಿರಬಲ್ಲಿ ಸಮಾಜದ ಪುಟ್ಟ ಮಾತೆಲ್ಲ ಒಗ್ಗಟ್ಟಾದ ಒಟ್ಟಾದಿ ಸಮಾಜದ ಬದುಕಿನ ಮಾತ್ರ ಸಮಾಜ ನೆಮ್ಮದಿ ಸಾಧ್ಯ ಉಂಟು ಅನ್ಪಡ ವಿಚಾರ ಕಂಬಳೋತ್ಸವದ ಕಾರ್ಯಕ್ರಮಡು ಮಾತಾ ಜಾತಿ ಧರ್ಮದ ವರ್ಗದ ಜನಕ್ಕಳು ಇನ್ನು ವೇದಿಕೆರುಳ್ಳಿರಿ ಅವೇದಕ ವೇದಿಕೆದ ದುಂಬುಲ ಮಾತಾ ಜನಕ್ಕಳು ಒಟ್ಟು ಸೇರಿನ ಮುಖಾಂತರ ಇಡೀ ಭಾರತ ದೇಶಗೂ
ಸೌಹಾರ್ದತೆಯ ಸಂದೇಶವನ್ನು ಕೊರಪಡ ಕೆಲಸ ಕಾರ್ಯ ಇಂಜಿನ ಕಂಬಳೋತ್ಸವದ ಕಾರ್ಯಕ್ರಮ ಆವರ್ತುಂಡು ಅನ್ಪಡ ವಿಚಾರ ಯಾರು ಪ್ರಸ್ತಾಪಿಸಬೇಡ. ಬಹುಶಃ ಕಂಬಳದ ಬಗ್ಗೆ ಮಾತೆಲ್ಲ ಪಾತಿರು ಸನ್ಮ ಅಶೋಕ್ ಕುಮಾರ್ ರೈಕುಲ ಪಾತಿರು ಯಾರು ಒಂಜಿ ವಿಚಾರ ಪನ್ಪದಾನದ ಪಂಡ ಕಂಬಳ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಬೇತೆ ಬೇತೆ ಕಾರಣ ಉಂತುನಂಚಿನ ಆ ಒಂದು ಸಂದರ್ಭ ಬಂದಾಗ ಎಂಕಿನ ನೆನಪಾಪದಾನದ ಪಂಡ ಸನ್ಮಾನ ಅಶೋಕ್ ಕುಮಾರ್ ರೈಕಲ ನೇತೃತ್ವಡು ಕುಡ್ಲದ ಜಿಲ್ಲಾಧಿಕಾರಿನ ಕಚೇರಿ ಎದುರು ಗೋಣೆರ್ನ ಮೆರವಣಿಗೆ ಮಂತ್ರ ಮಲ್ಲ ಸಾಧನೆ ಏರು ಮಂತಿದ್ರ ಅವು ಸನ್ಮಾನ ಅಶೋಕ್ ಕುಮಾರ್ ರೈಕಲ ವಿಚಾರ ಮಂತ್ರೋಡು ಬೇತಾರಲ್ಲ ಬಂಡ ಎಂಕದಾಯಪ್ಪ ಈ ಕೆಲಸ ಈ ಗೋಣೆರ ಮಾತ ಕುಡ್ಲಾಗ ಬರ್ರ ಬಂಡದು ಅಲ್ಪ ಜಿಲ್ಲಾಧಿಕಾರಿ ಕಚೇರಿ ಮೆರವಣಿಗೆ ಮಂತೊಂದು ಇಂದು ಪುರ ದಾಯದ ಅನ್ಪಡ ವಿಚಾರ ಮನ್ಪಡ ಸಂದರ್ಭಡು ಅಶೋಕ್ ಕುಮಾರ್ ರೈಕರು ಕಂಬಳ ಆದೇ ಆವಡ್ದು ಹೋರಾಟದ ಒಂದು ಹೆಜ್ಜೆ ಬಂಡ ಜಿಲ್ಲಾಧಿಕಾರಿ ಕಚೇರಿ ಆ ಒಂದು ಗೋಣೆರ ಮೆರವಣಿಗೆ ಅನ್ಪಡ ವಿಚಾರದ ಮಾರ್ತ ಮಂತ್ರೋಡು ಇನಿ ಕಂಬಳ ಇಡೀ ಭಾರತ ದೇಶದ ಮೂಲೆ ಮೂಲೆಗೆ ಏರಾಂಡೆ ಎತ್ತಾದಿತ್ತರ ಅವಳ ಸನ್ಮಾನ ಅಶೋಕ್ ಕುಮಾರ್ ರೈಕಲ್ ಬ್ಯಾಂಗ್ಳೂರ್ದ ಕಂಬಳೋತ್ಸವದ ಕಾರ್ಯಕ್ರಮದ ಮುಖಾಂತರ ಎಂಕಲ ಮರಡಿ ಹೇಮರಾಜ್ ಶೆಟ್ಟರ್ ಬಂಡೇರಿ ಅಶೋಕ್ ಕುಮಾರ್ ರೈಕಲ್ ಪುತ್ತೂರು ಮೆಡಿಕಲ್ ಕಾಲೇಜ್ ಕೊಳತರ ಸಂದರ್ಭಡು ಎಂಕಲ ಮಾತೆರಲ ಪೋಯ ಅಶೋಕ್ ಕುಮಾರ್ ಡ್ಯಾನ್ಸ್ ಮಂತೇರಿ ಎಂಕಲ ರೊಟ್ಟಿಗೆ ಭಾರಿ ಗಮ್ಮತ್ತ ಡ್ಯಾನ್ಸ್ ಎಂಕಲ ಪುರ ಮಂತ ಐಡ್ದು ಬುಕ್ಕ ವೇದಿ ಕಡಿನ ಎಂಕ ನೆನಪಾಪಂಡು ಏರ್ ಎಂಕ ಪರಿಚಯ ಐತಿ ಅಶೋಕ್ ಕುಮಾರ್ ರೈಕಲ್ ಮುಟ್ಟ ಯಾಣಿತ್ತೆ ಆಡ್ಡ ಬತ್ತದ ಒಂಜಿ ವ್ಯಕ್ತಿ ಪ್ರಶ್ನೆ ಮಾಡಬೇರೆ ಸರ್ ಕಂಬಳ ಬೆಂಗಳೂರಲ್ಲಿ ಯಾವಾಗ ಆಗ್ತದೆ ಅಶೋಕ್ ಕುಮಾರ್ ರೈಕಲ್ಲ ಒಂಜಿ ವ್ಯಕ್ತಿ ಕೇನ್ನವು ಯಾನು ಇತ್ತೆಲ್ಲ ಪರಿಚಯ ಮಾಡ್ಬೇಕು ಏನು ಹೆಂಗೆ ಗೊತ್ತಿದ್ದಿ ಆರು ಪಂಡೇರು ಅದಕ್ಕೆ ಸ್ವಲ್ಪ ಸಮಸ್ಯೆ ಇದೆ ಅದನ್ನು ನಾವು ಸಮಸ್ಯೆ ನಿವಾರಣೆ ಆಗುವಾಗ ಮಾಡಿ ನಾವು ಮಾಡ್ತದನ್ನಾಗ ಆದಷ್ಟು ಬೇಗ ಆಗಬೇಕು ಸರ್ ಅಂದರೆ ಹೆಂಗೆ ಪರಿಚಯ ಇದ್ದೀನಿ ವ್ಯಕ್ತಿ ಅಶೋಕ್ ಕುಮಾರ್ ರೈಕಲ್ ಪನ್ಪುಡಿತ್ತಂಡ 224 ಇತ ವಿಧಾನಸಭಾ ಸದಸ್ಯರುಳ್ಳಿರಿ 226 ವಿಧಾನಸಭಾ ಸದಸ್ಯರಡಿ ಆ ಅಶೋಕ್ ಕುಮಾರ್ ರೈಕಲೇ ದಾಯ ಪನಡ್ದು ಪಂಡ ಆರೆ ಒಂಜಿ ಪಂಡ ಮಂತದೋಜ ಬೇರೆ ಅಂಚಿನ ಹಠ ಉಂಡು ಅಂಚಿನ ಹೋರಾಟ ಉಂಡು ಅಂಚಿನ ಕ್ರಿಯಾಶೀಲತೆ ಉಂಡು ಅಂಚಿನ ಇಚ್ಛಾಶಕ್ತಿ ಅಶೋಕ್ ಕುಮಾರ್ ರೈಕಲ್ ಇತ್ತನದವರ ಮಾತ್ರ ಅವು ಸಾಧ್ಯ ಅನ್ನೋದನ್ಪಡ ವಿಚಾರ ಈ ಸಂದರ್ಭದಲ್ಲಿ ಇಚ್ಛೆ ಪಡ್ಪೆ ಇನ್ನು ಕಂಬಳಗು 5 ಲಕ್ಷ ರೂಪಾಯಿ ಕೊರಡುದನ್ಪಡ ವಿಚಾರಗಳು ಹೋರಾಟ ಮಾಡಿ ಕರಿಸರ್ತಿ ಎಲ್ಲ ಕೆಲವು ಜನ ಇತ್ತೀರಿ ಎಂಕಲೆ ಎಚ್ ಕೆ ಪಾಟೀಲ್ನ ಮುಟ್ಟ ಪ್ರವಾಸೋದ್ಯಮ ಸಚಿವರಾದ ಪೋಣಾಗ ಆರು ನೋಡುವ ಅಂದಾಗ ಆರು ನೋಡುವ ನನಗೆ ಬೆರೆದಾರ ಇಲ್ಲಿ ಕ್ಯಾರ ಬಂತಿದ್ದೀರಿ ಏರ್ನ ಶಬ್ದಡು ಬೆರೆಗೆ ಏತು ತೀರ್ನು ಆತ ತಾಕತ್ತದ ಶಬ್ದ ಪಾಡದೆ ಇವು ಕೊಡಲೇಬೇಕು ನೋಡಿ ಒತ್ತಾಯ ಮಂತದೆ ಇತ ಸರ್ಕಾರ ಕೊರೋಡು ನನ್ನ ನಿರ್ಧಾರ ಮಂತ್ರ ವಿಚಾರ ನಮಗೆ ಅರ್ಥ ಮಂತ್ರದ ವಿಚಾರ ಇನ್ನು ಮೆಡಿಕಲ್ ಕಾಲೇಜ್ ಬಗ್ಗೆ ಏನು ಪಾತಿರು ದಾಯ ಬಣ್ಣ ಮಾತೆಲ್ಲ ಪಾತಿರಿ ಅಶೋಕ್ ಕುಮಾರ್ ರೈಕಲ್ ಇನ್ನು ಪಾತಿರಿ ಅಡ ಒಂಜಿ ವಿಚಾರದಾರಿಂದ ಪಂಡ ಇನ್ನು ಸಿದ್ದರಾಮಯ್ಯ ಡಿ ಕೆ ಶಿವಕುಮಾರ್ ಇನ್ನು ಪುತ್ತೂರದ ಆ ಒಂಜಿ ಮೆಡಿಕಲ್ ಕಾಲೇಜಿನ ಬಜೆಟ್ ಸೇರಿಸೋದಿತ್ತನ ಕಾರಣದ ಆಯ್ತದ ಪಂಡ ಅಶೋಕ್ ಕುಮಾರ್ ರೈಕಲ್ ಉಪದ್ರಕ ತಡೆಯರದಿರಂದರೆ ಅಕ್ಕಳ ಕಾಲೇಜ್ ಕೊರಿಯರು ಏಪತ್ತುಂಡಲ ಬರ್ರಿ ಅಸೆಂಬ್ಲಿ ಡಿಪ್ಪು ಆ ಬಾಕಿ ಸಂದರ್ಭ ಡಿಪ್ಪು ಸಿದ್ದರಾಮಯ್ಯ ತೂಣಗ ಡಿ ಕೆ ಶಿವಕುಮಾರ್ ತೂಣಗ ಮೆಡಿಕಲ್ ಕಾಲೇಜ್ ಮನಪಡ ಹೊರ ಮೆಡಿಕಲ್ ಕಾಲೇಜ್ ಶಬ್ದ ಉಂತಾಡು ಬಂಡದೆ ಇನ್ನು ಸಿದ್ದರಾಮಯ್ಯ ಡಿ ಕೆ ಶಿವಕುಮಾರ್ ಮೆಡಿಕಲ್ ಕಾಲೇಜಿನ ಸೇರಿಸೋಣ ಕೆಲಸ ಕಾರ್ಯಮಂತೀರಿ ಕೆಲವರಿಗೆ നല്ല ಅರ್ಥ ಆತಿಜಿ ಬಜೆಟ್ನ ಓದಲಾಗ ಸರಿ ಕೇರಡು ಕೆಬ್ಬಿ ಬಿಡುದು ಕೇರಡು ಹೇಮರಾಜ್ ಶೆಟ್ಟಿ ಎಂಕಲ ಪದ್ಮನಾಭ ಪೂಜಾರ ಮುರಳೀಧರ ಮತ್ತು ಎಂಕಲ ಬ್ಯಾಂಗ್ಳೂರ್ ಇತ್ತ ಬಜೆಟ್ ಓದನ ಯಾರು ಸರಿಯಾದ ಕೇಂದೆ ಪುತ್ತೂರಿನಲ್ಲಿ ಮೆಡಿಕಲ್ ಕಾಲೇಜ್ ಮಾಡಲಾಗಿತ್ತು ಅದಕ್ಕೆ ಪೂರಕವಾಗಿ 400-500 ಬೆಡ್ನ ಆಸ್ಪತ್ರೆ ನಾವು ಮಾಡ್ತೇವೆ ಎಂದು ಇನ್ನು ಕನ್ನಡ ಅರ್ಥ ಆಪಳಕ್ಲೆ ಅರ್ಥ ಅವು ಕನ್ನಡ ಅರ್ಥ ಆದಕ್ಕೆ ಧಾಳ ಮನ ಪೆರಾಪುಜಿ ಮಾಜಿ ಶಾಸಕರಾದಿಪ್ಪು ಆತರ ಕೆಲವು ಸಂಕುಚಿತ ಮನೋಭಾವನೆ ಜನಕ್ಕಳಿಪ್ಪು ಆತರ ಕೆಲವು ವಿಗ್ರಹ ಸಂತೋಷಗಳಿಪ್ಪು ಅಕ್ಲೆ ಕನ್ನಡ ಅರ್ಥ ಆಗಿಲ್ಲ ಸಿದ್ದರಾಮಯ್ಯರನ್ನ ಶುದ್ಧವಾದ ಕನ್ನಡ ಇನಿ ಪುತ್ತೂರಿನಲ್ಲಿ ಮೆಡಿಕಲ್ ಕಾಲೇಜ್ ಮಾಡಲು ಉದ್ದೇಶಿಸಲಾಗಿದ್ದು ಪಂಡ ಅರ್ಥದಾಯ್ತದ ಪಂಡ ಇನ್ನು ಮೆಡಿಕಲ್ ಕಾಲೇಜ್ ಬಗ್ಗೆ ಅಪಸ್ವರ ಪಾತ್ರ ಜನಗಳು 1 ನಿಮಿಷ ಆತ್ಮಾವಲೋಕನ ಮಾಡ್ಪಡ್ದ ಪಾತ್ರನು ಈ ಸಂದರ್ಭ ಪಂಡದೆ ಇನ್ನು ಹೇಮರಾಜ್ ಶೆಟ್ಟಿ ಒಂಜಿ ಪಾತ್ರ ಪಂಡೇರಿ ಎಂಕ್ಲೆ ಫೋನ್ ಬತ್ತೀರಿ ಎಂಕಲ ಅಶೋಕ್ ರೈಕಲ ಪಿ ಎಂಕ್ಲೆ ಮಾತ ಫೋನ್ ಬಂತೀರಿ ಎಲ್ಲ 10:30 ಗಂಟೆಗೆ ನಿಗಳ ಮಾತಿರ ಬರೋಡು ದಾಯಿ ಅಧಿಕಾರಗಳು ಬರ್ಪೇರಿ ಬ್ಯಾಂಗ್ಳೂರ್ದು ಬೇತೆ ಕಡೆ ಹಿಡ್ದು ಮೆಡಿಕಲ್ ಕಾಲೇಜ್ ಬಗ್ಗೆ ಜಾಗೆ ತುಯರ ಬರ್ಪೇರಿ ಇನ್ನು ಬಜೆಟ್ ಘೋಷಣೆ ಆದ 15 1 ತಿಂಗಳಾತಿಜಿ 15-20 ದಿನಟ್ಟು ಮೆಡಿಕಲ್ ಆಫೀಸದ ಜಾಗೇರಿ ಆತರ ಇರೋ ಬಗ್ಗೆ ಇನ್ನು ಪರಿಶೀಲನೆ ಮನ್ಪೇರ ಅಧಿಕಾರಗಳು ಬರ್ಪೇರದ ಬಂಡ ಅವು ಕಾಲೇಜ್ ಆರ ಉಂಡೋ ಇದ್ದೊಂದು ಅನ್ಪಡಕಡೆ ಇನ್ನು 1 ನಿಮಿಷ ಆತ್ಮವಿಮರ್ಶೆ ಮನ್ಪಡ್ದು ಅನ್ಪಡ ವಿಚಾರ ಯಾರು ಸಂದರ್ಭ ಬರ್ಪೆ ಆಕದ್ದಲ್ಲ ಕೆಲಸ ಇದ್ದದ ಬರ್ಪಡಕಡೆ ಹತ್ತಿ ಇನ್ನು ಆಫೀಸರ್ಸಲ್ಲಿ ಬರ್ಪೇರಿ ಇನ್ನು ಅಶೋಕ್ ಕುಮಾರ್ ರೈಕಲ್ ಪಂಡೇರಿದಾರೆ ಬಂಡ ಈ ಒಂದು ಅವಧಿ ಮುಗಿಪಡೆದು ಯಾರು ಶಂಕುಸ್ಥಾಪನೆ ಮನ್ಪೇದ ಅನ್ಪಡ
ಆ ಶಂಕುಸ್ಥಾಪನೆ ಮನ್ಪಾರ ಪಂಡೆರತ್ತ ಐಕ್ ಪೂರಕವಾದಿ ಎಲ್ಲ ಅಧಿಕಾರಕ್ಕೆ ಬರಪಣದನ್ನು ಪಡೆದು ಇನಿ ಮಾಜಿ ಶಾಸಕರಿಪ್ಪು ಆತರ ಯಾಣೆ ಆ ಅಪಸ್ವರ ಅವ ಆಗ್ಲಿಕ್ಕುಂಟ ಹೋಗ್ಲಿಕ್ಕುಂಟ ಅದನ್ನು ಪಡಕಲಿ ಒಂದು ನಿಮಿಷ ಅರ್ಥ ಮನ್ಪಡ್ದನ್ನು ಪಾತನು ಈ ಸಂದರ್ಭ ಪಂಡದೆ ಇನಿ ಅಶೋಕ್ ಕುಮಾರ್ ಐಕಲ್ ಯಾಣೆ ಪುಗಾರ್ನತ್ತೆ ಇತಿ ಹೇಮರಾಶರ ಪಡೆ ಪುಗಾರ್ದಾಲ ಆಯರದ್ದಿ ಅಡ ಒಂಜಿ ಪಾತ್ರ ಪಣಪೆ ಅಶೋಕ್ ಕುಮಾರ್ ಐಕಲ್ ಓದಿಕೆ ಮನ್ಪುಣ ಬುಕ್ಕೊಂಜಿ ಶಾಸಕರು ಏರಾಳ ಉಳ್ಳೇರ ಒಂದು ನಿಮಿಷ ಆಲೋಚನೆ ಮಂತನ ಯಾನ ಪಣಪೆ ಅಶೋಕ್ ಕುಮಾರ್ ಐಕ್ಲಿಗೆ ಹೋಲಿಕೆ ಮನ್ಪುಣ ಬುಕ್ಕೊಂಜಿ ಶಾಸಕರು ಬಂಡ ಆ ಅಶೋಕ್ ಕುಮಾರ್ ಐಕ್ಲು ಮಾತ್ರ ತಂದೆ ಬುಕ್ಕೊಂಜಿ ಎಂಬೆಲೆ ನೀ ಅಶೋಕ್ ಕುಮಾರ್ ಐಕ್ಲು ಸರಿಸಾಟಿ ಹತ್ತು ನಂಬಡ ವಿಚಾರಣು ಈ ಸಂದರ್ಭ ಪಣದೆ ಇನ್ನು ನಮ್ಮ ಕೊಂಚ ಜವಾಬ್ದಾರಿ ಉಂಡು ನಂಗೆ ಕೊಂಚ ಕರ್ತವ್ಯ ಉಂಡು ಇಲ್ಲಿ ಕಾಂಗ್ರೆಸ್ ಪಕ್ಷ ಕಾರ್ಯಕರ್ತರಿಗೆ ಮಾತ್ರ ಅತ್ತೆ ಪುತ್ತೂರು ಕ್ಷೇತ್ರ ಮಾತಾ ನಾಗರಿಕ ಬಂಧುರಿಗೆ ಮಾತ್ರ ಅತ್ತೆ ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ಇಲ್ಲಿ ಹೆಮ್ಮೆದ ಮೆಡಿಕಲ್ ಕಾಲೇಜ್ ಕೊಂತ ಅಶೋಕ್ ಕುಮಾರ್ ರೈಕಲ್ನ ಬೆರಿಸಾಯಾದ ಆರ ಒಟ್ಟಿಗೂ ಏಪಳ ಉಂತುನ ಮುಖಾಂತರ ಆರಿಗೆ ಮಳ್ಳ ಶಕ್ತಿ ಆದ ನಮ್ಮ ಆರೊಟ್ಟಿಗಿತ್ರ ಮಾತೆಲ್ಲ ಉಂತೋಡು ಆರೆಗೆ ಆ ಸರ್ವ ಆ ದೇವರು ಆರೆಗೆ ದೀರ್ಘಾಯುಷ್ಯ ಕೊರಡು ಆರೋಗ್ಯ ಕೊರಡು ನಲ್ಲ ಹೆಚ್ಚಿನ ವಿಚಾರನು ಆಲೋಚನೆ ಬಂತದ್ದು ಇನಿ ಪುತ್ತೂರು ಕ್ಷೇತ್ರ ಅಭಿವೃದ್ಧಿ ಬದ್ಧ ಕೆಲಸ ಮನ್ಪಡಿಸಿದ ಕೆಲಸ ಕಾರ್ಯಗೂ ಇದು ಬಾರಿ ಮಲ್ಲ ಶಕ್ತಿ ದೇವರಿಗೆ ಕೊರಡು ಪಾತ್ರ ಪಡೆದು ಇನಿ 6ನೇ ಕ್ಷೇತ್ರ ಅತ್ತಲ್ಲ ಇನಿ ಕೊಯ್ಲಡೆ ಪಶು ಇಂಜಿನ ಕಾಲೇಜಿ ಪಶು ಸಂಗೋಪನಾ ಕಾಲೇಜ್ ಇತ್ತರ ಸಂದರ್ಭಡು ಇನಿ ಸಿದ್ದರಾಮಯ್ಯ ಆಣಿ ಮುಖ್ಯಮಂತ್ರಿ ಪುನಗೈಕು ಉದ್ಘಾಟನೆ ಮಾಡಲ ಸರಿಯಾದ ಕೆಲಸ ಕಾರ್ಯದಿಂದ ನಾವು ಮುಂದುವರಿನ ಅವಕಾಶ ಸಂದರ್ಭಡು ಎಲ್ಲ ಜಿಲ್ಲೆ ದಕ್ಷಿಣ ಕನ್ನಡ ಕೋಟಿ ರೂಪಾಯಿ ಬಜೆಟ್ ಘೋಷಣಾ ಎಂಗ್ಲ ಪೇಪರ್ದ ಮುಖಾಂತರ ತುಯ್ಯ ಇನಿ ಚಾನೆಲ್ದ ಮುಖಾಂತರ ತುಯ್ಯ ಕೆಲವು ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆದ ಇನಿ ಕೆಲಸ ಮನ್ಪೇರ ತಾಕತ್ತಿದ್ದ ಕೆಲಸವನ್ನು ಬೇರೆ ಅನುಭವ ಇದ್ದಂದನ ಕೆಲವು ಶಾಸಕರೇ ಇನಿ ಪಾತೆರ್ನಾಗ ಅಣಿ 7-10 ಜನಕ್ಕೂ ಸರಿಯಾದ ಉತ್ತರ ಕೊರಪಡ ತಾಕತ್ತಿತ್ತನ ಔಷಧ ಮನ ಅಶೋಕ್ ಕುಮಾರ್ ಐಕಲ ಉತ್ತರ ಕೊರೋದು ಆಕಲ ಬಾಯಿ ಮುಚ್ಚಿಸವನ ಕೆಲಸ ಕಾರ್ಯ ಮಂತ್ರಿ ವಿಚಾರ ಪಣದೆ ಬುಕ್ಕೊಂಜಿಗೆ ವಿಚಾರ ಪಂಡೆ ಜನ ಪಾತ್ರ ಅಂತಾಬೆ ಆರು ಪ್ರಥಮ ಬಾರಿ ಶಾಸಕರು ಯಾಣಿತ ಪದ್ಮನಾಭ ಪೂಜಾರನ ಪಂಡೆ ಕೆಲವು ಜನ ಪ್ರಥಮ ಶಾಸಕರಾಯನಕ್ಲೆಗೆ ಇನ್ನು ವಿಧಾನಸಭೆ ಸರಿಯಾದ ವಿಧಾನಸೌಧದ ಉಳಾಯಿಪೋದು ಓಳು ದಾಯ್ತೊಡು ತೂಪಣಚ್ಚಿನ ಸಂದರ್ಭನೇ ಆತಿಜಿ ಕೇವಲ 2 ವರ್ಷ ಆತಿಜಿ ಆಂಡ ಅಶೋಕ್ ಕುಮಾರ್ ರೈಕಲು ಇನ್ನು 200 ಏತಿ ನಮ್ಮ ಶಾಸಕರೆಲ್ಲ ಅಕ್ಕಳ ಮಾತ್ರ ವ್ಯತಿರಿಕ್ತವಾದ ಇನ್ನು ಮಳ್ಳ ಧ್ವನಿಟ್ಟು ಮಳ್ಳ ಗಟ್ಟಿದ ಸ್ವರ ತಾಕತ್ ಅಶೋಕ್ ಕುಮಾರ್ ರೈಕಲು ನಮ್ಮನೆ ಹೆಮ್ಮೆ ಪರಡು ನಮ್ಮನೆ ಪುತ್ತೂರು ಕ್ಷೇತ್ರ ಪುತ್ತೂರು ಕ್ಷೇತ್ರದ ಕಾಂಗ್ರೆಸ್ ಕಾರ್ಯಕರ್ತರು ಸಂತೋಷ ಪಡೆ ಹೊಡೆದಾಯ ಪಂಡ ಅಂಚೆ ತಾಕತ್ತದ ಇಲ್ಲಿ ಅಶೋಕ್ ಕುಮಾರ್ಗೆ ನಮ್ಮ ಚುನಾವಣೆ ಕೆಲಸ ಬಂತು ನಮ್ಮ ಧನ್ಯತಾ ಭಾವನೆ ನಂಗೆ ಮಾತಿನ ಜೈ ಹಿಂದ್. ಕೊರಿಂಜ ಶ್ರೀ ಪಂಚಲಿಂಗೇಶ್ವರ ದೇವಸ್ಥಾನದ ಟ್ರಸ್ಟಿಲ್ ಶ್ರೀಯುತ ಯೋಗೀಶ್ ಪೂಜಾರಿ ಕಟ್ತಿಲ ಪ್ರತಿ ವರ್ಷಲೂ ನಮ್ಮ ಕಂಬಳಕೂಟಗೂ ಬತ್ತೊಂದು ನಂಗೆ ಒಂದು ಸ್ಫೂರ್ತಿ ಆದಿಪ್ಪುನಾರು ಈ ವರ್ಷ ನಮ್ಮೊಟ್ಟಿಗೆ ಬತ್ತ ಪಾತ್ರದ ಮದಿಪು ಕೊರಡು ಪಂದೆ ವಿನಂತಿ ಮಂತೊಂದಲೆ ಬಲೆ ಯೋಗೀಶ್ ಐದನೇ ಸಾಲ್ ಇಟ್ಲಂಗೋಡು ಗಡುಪಾಡು ಮನೆ ಆರಾಧ್ಯ ದೇವರು ಶ್ರೀ ಪಂಚಲಿಂಗೇಶ್ವರ ಸ್ವಾಮಿನ ಪಾದಚರಣಗೂ ಒಂದು ವಿಶೇಷವಾದ ವಿಜಯ ವಿಕ್ರಮ ಜೋಡುಕರ ಕಂಬಳ ಸಮಿತಿದ ಪಿತ್ರೋಳಿ ಕಳಬೇಲು ಚೇತನ್ ಸುವರ್ಣ 2 ನಂಬರ್ದಲ್ಲಿ ವಿಜಯ ಕರೆಟ್ ನಾರೆ ಗೊತ್ತಮಾಣಿ ಹರೀಶ್ ಶೆಟ್ಟನ 3 ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ಅಶೋಕ್ ನೆತಬೇರಿಗೆ ಪಿತ್ರೋಳಿ ಕಳಬೇಲು ಚೇತನ್ ಸುವರ್ಣ 1 ನಂಬರ್ದಲ್ಲಿ ಅಲಂಕಾರ ಪರಾರಿ ಗೊತ್ತು ರಾಧಾಕೃಷ್ಣ ರೇಖುಲೇಗಲ ನಾಯರ್ದ ಮಲ್ಲ ಸಾಲ್ದ ಬೇರಿಕೆ ನಾಯರ್ದ ಎಲ್ಲಿಯರನ ಸಾಲು ಅಣ್ಣ ನಾಯರ್ದ ಎಲ್ಲಿಯ ಜಮಂಡ ಗಮನಿಸಲಿ ನಾಯರ್ದ ಮಲ್ಲ 2 ಸಾಲು ಮಾತ್ರ ಬಾಕಿ ಪುನು ಆಯ್ತಾ ಬೇರಿಕೆ ನಾಯರ್ದ ಎಲ್ಲಿಯ ಸಾಲು ಇರ್ಮಾಲ್ ಪುಚ್ಚೋಟಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ್ 2ನೇ ನಂಬರ್ದಲ್ಲಿಗಲ ಶ್ರೀಶಂಕರ ಮೂಡುಪೆರೇರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರನ 2ನೇ ನಂಬರ್ದಲ್ಲಿಗಲ ಅಶೋಕ್ ಕುಮಾರ್ ಲೈಕ್ಲನ ಮುಡಾರಚ್ಚೊಟ್ಟು ಫ್ಲೋರ ನಿವಾಸ ರೋಹನ್ ರಂಜಿತ್ ಪೆರ್ನಾಡಿಚನ 1ನೇ ನಂಬರ್ದಲ್ಲಿಗಲ ಬೆಳ್ತಂಗಡಿ ಅಚ್ಚಿನಾಡಿಕ ಪಪ್ಪು ಶೈಮ್ ಶೈಂಡ್ರನ 1ನೇ ನಂಬರ್ದಲ್ಲಿಗಲ ಹೊರಡು ಓ ಕೆಲವು
ವರ್ಷದ ಪಿರಾವುಡು ಅಶೋಕ್ ಆತನ ಆತನ ಧಾರ್ಮಿಕ ಕ್ಷೇತ್ರ ಮೂಜಿ ಭಾಷಾ ಆತನು ಇನಿ ಮಠದ ಭಟ್ರದ ಮಹಿಷಾಮರ್ದಿನಿ ಅಮ್ಮನ ಜೀರ್ಣೋದ್ಧಾರ ಅತನ ಆ ನೇತೃತ್ವ ವಹಿಸಿ ಮಿಜಾರಾಯಿ ಮೀನಾಕ್ಷಿ ತೋಟ ಅರಿಯಪ್ಪ ಶೆಟ್ನ ರಡ ನಂಬರ್ದಲ್ಲೆಗಳ ಪುತ್ತೂರು ಆನೆ ಮಜಲ್ ಲೋಕೇಶ್ ಕೆ ಪೂಜಾರಿಗಳ ಪದವಕಕ್ಕೆ ಬೆಟ್ಟ ವತ್ಸಲ ವೈಶಾಖ ವೈಭವ ಮಂಡಲ ಒಂಜನ ನಂಬರ್ದಲ್ಲೆಗಳ ಅಡಲಕಟ್ಟ ತುಪ್ಪೆ ಪದ್ಮನಾಭ ಪೂಜಾರಿಗಳ ಮುನಿಯಾಳು ಉದಯಕುಮಾರ್ ಶೆಟ್ನ ಒಂಜನ ನಂಬರ್ದಲ್ಲೆಗಳ ಎಡಪದ ಕಣ್ಣೂರಿ ತುಕಾರಾಮ್ ಗೌಡ್ರೇಗಳ ಸರಿಯಾಗಿ ನಂಚಿನ ಸಾನೂರು ಸೇನರ ಬೆಟ್ಟ ತ್ರಿಶಾಲ್ ಜಗದೀಶ್ ಪೂಜಾ ರಡ ನಂಬರ್ದಲ್ಲ ಪೆರುವಾಜ ಲಿನ್ ಡಿಸೋಜರ್ನರು 5ನೇ ಸಾಲಿಗೆ ಬರೋಡ್ ನಿಕ್ಲಿ అయితే బరికి ఎర్మాల్ డాక్టర్ చింతన్ రోహిత్ ఎగ్డేరిగ్ల ಇನಿ ಕಂಬಳದ ಸಾರಥ್ಯ ವಹಿಸನಗಲ ಬೆಲಕರಲೆ ಅಜ್ಜರಮನೆ ಶೇಖರ್ ಶೆಟ್ ನಿರ್ಲೆಗ್ಲ ಒವ್ವೆ ಟೀಕೆ ಬತ್ತಲ ಅನಂತಾಡಿ ಬಾಕಿಲೆ ಗೊತ್ತು ಹವ್ಯಾನ್ಸ್ ಗಿರಿಯಪ್ಪ ಪೂಜಾರಿಗ್ಲ ಪರಂಗಿ ಬೆಟಕಿದ ಬೆಟ್ಟು ಧನುಷ್ ಧರ್ಮ ಮಾಡಿವಾರೇಗ್ಲ ಶ್ರೀಶಂಕರ ಮೂಡಿಪೆರರ ಈಶ್ವರ ಕಟ್ಟೆ ಪ್ರೇರಣ ಪ್ರತಾಪ್ ಪಂಡರನ ಒಂಜನ ನಂಬರ್ ದೇರಲ್ಲ ಮುಡಾರ ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಪೆರ್ನಾಡಿಚಿನ 2ನೇ ನಂಬರ್ ದೇರ್ಲೆಗ್ಲ ಸಂತೋಷ ಒಂದುಂಡು ಇನಿ ಜಿಲ್ಲೆಡೆ ನೆಟ್ಟಪರಪಾಡಿ ಸುರೇಶ್ ಕೋಟ್ಯಾನ ಒಂಜನ ನಂಬರ್ ದೇರ್ಲೆಗ್ಲ ವಿಟ್ಲವರಪಾಡಿ ಅಂಡ ಉಮೇಶ್ ಕೌಡೇರಿಗ್ಲ ಕಂಬಳ ಒಂಜಿ ವೈಷ್ಟ್ಯಪೂರ್ಣವಾದ ನಡತೊಂದು ಉಂಡು ಪನರನಕ್ಕೆ ಪೂರ ಹೇಮ ನಿಟ್ಟೆಪರಪಾಡಿ ಸುರೇಶ್ ಕೋಟನ್ ರಡ ನಂಬರ್ದಲ್ಲೆಗ್ಲ ಸತ್ಯದೆ ಮತ್ತೆ ಹಿರೇಬಂಡಾಡಿ ಪೆರಬೆ ಹರೀಶ್ ಶೆಟ್ರೆಗ್ಲ ಇಲ್ಲದ ಕುಟುಂಬ ನಾಯರ್ ಜೆಲ್ಲ ಸಾಲ್ ದಕ್ಲ ಬರಡು ಆಹಾರದ ಬಲಿ. ಮೇಳ ಈತ ಮುಟ್ಟಣೆ ಬಲಿ. voting ದ ವ್ಯವಸ್ಥೆ ಬೇತೆನೆ ರೀತಿಯ ಕಲ್ಪನೆ ದಿದ್ದು ಒವ್ವೇ ರೀತಿಯ ದುಡ್ಡದ ಖರ್ಚಿದೆ ಯೋಜನೆ ಮಲ್ಪಂದೆ ಮಲ್ಪಂಚಿನ ಪಿತ್ರೋಳಿ ಕಲೆ ಬೆಲ್ದಕಲೆ ವಿಜಯ ಕ್ರೆಟ್ ವಿಕ್ರಮ್ ಕ್ರೆಟ್ ನಾರೇ ಗೊತ್ತು ದಕಲು ನಾಯರ್ದ ಮಲ್ಲ ಆಜಿನೇ ಸಾಲ್ ಎಡ್ಡ ರೀತಿಯ ನೇತೃತ್ವ ಕೊರ್ನಾಂಡ ವಾ ರೀತಿದ ಕೆಲಸ ಮಲ್ಪಲ್ಲಿ ಬಂದದ್ದು ಇನಿ ವೇದಿಕೆ ರೀತಿನಂಚಿನ ಮಲ್ಲ ಗೌರವಂತೇರು ಪೂರ ಉಲ್ಲೇಖ ಮಲ್ತೀರು ಇನಿ ಶಾಸಕರ ಅದು ಬೋರ್ತೇರ ಪುತ್ತೂರು ಕಲಾವಿದ ಚೇತನ್ ಸುವರ್ಣ 2 ನಂಬರ್ ವಿಜಯ ಕರೆಟ್ ನಾರ್ಯ ಗುತ್ತುಮಾಣಿ ಹರೀಶ್ ಶೆಟ್ಟನ 3 ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ಒವ್ವೇ ರೀತಿಯ ದುಡ್ಡದ ಅಪೇಕ್ಷೆ ಇದ್ದಂದೆ ನೇರ ನೋಡೆ ನುಡಿಟ್ಟು ಮಾತ ಸಮುದಾಯ ಎಲ್ಲ ಒಟ್ಟಿಗೆ ಸೇರಿಸ ಒಂದು ಕೊಡುಪಂಚಿನ ಒಂದು ಶಾಸಕರು ಇನಿ ಏತು ದಿನ ಶಾಸಕರ ಉಲ್ಲೇಖ ಬಂದದ್ದು ಅಣ್ಣಬಲೆ ಪಿತ್ರೋಳಿ ಕಲೆ ಬೆಲ್ದಕಲೆ ಬಲೆ ಅಲಂಗಾರು ಪರಾರಿ ಗೊತ್ತು ದಕಲೆ ಅಲಂಗಾರು ಪರಾರಿ ಗೊತ್ತು ಕೆಲಸ ಶಾಶ್ವತವಾದ ಅವು ಪಿತ್ರೋಳಿ ಕಲೆ ಬೆಲ್ದಕಲೆ ಕರೆಕ್ಟ್ ಉಳ್ಳೇರು ಬಲೆ ಗಂತು ಬಲೆ ದೃಷ್ಟಿಡು ಆರು ಕೆಲಸ ಮಂತದಲ್ಲಿರು ನೇರ ನಡುತ್ತ ಒಂಜಿ ವ್ಯಕ್ತಿತ್ವ ಬನರ ಕರ್ನ ಏನೊಂಜಿ ವಿಚಾರನ ಉಲ್ಲೇಖ ಮಲ್ಪರ ಸಂತೋಷ ಪಡೊಂದಿಲ್ಲ ಕರ್ನ ಕೆಲವು ಅಲಂಗಾರು ಪರಾರಿ ಗೊತ್ತು ದಕಲೆ ಇಲ್ಲಡೆಗೆ ಏನೊಂಜಿ ಕೆಲಸದ ವಿಚಾರ ಅಲ್ಲ ನಾಯರ್ದ ಮಲ್ಲ ವಿಭಾಗ ದಕಲೆ ಅಪಕಾರ ಬಲಿ, ಸಂದರ್ಭ ಬಲಿ, ಬಲಿ. ಯೋಗೇಶಣ್ಣ ಹಿರಿಗ್ಯಾನ ಕ್ಷಣಿಕವಾದ ದನಲ್ಲ ಉಲ್ಲೇಖ ಮಲ್ತದ್ದು ಬೆರಿತಾಟದ್ದು ಮೋನೆ ತಕ್ಕ ಪಾತ್ರದ ಕಡಪುಳ್ಳಿ ಅಂಡ ಈ ಸಂದರ್ಭ ಬೇರೆ ರೀತಿಯ ಆ ಪಾತ್ರ ಬನ್ಪುಜಿ ಅಂಡ ಎಂಜತ್ತು ಒಂಜಿ ನೈನೆ ಕೆಲಸ ಮಲ್ಪ ಅಂಚಿನ ಒಂಜಿ ದೃಢ ಒಂಜಿ ಸ್ಪಷ್ಟವಾದ ಅಂಚನ ಉಲ್ಲೇಖ ಮಲ್ತಿರು ಇನಿ ರಾಜಕಾರಣಿ ಬಂಡ ಮಾತೆರ್ಲ ಮೋನೆ ತಕ್ಕ ಪಾತೆರ್ದು ಬಲ್ನೈಡು ಕೂಜಲ್ ದತ್ತನ ಕಡೆ ಪಿತ್ರೋಳಿ ಕಲೆ ಬೆಲ್ ಚೇತನ್ ಸುವರ್ಣ ಒಂಜನ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ಅಲಂಗಾರು ಪರಾರಿ ಗೊತ್ತು ರಾಧಾಕೃಷ್ಣ ರೈಕುಲ್ನರು ವಿಜಯ ಕರೆಟ್ ಮತ್ತೆ ಬೆರಿಕೆ ನಾಯರ್ದಲ್ಲಿ ವಿಭಾಗದ ಸಾಲು ಅರ್ನ ದೂರದರ್ಶಿದ ಕಲ್ಪನೆಗೆ ಇನಿ ರಾಜ್ಯೋಡೆ ಒಂಜಿ ಪುದರು ಪಡೆಪುನಂಚಿನ ವ್ಯಕ್ತಿ ಅಣ್ಣ ಉಲೆಪ್ಪಾಡಿ ಪಲ್ಲೋಡು ಬೀಡದಕ್ಕಲ್ಲ ಮೊಗರು ಕೋರಿರದಕ್ಕಲ್ಲ 11 ಸಾಲಿಗೆ ಬರಡು ಎರ್ಮಾಲ್ ಪುಚ್ಚೊಟ್ಟು ಬೀಡು ಎ ನಚ್ಚ ಕೊಡಂಗೆ ನರಿಂಗಾಣ ದಕ್ಕಲು 14ನೇ ಸಾಲಿಗೆ ಬರಡು ಮುನಿಯಾಲು ಬಿ ಸೂರ್ಯ ಕುದೂರು ದಕ್ಕಲು 17ನೇ ಸಾಲಿಗೆ ಬರಡು ಸದಸ್ಯರು ಒಂದಿಸ ಒಂದು ಮಿಜಾರಾರಿ ಮೀನಾಕ್ಷಿ ಎ ಸಾನೂರು ಸೇನರ ಬೆಟ್ಟು 18ನೇ ಸಾಲಿಗೆ ಬರಡು ಪ್ರೀತಿ ವಿಶ್ವಾಸದ ದ್ಯೂತಕ ಅವು ಶಕ್ತಿ ಅಶೋಕ್ ಕುಮಾರ್ ರೈಕ್ಲ ಪನ್ಪುನ ಯೋಗೀಶ್ ಪೂಜಾರ್ಲೆನ ಪಾತೆರ ಆ ಯೋಗೀಶ್ ಪೂಜಾರ್ಲೆನ ಪಾತೆರೆಗೆ ಸೊಲ್ಮೆ ಸಂದೈತ ಮಲ್ತೊಂದು ಇತ್ತೆ ಈಗ ಚಲನಚಿತ್ರ ರಂಗದ ಒಂದು ತಾರೆ ಸುಜಿತ್ ಸುಪ್ರಭ ಇವರಿಗೆ ಕಂಬಳದ ಬೆತ್ತದ ಸ್ಮರಣಿಕೆ ನೀಡಬೇಕಾಗಿ ನಮ್ಮ ಅಶೋಕ್ ಕುಮಾರ್ ಅವರ ಹತ್ರ ಕಂಬಳದ ಅಧ್ಯಕ್ಷರ ವಿನಂತಿಯನ್ನು ಮಾಡ್ತಾ ಇದ್ದೇವೆ. ಓ ಓ ಓ ಹಾ ಕೊರ್ಪ ಹೀರೆಗೆ ನನ್ನ ಬಿಡ್ಸೋದು 31ನೇ ವರ್ಷದ ಉಪ್ಪಿನಂಗಡದ ವಿಜಯ ವಿಕ್ರಮ ಜೋಡುಕೆರೆ ಕಂಬಳಡು ಭಾಗವಹಿಸೋದನ್ನ 7 ಜೊತೆ ಕಣಪಲಾಯ್ದು ಇರಲಿಡಿ ಹಾ 7ರ ಕೋಲುಲ ಆಜರ ಕೋಲ್ ನಿಶಾನಿಗೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಎರಲು ನಿಶಾನಿಗೆ ನೀರು ಪಾಡ್ದ 7ರ ಕೋಲ್ ನಿಶಾನಿದ ಬಹುಮಾನ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಇರ್ಲಿಗೆ ಅವರ ಚಪ್ಪಾಳಿದ ಅಭಿನಂದನೆ ಮಾತಿರಲ ಮಲ್ಪೊಡಾಪನು ಆಜರಕ್ಕೆ ಸುರುಕು ಪಾಡ್ಯರು 7ರಕ್ಕೆಲ್ಲ ಪಾಡ್ಯರು ಆಂಡ 7ರತ್ತ ಮಾತ್ರ ಕನ್ಸಿಡರ್ ಮಲ್ಪನು ಬೊಟ್ಟೇರಿ ಆಜರ ಕೋಲ್ ನಿಶಾನಿಗೆ ಪ್ರತ್ಯೇಕವಾದ
ನಿಡ್ಡೋಡಿಕಾನ ರಾಮಸುವರ್ಣ ಏರ್ಲು ಹಾಜರಕೋಲು ನಿಶಾನಿಗೆ ನೀರು ಪಾಡ್ದ ಐಕ್ಯರು ಒಂದು ಅಭಿನಂದನೆ ದಯ ಬಂಡ ಬುಡ್ಪ ನಾನು ಚಪ್ಪಾಳೆ ತಟ್ಟೋಡು ಇಡಗಿ ಬುಡ್ಪ ಕಣಪ್ಪಲಾಯದ ಬುಡಲೆ ಕಟ್ಟೆ ಸುಧೀರ್ ದೇವಾಡಿಗರ ಬೋಳಾರದ ಇರಲಿಲ್ಲ ಬೈಂದೂರು ಭಾಸ್ಕರ ದೇವಾಡಿಗರೆ ನಿಡ್ಡೋಡಿ ಕಾಣದಿರಲಿಲ್ಲ ಗಿಡ್ತಿದ್ದೀರಿ ಬುಡ್ಪಲೆ ಬುಡ್ಪಲೆ ಇಡಗಿ ಕಣಪ್ಪಲಾಯದ ಸ್ಪರ್ಧೆಯನ್ನು ಮುಕ್ತಾಯ ಮಾಡ್ತಂದಲು ಇಷ್ಟೇ ನಮ್ಮ ಉದ್ದೇಶದಲ್ಲಿ ಕೂಡದ ಅಧ್ಯಕ್ಷರಾದ ನೇಮಕ ಆಯ್ನಾರೆ ಬೇತೆ ಬೇತೆ ಕ್ಷೇತ್ರದ ಕೆಲಸ ಕಾರ್ಯವನ್ನು ಮಲ್ತೊಂದು ನಂಗೆ ಕೊಂಚ ಶಕ್ತಿ ಆದಿತ್ತನಾರೆ ಶ್ರೀಯುತ ಅಮಲ ರಾಮಚಂದ್ರರು ಶ್ರೀಯುತ ಅಮಲ ರಾಮಚಂದ್ರರು ಇಲ್ಲಿತ್ತ ಕೂಟದ ಉದ್ದೇಶ ಎರಡು ಪಾತ್ರ ನಾನು ವಿನಂತಿ ಮಲ್ತಂದುಲ್ಲೆ ಬುಡ್ಪ ಇಲ್ಲಿತ್ತ ಕಂಬಳ ಕೂಟವು ನಮ್ಮ ಇದೆ ಬತ್ತನಕಲು ಶ್ರೀಯುತ ದಿನೇಶ್ ಪಿ ವಿ ಪುತ್ತೂರು ಕೋಟಿ ಚೆನ್ನೈ ಕಂಬಳ ಸಮಿತಿಯ ಕಾರ್ಯದರ್ಶಿಲು ಪ್ರಧಾನ ಕಾರ್ಯದರ್ಶಿಲು ಸನ್ಮ ದಿನೇಶ್ ಪಿ ವಿ ಕೂಟವು ಸ್ವಾಗತ ಮಲ್ತಂದುಲ್ಲ ಶ್ರೀಶಂಕರ ಮೂಡುಪೆರಾರ ಈಶ್ವರ ಕಟ್ಟದಕ್ಕೆ ಬರಡು ಮಂಜುನಾಥ ಗೌಡ್ರು ಶ್ರೀಯುತ ಮಂಜುನಾಥ ಗೌಡ್ರು ಮೋಕೆಡು ಸ್ವಾಗತ ಮಲ್ತೊಂದುಲ್ಲ ಇತ್ತೆ ಅಮಲ ರಾಮಚಂದ್ರರು ಬಲೆ ಉಬ್ಬಾರ್ತಾಯಿ ಬಂಗಾರದ ಮಣ್ಣಡು ಪುತ್ತೂರದ ಮಾನ್ಯ ಶಾಸಕರಾಯನಂಚಿನ ನಿಖಿಲ್ ತುಂಬ ಬರ್ತೀವಿ ಎರಡನೇ ಸಾರಿ ಉಂಟಾವ್ ಜರತಿ ಸಾರಥ್ಯಟ್ ನಡಂತೊಂದಿಪ್ಪುನಂಚಿನ ಈ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳದ ಈ ಸಭೆತ್ತ ವೇದಿಕೆ ಡಿಪ್ಪುನಂಚಿನ ನಮ್ಮ ಮಾಂತೇರ್ನ ಮೋಕೆದ ಅಣ್ಣಯ್ಯನಂಚಿನ ಅಶೋಕ್ ಕುಮಾರ್ ರೈಕುಳೆ ವೇದಿಕೆ ಡಿಪ್ಪುನ ಮಾಂತ ಗಣ್ಯಾತಿ ಗಣ್ಯ ಅತಿಥಿಲೆ ಮೂಳು ಸೇರ್ದನಂಚಿನ ಮಾಂತ ಕಂಬಳದ ಅಭಿಮಾನಿ ಬಂಧುಲೆ ಯಾನು ಈ ಕಂಬಳ ಕೂಟದ ಸಾರಥ್ಯನ ದೆತೊಂದು ನಂಚಿನ ಅಶೋಕ್ ಕುಮಾರ್ ರೈಕ್ಲೇನು ಅಣ್ಣ ಅಂದು ಲೆಪ್ಪುನೆ ಯಾನು ಅರೇನು ದಾಯ ಅಣ್ಣ ಅಂದು ಲೆಪ್ಪೆ ಒಂಡ ಆರು ಏನನು ಮೆಗಿಯಿಂದ ತೂವೊಂದುಲೇರು ಈ ಮೆಗಿಯಡ ಆರೆಗೆ ವಿಶೇಷವಾಯಿನ ಮೋಕೆ ಈ ನೆಲೆಟ್ಟು ಆರ್ನ ಈ ಕಂಬಳ ಕೂಟಗೆ ಇನಿ ಬರಿಯರ ಎಂಕಲ ಬಾರಿ ಸಂತೋಷ ಬಾರಿ ಹೆಮ್ಮೆ ಈ ಕಂಬಳ ಅಶೋಕಣ್ಣ ಪಾತೇರ್ನಾಗ ಪಂಡೇರು ಪೂರ್ತರ ಪಿತ್ರೋಡಿ ಕಲಾವಿದರು ಚೇತನ್ ಸುವರ್ಣನ 1 ನಂಬರ್ನಲ್ಲಿ ವಿಕ್ರಮ ಕೆರೆಟ್ ಅಲಂಗಾರು ಪರಾರಿ ಗುತ್ತು ರಾಧಾಕೃಷ್ಣ ರಾಯ್ಕಿಲರು ವಿಜಯ ಕೆರೆಟ್ ವಿಕ್ರಮ ಕೆರೆಟ್ ಬರ್ತನ ಪಿತ್ರೋಡಿ ಕಲಾವಿಬಾಯಿಲ್ ಚೇತನ್ ಸುವರ್ಣನ 1 ನಂಬರ್ದ 13:53 ಅಶೋಕ ಪಾತೇರ್ನಾಗ ಪಂಡೇರು ಅಣ್ಣ ಎರ್ಮಾಲ ಬುಚ್ಚಡ್ ಬಿರ್ದಾಗಲ ಕರೆಕ್ಟ್ ಉಳ್ಳಿರಿ ಪೇಟ ತಕಳ ಉಪದ್ರ ಉಂಟು ಶ್ರೀಶಂಕರ ಮೂಡುಪೆರಾರ ಈಶ್ವರ ಕಟ್ಟದಕ್ಕೆ ಬರಡು ಪೇಟ ತಕಳೆಗೂ ಓಲರ ಬಲೆ ಸಾಲ್ದೆಲ್ಲ ದಾಯ ತಡಮನ್ ಪರಂತ ಗೊತ್ತಾಗ್ಬಿಟ್ಟದ ನಿಕ್ಲಿಗೆ ಎಲ್ಲಿ ನಾಯರ್ ದಕ್ಲಿ ಜಿಲ್ಲೆದ ಒಂಜಿ ವೀರ ಕಲೆ ಅವು ಕಂಬಳದ ಬಳಿಪುನ ಅವು ಗೋಣರು ಅವು ದಾಲ ಪೆತ್ತಲತ್ತು ಅವು ದಾಲ ಜಿಂಕೆ ಹತ್ತು ಗೋಣೆ ಬಂದವು ಗೋಣನ ಬೆರಿಕ ನಡ್ಡು ಪೆಟ್ಟು ಬುಂಡ ಗೋಣಗ ದಾಲ ಗಣ್ಯ ಅಪ್ಪುಜಿ ಬಣ್ಪನವು ಪೇಟ ತಗಲಿಗೂ ಗೊತ್ತಿದ್ದಿ ಆಂಡ ಅವು ನಂಕ ಗೊತ್ತುಂಡು ಇನ್ನು ನಮ್ಮ ಊರ್ದ ವೀರ ಕಲೆ ನಮ್ಮ ಊರ್ದ ಜಾನಪದ ಕಲೆ ನಮ್ಮ ಊರ್ದ ಸಾಂಸ್ಕೃತಿಕ ಶ್ರೀಶಂಕರ ಮೂಡುಪೆರಾರ ಈಶ್ವರ ಕಟ್ಟದಕ್ಕೆ ಸಂಸ್ಕೃತಿ ಉಂಟುಂಡು ಬಂದುಲೆ ಈ ಕಂಬಳಗಳ ಅಶೋಕ್ ಕುಮಾರ್ ರೈಕಿಲಗ ಬಾರಿ ಒಂಜಿ ಅವಿನಾಭಾವನ ವಾಯಿನಂಚಿನ ಸಂಬಂಧ ಉಂಟು ಅಶೋಕನ್ನೇ ಸುಮಾರು ಕಂಬಳ ಕೂಟಲೇನು ನೆತ್ತ ಬೆರಿಕ ಮುಡಾರ ಅಚ್ಚೊಟ್ಟು ಫ್ಲೋರ ನಿವಾಸದ ಕಲ ಬೆಳ್ತಂಗಡಿ ಅಚ್ಚಿ ನಡಕದ ಕಲ ಬರಡು ವಿಶೇಷ ವಿಚಾರ ಮೀನಾಕ್ಷಿ ತೋಟ ಹತ್ತೂರು ಆನೆ ಮಜಲು ಪುತ್ತೂರು ಆನೆ ಮಜಲ್ದಕ್ಕೆ ಬರಡು 3ನೇ ಸಾಲಿಗೆ ಈ ಪುತ್ತೂರು ಕ್ಷೇತ್ರ 4ನೇ ಸಾಲಿಗೆ ಪದವು ಕಟ್ಟ ಬೆಟ್ಟದಕ್ಕೆಲ್ಲ ಅಡಕಲ ಕಟ್ಟದಕ್ಕೆಲ್ಲ ಬರಡು ಕಮ್ ಒಂದು ಎತ್ತಂಡು ಆರಬಗ ಬೈಜೆ 5ನೇ ಸಾಲಿಗೆ ಸಾನೂರು ಸೇನರ ಬೆಟ್ಟದಕ್ಕೆಲ್ಲ ಪೆರ್ವಾಜಿದಕ್ಕೆಲ್ಲ ಬರಡು ಅಶೋಕನ 6ನೇ ಸಾಲಿಗೆ ಮುನಿಯಾಳು ಎಡಪದವು ಕಣ್ಣೂರಿ 6 ಪುತ್ತೂರಿಗೆ ಎಂಟ್ರ 7ನೇ ಸಾಲಿಗೆ ಎರ್ಮಾಳು ಬೆಕರಳೆ ಅಜ್ಜರ ಮನೆ ವಿಧಾನಸಭೆ 2ನೇ ಸಾಲಿಗೆ ಅನಂತಾಡಿ ಬ್ಯಾಕಲ ಗೊತ್ತು ಪರಂಗಿ ಬೆಡಕೆದ ಬೆಟ್ಟು 1ನೇ ಸಾಲಿಗೆ ಶ್ರೀಶಂಕರ ಮೂಡುಪೆರ ಈಶ್ವರ ಕಟ್ಟೆ ಮುಡಾರ ಅಚ್ಚೊಟ್ಟು ಫ್ಲೋರ ನಿವಾಸ ಆಯ್ಕೆ ಆಯ್ನೆ ಬುಕ್ಕ
ವಿಧಾನಸೌಧಕ್ಕೆ ಪೋಯರು ಆರ್ ನಮಿತ್ತು ಬಾರಿ ಐತೆ ಬೇರೆ ನಿಟ್ಟ ಪರಪಾರ ದಕ್ಕಲು ಐತೆ ಬೇರೆ ಉಳಿಪಾಡಿ ಪುಲ್ಲೋಡಿ ಪೀಡ್ ದಕ್ಕಲು ಮೊಗರು ಕೋರಿಯಾರ ದಕ್ಕಲು ಬಲಿ ಅಶೋಕನ್ನೇ ವಿಧಾನಸೌಧದ ಕುಳ್ಳೊಂದು ಅಣ್ಣ ಮುಡಾರ ಚೋಟು ಫ್ಲೋರ ನಿವಾಸ ದಕ್ಕಲು ಬೆಳ್ತಂಗಡಿ ಹಚ್ಚಿ ನಡ್ಕ ದಕ್ಕಲ್ಲ ಬಲಿ ಕಮ್ ಕಮ್ ಮುಡಾರ ಚೋಟು ದಕ್ಕಲು ಬತ್ತೇರಿ ಬೆಳ್ತಂಗಡಿ ಹಚ್ಚಿ ನಡ್ಕ ದಕ್ಕಲು ಬರೋಡು ಬಲ ಬಲ ಓ ಮೆಡಿಕಲ್ ಕಾಲೇಜ್ ಎಂಚ ಮೂಂಕ ಎರ್ಮಾಳ್ ಪುಚ್ಚೊಟ್ಟು ಬೇಡ ಬಾಲಚಂದ್ರ ಲೋಕೇಶ್ ಶೆಟ್ಟಿ 2ನೇ ನಂಬರ್ದಲ್ಲಿ ವಿಜಯ ಕರೆಟ್ ಶ್ರೀಶಂಕರ ಮೂಡುಪೆರಾರ ಈಶ್ವರ ಕಟ್ಟೆ ಪ್ರೇರಣ ಪ್ರತಾಪ್ ಭಂಡಾರನ 2ನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ಪುತ್ತೂರಿಗೆ ಬರ್ತೀನಿ ಬಂದುಲೆ ಮೆಡಿಕಲ್ ಕಾಲೇಜ್ ಬಂದಾಗ ಆಯ್ತಾ ಬೇರಿಕ ಮುಡಾರ ಚೊಟ್ಟು ಫ್ಲೋರ ನಿವಾಸ ದಕ್ಕಲು ಉಳ್ಳಿರಿ ಬೆಳ್ತಂಗಡಿ ಹಚ್ಚಿ ನಡ್ಕ ದಕ್ಕಲು ಬರೋಡು ಅಗ್ಲ ಪಂಡರೆ ಬಜೆಟ್ ಐತೆ ಬೇರಿಕ ಮಿಜಾರ ಅರಿಮೀನಾಕ್ಷಿ ತೋಟ ಬಿ ಪುತ್ತೂರು ಆನೆ ಮಜಾಲು ದುಂಬು ಪಣ್ಣೋದಿದ್ದಾರೆ ಪುತ್ತೂರಿಗೂ ಮೆಡಿಕಲ್ ಕಾಲೇಜಿಗೂ ಹೋರಾಟ ಒಂದಿತ್ತು ಅಪ್ಪಗೆ ಪಣ್ಣೋದಿದ್ದಾರೆ ಪುತ್ತೂರಿಗೂ ಹೋರಾಟ ಮಲ್ತನ ಮೆಡಿಕಲ್ ಕಾಲೇಜ್ ಬರ್ಪುಂಡ ಅವು ಕುಟ್ಲಾಗ ಬರುವ ಎಂದು ಇತ್ತೆ ಪನ್ಪೇರು ಅಕ್ಲೆ ಪುತ್ತೂರಿಗೂ ಬಜೆಟ್ ಇಟ್ಟು ಬತ್ತನ ಮೆಡಿಕಲ್ ಕಾಲೇಜ್ ಬರ್ಪುಂಡ ಅಂದು ಎಲ್ಲ ಅಕ್ಲೆ ಪನ್ಪೇರು ಮೆಡಿಕಲ್ ಕಾಲೇಜ್ ಸೈಟ್ ಇಟ್ಟು ಮೀಟಿಂಗ್ ಮಲ್ತನ ಮೆಡಿಕಲ್ ಕಾಲೇಜ್ ಬರ್ಪುಂಡ ಅಂದು ಎಲ್ಲಂಜಿ ಶಿಲಾನ್ಯಾಸ ಅಂಡ ಪನ್ಪೇರು ಶಿಲಾನ್ಯಾಸ ಮಲ್ತಿಬೆಟ್ಟಿಗೆ ಮೆಡಿಕಲ್ ಕಾಲೇಜ್ ಬರ್ಪುಣ ಅಂದು ಎಲ್ಲ ಬಿಲ್ಡಿಂಗ್ ಆನಗ ಬಂದ್ಪೇರು ಬಿಲ್ಡಿಂಗ್ ಅಂಡ ಮೆಡಿಕಲ್ ಕಾಲೇಜ್ ಬರ್ಪುಣ ಬಂದದು ದೆನ್ನ ಅರ್ಥ ತಾನೆ ದೆನ್ನ ಅರ್ಥ ಮುಕ್ಕಳಿಗೆ ಮೆಡಿಕಲ್ ಕಾಲೇಜ್ ಮನಸ್ಸಿದ್ದಿ ಹಾ ಈ ನೆಲೆಕ್ಟ್ ಹಾ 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 ಮಂಕು ಬಣ್ಣಾರ್ರು ಕಕ್ಕೆ ಬದ ಪೆರಂಗಾಲ ಬಾಬು ತನಿಯಪ್ಪ ಗೌಡರು ಕೊಕ್ಕಡ ಎಳ್ಳು ಕತೆ ದೀಪ ಸುರೇಶರು ಬೋಳದ ಗುತ್ತು ಸತೀಶ್ ಶೆಟ್ರ ಏರ್ಲದ ಪರವಾದ ಬೋಳದ ಗುತ್ತು ಸತೀಶ್ ಶೆಟ್ರು ಯರ್ಮಾನ್ ರೋಹಿತ್ ಹೆಗ್ಗಡ್ರು ಮುಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ ಪೂಜಾರ್ರಿ ಮುಗ್ಗದೈಪಿಲ ಬೀರನ ಪರವಾದ ಮುಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ ಪೂಜಾರ್ರಿ ಬೋಳದ ಗುತ್ತು ಬೀರನ ಪರವಾದ ಬೋಳದ ಗುತ್ತು ಸತೀಶ್ ಶೆಟ್ರಿ ನಾರ್ಯಗುತ್ತು ಮಾಣಿ ಬೀರನ ಪರವಾದ ನಾರ್ಯಗುತ್ತು ಮಾಣಿ ಹರೀಶ್ ಶೆಟ್ರಿ ಅಲ್ಲಿಪಾದೆ ದೇವಸ್ಥಪಡೂರು ವಿಜಯ ಕೋಟೆ ಅನ್ರಿ ಇಚಲಂಗೋಡು ಗಡುಗೋಡಿ ಮನೆ ಪ್ರೇಮನಾಥ್ ಪೆರ್ಗಡಿರಿ ನಾರ್ಯಗುತ್ತು ಸಿಯರ್ನ ಪರವಾದ ನಾರ್ಯಗುತ್ತು ಮಾಣಿ ಹರೀಶ್ ಶೆಟ್ರಿ ಪಿತ್ರೋಡಿ ಕಲಾಯಿ ಬೈಲು ಚೇತನ್ ಸುವರ್ಣನ ಏರ್ಲಿನ ಪರವಾದ ಪಿತ್ರೋಡಿ ಕಲಾಯಿಬಲು ಚೇತನ್ ಸುವರ್ಣರ್ ದೈದು ಬರೋಡಣ್ಣ ಹೊಸಮಾರು ಸೂರ್ಯಶ್ರೀ ಕೃಷ್ಣಾಪುರ ನಡುಮನೆ ಮಾಳ ಆನಂದ ನಿಲಯ ಬೆಳ್ಳಿಪ್ಪಾಡಿ ಕೈಪ ಕಕೆಪದ ಪೆರಂಗಾಲು ಕೊಕ್ಕಡ ಎಳ್ಳುಗದ್ದೆ ಬೋಳದ ಗುತ್ತು ಎ ಎರ್ಮಾಳು ಮುಗ್ಗದೈಪಿಲ ಎ ಮುಗ್ಗದೈಪಿಲ ಬಿ ಬೋಳದ ಗುತ್ತು ಬಿ ನಾರ್ಯಗುತ್ತು ಬಿ ಅಲ್ಲಿಪಾದೆ ದೇವಸ್ಥಪಡೂರು ಇಚಲಂಗೋಡಿ ಗಡುಬಾಡು ಮನೆ ನಾರ್ಯಗುತ್ತು ಮಾಣಿ ಸಿ ಪಿತ್ರೋಡಿ ಕಲಾಯಿಬಲು ಎ ದೈದು ಬರ್ಪರೆ ಬಲಿ ಪಣಪ್ಪಿಲ ಪ್ರವೀಣ್ ಕೋಟೆ ಅಂಡ್ರೆ ಬರಡು ಬಲಿ ಬಲಿ ಎರಡು ಬಾದಕಲ್ಲ ಪಣಪೇಲು ಪ್ರವೀಣ್ ಕೋಟ್ಯಾನ್ ವಿಜಯ ಕರಟಿ ಯರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ 2ನೇ ನಂಬರ್ದಿರಲ್ಲ ವಿಕ್ರಮಗರೆ ಶ್ರೀ ಶಂಕರ ಮೂಡುಪೇರಾರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರ್ನ 2ನೇ ನಂಬರ್ದಿರಲ್ಲ ಐನ ಬೆರಿಕೆ ಮುಡಾರ ಹಚ್ಚೊಟ್ಟದಾಗಲ್ಲ ಬೆಳ್ತಂಗಡ ಹಚ್ಚಿ ನಡ್ಕದಾಗಲ್ಲ ತಯಾರವ್ರು ವಿಜಯಕರೆ ಯರ್ಮಾಳ್ ಪುಚ್ಚೊಟ್ಟು ಬೀಡುಗು ವಿಕ್ರಮಕರೆ ಶ್ರೀ ಶಂಕರ ಮೂಡುಪೇರಾರಿಗೆ ವಿಜಯಕರತ್ತ 1241 1396 ವಿಜಯಕರತ್ತ ಯರ್ಮಾಳ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕಯ್ಯ ಶೆಟ್ಟನ 2ನೇ ನಂಬರ್ದಿರಲು 1241 ಮುಡಾರ ಅಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಪೆರ್ನಾಡೀಶ್ವರ 1ನೇ ನಂಬರ್ದಲ್ಲಿ ವಿಜಯ ಕರೆಟ್ ಬೆಳ್ತಂಗಡಿ ಹಚ್ಚಿ ನಡ್ಕ ಪಪ್ಪು ಶೈಮ್ ಶಯಂಡ್ರನ 1ನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ಮತ್ತೆ ಬೆರಿಕ ಮಿಜಾರ ಅರಿಮೀನಾಕ್ಷಿ ತೋಟ ಅರಿಯಪ್ಪ ಶೆಟ್ನ 2ನೇ ನಂಬರ್ದಲ್ಲಿ ಪುತ್ತೂರು ಆನೆ ಮಜೆ ಲೋಕೇಶ್ ಕೆ ಪೂಜಾರಲ 3ನೇ ಸಾಲಿಗೆ ತಯಾರಾದ ಬರೋಡು 4ನೇ ಸಾಲಿಗೆ ಪದವು ಕಕ್ಕೆ ಬೆಟ್ಟು ವತ್ಸಲ ವೈಶಾಖ್ ವೈಭವ್ ಮಾಡಿರಲ್ಲ 1ನೇ ನಂಬರ್ದಿರಲ್ಲ ಅಡಕಲ ಕಟ್ಟೆ ತುಪ್ಪೆ ಪದ್ಮನಾಭ ಪೂಜಾರಲ ಬರೋಡು 5ನೇ ಸಾಲಿಗೆ ಸಾಣೂರು ಸೇನರೆ ಬೆಟ್ಟು ದಾಖಲೆ ಪೆರುವಾಜಿ ದಾಖಲೆ ಬರೋಡು ಇತ್ತೆ ವಿಜಯ ಕೆರೆಟ್ ಮುಡಾರ ಹಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫರ್ನಾಂಡಿಸ್ ನೆರಳುಲ್ಲ ವಿಕ್ರಮ ಕೆರೆಟ್ ಬೆಳ್ತಂಗಡ ಹಚ್ಚೆ ನಡುಕ ಪಪ್ಪು ಶೈಮಾ ಶಯನ್ ಏಲತೆ ಅಂದ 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 ಐನ ಬೆರೀತ ಮಿಜಾರ್ ಅರಿಮೀನಾಕ್ಷಿ ತೋಟ ಬಿ ಪುತ್ತೂರು ಆನೆ ಮಜಾಲ್ ಐತ ಬೇರಿಕೆ ಪದವು ಕಕ್ಕೆ ಬೆಟ್ಟು ಅಡಕಲ ಕಟ್ಟೆ ತುಪ್ಪೆ ದಕಲು
ಐತ ಬೇರಿಕ್ ಸಾಣೂರು ಸೇನರ ಬೆಟ್ಟು ಬಿ ಪೆರುವಾಜೆ ದಕಲು ಐತ ಬೇರಿಕ್ ಮೊಣಿಯಾಳು ಎ ಎಡಬದವು ಕಣ್ಣೂರು ದಕಲು ಐತ ಬೇರಿಕ್ ಎರ್ಮಾಳು ಅಂಚನೆ ಬೆಕರಕ್ಕ ಅಜ್ಜರ ಮನೆ ತಕಲು ಐತ ಬೇರಿಕ್ ಅನಂತಾಡಿ ಬಾಕಲ ಗೊತ್ತು ದಕಲು ಪರಂಗಿಪೇಟೆ ಕಿದಪೇಟೆ ದಕಲು ಐತ ಬೇರಿಕ್ ಶ್ರೀಶಂಕರ ಮೂಡು ಪೆರಾರ ಈಶ್ವರ ಕಟ್ಟೆ ದಕಲ್ಲ ಮುಡಾರ ಚೊಟ್ಟು ಫ್ಲೋರಾ ನಿವಾಸ ಬಿ ಬರಡು ಅಣ್ಣ ಪುತ್ತೂರು ಆನೆ ಮಜಾ ದಕ್ಕ ಬರಡು ಮೂಜಿ ನಿಮ್ಟು ಕಾಪು ಬಾ ಕರೆಕ್ಟ್ ಎತ್ತಿನ ಬಿಡು ಬಾಬಾ ಹಾ ಧನ್ಯವಾದ ಸಮರ್ಪಣೆ ಮಲ್ತನ ಪೂಜಾರ್ದೆಗಳ ಮಾತ್ರ ಪರವಾದ ಮೋಕೆದ ಸೋಲ್ಮೇನ ಸಂದೈತ ಮಲ್ತೊಂದುಲ್ಲ ಇಂತ ಬಯ್ಯದ ರಾತ್ರಿದ ಸಭಾ ಕಾರ್ಯಕ್ರಮಕ್ಕೂ ಮುಕ್ತಾಯ ಮಲ್ತೋಲ್ಲ ಕಮಲ ಒಂದು ಜನ ಕಮಲ ನಿರಂತರವಾಗಿ ನಡೆದುಕೊಂಡು ಸಭಾ ಕಾರ್ಯಕ್ರಮ 1 ನಿಮಿಷ ಮುಕ್ತಾಯ ಮಾಡ್ತಾರೆ ಒಂಜಿ ಕಡೆಟಿ 131 ಜೊತೆ ಇರ್ಲಿನ ಸೇರಿಕೆಡಿ ನಡಪುನಂಚಿನ 39ನೇ ವರ್ಷದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಅಟ್ಲ ಭಾಳ ಸಂತೋಷ ಸುದ್ದಿ ಪಂಡ 7ರ ಕೋಲ್ ನಿಶಾನೆಗಳ 6ರ ಕೋಲ್ ನಿಶಾನೆಗಳ ಉಪ್ಪಿನಂಗಡಿದ ಕಂಬಳಡಿ ನಿಶಾನೆಗೆ ನೀರು ಪಾಡ್ದಿರಿ ಏನಕ್ಕೆ ಪಂಡೆ ನೆನೆಪ್ ಮಲ್ತೆ 7ರ ಕೋಲ್ ನಿಶಾನೆಗೆ ನೀರು ಪಾಡೋಡೊಂದು ಆಂಡ ಅಶೋಕ್ ರೈಕಲ್ನ ಇರಲ್ಲ ಹತ್ತು ಪಾಡ್ನಿ ಆಂಡ 7ರ ಕೋಲ್ ನಿಶಾನೆಗೆ ನೀರು ಪಾಡಿಯ ಇರಲು ಅವು ಭಾರಿ ಸಂತೋಷ ಸುದ್ದಿ. ಹಲೋ ಓ ಇತ ದಾದ ಬಿಟ್ರಾಣಿ ಬರ್ತಾಯ್ಜಾ ಬಿಟ್ರಾಣಿ ಮುಡಾರ ಹಚ್ಚೊಟ್ಟು ಫ್ಲೋರಾ ನಿವಾಸ ರಾಹುಲ್ ಸಂಗೀತ್ ಫರ್ನಾಂಡಿಸರಿಗೆ ವಿಕ್ರಮಕರ ಬೆಳ್ತಂಗಡಿ ಹಚ್ಚಿ ನಡ್ಕ ಪಪ್ಪು ಶೈಮ ಶಯನ್ ಹೇಗೆ ವಿಜಯಕರ ಉಳಿಪ್ಪಾಡಿ ಪುಲ್ಲೋಡಿ ಬೀಡು ಮುಜಲಿ ಸಾಲ್ ಮುಡಾರ ಚೊಟ್ಟು ವಿಜಯಕರಟ್ಟಿ ಬೆಳ್ತಂಗಡಿ ಹಚ್ಚು ನಡ್ಕದಕ್ಕೆ ವಿಕ್ರಮ ಕರೆಟ್ಟಿ ವಿಜಯಕರತ್ತ ಮುಡಾರ್ ಹಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸರ್ನ 12:30 16:80 ಬಲೆ ಮಿಜಾರ ಅರಿಮಿನೆಕ್ಷಿ ದೊಡ್ಡ ಅರಿಯಪ್ಪ ಶೆಟ್ಟರ್ 2 ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್
ಪುತ್ತೂರು ಹಾಣೆ ಮಜ ಲೋಕೇಶ್ ಕೆ ಪೂಜಾರಿ ನೆರಳು ವಿಕ್ರಮ ಕರೆಟ್ ಬಲೆ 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 అయితే ಬೇರೆ ಪದವು ಕಕ್ಕೆ ಬೆಟ್ಟ ವತ್ಸಲ ವೈಶಾಖ್ ವೈಭವ ಮಡಿವಾಳ ಒಂಜೆ ನಂಬದಿರಲ್ಲ ಅಡಕಲ ಕಟ್ಟೆ ತುಪ್ಪೆ ಪದ್ಮನಾಭ ಪೂಜಾರಿಲ್ಲ ಹಲೋ ಓ ಇತ್ತೆ ಮಿಜಾರು ಬಿ ಪುತ್ತೂರು ಆಣೆ ಮಜಲು 4ನೇ ಸಾಲು ಸರಿ ಸರಿ ವಿಜಯ ಕರೆಕ್ಟ್ ಮಿಜಾರ್ ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ನ ಬಿ ವಿಕ್ರಮ ಕರೆಕ್ಟ್ ಪುತ್ತೂರು ಆಣಿಮಜಲ್ ಲೋಕೇಶ್ ಕೆ ಪೂಜಾರನ ಮತ್ತೆ ಬೇರೆ ಪದವು ಕಕ್ಕೆ ಬೆಟ್ಟು ದಕ್ಕಲ್ಲ ಅಡಕಲ ಕಟ್ಟೆ ದಕ್ಕಲ ಬಲಿ ಅದೇ ಬೇರೆ ಸಾಣೂರು ಸೇನರ ಬೆಟ್ಟು ಬಿ ಪೆರ್ವಾಜಿ ದಕ್ಕಲ ಬಲಿ ಮುಣಿಯಾಳು ಎ ಎಡಪದ ಕಣ್ಣೂರು ದಕ್ಕಲ ಬಲಿ ಹಲೋ ಓ ನಾವೆರ್ದ ಮಲ್ಲ ಕರೆದೆಪ್ಪರ ಜಿಡ್ದೆಪ್ಪರ ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಸಾಲಿಯನ್ರು ಮಾಳ ಆನಂದ ನಿಲಯ ಜಯಂತಿ ಆನಂದ ಶೆಟ್ರು ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರರು ಏರ್ಮಾಳ್ ರೋಹಿತ್ ಹೆಗ್ಡೇರ್ ಧೈರ್ಯ ಇದು ನಿಗ್ಲೇನು ಕಾತೊಂದು ಉಳ್ಳೇರ ಕೂಡ್ಲೆ ಬರಡು 4 ಜನ ವಿಜಯ ಕರೆಕ್ಟ್ ಮಿಜಾರ್ ಹರಿ ಮೀನಾಕ್ಷಿ ತೋಟದಾಗಲಿ ವಿಕ್ರಮ ಕರೆಕ್ಟ್ ಪುತ್ತೂರು ಆಣೆ ಮಜಲ್ದಾಗಲಿ ಆನಂದ್ ಗುರೂಜ್ ಹೇಳಿದ್ದಾರೆ ಆಷಾಢ ಕಳೆದು ಟಾಪಲ್ಲಿ ಬರ್ತಾನೆ ಎಂಚ ಬರ್ಪೇರೆ ವಿಕ್ರಮ ಕರೆಕ್ಟ್ ಪುತ್ತೂರು ಆಣೆ ಮಜಲ್ ಲೋಕೇಶ್ ಕೆ ಪೂಜಾರ ನೇರ್ಲು ವಿಜಯ ಕರೆತ್ತ 12:60 14:24 ವಿಜಯ ಕರೆತ್ತ ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ರನ ಬಿ 12:60 ಬಲೆ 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 ಪದವು ಕಕ್ಕೆ ಬೆಟ್ಟ ವತ್ಸಲ ವೈಶಾಖ್ ವೈಭವ ಮಡಿವಾಳನ ಒಂಜೆ ನಂಬದಲ್ಲಿ ವಿಜಯ ಕರೆಟ್ ಅಡಕಲ ಕಟ್ಟ ತುಪ್ಪೆ ಪದ್ಮನಾಭ ಪೂಜಾರಿನಲ್ಲಿ ವಿಕ್ರಮ ಕರೆಟ್ ಮತ್ತೆ ಬೆರಿಕೆ ಸಾಣೂರು ಸೇನರ ಬೆಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರಿ 2 ನಂಬರ್ ದೇರಲ್ಲ ಪೆರ್ವಾಜೆ ಲಂಡಿ ಸೋಜರ್ ನೆರಲಿಗ್ಲ ಬಲೆ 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 ಆಂಡ ಈ ಸಾರಿ ಮನಸ್ಸು ಮಂತದ ನಮ್ಮನ ಉಬಾರ್ದ ಕಂಬಲಾಗ ಬರ್ತದೆ ಐಕ್ ಸಲಾದ ಎಂಕಲ ಖುಷಿ ಆವೊಂದುಂಡು ಕಂಬುಲ ಏಪಗ್ಲ ನನ್ನ ದುಂಬಲ ನಮ್ಮನ ತುಳುನಾಡದ ಆಚಾರ ವಿಚಾರಲ್ಲಿ ಒರಿಯಾಡುನ ಪನೊಂದು ದಾಲೆಜಿ ಎಂಕ್ ಪಂಡದಿತ್ತೇರು ಈರೆಲ್ಲಂಜಿ ಬರ್ಪರ್ನ ಮುರನೆಂಜಿ ಸಾಂಗ್ ಫೇಮಸ್ ಆದಿತ್ತನ ಇನ್ನು ಪನೋಡು ಒಂದು ಮುರನೆಂಜಿ ರೀಸೆಂಟ್ ಅದು ಸಾಂಗ್ ಬರೆದು ಪಂಡದಿತ್ತೆ ಇನ್ನು ಪನ್ಪೆ ಖುಷಿ ಅಂಡ ತಾಟಿ ಬೊಟ್ಲೆ ಖುಷಿ ಆಜಿನೆಲ್ಲ ತಾಟಿ ಬೊಟ್ಲೆ ಎಂಕ್ ಸಮಾಧಾನ ಆಪುಂಡು ಬಾಯಾರಿ ಕುಡಿದೆ ಅಣ್ಣ ಪೆರ್ವಾಜದಕ್ಕೆ ಬಲೆ ಬಿದ್ದೆ ನಾನು ಒಳಗೆ ಇಳಿದ ಪದವು ಕಕ್ಕೆ ಬೆಟ್ಟ ವತ್ಸಲ ವೈಶಾಖ್ ವೈಭವ ಮಡಿವಾಳ ಒಂಜೆ ನಂಬದಲ್ಲಿ ವಿಜಯ ಕರೆಟ್ ಅಡಕಲ ಕಟ್ಟ ತುಪ್ಪೆ ಪದ್ಮನಾಭ ಪೂಜಾರಿನಲ್ಲಿ ವಿಕ್ರಮ ಕರೆಟ್ ಆ ಬಾರಿನಲ್ಲಿ ಕೊನೆ ಟೇಬಲಲ್ಲಿ ನೀರು ಸೋಡಾ ಮಿಕ್ಸು ಮಾಡಿರುವೆ ಕಿಕ್ಕು ಕೊಡಲು ತಡ ಇನ್ನೇಕೆ ಬರಲ್ಲೆ ನಾ ಕಾದೆ ಮತ್ತೆ ಬೇರೆ ಸಾಣೂರು ದಕ್ಕಲ್ಲ ಪೆರ್ವಾಜಿ ದಕ್ಕಲ್ಲ ಐತೆ ಬೇರೆ ಮುಣಿಯಾಲ್ ದಕ್ಕಲ್ಲ ಎಡಪದ ಕಣ್ಣೂರು ದಕ್ಕಲ್ಲ ಮುರಣೆಂಜಿ ಜಿ ಕನ್ನಡ ಸ್ಕಿಟ್ ಇತ್ತಿನ ಅದರ ಆತೆ ಮಂತನ ಬುಕ್ಕದಾಲೆಜಿ ಒಂಜಿ ಕೋರಿಗೆ ಕೆತ್ತಿ ಬತ್ತಂದ ಇಲ್ಲದಕ್ಕಣಿ ಎಂಚಲ್ಲೇ ಪುಣ್ಣು ಗೊತ್ತಾಂಡಿ ಇತ್ತೆ ಇಲ್ಲಲ್ಲ ಒಂಜಿ ಅಕ್ಕ ಉಲ್ಲೇರು ಅಕ್ಕ ಅಲ್ಲಿ ಉಲ್ಲೇರು ಕೋರಿಗೆ ಕೆತ್ತಿ ಬರೋದು ಇತ್ತೆ ಅಲ್ಲಿ ತುಲಿ ಅಲ್ಲಿ ಬಾಲ್ಯ ಬತ್ತದು ಅಂತಿದ್ದಾರೆ ಅಕ್ಕ ಕೋರಿಗೆ ಕೆತ್ತಿ ಬರೋದು ಲೆಪ್ಪುನ ಅಕ್ಕ ಓ ಅಕ್ಕ ಅಕ್ಕ ಓಲ್ದೀಪುನಕ್ಕ ಅಬ್ಬಬ್ಬ ತಿಕ್ಕೊಂದು ಅಕ್ಕ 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 ಪೂರ್ಣ ಲೆಕ್ಕ ಲೆಕ್ಕ ಅಕ್ಕ ಒಂಜಿ ಕಾವಲಣ್ಣಲ್ಲ ಕೊನ ಲೆಕ್ಕ ಆಮ್ಲೆಟ್ ಮನ್ಪುಗಪ್ಪ ಆ್ಯಂಡ್ ಇಂಚ ಮೂತ ಕಾಮಿಡಿ ಮಂತೊಂದು ನಿಕ್ಲ ಮಾತಿರ್ನ ತಾಟಿದ ಆಶೀರ್ವಾದ ಇತ್ತು ಜನ್ಮ ವರ್ಷ ಅಂಡ್ ಈ ಕಲಾ ಸೇವೆಯನ್ನು ಮಂತ ನನಾತ್ ನಿಕ್ಲ ಮೋಕೆದ ಆಶೀರ್ವಾದ ಇಪ್ಪಡು ನನಾತ್ ಕಂಬಲ ಎಡೆಡ್ಡೆ ರೈಸಡ್ ಒಂದು 31 ಮನೆ ವರ್ಷದ ನನ್ನಲ್ಲಿ 5 ವರ್ಷದ ಗಮ್ಮತ್ ಮನ್ಪಗ ಏನ ಲೆಪ್ಪಲೆಂದು ಪನೊಂದು ಇಂಥ ಪುರದಲ್ಲಿ ಹೆಸಲಿಗಳಿಗೆ ಧನ್ಯವಾದ ಅನ್ಸಲ್ಸೋ ಐತ ಬೇರಿಕೆ ಸಾಣೂರು ಸೇನರ ಬೆಟ್ಟು ದಕ್ಕಲ್ಲ ಪೆರ್ವಾಜೆ ದಕ್ಕಲ್ಲ ಐತ ಬೇರಿಕೆ ಮುಣಿಯಾಲ್ ದಕ್ಕಲ್ಲ ಎಡಬದ ಕಣ್ಣೂರು ದಕ್ಕಲ್ಲ ಎಡಬದ ಕಣ್ಣೂರು ದಕ್ಕಲ್ಲ ಬೀರಂತಲ ಒಂಚೂರು ಉಬಾರ್ದ ಈ ಕೂಟ ಮನೋರಂಜನೆ ಕೊರ್ನಂಚಿನ ಇತಿಹಾಸಕ್ಕೆ ಮಾತೆರ ಪರವಾದ ಮೋಕೆದ ಚಪ್ಪಾಳೆದ
ಅಭಿನಂದನೆ ಸಲ್ಲಿಕೆ ಮಲ್ತೋನ್ಗ ಅತ್ತ ತಾಕ್ಲೆ ಇಂಚಿತ್ತಿ ನಮಕ್ ಮನಸ್ಸಿಡು ಓ ಬೇಜಾರಾನಾಗ ಇಂಚಿತ್ತಿನ ಹಾಸ್ಯಲು ಬೋರ್ಡ್ ಹಾಕೊಂಡು ಇತ್ತೆ ವಿರೋಧ ಮೈಕ ಬಾರಿ ಜೋರು ಉಂಟಾನ್ ಕಾಣಿಕೆ ನೀನು ಅಶೋಕ್ ಕುಮಾರ್ ಇದೇ ಹಾಕೊಂಡು. ವಿನಂತಿ ಮಲ್ತೊಂದಿಲ್ಲ ಇತ್ತೀಚೆಗೆ ದಾಯ ಬೆತ್ತ ಬಂದ ಹಲೋ ಓ ಓ ಕರೆಕ್ಟ್ ಓವಿಯರ್ಲು ಪದವು ಕಕ್ಕೆ ಬೆಟ್ಟುದಕ್ಕಲ್ಲ ಅಡಕಲ ಕಟ್ಟೆದಕ್ಕಲ್ಲ ఆయన బెరిక్ ಐತ ಬೆರಿಕ್ ಸಾನೂರು ಸೇನರ ಬೆಟ್ಟುಲ್ಲ ಪೆರುವಾಜಲ ವಿಜಯಕರ ಪದವು ಕಕ್ಕೆ ಬೆಟ್ಟು ವತ್ಸಲ ವೈಶಾಖ ವೈಭವ ಮಡಿವಾಳರನ ಒಂದು ನಂಬರ್ ದಲ್ಲಿಗೆ ವಿಕ್ರಮ ಕರೆ ಅಡಕಲಗಟ್ಟೆ ತುಪ್ಪೆ ಪದ್ಮನಾಭ ಪೂಜಾರಿ ವಿಜಯಕರತ 12-25-14-5 ವಿಜಯಕರತ ಪದವು ಕಕ್ಕೆಬೆಟ್ಟು ವತ್ಸಲ ವೈಶಾಖ್ ವೈಭವ್ ಮಡಿವಾಳರನ ಒಂಜನೇ ನಂಬರ್ ದೇರ್ಲು 12-25 ಕೃಷ್ಣಾಪುರದಾಗಲು ಬತ್ತಿಜರಂದಾಂಡ ಕಡೆಯತ್ತ 1 ಮಿನಿಟ್ ಕಾಪಣ್ಣ ಇತ್ತನಾಗಲೆತ್ತ ಕರೆದೆಪ್ಪುವ ಒಂಜಿ ಜನ ತಯಾರು ಮಲ್ಪಿ ಕೃಷ್ಣಾಪುರದಾಗಲ ಬದಲಿಗೆ ಇಜಿನ ಒರಿನ ಚೀಟೆ ಅರ್ನಂದ್ ಪನ್ಕ ಅಣ್ಣ ಕೃಷ್ಣಾಪುರ ನಡು ಮನೆ ತಗಲಿನ ಮಾತ 13 ಜನ ಕಾತೊಂದುಲ್ಲೇರಣ್ಣ ಈರು ಬರೋಡ ತೈ ಪೊರ್ತುಡು ಬತ್ತೇರ ಮುಲ್ಪೇರಣ್ಣ ಉಳ್ಳರಣ್ಣ ಕೃಷ್ಣಾಪುರದಾಗಲ ಮಂಜೊಟ್ಟಿಡೆ ವಿಜ ಇತ್ತು ಹಲೋ ಸಾನೂರು ಸೇನರ ಬೆಟ್ಟ ತ್ರಿಶಾಲ್ ಜಗದೀಶ್ ಪೂಜಾರಿನ 2 ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ಪೆರುವಾಜ ಲೆಂಡಿಸೋ ಜನರಲ್ ವಿಜಯ ಕೆರೆಟ್ ಸರಿ ಐನ ಬೆರೀತ ಸಾಲ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ್ನ ಏಲ ಎಡಪದವು ಕನ್ನೂರಿ ತುಕಾರಾಮ್ ಗೌಡರ್ನಲ್ಲ ಬತ್ತೇರ್ ಆಯ್ತಾ ಬೇರೆ ಇರ್ಮಾಳ್ ದಕ್ಕಲ್ಲ ಬೇಕಾರೆ ಅಜ್ಜರ ಮನೆ ತಕ್ಕಲ್ಲ ವಿಜಯಕರೆ ಪೆರುವಾಜೆಗೆ ವಿಕ್ರಮಕರೆ ಸಾಣೂರು ಸೇನರ ಬೆಟ್ಟುಗು ವಿಕ್ರಮಕರತ್ತ 12:37-13:40 ವಿಕ್ರಮಕರತ್ತ ಸಾಣೂರು ಸೇನರ ಬೆಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರನ 2ನೇ ನಂಬರ್ ದಿರ್ಲು 12:37 ವಿಜಯಕರಕ್ಕೆ ಎಡಪದವು ಕನ್ನೂರಿ ತುಕಾರಾಮ್ ಗೌಡರ್ ನಿರ್ಲು ವಿಕ್ರಮಕರೆ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ್ನ 1 ನಂಬರ್ ತೆರಲಗತೆ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ್ನ 1 ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ಎಡಪದವು ಕನ್ನೂರಿ ತುಕಾರಾಮ್ ಗೌಡರ್ನಲ್ಲಿ ವಿಜಯ ಕರೆಟ್ ನೆನ್ನ ಬೆರೆತ ಸಾಲು ನೆತ್ತ ಬೆರಿಕ್ ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ತೆಗ್ಡರ್ ನಿರ್ಲೆಗಳ ಬೆಳೆರೆಲೆ ಅಜ್ಜರ ಮನೆ ಶೇಖರ್ ಶೆಟ್ಟರ್ನ ಇರ್ಲೆಗಳ ಗೆಡ್ತಲೆ ಬರ್ತಾರೆ ಮಗಳು ಅಣ್ಣ ಎರ್ಮಾಲ್ ತಕ್ಕಲೆ ಬರಡು ಬರಡು
ಅಂದು ಬೆಳೆರೆಲೆ ಅಜ್ಜರಮನೆ ಹಾ ಐತ ಬೇರೆ ಅನಂತಡಿ ಬಾಕೆಲ ಗೊತ್ತು ಪರಂಗಿ ಬೆಡಕಿದ ಬೆಟ್ಟು ಹಾ ಬೆಕ್ಕರೆಲೆ ಅಜ್ಜರಮನೆ ತಕ್ಲೆ ಬರೋಡು ಹಲೋ ಓ ನೆನ್ನೆ ಬೇರೆ ಸಾಲದಾಗಲಿ ಬರ್ತಾರಾ ಎರ್ಮಾಲ್ ದಾಖಲೆ ಬರಡು ಎರ್ಮಾಲ್ ದಾಖಲೆ ಉಳ್ಳೇರು ಉಳ್ಳೇರು ಎರ್ಮಾಲ್ ದಾಖಲೆ ಉಳ್ಳೇರು ತಡ ಮಲ್ಪಾಯರ್ ಆಗಲಿ ಮಲ್ಪಾಯರ್ ಬೇಕಾರೆಲೆ ಅಜ್ಜರಮನೆ ತಕ್ಲೆ ಬರಡು ಹಾ ಉಲಾರ ಉಳ್ಳೇರು ಆ ಮಂಜೊಟ್ಟಿಡಿ ಉತ್ತುದು ನಾ ಬಾಲೆ ಐತ ಬೇರೆ ಅನಂತಡಿ ಬಾಕೆಲ ಗೊತ್ತು ಪರಂಗಿ ಬೆಡಕಿದ ಬೆಟ್ಟು ಜೋಕುಲ್ ಉಳ್ಳರಮ್ಮ ಏರು ಉತ್ತದನ್ನ ಈಗಲಿ ಏರ್ಲು ಪಾರು ಬರ್ನಾಗ ದಾದ ಮಲ್ಪೋರು ಆ ಜೋಕುಲ್ ಶ್ರೀಶಂಕರ ಮೂಡು ಪೆರರ ಈಶ್ವರ ಕಟ್ಟೆ ಮುಡರಚ್ಚೊಟ್ಟು ಸ್ಟೇಜ್ ಇರ್ಬೋದು ಕುಳ್ಳಿ ಸ್ಟೇಜ್ ಜಾಗ ಉಂಡಮ್ಮ ನಿಗ್ಲಿಗೆ ಆ ಬಾಲೆ ಬತ್ತ ಬೋದು ಸ್ಟೇಜ್ ಎದುರದ ಕುರ್ಚಿಡ್ ಕುಳ್ಳೈತೆ ಇತ್ತ ಜಾಗ ಉಂಡು ಬೋಡ್ತನಾತ್ ಹಾ ಅವಳು ಒಂಜಿ ಜೋಕುಲ ರಡ್ಡಿ ಜೋಕುಲೇನು ಇನಿ ಬೋಲು ಮುನಿಯಾಲು ಎಡಬದ ವಿಜಯಕರೆ ಎಡಬದವು ಕಣ್ಣೂರಿಗೆ ವಿಕ್ರಮಕರೆ ಮುನಿಯಾಲು ಉದಯ ಕುಮಾರ್ ಶೆಟ್ರಿಗೆ ವಿಕ್ರಮಕರತ್ತ 1269 1375 ವಿಕ್ರಮಕರತ್ತ ಮುನಿಯಾಲು ಉದಯ ಕುಮಾರ್ ಶೆಟ್ನ ಒಂದನೇ ನಂಬರ್ ದಿರ್ಲಿಕ್ಕೆ ಅಣ್ಣ ಹಲೋ ಮಿಸ್ಟರ್ ಜೆಂಟ್ಲ್ಮ್ಯಾನ್ ಹಾಕಿದ್ದೀರಾರು ಹಾಕರ ಪೋಪಿದ್ದೀರಾರು ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೇರ್ನಲ್ಲಿ ವಿಕ್ರಮ ಕರೆಟ್ ಬೆಕರೆಲೆ ಅಜ್ಜರಮನೆ ಶೇಖರ್ ಶೆಟ್ಟಿನಲ್ಲಿ ವಿಜಯ ಕರೆಟ್ ಐತ ಬೆರಿಕ್ ಉಲೆಪಾಡಿ ಪುಲ್ಲೋಡು ಬೇಡು ಉದಯ ಶೆಟ್ಟರುಲ್ಲ ಮೊಗರು ಕೊರಿಯಾರು ಗಾಣ್ಮಿ ಲಿತೀಕ್ಷ ಗೌಡ್ರುಲ್ಲ ಐತ ಬೆರಿಕ್ ಅನಂತಾಡಿ ಬಾಕೆಲ ಗೊತ್ತು ದಕ್ಕಲ್ಲ ಪರಂಗಿ ಬೆಡಕಿದ ಬೆಡ ದಕ್ಕಲ್ಲ ಬರ್ಪಿನ ವರ್ಷ ಮಹಿಳೆಯರಿಗೆ ನನ್ನಲ್ಲ ಒಂದು ಜಾಗ ಗ್ಯಾಲರಿ ಜಾಸ್ತಿ ಅವಡು ದಯಬಂಡ ಜಾಗಿಜ್ಜಿ ಮಳೆಯಲ್ಲಿನ ಗ್ಯಾಲರಿ ಕಾಂಡೆ ಭಾಷಣ ಮಲ್ತನಾರು ವರ್ತಿ ಪಂಡೇರ್ಗೆ ಪಂಚಾಯತ್ ಅಧ್ಯಕ್ಷದಿಗೆ ಏರ ಎಂಗಿಲ್ ಕಂಬಳಕ್ಕೆ ತೂವರ ಇತ್ತೀಜೆ ಎಂಗಿಲಾಗ ಅವಕಾಶ ಅಂದ ಯಾನು ಏಪಲ ಮಾತ ಕಂಬಳ ನೆನಪು ಮಲ್ಪುವೆ 1995 ಇಸ್ವಿ ಉಭಯ ಜಿಲ್ಲೆದ ಜಿಲ್ಲಾ ಪಂಚಾಯತ್ ಅಧ್ಯಕ್ಷರಾದಿತ್ತನಾರು ಒಂದು ಮಹಿಳೆ ಪುದರ್ಪನ್ ಪೂಜಿ ಅರೆಗೆ ಬೇಜಾರಾವು ಅಂಡ ಅರೆ ಪನ್ ಏನಡ ಮುಲ್ಕಿದ ಕಂಬಳಾಡು ಅರೆಗೆ ಆದಿನೊಟ್ಟು ಜಿಲ್ಲಾ ಪಂಚಾಯತ್ ಅಧ್ಯಕ್ಷ ಅನಂತಡಿ ಬಾಕೆಲ ಗೊತ್ತು ದಕ್ಕಲ್ಲ ಪರಂಗಿ ಬೆಡಕಿದ ಬೆಟ್ಟು ಮನೆದಂದ ಪೇಪರ್ ಬತ್ತನಿಗೆ ಮನೆ ಮಗಳೇ ಕಂಬಳಕ್ಕೆ ಗೈರು ದಯಪಂಡ ಆದಿನೊಟ್ಟು ಪೊಂಜವು ಕಂಬಳಕ್ಕೆ ಬರ್ಪೆಜ್ಜೇರಿ ಪೊಂಜವು ಕಂಬಳಕ್ಕೆ ಬತ್ತುಂಡ ಆದಿನತ್ತ ಒಂದು ಕಲ್ಪನೆ ಎಂಚೈತನ ಬಣ್ಣ ನಂಬಿಕೆಲು ಜೋಡು ರಂಗ ಪೂಜೆ ಮಲ್ಪದೊಳಗೆ ಇತ್ತೆ ಅಂಚತ್ತು ಮಹಿಳೆಯರು ಕಟ್ಟಿನತ್ತು ಮಹಿಳೆಯರೇ ಕಂಬಳ ಮಲ್ಪವನ ಸ್ಥಿತಿ ಹೆಂಗಿಲ್ಲ ಎಲ್ಲ ಬಳ್ಕುಂಜದ ಕಂಬಳ ಮಲ್ಲಿಕಾ ಯಶವಂತ ಶೆಟ್ಟರು ಬಳ್ಕುಂಜದ ಕಂಬಳ ಮಲ್ಪವನ ಅಧ್ಯಕ್ಷರು ಏತ್ ಪರಿವರ್ತನೆ ಅಣ್ತುಲೆ ಒಂದು 95 ಇಸ್ವಿ ಅನಂತಾಡಿ ಬಾಕೆಲ ಗೊತ್ತು ದಕ್ಕಲ ಬರ್ತಾರ ವರ್ಷದ ಅವಧಿ ಪರಂಗಿ ಬೆಡಕಿದ ಬೆಡ ದಕ್ಕಲ್ಲ ಹಲೋ ಓ ತಾದಮನ್ ಪೇರು ಕರೆಕ್ಟ್ ಉಳ್ಳೇರಿ 1 ಮಿನಿಟ್ ವಿಜಯ ಕರೆಕ್ಟ್ ಬೆಳಕಳೆ ಅಜ್ಜರಮನೆ ಶೇಖರ್ ಶೆಟ್ಟರ್ ನೆರಳು ವಿಕ್ರಮಕರ ಎರ್ಮಾಳ್ರು ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೇರ್ ನೆರ್ಲೆಗ್ ಐನ ಬೆರೆತ ಸಾಲ ದಾಖಲೆ ಬರ್ತಾರೆ ಕೇಳ್ತಲೆ ಪರಂಗಿ ಬೆಡಕಿದ ಬೆಡ ದಕ್ಕಲು ಉಳ್ಳೇರು ಅನಂತಾಡಿ ಬಾಕೆಲ ಗೊತ್ತು ದಕ್ಕಲು ಬತ್ತಾರ ಅನಂತಾಡಿ ಬಾಕೆಲ ಗೊತ್ತು ಇತ್ತೆ ಜೋಕಲ್ನ ಜವನೀರ್ನೇ ಸ್ಪೀಡ್ ಜಾಸ್ತಿ ಆತನು ಮಾಧ್ಯಮ ಲೋಕ ಇನಿ ಜಗತ್ತಿಗೆ ಕಂಬಳ ತೂಪ್ಲೆಕ್ಕ ಮಲ್ತನೆ ವಿದೇಶಿಯಲ್ಲೆಡೆ ಪೂರ ಅಲ್ಪದ ಒಂಜಾತ ಜವನೀರು ಸೇರ್ದು ಒಂದು ಹಾಲ್ ಬುಕ್ ಮಲ್ತದೆ ಒಲ್ಲೊಂದು ಮಲ್ಲ LED ಪಾಡ್ದು ಕಂಬಳ ತೂ ಒಂದುಲ್ಲೇರು ಮೂಲು ಎರ್ಲೇನು ಬುಡ್ನಾಗ ಲೇಟ ಅಂಡ ಒಂಜಿ ಕಾಲ್ ಬರ್ಪುಂಡಿಡೆಗೆ ಕಡಂಬೆರೆ ಭಾರಿ ಪೊರ್ಲಾತನೆ ಭಾರಿ ಪೊರ್ಲುಡ್ತು ಒಂದುಲ್ಲ ಆಂಡ ಮೈಕ್ ದಿವಡದು ಮೊಂಜು ಬಾತೆರ ಬನ್ಪೇರು ಆಂಡ ತಿರ್ಗವನ ಬಾರಿ ಜಾಸ್ತಿ ಆಂಡ್ ಎಂಗ್ಲೇನಿದ್ರೆ ಬರ ಸುರಾತನ ಒರಿಯನ್ನ ಕೈ ಹಿಡಿದು ಮೊಬೈಲ್ ತಿರ್ತು ಬುರುಂಡಿಗೆ ಕಡೇಕ್ ಬನ್ಪೇರು ಉಡುಪುನಲ್ಪ ಬರ್ಪೆ ವರ್ಷ ಸಾಧ್ಯ ಆನಂದಂಡ
ಇದ ಮುಟ್ಟನೆ ಆರ್ಟಿಫಿಷಿಯಲ್ ಇಂಟೆಲಿಜೆನ್ಸ್ ಡಿಪಾರ್ಟ್ಮೆಂಟ್ ಮಣಿಪಾಲಡು ಮುಜಿ ಸಿಟ್ಟಿಂಗ್ ಆತನ ಹೆಂಗಲ್ಲ ಇರ್ಲೇನು ಬುಡುಪುನ ಅಲ್ಪ ಇಂಚ ತಂತ್ರಜ್ಞಾನವನ್ನು ಬಳಸವಲು ಇಂದು ಮಿತ್ತಿರದ ಲೈಟ್ ಊರ್ದು ನುಗ್ಗಕ್ಕೂ ನುಗ್ಗ ಸಮ ಆಗಿ ಕೂಡಲೇ ಆಟೋಮೆಟಿಕ್ ಬುಡುಪುನಂಚಿನ ವ್ಯವಸ್ಥೆ ಬರ್ತಿನ ವರ್ಷದ ಸೀಸನ್ನ ಕಂಬಳಡ ಇನ್ನು ಮಲ್ಪರ ಬೇತೆ ಬೇತೆ ಪ್ರಾಯೋಗಿಕ ಕಂಬಳಡ ಇನ್ನು ಪ್ರಯತ್ನ ಮಲ್ತದೆ ಮಾತೆ ಇರಲಿ ನಗಲಿನ ಯಜಮಾನರ ನಗಲಿನ ಪೂರ ಒಂಜಿ ಕಡೆ ಸೇರ್ಸದ್ದು ಲೆತ್ತದು ಅಭಿಪ್ರಾಯ ಕೇಂದ್ರದು ಬುಡುಪುನ ಅಲ್ಪಲ ಆಟೋಮೆಟಿಕ್ ಸಿಸ್ಟಮ್ ಬರ್ಪುಣ. ಹಲೋ ಏತು ಪೊರ್ಲುದ ಒಂಜಿ ಸಭೆ ಈ ಸೆಕ್ಕೆತ್ತ ಟೈಮ್ ಉಡು ಈತ ಸಂಖ್ಯೆಡಾನ್ಲ ಎರ್ಲೇನು ಕೊಣತ್ತದಿರತ್ತೆ ಎರ್ಲೇನಾಗಲಿ ಕಂಬಳದ ಮಿತ್ತ ಅಭಿಮಾನುಡು 131 ಜೊತೆ ಎರಲು ಇಂಥ ಕೂಟೋಡು ಪಾಲ್ಪಡೆದ 131 ಜೊತೆ ಕೋಣಗಳ ಪಾಲ್ಗೊಳ್ಳುವಿಕೆಯಲ್ಲಿ ಯಶಸ್ವಿ ಮುನ್ನಡೆಯಲ್ಲಿದೆ 39ನೇ ವರ್ಷದ ಉಪ್ಪಿನಂಗಡಿಯ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ. ಹಲೋ ಓ ಪುರ್ತಾಯ್ಜ ಪುಟ್ರಾಣಿ ವಿಜಯಕರೆ ಬೆಳಕರೆ ಅಜ್ಜರ ಮನೆ ಶೇಖರ್ ಶೆಟ್ರಿಗೆ ವಿಕ್ರಮಕರ ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ತೆಗ್ದೇರ್ ನೆರ್ಲಗೆ ಐನ ಬೆರಿಕ್ ಅನಂತಾಡಿ ತಗಲ್ಲ ಪರಂಗಿ ಬೇಟೆ ತಗಲ್ಲತೆ ಅಂದಂದು ಹಾಂ ಇನಿ ನಮ್ಮ ಕುಡ್ಲ ಚಾನೆಲ್ ದಗಲ್ನ ಬೇತೆಲೆ ಇಪ್ಪರ ಯಾರು ಸುದ್ದಿ ಬಿಡುಗಡೆದ ಪುತ್ತೂರು ಮೊಗಲು ಮಾತ ಇನಿ ನೇರ ಪ್ರಸಾರ ಇಲ್ಲಡ್ಕೊಳ್ಳೋದು ಭಾರಿ ಲಾಯ್ಕಡ ಆರಾಮುಡು ತಿಂಡಿ ತಿನ್ನೊಂದು ಟಿ ವಿ ತೂದು ಬೊಕ್ಕ ಎಚ್ಚರನ ಕುಡೋರ ಟಿ ವಿ ಸ್ವಿಚ್ ಪಾಡ್ದು ಐನ್ ಮಾತ ತೂಪು ನಂಚನ ಟಿ ವಿಡು ಬೊಕ್ಕೊಂಜಿ ಸಂತೋಷ ಅಂದಂಡ ವಿಶೇಷ ವಿಕ್ರಮಕರೆ ಎರ್ಮಾಳಗೆ ವಿಜಯಕರೆ ಬೆಳಕರಕ್ಕೆ ವಿಜಯಕರತ್ತ 1268 1332 ವಿಜಯಕರತ್ತ ಬೆಳಕರೆ ಅಜ್ಜರ ಮನೆ ಶೇಖರ್ ಶೆಟ್ರ್ ನೆರ್ಲೆಗೆ ವಿಶೇಷವಾದ ನೇರ ಪ್ರಸಾರಡು ರೀಪ್ಲೈ ಕೊರ್ಪೇರು ನೇರ ಪ್ರಸಾರಡು ರೀಪ್ಲೈ ಕೊರ್ನಾಗ ಭಾರಿ ಪೊರ್ಲುಡು ಕುಡರ ತೂರತಿ ಕುಡುಮಾತೆರೆಗಳ ಹಲೋ ಹಲೋ ಓ ಎಂಚ ಹಾಂ ಅನಂತಾಡಿ ಬಾಕಲೆ ಗೊತ್ತು ದಾಖಲೆ ವಿಜಯ ಕರೆಟ್ ಪರಂಗಿಬೇಟ ಕೆದಬೇಟ ದಾಖಲೆ ವಿಕ್ರಮ ಕರೆಟ್ ಐತ ಬೆರಿಕೆ ಶ್ರೀಶಂಕರ ಮೂಡುಪೆರಾರ ಈಶ್ವರ ಕಟ್ಟೆ ದಾಖಲ ಮುಡಾರ ಅಚ್ಚೊಟ್ಟು ಫ್ಲೋರ ನಿವಾಸ ದಾಖಲೆ ಬರಡು ಐತ ಬೆರಿಕೆ ಒಲಪ್ಪಾಡಿ ಪೊಲ್ಲೋಡು ಬೀಡು ದಾಖಲ ಮಗರು ಕೊರಿಯಾರ ದಾಖಲ ಬರಡು ಪ್ರಕಾಶರೇ ಓ ಮೂಲು ಬದಲಾವಣೆ ಮಂತನೆ ತಬುರ ಕೆಲವು ಅಕಲೇಕಲ ಗಿಡಪ್ಪನ ಸಮಸ್ಯೆಲು ಬದಲಾವಣೆ ಬೊಕ್ಕ ಮಲ್ತನ ಅತ್ತ ಪ್ರಕಾಶರೇ ಅಲ್ಪನೆ ಕೆಲವ್ದು ಅಲ್ಲೇ ಮಂತದನು ಇತ್ತ ಐಕ್ಯಪಾಡ ತೊಲೆ ನಾವೇರದ ಮಲ್ಲೆಲೆಣ್ಣ ಸಾಲ ಬೊಕ್ಕ ಕರ ನಿರ್ಣಯ ಯಾವೊಂದುಂಡು ಬಲ್ಲದ ಎಲ್ಲೆಲ್ಲೆಣ್ಣ ಸಾಲದ ಬೇರಿಕೆ ನಾವೇರದ ಮಲ್ಲೆಲೆಣ್ಣ ಸಾಲ
ಬಲ್ಲದ ಎಲ್ಲೆಲ್ಲಿನ ಸಾಲ ಲಿಸ್ಟ್ ನಗಲ್ ಎದುರ್ದೀತ ಅಲ್ಲೋ ಹಾ ನಾಯರ್ ದೆಲ್ಲಿಯಲ್ಲಿನ ಸಾಲದ ಬೇರಿಕೆ ಬಲ್ಲದ ಮಲ್ಲ ರಡ್ಡು ಸಾಲು ಅಂದ್ ಆಯ್ತಾ ಬೇರಿಕೆ ಬಲ್ಲದ ಎಲ್ಲಿಯಲ್ಲಿನ ಸಾಲು ಅಂದ್ ಹಾ ಐನ ಬೆರಿಕ ನಾವೆರ್ದ ಮಲ್ಲಲ್ಲಿನ ಸಾಲು ಹಾ ಬಲ್ಲದ ಎಲ್ಲೆ ಲಾಸ್ಟ್ ಅಂಜು ಅಡ್ಡು ಮುಜಿ ಸಾಲು ಏರೇರ್ ಬರ ಗಿಡ್ಪರ ಉಳ್ಳರೆ ಐಕ್ ಬಡೋದು ನಾವೆರ್ದ ಮಲ್ಲಲ್ಲಿನ ಯಜಮಾನ್ರಾಗಲ್ ಚೂರು ತೂವಲ್ನಿ ಸಾಲ ಅಡ್ಜಸ್ಟ್ಮೆಂಟ್ ಇತ್ತಂಡು ಇತ್ತೇನೆ ಪಲ್ಲೆ ಎಂದು ಬಂದಡು ಗೊತ್ತಾಂಡೆ ಸರಿ ಸರಿ ಇತ್ತೆ ಎರೇನು ಬಿಡ್ಬೋರು ಅನಂತಾಡಿಯಾ ಹಲೋ ಓ ಅನಂತಾಡಿ ಬಾಕಲೆ ಗೊತ್ತದಾಗಲ ಪರಂಗಿ ಬೇಡ ಕಿತ ಬೇಡದಾಗಲ್ಲ ಹಾ ನಿಗ್ಲೆ ಕೇಂಜಾಡಿ ಕೇಂಡ್ ಇತ್ತೆ ಬದಲಾವಣೆ ಆಯ್ನತ್ತ ಜನ ನಂದು ಅನಂತಾಡೆ ಬಾಗಿಲೆ ಗೊತ್ತು ಹವ್ಯಾಸ್ ಗಿರಿ ಪೂಜಾರಿಗೆ ವಿಜಯಕರೆ ಪರಂಗಿ ಬಿಡಿ ಕೆತ್ತು ಬಿಟ್ಟು ಧನುಷ್ಯ ಧರ್ಮ ಮಾಡಿ ವಾಳ್ರಿಗೆ ವಿಕ್ರಮಕರೆ ಶ್ರೀಶಂಕರ ಮೂಡು ಪೆರಾರ ದಕ್ಕಲು ಉಳ್ಳಾರ ಹಾ ಅಣ್ಣ ಉಲೆಪ್ಪಾಡಿ ಪೊಲ್ಲೋಡಿ ಬೀಡಿಲ್ಲ ಮೊಗರು ಕೊರಿಯರ್ದಕ್ಕೆಲ್ಲ ಬರಡು ಅನಂತಾಡಿ ಬಾಕಲೆ ಗೊತ್ತು ಅವ್ಯಂಶ್ ಗಿರಿಯ ಪೂಜಾರಿನಲ್ಲಿ ವಿಜಯ ಕರೆಟ್ ಪರಂಗಿ ಬೆಡಕೆದ ಬಿಟ್ಟು ಧನುಷ ಧರ್ಮನ ಮಡಿವಾಳನಲ್ಲಿ ವಿಕ್ರಮ ಕರೆಟ್ ಮತ್ತೆ ಬೆರಿಕೆ ಶ್ರೀಶಂಕರ ಮೂಡು ಪೇರರ ಈಶ್ವರ ಕಟ್ಟೆ ಪ್ರೇರಣ ಪ್ರತಾಪ್ ಭಂಡಾರನ 1 ನಂಬರ್ ದಿರ್ಲೆಗಳ ಮುಡಾರ್ ಅಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಪೆರ್ನಾಡೀಶ್ವರನ 2ನೇ ನಂಬರ್ ದಿರ್ಲೆಗಳ ಉಳ್ಳೇರಾ ಉಳ್ಳೇರು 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 ಅಣ್ಣ ನಿಟ್ಟೆ ಪರಪಾಡಿದಕ್ಕೆಲ್ಲ ವಿಟ್ಲ ಹೊರಪಾಡಿದಕ್ಕೆಲ್ಲ ಬಲಿ ಹೊರಪಾಡೆ ಅಣ್ಣ ಉಲಿಪ್ಪಾಡಿ ಪುಲ್ಲೊಡಿ ಬಿಡ್ದಕ್ಲ ಮಗಳ ಕೊರಿಯರ್ದಕ್ಕೆಲ್ಲ ಬರಡು ಅನಂತಾಡಿ ಪರಂಗಿಪೇಟೆದಕ್ಲ ಕರೆಕ್ಟ್ ಉಳ್ಳೇರು ಆಯ್ತಾ ಬಿರಿಕ್ ಮುಡಾರು ಅಚ್ಚೊಟ್ಟು ಫ್ಲೋರ ನಿವಾಸದಕ್ಲ ಶ್ರೀಶಂಕರ ಮೂಡು ಪೇರದಕ್ಕಲ್ಲ ಆಯ್ತಾ ಬಿರಿಕ್ ಉಲೆಪ್ಪಾಡಿ ಪುಲ್ಲೊಡಿ ಬೀಡು ಮೊಗರು ಕೊರಿಯರ್ದಕ್ ಅಲ್ಲೇ ಅನಂತಾಡೆ ಬಾಕಿಲ ಕುತ್ತು ತಗಲು ವಿಜಯ ಕರೆಟೆ ಪರಂಗಿ ಬೆಡೆ ಗಿದೆ ಬಿಡ ತಗಲು ವಿಕ್ರಮ ಕರೆಟೆ ವಿಜಯ ಕರೆತ್ತೆ ವಿಜಯ ಕರೆಟೆ ಬತ್ತನ ಅನಂತಾಡಿ ಬಾಕಿಲೆ ಕುತ್ತು ಹವ್ಯಾನ್ಸ್ ಗಿರಿಯಪ್ಪ ಪೂಜಾರಣ್ಯರ್ಲು 1268 1380 ಅಣ್ಣಂಜಿ 2 ಸಾಲದ ಬೇರಿಕೆ ನಿಗಲ ಕರೇರಿ ಪೇರೆ ಅವಡಣ್ಣ ಅನ್ನು ಕರೇರಿ ಪೇರಿದ ಜವಾಬ್ದಾರಿದಾಗಲ ಒಂಚೂರು ತಯಾರಿ ಪಡೋಣ ಅಣ್ಣ ಕರೇರಿ ಪೇರಿದ ಜವಾಬ್ದಾರಿದಾಗಲಿ ಶ್ರೀ ಶಂಕರ ಮೂಡು ಪೇರರ ಈಶ್ವರ ಕಟ್ಟೆ ಪ್ರೇರಣ ಪ್ರತಾಪ್ ಭಂಡಾರಿಗೆ ವಿಜಯಕರೆ ಮುಡಾರ ಚೊಟ್ಟು ಫ್ಲೋರ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ ಸೇರ್ನ 2ನೇ ನಂಬರ್ ವಿಕ್ರಮ ಕರೆ ಶ್ರೀಶಂಕರ ಮೂಡು ಪೇರರ ಈಶ್ವರ ಕಟ್ಟೆ ಪ್ರೇರಣ ಪ್ರತಾಪ್ ಭಂಡಾರನ 1 ನಂಬರ್ದಲ್ಲಿ ವಿಜಯ ಕಿರೀಟ್ ಮುಡಾರ್ ಹಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಪೆರ್ನಾಡೀಶ್ವರನ 2ನೇ ನಂಬರ್ದಲ್ಲಿ ವಿಕ್ರಮ ಕರೆ ಮುಡಾರ್ ಹಚ್ಚೊಟ್ಟುಗು ವಿಜಯಕರ ಶ್ರೀಶಂಕರ ಮೂಡು ಪೇರರಗ ನೆತೆ ಬೆರಿಕೆ ಒಲೆಪ್ಪಾಡಿ ಪೊಲ್ಲೋಡು ಬಿಡು ಉದಯ ಶೆಟ್ರಿಗಳ ಮೊಗರ ಕೊರಿಯಾರ್ ಗಾನ್ವಿ ಲಿತೀಕ್ಷಾ ಗೌಡರಿಗಳ ಆಯ್ತಾ ಬೆರಿಕೆ ನೆಟ್ಟೆ ಪರಪಾಡಿ ದಕ್ಕಲ್ಲ ವಿಟ್ಲ ದಕ್ಕಲ್ಲ ಆಯ್ತಾ ಬೆರಿಕೆ ನೆಟ್ಟೆ ಪರಪಾಡಿ ಬಿ ಸತ್ಯದೇವತೆ ಹಿರೇಬಂಡಾರ ದಕ್ಕಲು
అయితే ಬೇರೆ ಆನೆಪ್ಪಲ್ಲ ಅನುಗ್ರಹ ದಕ್ಕಲು ಬಂಗಾಡಿ అయితే ಬೋಲಂತೂರು ಕೊಕ್ಕೆಪುಣಿ ಬೈಲ್ ದಕ್ಕಲು అయితే ಬೇರೆ ತಣ್ಣೀರು ಬಂದ ಕುತ್ಕೋಳಿ ದಕ್ಕಲು ಮಾಯ ಬೇಲಾಲ್ ದಕ್ಕಲು ಕಡಬ ಅಂಗಡಿ ಮನೆ ದಕ್ಕಲು ಪದವು ಕಕ್ಕೆ ಬೆಟ್ಟು ದಕ್ಕಲು ನಿರ್ಮಾಲ್ ಪುಚ್ಚೊಟ್ಟು ಬೇಡು ನಚ್ಚಕೊಡಂಗಿನ ರಿಂಗಣ ಮುನಿಯಾಳು ಸೂರ್ಯ ಕುದುರು అయితే ಬೇಕು ಬೆರಿಕ್ ಮಿಜಾರ್ ಅರಿ ಮೀನಾಕ್ಷಿ ದೊಟ್ಟ ಎ ಸಾನೂರು ಸೇನರು ಬೆಟ್ಟು ಎ ಪಲ್ಲೆ ಪಲ್ಲೆ ಒಂಜಿ ಕಾಲಡು ಮಂಜೇಶ್ವರಡು ಪ್ರಾರಂಭ ಆಯ್ನೆ ಕಂಬಲ ಉಪ್ಪಿನಂಗಡಿದ ವಿಜಯ್ ವಿಕ್ರಮ ಜೋಡುಕರೆ ಕಂಬಳ ಕುಟ್ಟಾಡು ಒಂಜಿ ಮಿನಿಟ್ ಬಿಡ್ಬರ ಸಾಲು ಒಂಜಿ ಮಿನಿಟ್ ಶ್ರೀಶಂಕರ ಮೂಡು ಪೆರರ ತಗಲು ವಿಜಯ ಕರೆಕ್ಟ್ 3-6 ಹಚ್ಚೊಟ್ಟು ಫ್ಲೋರ ನಿವಾಸ ತಗಲು ವಿಕ್ರಮ ಕರೆಕ್ಟ್ ಹಲೋ ಓ ಪಲ್ಲೆ ಮಕ್ಕಳು ಉಂತಾವುಜೇರ್ ಪಲ್ಲೆ ಇತ್ತೆ ಉತ್ತರ ತೂಕ 1 ಸೆಕೆಂಡ್ ಕಾಪುಗ ಅಂದೆ ದುಮ್ಮು ದುಮ್ಮು ಪೋಪುನ ಪಿರ ಅಣ್ಣ ರಟ್ಟು ಬಂದಾಗಲ್ಲ ಶ್ರೀಶಂಕರ ಮೂಡು ಪೆರರ 3-6 ಹಚ್ಚೊಟ್ಟು ಫ್ಲೋರ ನಿವಾಸ ಗಂತೆ ಅಂತಲಿ ಎಂಚಿನ ಆಯ್ಜಿ ಸರಿ ಬಂತೊಲ್ನಿ ಸಾಲ್ ತೆಲ್ಲ ನಿಕ್ಲ ಆನಮನೆ ದುಂಬು ಪಿರ ಮಂತ ನಾಪುಂಡ ನೆಕ ದುಂಬು ಬಾರಿ ಬರಲು ಬುರ್ಜ ಶ್ರೀಶಂಕರ ಮೂಡ ಪೆರರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರನ 1 ನಂಬರ್ ದಿರ್ಲು ವಿಜಯ್ ಕರೆಟ್ ಮುಡಾರ ಚೊಟ್ಟು ಫ್ಲೋರ ನಿವಾಸ ರೋಹನ್ ರಂಜಿತ್ ಪೆರ್ನಾಡಿ ಶೇರ್ನ 2 ನಂಬರ್ ದಿರ್ಲು ವಿಕ್ರಮ ಕರೆಟ್ ಬಾರಿ ಪೊರ್ತಣ್ಣ ಅಣ್ಣ ರಡ್ಡು ಬಾಲ್ದಾಗಲ ಚೂರು ಸಹಕಾರ ಕೊರಡಿ ಇತ್ತೆ ಬಿಡೋಡು ಒಂದು ಅಲ್ಲೇ ವಿಜಯ್ ಕರೆಟ್ ಶ್ರೀಶಂಕರ ಮೂಡು ಪೆರರ ತಗಲು ವಿಕ್ರಮ ಕರೆಟ್ ಮುಡಾರ ಚೊಟ್ಟು ಫ್ಲೋರಾ ನಿವಾಸ ತಗಲೆ ವಿಜಯ ಕರೆಟ್ ಮಾತ್ರ ಶ್ರೀ ಶಂಕರ ಮೂಡು ಪೇರರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರಣ 1 ನಂಬರ್ ದಿರ್ಲು 12-72 13-12 ಉಳಿಪಾಡು ಪಲ್ಲೋಳಿ ಬೇಡ ಉದಯ ಶೆಟ್ಟರ್ ನೆರಳು ವಿಜಯ ಕರೆಟ್ ಮೊಗರ ಕೋರಿಯಾರು ಗಾಣ್ವಿ ಲಿತಿಕ್ಷ ಗೌಡ್ರ ನೆರಳು ವಿಕ್ರಮ ಕರೆಟ್ ರಡ್ನೇ ಸಾಲು ಪ್ರಕಾಶರೇ ಓ ನಾವೆಲ್ಲ ಮಲ್ಲ ವಿಭಾಗದ ಇನ್ನಿತ ಕೂಟೋಡು 23 ಜಾತಿಯಲ್ಲೂ ಕೂಟೋಡು ಪಾಲ್ಪಡೆದಿರ್ತಾರೆ 14 ಜಾತಿಯಲ್ಲೂ ಕೂಟೋಡೋರಿದ್ದಾರೆ ನಾವೆಲ್ಲ ಮಲ್ಲ ಪ್ರೀ ಕ್ವಾರ್ಟರ್ ಫೈನಲ್ ಸಾಲೆ ಎಂಚಂದ ಬಲ್ನೆಗೆ ಪಿತ್ತೋಡಿ ಕಲೆಬೇಲ್ ಚೇತನ್ ಸುವರ್ಣ 1 ನಂಬರ್ದಲ್ಲಿ ಕಕ್ಕೆ ಪದ ಪೆರಂಗಲ್ ಬಾಬು ತನಿಯಪ್ಪ ಗೌಡವರೆಗಲೇ
ಹಾ ಮುಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರಣ ರಡ್ಡಿ ನಂಬರ್ದಲ್ಲೆಗಳ ಮಾಳ ಆನಂದಲೆ ಜಯಂತಿ ಆನಂದ ಶೆಟ್ರಗಲೆ ಹಾ ನಾರೆಗುತ್ತು ಮಾಣಿ ಹರೀಶ್ ಶೆಟ್ರನ ರಡ್ಡಿ ನಂಬರ್ದಲ್ಲೆಗಳ ಹೊಸ್ಮಾರು ಸುರೇಶ್ ರತ್ನ ಸದಾಶಿವ ಶೆಟ್ರಗಲೆ ಹಾ ಬೋಳದ ಗುತ್ತು ಸತೀಶ್ ಶೆಟ್ರ ಒಂಜಿ ನಂಬರ್ದಲ್ಲೆಗಳ ಯರ್ಮಾಳ್ ರೋಹಿತ್ ಹೆಗ್ಡೆರಗಲೆ ಹ್ಮ್ ಬೋಳದ ಗುತ್ತು ಸತೀಶ್ ಶೆಟ್ರನ ರಡ್ಡಿ ನಂಬರ್ದಲ್ಲೆಗಳ ಕೊಕ್ಕಡ ಎಳ್ಳುಗದ್ದೆ ದೀಪಾ ಸುರೇಶ್ ಇರಗಲೆ ಹಾ ಅಲ್ಲಿಪದ ದೇವಸ್ಥಾನ ಪಡೆಯರು ವಿಜಯ ವಿಕೋಟಿ ಅಂಡ್ರೆಗಲ ಇಚಲಂಗೋಡು ಗಡಪಾಡಿ ಮನೆ ಪ್ರೇಮನಾಥ್ ಪೆರಗಡೆ ಇರಗಲ ಹಾ ಬೆಳಿಪಾಡಿ ಕೈಪ ಕೇಶವ್ ಮಾಂಕು ಭಂಡಾರೆಗಲ ನಾರೆ ಗೊತ್ತು ಮಾಣಿ ಹರೀಶ್ ಶೆಟ್ರನ ಮೂಜಿನಿ ನಂಬರ್ದಲ್ಲೆಗಲ ಹಾ ಕೃಷ್ಣಾಪುರ ನಡಮನೆ ಕಮಲಾ ಪರಮೇಶ್ವರ್ ಸಾಲಿ ಅಂಡ್ರೆಗಲ ಮುಗ್ಗ ದೈಪಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರಣ ಒಂಜಿನಿ ನಂಬರ್ದಲ್ಲೆಗಲ ಐಟ್ ಬಾರಿಯ ತೇಜಸ್ ಪೆಂಟುಲ್ಲ ಬರೆತ್ತಂಡೆ ಬಲ್ಲದ ಎಲ್ಲೆಲ್ಲ ಸಾಲದ ಬೇಕ ನಾವೆರದ ಮಲ್ಲೆಲ್ಲ ಸಾಲ ಅಲ್ಲ ನಿಟ್ಟೆ ಪರಪ್ಪಾಡಿ ಸುರೇಶ್ ಕೋಟೆ ರೆಡ್ಡ ನಂಬರ್ದೆಲ್ಲ ಸತ್ಯದೇವತೆ ಹಿರೇಬಂಡಾಡಿ ಪೆರಾಬೆ ಹರೀಶ್ ಶೆಟ್ರಲ್ಲ ಬರಡು ನಿಟ್ಟೆ ಪರಪ್ಪಾಡಿ ಸುರೇಶ್ ಕೋಟೆ ರೆಡ್ಡ ನಂಬರ್ದಿರಲ್ಲ ಸತ್ಯದೇವತೆ ಹಿರೇಬಂಡಾಡಿ ಅಂಚನೆಯಲ್ಲಿ ಎತ್ತನು ಪೆರಾಬೆ ಹರೀಶ್ ಶೆಟ್ರು ಅಣ್ಣ ಸತ್ಯದೇವತೆ ಹಿರೇಬಂಡಾಡಿ ತಕಲ್ ಬಲ ಅಣ್ಣ ಕರೆಕ ಬಲೆ ಸತ್ಯದೇವತೆ ಹಿರೇಬಂಡಾಡಿ ಪೆರಾಬೆ ಹರೀಶ್ ಶೆಟ್ರ್ ನೆರಳು ಕರೆಕ ಬಲೆ ಉಂತಲ್ಲ ಅಡಿಗೆ ಸರಿ ಮತ್ತೆ ಉತ್ತಲ್ಲ ತುಕ ನಡಪ ಅವ್ರು ಸುಂತಲ್ಲ ಅಡಿಗೆ ಅಶ್ವತ್ರೆ ಓ ಓ ಒಂಜಿ ವೇದಿಕೆಡು ಬಾರಿ ಅದ್ದನ ಚಲನಚಿತ್ರ ನಟಕಲು ಓ ಧಾರಾವಾಹಿದ ನಟನೆ ಪೂರ ಮಲ್ದನಗಲ್ ಪೂರ ಈ ತರ ಹಿಡ್ದ ಆ ತರ ಕೊರ ಬರ್ರ ಉಲ್ಲೇರೆ ಹಾ ಒಂದೊಂದು ಸಾಲ್ ಪಟಕ್ಕ ಬುಡಿಯಾರಡ ಅನ್ನಂದು ಐಕ್ ಬಡದ ಅಗಲ ಒಂದು ಮೂಲು ಅಣ್ಣ ಒಂಚೂರು ಒಂದು ಸೈಡ್ ಇಡು ಸಾಕಾರ ಕೊರೋಡಿತ ಬಿಡಬಾಡು ಉಳೆಪಾಡಿ ವಿಜಯ ಕರೆಕ್ಟ್ ಮೊಗರು ಕೊರಿಯರ್ ತಗಲು ವಿಕ್ರಮ ಕರೆಕ್ಟ್ ಮೂಲೆ ಉಂತಲೆ ಗಂತಡಿ ಉಂತಲೆ ರೆಡ್ ಬಾಲ್ ತಕೊಲ್ಲ ದುಮ್ಮು ಪತ್ತೊಂಬರಜ್ಜಿ ಮೂಲೆ ಉಂತಲೆ ಬಿಡ್ರಾಣಿ ಉಳೆಪಾಡಿ ಪೊಳ್ಳೋಡ್ ಬಿಡಿ ಉದಯ್ ಶೆಟ್ನೆಲ್ಲ ವಿಜಯ ಕರೆಕ್ಟ್ ಮೊಗರು ಕೊರಿಯರ್ ಗಾನ್ವಿ ಲಿತಿಕ್ಷಾ ಗೌಡರ್ನೆಲ್ಲ ವಿಕ್ರಮ ಕರೆಕ್ಟ್ ವಿಜಯ ಕರೆತ್ತೆ ಅಣ್ಣ ಪ್ರದೀಪ್ ವಿಜಯ ಕರೆಕ್ಟ್ ಬತ್ತನ ಉಳೆಪಾಡಿ ಪೊಳ್ಳೋಡ್ ಬಿಡಿ ಉದಯ್ ಶೆಟ್ನೆಲ್ಲೋ 11:76 ನಿಖಿಲ್ ಆ ತಾರೀಕು ಬೋಲಣ್ಣ ಅಣ್ಣ ನಿಟ್ಟ ಪರಪಾಡಿದಕ್ಕೆಲ್ಲ ಸತ್ಯದೇವತೆ ಹಿರೇಬಂಡಾಡ್ದಕ್ಕಲ್ಲ ಬರ್ತಾರ ಸತ್ಯದೇವತೆ ಹಿರೇಬಂಡಾಡ್ದಕ್ಕಲ್ಲ ನೆಟ್ಟ ಪರಪಾಡಿ ಬಿ ಆಯ್ತು ಸತ್ಯದೇವತೆ ಹಿರೇಬಂಡಾಡಿ ವಿಟ್ಲ ವರಪಾದೆ ಒಂಜಿ ಉಂಡತ್ತೆ ಬೊಕ್ಕನ ಅಂದಂದು ಅಣ್ಣ ಹಿರೇಬಂಡಾಡ್ದಕ್ಕಲ್ಲ ಅಂದು ಹಾ ನಾರ್ಬಗಲ್ ಇತ್ತೆ ನಿಟ್ಟೆ ಬರಬೇಡ ಬೀಲ ಸತ್ಯದೇವತೆ ಹಿರೇಬಂಡಾಡಿಯ ನಿಟ್ಟಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರನ ರಡ ನಂಬರ್ದಲ್ಲ ವಿಕ್ರಮ ಕರೆಕ್ಟ್ ಸತ್ಯದೇವತೆ ಹಿರೇಬಂಡಾಡಿ ಪೆರಾಬೆ ಹರೀಶ್ ಶೆಟ್ರ್ನೆಲ್ಲ ವಿಜಯ ಕರೆಕ್ಟ್ ಅಣ್ಣ ನೆತ್ತ ಬೆರ್ತ ಸಾಲಕ್ಕಲ್ಲ ಮಿಜಾರ್ ಹರಿ ಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಅತ್ತ ಆಣೆಪ್ಪಲ್ಲ ಅನುಗ್ರಹದಕ್ಕಲ್ಲ ಬೋಳಂತೂರು ಕೊಕ್ಕೆಪಣೆ ಬೈಲ್ದಕ್ಕಲ್ಲ ಬಲಣ್ಣ ಕರೆಕ್ಟ್ ಬಲೆ ಆಣೆಪ್ಪಲ ಅನುಗ್ರಹದಕ್ಕಲ್ಲ ಬೋಳಂತೂರು ಕೊಕ್ಕೆಪಣೆ ತಕ್ಕಲ ಆಯ್ತಾ ಬರೀ ನಿಟ್ಟ ಪರಪಾಡಿಯೇ ವಿಟ್ಲ ವರಪಾದೆ
ಹಲೋ ಓ ಬಲ್ಲೆ ಐತ 15ನೇ ಸಾಲ ಒಂದುಂಡು ಅಂದೆ ಐತ ಬೆರಿಕ್ ಆಣೆಪಲ್ಲ ಅನುಗ್ರಹ ನಾಗೇಶ್ ಮಡಿವಾಳ್ರನ್ನ ರಡ ನಂಬರ್ ತೆರಲೋಳ ಬೋಳಂತೂರು ಕೊಕ್ಕೆಪುಣೆ ಬೈಲ್ ಡಿಯಾನ್ ಡ್ಯಾರನ್ ಡಿಕೊಂಡು ನೆರ್ನೆರ್ಲು ಅಕುಲ್ ತಯಾರದಿಪ್ಪಡು ಐತ ಬೆರಿಕ್ ನಿಟ್ಟೆ ಪರಪಾಡೆ ಸುರೇಶ್ ಕೋಟಿ ಆಂಡ್ರನ ವಜಿನ ನಂಬರ್ ತೆರಲೋಳ ವಿಟ್ಲ ವರಪ್ಪಾಡೆ ಮೀರಾ ರಮೇಶ್ ಗೌಡ್ರ ನೆರ್ಲು ತಯಾರಿಪ್ಪಡು ಐತ ಬೆರಿಕ್ ತಣ್ಣೀರು ಪಂತ ಕುತ್ಕೋಳಿ ದಕ್ಕಲ್ಲ ಮಾಯ ಬೆಳಾಲು ಅಂಬೆ ದಕ್ಕಲ್ ತಯಾರಿಪ್ಪಡು ಐತ ಬೆರಿಕ್ ಕಡಬ ಅಂಗಡಿ ಮನೆ ತಕ್ಕಲ್ಲ ಪದವು ಕಕ್ಕೆ ಬಿಟ್ಟು ತಕ್ಕಲ್ಲ ತಯಾರಿಪ್ಪಡು ಐತ ಬರೀಕ್ ಮಿಜಾರ ಹರಿಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರ್ನ ಒಂಜಿನ ನಂಬರ್ ದಿರೋಳ ಸಾಣೂರು ಸೇನರ ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರ್ನ ಒಂಜಿನ ನಂಬರ್ ದಿಲ್ ತಯಾರಿಪ್ಪಡು ಬೊಕ್ಕ ಇಪ್ಪೆದ ಬರಿಟ್ಟುಂಡತ್ತೆ 2 ಸಾಲ್ ಕೂಡ ಅಡ್ಜಸ್ಟ್ಮೆಂಟ್ ಇತ್ತು ನಾವು 16-17ನೇ ಸಾಲ್ಗೆ ತುಲೆ ಬೇತೆಲ್ ಎತ್ತೊಂದೇರು 7ನೇ ಸಾಲ್ 14ನೇ ಸಾಲ್ಗೆ 2ನೇ ಸಾಲ್ 17ನೇ ಸಾಲ್ಗೆ ಉಂಡತ್ತೆ ಒಂದು ಅಡ್ಜಸ್ಟ್ಮೆಂಟ್ ತೂಂಡ ಎರ್ಮಾಳ ಪುಚ್ಚೊಟ್ಟು ಬಿಡದಕ್ಕೆಲ್ಲ ನಚ್ಚ ಕೊಡಂಗೆದಕ್ಕೆಲ್ಲ ತಯಾರಿಪ್ಪಡು ಯಜಮಾನರಾಗಲು ಪೂರ ಎರ್ಲಿನ ತಯಾರು ಮಲ್ತಿ ಗೇಟ್ದಲ್ಲಿ ಪೆಪ್ಪೋಡು ಲೆತ್ತನ ಬಿಡ್ತೋ ಕರೆಗೆ ಬರಡು ಗಿಡ್ಪು ನಗಲ ಸಾಲ ಸಮಸ್ಯೆ ಎತ್ತನ ಅಲ್ಪನ ಅಡ್ಜಸ್ಟ್ಮೆಂಟ್ ಆಪಂಡು ನಿಟ್ಟೆ ಪರಪಡೆ ಸುರೇಶ್ ಕೋಟೆ ಅಂಟನ 2ನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟೋಲ ಸತ್ಯ ದೇವತೆ ಹಿರೇಬಂಡ ಓ ಇರ ಪನ್ಯಕಲು ಮಾತಿರಲಿ ಈ ತರಕ್ಕೆ ಬತ್ತಾಂಡ ಸರಿ ವಿಜಯಕರ ಸತ್ಯದೇವತೆ ಹಿರೇಬಂಡಾಡಿಗೆ ವಿಕ್ರಮಕರ ನಿಟ್ಟೆ ಪರಪಾಡಿಗೆ ನಾ ಉಂತಲೆ ಅಡೆಗೆ ಬಿಡ್ರಾನೆ ನಾನು ದುಂಬ ಹತ್ತೊಂದು ಪಪ್ಪನ ಉಂತಲೆ ಅಣ್ಣ ಆಣೆಪಲ್ಲದಕ್ಕೆಲ್ಲ ಬೋಳಂತೂರು ಕೊಕ್ಕೆ ತಕ್ಕಲ ಬರ್ತಾರ ಆಣೆಪಲ್ಲದಕ್ಕೆಲ್ಲ ಬೋಳಂತೂರು ತಕ್ಕಲ ಬರ್ತಾರಣ್ಣ ಬೋಳಂತೂರು ಬರ್ತಾರೆ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟೆ ಅಂದ್ರೆ 2ನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ಸತ್ಯದೇವತೆ ಹಿರೇಬಂಡಾಡಿ ಪೆರಬ ಹರೀಶ್ ಶೆಟ್ನಲ್ಲಿ ವಿಜಯ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ಬರ್ತನ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರೆನ 2ನೇ ನಂಬರ್ ತೆರಲು 12-41-14-03 ಅಣ್ಣ ಆನೆಪಲ್ಲ ಅನುಗ್ರಹದಕ್ಕೆಲ್ಲ ಬೋಳಂತೂರು ಕೊಕ್ಕೆ ಪುಣೆ ಬಯಲ್ದಕ್ಕೆಲ್ಲ ಬಲಣ್ಣ ಬೋಳಂತೂರು ದಕ್ಕಲ್ ಬರ್ತಾರ ಬೋಳಂತೂರು ಬಲೆ ಅಣ್ಣ ಬೋಳಂತೂರು ತಗಲ್ ಬರ್ತಾರ ಕರೆಕ್ಟ್ ಬಲೆ ಆನೆಪಲ್ಲ ಅನುಗ್ರಹ ನಾಗೇಶ್ ಮಡಿವಾಳ್ರಿಗೆ ವಿಕ್ರಮಕರ ಬೊಳಂತೂರು ಕೊಕ್ಕಪ್ಪನಿ ಬೈಲು ಡಿಯಾನ್ ಡ್ಯಾರನ್ ಡಿಕೂನೂರಿಗೆ ವಿಜಯ ಕರೆ ಅಣ್ಣ ಬೋಳಂತೂರು ತಗಲ್ ಬರ್ತಾರ ಬಲೆ ಕಂತು ಬಲೆ ಆನೆಪಲ್ಲ ತಗಲ್ ಬಲೆ ಗಂತಲೆ ತೊಲೆ ಕಂತಕ್ಕೆ ಬಲೆ ಆಯ್ತಾ ಬರೀ ನಿಟ್ಟ ಪರಪಾಡಿಯೇ ವಿಟ್ಲ ವರಪ್ಪಾಡಿ ನಿಗಲ್ ತಯಾರಪ್ಪಡು ನಿಟ್ಟ ಪರಪಾಡಿಯೇ ವಿಟ್ಲ ವರಪಾಡಿದಾಗಲ ನಿಗಲ ತಯಾರಪ್ಪಡು ಅಣ್ಣ ಕರೆ ರಿಪೇರಿ ತಗಲ್ ತಯಾರುಲ್ಲಾರಣ್ಣ ಕರೆ ರಿಪೇರಿ ಓ ಒಂಜಿ ಕರೆ ರಿಪೇರಿ ಅವರ ಬಾಕಿ ಉಂಡು ಅಂದ ಅದು ಇತ್ತ ಅಂಡ ಐಕ್ ಪುರ ಹತ್ಯಾರು ಜನ ಪುರ ತಯಾರಾದ ಇಪ್ಪಡತ ಅಂದ್ ಐಕ್ ಸುರುಕೆ ಸೂಚನೆ ಕೊರ್ಪುನ ಸಾಲ್ದ ಬೆರಿಕ್ ಒಂದೊಂದು ಸಾಲ ಬಿಡಪ್ಪ ಏನ ಬೆರಿಕೆ ಒಂಜಿ ಮಲ್ತೊಲ್ಲೆ ಇಜ್ಜಿ ಒಂದು ಸಾಲ್ ಬೆರಿಕತ್ ಒಂಜಿ 2 ಸಾಲ ಆವಡ್ ಪೂರ ಮುಗಿಪುನ ಮಲ್ಪುಗ ಅವು ಆನೆಪಲ್ಲ ಅನುಗ್ರಹ ನಾಗೇಶ್ ಮಡಿವಾಳ್ರನ್ನ 2ನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ಬೋಳಂತೂರು ಕೊಕ್ಕಪಣಿ ಬೈಲ್ ಡಿಯಾನ್ ಡ್ಯಾರನ್ ಡಿಕುಂಡರ್ನೆಲ್ಲ ವಿಜಯ ಕರೆಟ್ ನೆತ್ತ ಬೆರಿಕೆ ನೆಟಪರಪಾಡಿ ಸುರೇಶ್ ಕೋಟೆ ಆಂಡ್ರನ 1ನೇ ನಂಬರ್ದಲ್ಲ ವಿಟ್ಲ ಬರಪ್ಪಾದೆ ಮೀರಾ ರಮೇಶ್ ಗೌಡ್ರನ್ನೆಲ್ಲವು ತಯಾರಿಪಡು
ನೆಟ್ಟ ಬರಪಾಡದಕ್ಕೆ ತಯಾರುಳ್ಳಾರ ನೆಟ್ಟ ಬರಪಾಡಿ ಬರಪಾರ ಬಲೆ ನಿಖಲ್ ಬಲೆ ಅಣ್ಣ ನಚ್ಚ ಕೊಡಂಗೆ ತಗಲು ಬರ್ತಾರಣ್ಣ ನಚ್ಚ ಕೊಡಂಗೆ ತಗಲು ಉಳ್ಳಾರ ಹಾಂ ಹಲೋ ಓ 13 ಸಾಲ್ ನೆಟ್ಟಪರಪಾಡೆ ಸುರೇಶ್ ಕೋಟಿ ಅಂಡ್ರನ ವಜಿ ನಂಬರ್ ತೆರಲು ವಿಕ್ರಮ ಕರೆಕ್ಟ್ ವಿಟ್ಲವರಪ್ಪಾದೆ ಮೀರಾ ರಮೇಶ್ ಗೌಡ್ರ ನೆರಲು ವಿಜಯ ಕರೆಕ್ಟ್ ಮಗಳೋಡೆಯರು ಆನೆ ಬಲ್ಲೆದಾಗಲ್ಲ ಬಳಂತೂರ್ದಾಗಲ್ಲ ಹಲೋ ಓ ಬೋ ಮಗಳು ಒಡೆ ಆನೆ ಬಲ್ಲ ಒಂದು ನಿಮಿಷ ನೆತ್ತ ಬೆರಕೆ ಆನೆ ಪಲ್ಲದಕ್ಕೆಲ್ಲ ಬೋಳಂತೋರು ಕೊಕ್ಕೆ ಬಣಿ ಬೈಲ್ದಾಗಲ್ಲ ಅಗಲ್ ಬಿಟ್ಬೇರೆ ಬೊಕ್ಕ ಇತ್ತೆ ನಿಟಿಪರ ಪಾಡಿಲ್ಲ ವಿಟ್ಲ ವರಪಾದೆದಾಗಲ್ಲನ ವಿಕ್ರಮ ಕರೆ ನಿಟಿಪರ ಪಾಡಿ ಸುರೇಶ್ ಕೋಟೆ ಅಂಡ್ರ ಒಂಜಿನ ನಂಬರ್ದಲ್ಲಿಗೆ ವಿಜಯ ಕರೆ ವಿಟ್ಲ ವರಪಾದ ಮೀರಾ ರಮೇಶ್ ಗೌಡರ್ ನೆರಳಿಗೆ ನಾವೆರ್ದ ಎಲ್ಲಿ ವಿಭಾಗ ನೋಡಿ 5 ಸಾಲ್ ಮಾತ್ರ ಬಾಕಿ ಅಂದ ಐನೇ ಬೇರಿಕ ಬಲ್ಲದ ಮಲ್ಲಲ್ಲಿನ 2 ಸಾಲ್ ಬಲ್ಲದ ಮಲ್ಲಲ್ಲಿನ ಸಾಲದ ಬೇರಿಕ ಬಲ್ಲದ ಎಲ್ಲೆಲ್ಲಿನ ಸಾಲು ನಿಟಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರ ವಜ್ರ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ವಿಟ್ಲ ವರಪಾದೆ ರಮೇಶ್ ಗೌಡ್ರನೆಲ್ಲ ವಿಜಯ ಕರೆಟ್ ನಿತ ಬೇರಿಕೆ ಬಿಜಾರು ಹರಿ ಮೀನಾಕ್ಷಿ ತೋಟದಾಗಲ್ಲ ಸಾಣೂರು ಸೇಂಡ್ರೆ ಬೆಟ್ಟದಾಗಲ್ಲ ತಯಾರವಳು ಆತಾ ಈ ಸಾಲದ ಬೇರಿಕೆ ಆನೆ ಪಳ್ಳದಾಗಲ್ಲ ಬೋಳಂತೂರ್ದಾಗಲ್ಲ ತಯಾರವಳು ಹಲೋ ಓ ವಿದ್ಯಾಧರ ಬಲ್ಲದ ಮಲ್ಲ ವಿಭಾಗದಲ್ಲಿ ಒತ್ತಗಿಡ ಅವರ ಅವಕಾಶ ಉಂಟಾ ಒಂಜಿ ತೆರಿಯೊಂದು ಬನ್ಕ ಅವಂದೆ ಒಂಜಿ ಸೆಕೆಂಡ್ ಉಂತಲ್ಲ ಅಡೆಗೆ ಸರಿ ಮಲ್ಪಲಿ ಸರಿ ಮಲ್ಪ ಅಡೆಗೆ ಸರಿ ಮಲ್ಪಲಿ ಉಂತಲೆ ಏರು ಉಂತದು ಸರಿ ಮಲ್ಪಲಿ ಹಲೋ ಓ ಎಂತೂ ಕಮಲದ ಸೀಸನ್ ಕಡೆ ಒಂದು ಬತ್ತಂಡು ಓ ಕಮಲದ ಸೀಸನ್ ಕಡೆ ಒಂದು ಬತ್ತಂಡು ಮುಗಿದ್ ಬತ್ತಂಡು ಕೆಲವು ಕಮಲಡ್ ಬತ್ತೆ ಕೇಂದೇರಿ ಕೊರ್ತುಜ ಅಂತ ಪೊರ್ಲುದ ಸಹಕಾರ ಕೊರ್ತೇರಿ ಅಂದು ಇದೇನ್ ಜಾಗಲೆ ಕೊರ್ಬುಜ ಅಂತ ಬಂದ್ಪುಂಡಾಯ್ ಅದಾ ಅಂಡ ಪೊರ್ಲುದ ಸಹಕಾರ ಕೊರಡು ಕಮಲ ಬೇಗ ಮುಗಿನಲ್ಪ ಅಗಲ ಸಹಕಾರ ಬಾರಿ ಮುಖ್ಯ ಒತ್ತೆಲೇನು ಪೊರ್ಲು ಬೇಗ ಇಟ್ಬಿಡ್ದು ಸಹಕಾರ ಕೊರಡು ಒತ್ತೆ ಗಿಡ್ಪನಾಗ್ಲಿ ಗಿಡ್ಪೋಡು ಒತ್ತೆ ಗಿಡ್ಪೋಡು ತಡ ಮಲ ಬರಬಲ್ಲಿ ಅಂದ್ ಅವಕಾಶ ಉಂಡು ಪಟಕ್ಕ ಇರ್ಲೇನು ಕೊಡತ್ತೆ ಗಿಡ್ಪೋಡು ಅಲ್ಲ ನಿಗಲು ಸಾಲ್ದಾಗಲು ಚೂರು ತಡಾಣ ಒಂದು ಸಾಲ್ ತಡಾಣ
ಕೂರ್ತಾರೆ ಅಲೆ ನಿಟ್ಟ ಪರಪಾಡಿ ಸುರೇಶ್ ಕೋಟೆ ಅಂದ್ರೆ ಒಂಜಿ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್, ವಿಟ್ಲ ಬರಪ್ಪಾದ ಮೀರಾ ರಮೇಶ್ ಕೌಡರ್ನೆಲ್ಲ ವಿಜಯ ಕರೆಕ್ಟ್. ವಿಜಯ ಕರೆತ ಪತ್ರ ವಿಟ್ಲ ಬರಪ್ಪಾದ ಮೀರಾ ರಮೇಶ್ ಗೌಡರ್ನೆರ್ಲು ವಿಜಯ ಕರೆಡ್ ಪತ್ರ 13:38, 12:38, 12:47. ಅಣ್ಣಬಲೆ ಆನಬಲೆ ತಗಲ ಬೋಳಂತೂರು ತಗಲ ಬಲೆ ಆನೆಪಲ್ಲ ಅನುಗ್ರಹ ನಾಗೇಶ್ ಮಡಿವಾಳ್ರ ನೆಲು ವಿಕ್ರಮ ಕರೆಟ್, ಬೋಳಂತೂರು ಕೊಕ್ಕಪುಣಿ ಬೈಲು ಡ್ಯಾರನ್ ಡಿಕುಂಡರ್ ನೆಲು ವಿಜಯ ಕರೆಟ್. ಬಲೆ ಬಲೆ ಗಂತ ಬಲೆ ಯಾರು ಬಗರ್ಲಿ ಹಲೋ ಓ ಆನಬಲೆ ತಗಲ ಬಲೆ ಗಂತ ಬಲೆ ಆನೆಪಲ್ಲ ತಗಲುಲಾರ ಇನ್ನಿತ್ತ ಕೂಟೋಡು ವಿಶೇಷವಾದ ಒಂದು ಮಿನಿಟ್ ವಿಜಯ ರಾಜೇಂದ್ರ ಆನೆಪಲ್ಲ ತಗಲುಲಾರ ಬಲೆ ಗಂತ ಬಲೆ ಓ ಪಲ್ಲೆ ರಾಜೇಂದ್ರಣ್ಣ ಮಾದ ಬುಡುಪುನಗಲೆಗೆ ಒಂಜಿ ವಿಶೇಷವಾಯಿನ ಶೀಲ್ಡ್ ಪ್ರಥಮ ದ್ವಿತೀಯ ಬತ್ತನ ಮಾದ ಬುಡುಪುನಗಲೆಗೆ ನಂದವರ ಉಮೇಶ್ ಶೇಣರು ಗೌರವಾಧ್ಯಕ್ಷರು ಬಾರಿ 10 ವರ್ಷ ಸುದೆಟ್ಟು ಕಂಬಳನು ನಡಪಾದ ಕೊರ್ನಿಯಾರು ಮಲ್ಪಾಯಿನಾರು ನಂದವರ ಉಮೇಶ್ ಶೇಣರ್ನ ಒಂಜಿ ಮಾದ ಬುಡುಪುನಗಲೆಗೆ 36 ಮನೆ ವರ್ಷೋಡು ಪ್ರಥಮ ಬೊಕ್ಕ ದ್ವಿತೀಯ ಎರ್ಲೇನ ಮಾದ ಬುಡುಪುನಗಲೆಗೆ ವಿಶೇಷವಾಯಿನ ಶೀಲ್ಡ್ ಬೊಕ್ಕ ಒಂಜಿ ಪ್ರೋತ್ಸಾಹಕರವಾಯಿನ ಕವರ್ ನೆತ್ತ ವ್ಯವಸ್ಥೆನೇ ಮಲ್ದೇರು ನಂದವರ ಉಮೇಶ್ ಶೇಣೇರ್ ಪ್ರಥಮ ಬೊಕ್ಕ ದ್ವಿತೀಯ ಬಹುಮಾನ ಪಡೆನ ಎರ್ಲೇನ ಮಾದ ಬುಡುಪುನಗಲೆಗೆ ವಿಶೇಷವಾಯಿನ ಆಕರ್ಷಕವಾಯಿನ ಒಂಜಿ ಸಮಾಧಾನಕರ ಶೀಲ್ಡ್ ಒಂದು ಕೊರ್ಪುನ ಉದ್ದೇಶದ ಆನಂದ ಪಂಡ ಕಮಲ ಪೊರ್ತು ಸರಿಯಾದ ಮುಗ್ಯೋಡು ಮಾದ ಬುಡುಪುನಗಲು ತಡಮಲ್ಪರ ಬಲ್ಲಿ ಪೊರ್ತುಗು ಸರಿಯಾದ ಎರ್ಲೇನ ಮಾದಾದ ಬುಡೋಡು ಪನ್ಪುನ ವಿಶೇಷವಾಯಿನ ಒಂಜಿ ಮನವಿಲ ಗೌರವನೀತ ಉಮೇಶ್ ಶೇಣರಿ ಪೊರ್ತುಡು ನಮ್ಮಡಪ್ಪ ಮಲ್ತೊಂದುಲ್ಲೇರು ಅಂಚಾದ ಹಿರಿಯರಾಯಿನ ಉಮೇಶ್ ಶೇಣರ್ನ ಒಂಜಿ ಮನವಿಗೆ ಸ್ಪಂದನೆ ಕೊರ್ದು ಕರೆಕ್ ಬತ್ತನ ಇರ್ಲೇನು ತಡಮಲ್ಪಂದೆ ಮಾದ ಬುಡುಪುನಲ್ಪ ಮಾದ ಬುಡುಪುನಗಲು ಸಹಕಾರ ಕೊಡುಂಬ ವಿನಂತಿ ನೀ ಪೊರ್ತುಡು ನಮ್ಮ ಮಲ್ತೊಂದುಲ್ಲ. ಉಂತಲೆ ಅಣ್ಣ ಈ ಸಾಲ ಬೇರೆ ಎರಮಾಳ ಮುಚ್ಚೊಟ್ಟು ಬಿಡದಾಗಲ್ಲ ನಚ್ಚ ಕೊಡೋಂಗೆ ತಗಲ್ತಾ ಆರೋಡು ಬಲೆ ನಟಬಂದಗಳು ಬಲೆ ಆನೆಪಲ್ಲ ಅನುಗ್ರಹ ನಾಗೇಶ್ ಮಡಿವಾಳ್ರ ನೆಲು ವಿಕ್ರಮ ಕರೆಟ್, ಬೋಳಂತೂರು ಕೊಕ್ಕೆಪುಣಿ ಬೈಲು ಡ್ಯಾರನ್ ಡಿಕುಂಡರ್ ನೆಲು ವಿಜಯ ಕರೆಟ್. ಉಂತಲೆ ಇರು ನಡಪ್ಪ ಅವ್ರು ಚೇರು ಉಂತಲೆ. ಹಲೋ ಓ ತಾನೆ ಬಿಡಪ್ಪ ಆನೆಪಲ್ಲ ಅನುಗ್ರಹ ದಕ್ಕಲು ವಿಕ್ರಮ ಕರೆಕ್ಟ್, ಬೋಳಂತೂರು ಕೊಕ್ಕಪಣಿ ಬೈಲ್ ದಕ್ಕಲು ವಿಜಯ ಕರೆಕ್ಟ್. ವಿಕ್ರಮ ಕರೆತ್ತ
ವಿಕ್ರಮ ಕರೆತ ಆನೆಪಲ್ಲ ಅನುಗ್ರಹ ನಾಗೇಶ್ ಮಡಿವಾಳ್ರನ್ನ ನಂಬರ್ ದರ್ಲು 1385 1427 ಅಣ್ಣಬಲಿ ನಚ್ಚ ಕೊಡಂಗದಾಗಲ್ಲ ಎರ್ಮಾಳು ಪುಚ್ಚೊಟ್ಟು ಬಿಡದಾಗಲ್ಲ ಬಲೆ ಗಂತಬಲಿ ಎರ್ಮಾಳು ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ ಒಂಜನ ನಂಬರ್ದಲ್ಲಿ ವಿಜಯ ಕರೆಟ್ ನಚ್ಚ ಕೊಡಂಗ ನರಿಂಗಣ ಜಗದೀಶ್ ಮಧುಸೂದನ್ ಶೆಟ್ಟರ್ನಲ್ಲೂ ವಿಕ್ರಮ ಕರೆಟ್ ಅಣ್ಣ ಬಲೆ ಬಲೆ ಗಂತ ಬಲೆ ನೆತ್ತವೇರಿಗೆ ತಣ್ಣೀರು ಬಂತ ಕುತ್ಕೊಳ್ಳಿದಾಗಲ್ಲ ಮಾಯ ಬೆಳಲ್ದಾಗಲ್ ತಾರವಳು ಐತವೇರಿಗೆ ಕಡಬ ಅಂಗಡಿ ಮಾಡಿದಾಗಲ್ಲ ಪದವು ಕಕ್ಕೆ ಬಿಟ್ಟದಾಗಲ್ ತಾರವಳು ಐತವೇರಿಗೆ ಬಲದ ಮಲ ಸಾಲದಾಗಲ್ ತಾರವಳು ಹಲೋ ಓ ಓ ಓ ಸುಧಾನ ನಾರದಲ್ಲಿ ಬಗಡು 4 ಸಾಲ ಮಾತ್ರ ಬಾಕಿ ಪುಡು ಅಂದೆ ಐತೆ ಬೇರೆ ಬಲದ ಮಲ್ಲ ಸಾಲು ಬರೋಡಾಕುಲು ಬಲದ ಮಲ್ಲ ಸಾಲದಾಗಲ್ ತಾರವಳು ನಂದಳಿಕೆ ಸಿ ನಂದಳಿಕೆ ಬಿ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ ಬೋಳದ ಗುತ್ತು ಸತೀಶ್ ಶೆಟ್ರು ಬಲದ ಮಲ್ಲ ಸಾಲದ ಬೇರೆ ಬಲದಲ್ಲಿ ಸಾಲದಾಗಲ್ ತಾರವಳು ಅಂದ್ ಅಣ್ಣ ತಣ್ಣೀರು ಬಂತದಾಗಲ್ಲ ಮಾಯ ಬೆಳಲ್ದಾಗಲಿಲ್ಲರ ಅಣ್ಣ ಮಾಯ ಬೆಳಲ್ದಾಗಲ್ ಬತ್ತಾರ ಅಣ್ಣ ಬಲೆ ನೆತ್ತ ಬೆರಿತ ಸಾಲ ತಣ್ಣೀರು ಬಂತದಾಗಲ್ಲ ಮಾಯ ಬೆಳಲ್ದಾಗಲಿ ಇತ್ತೇರು ಸಾಲು ಇತ್ತೆ ಎರ್ಮಾಳು ಪುಚ್ಚೊಟ್ಟು ಬಿಟ್ಟದಾಗಲ್ಲ ನಚ್ಚ ಕೊಡಂಗದಾಗಲ್ಲ ತಾರ ಒಂದು ನೆತ್ತ ಬೆರಿತ ಸಾಲದಾಗಲಿ ಬತ್ತಿರುತ್ತೆ ದನೆ ಅಣ್ಣ ತಣ್ಣೀರು ಬಂತ ಕುತ್ಕೊಳ್ಳಿದಾಗಲಿ ಮಾಯ ಬೆಳಲ್ದಾಗಲಿ ಬಲೆ ಕರೀತಲೆ ಬಲೆ ಕಡಬ ಅಂಗಡಿ ಮಾಡತ್ತಾಗಲ್ಲ ಪದವು ಕಕ್ಕೆ ಬೆಟ್ಟದಾಗಲಿ ಅಣ್ಣ ಮಾಯ ಬೆಳಲ್ದಾಗಲಿ ಬರ್ತಾರ ಬಲೆ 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 ಕರೀತಲ್ಲ ಬಲೆ ಅಣ್ಣ ಮಾಯ ಬೆಳಲ್ದಾಗಲಿ ಬಲೆ ಅಣ್ಣ ಮಾಯ ಬೆಳಲ್ದಾಗಲಿ ಬಲೆ ಬತ್ತ ಬಲೆ ನೆತ್ತ ಬೆರಿಗ್ಗೆ ನಿಗ್ಲಿಕ್ಕೆ ಸಾಲತ್ತೆ ಕರೀತಲ್ಲ ಬಲೆ ಬತ್ತ ಕೈದಿರ್ತಾನೆ ಅಪ್ಪಣ ಎರ್ಮಾಳು ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ ಒಂಜನ ನಂಬರ್ದಲ್ಲಿ ವಿಜಯ ಕರೇಟ್ ನಚ್ಚ ಕೊಡಂಗೆ ನರಿಂಗಣ ಜಗದೀಶ್ ಮಧುಸೂದನ್ ಶೆಟ್ಟರ್ನಲ್ಲೂ ವಿಕ್ರಮ ಕರೇಟ್ ಅಣ್ಣ ಕಡಬ ಅಂಗಡಿ ಮಾಡತ್ತಾಗಲ್ಲ ಪದವು ಕಕ್ಕೆ ಬೆಟ್ಟದಾಗಲಿ ಕಡಬ ಅಂಗಡಿ ಮಾಡತ್ತಾಗಲಿ ಅಣ್ಣ ಬಲೆ ಬಲೆ ಕರೀತಲ್ಲ ಬಲೆ ಕರೆಕ್ಟ್ ಇತ್ತನಗಳ ದಾದಾಕತೆ ಇತ್ತು ಬಿಡುಪ ಒಂದು ಸಂದರ್ಭ ಸುಮಾರು ವಿಜಯ ಕರೆಕ್ಟ್ ಏರ್ಮಳ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ ಒಂಜಿನ ನಂಬರ್ ದರ್ಲು ವಿಕ್ರಮ ಕರೆ ನಚ್ಚ ಕೊಡಂಗಿ ನಲಿಂಗಾನ ಜಗದೀಶ್ ಮಧುಸೂದನ್ ಶೆಟ್ಟರ್ನಿರ್ಲು ಆ ಕಡಬ ಅಂಗಡಿ ಮಾಡಿ ತಗಲ್ ಬರ್ತೀರಿ ಅಣ್ಣ ಪದವು ಕಕ್ಕೆ ಬೆಟ್ಟ ತಗಲ್ ಬರ್ತಾರ ಪದವು ಕಕ್ಕೆ ಬೆಟ್ಟದಾಗಲಿ ಎರ್ಮಾಳ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕಯ್ಯ ಶೆಟ್ಟರ್ ಒಂಜಿನ ನಂಬರ್ ದರ್ಲು ವಿಜಯ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ನಚ್ಚ ಕೊಡಂಗಿ ನರಿಂಗಾನ ಜಗದೀಶ್ ಮಧುಸೂದನ ಶೆಟ್ಟರ್ನೆರ್ಲು ವಿಜಯ ಕರೆತ ಎರ್ಮಾಳ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕಯ್ಯ ಶೆಟ್ಟರ್ ಒಂಜಿನ ನಂಬರ್ ದರ್ಲು 12 80 13 71 ತಣ್ಣೀರ ಪಂತ ಕುತ್ಕೊಳ್ಳಿ ಶಿವರಾಯ ಸಾಲೆ ಅಂಡ್ರನೆಲ್ಲೂ ವಿಕ್ರಮ ಕರೆಟ್ ಮಾಯ ಬೆಳಲು ಅಂಬೆ ದಿವಂಗತ ಕರಿಯಗೌಡರನ್ನಿಲ್ಲದಿರಲು ವಿಜಯ ಕರೆಟ್ ಅಣ್ಣ ಬಲೆ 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 ಗಂತ ಬಲೆ ತಣ್ಣೀರ ಪಂತದಾಗಲ್ಲ ಮಾಯ ಬೆಳಲಾಗಲಿ ಬಲೆ ಬಲೆ ಗಂತ ಬಲೆ ನಾರ್ ಬಗರ್ಲಿ ಪದವು ಕಕ್ಕೆ ಬೆಟ್ಟದಾಗಲಿ ಬರ್ತಾರ ಪದವು ಕಕ್ಕೆ ಬೆಟ್ಟದಾಗಲಿ ಅಣ್ಣ ಪದವು ಕಕ್ಕೆ ಬೆಟ್ಟದಾಗಲಿ ಬಲೆ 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 ಕರೆತಲೆ ಬಲೆ
ಅಣ್ಣ ಮುನಿಯಾಲ್ದಾಗಲ ಸೂರ್ಯ ಕುದುರ್ದಾಗಲ ಬಲೆ ಕರೆತಲ್ಲ ಬಲೆ ಮಿಜಾರು ಹರಿಮೀನಾಕ್ಷಿ ತೋಟದಾಗಲ ಸಾಣೂರು ಸೆಂಡರ ಬೆಟ್ಟದಾಗಲಿ ಅಣ್ಣ ಸಾಣೂರು ಸೆಂಡರ ಬೆಟ್ಟದಾಗಲಿ ಕರೆಕ್ಟ್ ಇಲ್ಲ ಅಣ್ಣ ಮಿಜಾರು ಹರಿಮೀನಾಕ್ಷಿ ತೋಟದಾಗಲಿ ಅಣ್ಣ ಬಲೆ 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 ಬಿಡ್ರಿ ಬಲೆ ಅಣ್ಣ ಪದವು ಕಾಕೆ ಬೆಟ್ಟದಾಗಲಿ ಬಲೆ ಬಲೆ ಕರೆತಲ್ಲ ಬಲೆ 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 ಎಲ್ಲ ಬಲೆ ಉಂತಲೆ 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 ಉರ್ತಾರೆ ತಣ್ಣೀರು ಪಂತ ಕುದುಕೋಡಿ ಶಿವರಾಜ ಸಾಲಿ ಅಂಡ್ರನೆರ್ಲು ವಿಕ್ರಮ ಕರೆಟ್ ಮಾಯ ಬೆಳಲು ಅಂಬ್ಯ ದಿವಂಗತ ಕರೇಗೌಡ್ರನೆಲ್ಲದರ್ಲು ವಿಜಯ ಕರೆಟ್ ವಿಕ್ರಮ ಕರೆತ ವಿಕ್ರಮ ಕರೆತ ತಣ್ಣೀರು ಪಂತ ಕುದುಕೋಳಿ ಶಿವರಾಯ ಸಾಲಿ ಅಂಡ್ರನೆರ್ಲು 1268 1326 ಅಣ್ಣ ಕಡಬ ಅಂಗಡಿ ಮನೆ ತಗಲ ಪದವು ಹಾಕಿ ಬೆಟ್ಟದಾಗಲಿ ಬಲೆ ಗಂತ ಬಲೆ ಕಡಬ ಅಂಗಡಿ ಮನೆ ತಗಲ ಬಲೆ ಕಡಬ ಅಂಗಡಿ ಮನೆ ಕೃಷ್ಣಾನಂದ ನಿವಾಸ ನಾಗೇಶ್ ಕೃಷ್ಣ ಮಸಾಲೆ ಅಂಡ್ರ ನೆಲ್ಲು ವಿಕ್ರಮ ಕರೀಟ್ ಪದವು ಕಕ್ಕೆ ಬೆಟ್ಟ ವಸಲ ವೈಶಾಖ್ ವೈಭವ್ ಮಡಿವಾಳ್ರನ್ನ ರಡ ನಂಬರ್ ದೆಲ್ಲು ವಿಜಯ ಕರೀಟ್ ನೆತ್ತ ಬೇರೆ ಮುನಿಯಾಲ್ದಾಗಲ ಸೂರ್ಯ ಕುದುರ್ದಾಗಲ್ ತಾರವಡು ಸೂರ್ಯ ಕುದುರ್ದಾಗಲೂಲಾರ ಅಣ್ಣ ನೇರ ಬಗಲ ರಡ್ಡ ಬಗಲ ನೇರ ಬಗಲಿ ನಾರ್ ಬಗರ್ಲಿ ಕಡಬ ಅಂಗಡಿ ಮನೆ ಕೃಷ್ಣಾನಂದ ನಿವಾಸ ನಾಗೇಶ್ ಕೃಷ್ಣ ಮಸಾಲೆ ಅಂಡ್ರ ನೆಲ್ಲು ವಿಕ್ರಮ ಕರೀಟ್ ಪದವು ಕಕ್ಕೆ ಬೆಟ್ಟು ವಸಲ ವೈಶಾಖ್ ವೈಭವ್ ಮಡಿವಾಳ್ರನ್ನ ರಡ ನಂಬರ್ದಲ್ಲಿ ವಿಜಯ ಕರೀಟ್ ಎರಡು ಸಾಲ ಮಾತ್ರ ಬಾಕಿ ಅವರಿದನತೆ ನನ್ನ ಬಲದ ಮಲ ಸಾಲದಾಗಲಿ ಅಂದು ನನ್ನ ಬಲದ ಮಲ ಸಾಲದಾಗಲಿ ಬಲೆ ಸುರತ್ಕಲ್ ಪಾಂಚಜನ್ಯದಾಗಲ ಬೋಳದ ಗೊತ್ತದಾಗಲಿ ನನ್ನ ಲೆಕ್ಕದಾಗಲ ಅಣ್ಣ ಬಲೆ ಅಣ್ಣ ಬಿಡ್ರಿ
ಸರಿ ಬಲ್ ಬಡೆಗೆ ಸರಿ ಬಲ್ಲಿ ಹಲೋ ಓ ತಡ ಆಯ್ತು ಒಂಚೂರು ಚೂರು ತಡ ಅನಿಸುದ ಒಂಜಿ ಏರು ಉಂತಾರ ಕೆಲುಜಿ ಅಂದ ರಾಮ ಕಡಬ ಅಂಗಡಿ ಮನೆ ದಕ್ಕಲು ವಿಕ್ರಮ ಕರೆಕ್ಟ್ ವಿಜಯ ಕರೆಕ್ಟ್ ಪದವು ಕಕ್ಕೆ ಬೆಟ್ಟು ದಕ್ಕಲು ವಿಜಯ ಕರೆತ್ತ ಪದವು ಕಕ್ಕೆ ಬೆಟ್ಟು ವತ್ಸಲ ವೈಶಾಖ್ ವೈಭವ್ ಮಡಿವಾಳರ ನರಡ ನಂಬರ್ದೇ ಇರಲು 13:50 14:32 ಮುನಿಯಾಲ ಉದಯ ಕುಮಾರ್ ಶೆಟ್ಟನ 2 ನಂಬರ್ದಲ್ಲಿ ವಿಜಯ ಕರೆಟ್ ಸೂರ್ಯಕುದುರು ಮೀನಾಕ್ಷಿ ರಾಜಪ್ಪ ಗೌಡ್ರನ್ನೆಲ್ಲ ವಿಕ್ರಮ ಕರೆಟ್ ಅಲ್ಲ ಬಲದ ಸಾಲಾಗ್ಲಿ ಬಲ ಸಾಲಾಗ್ಲಿ ಬಲೆ ವಿಜಯ ಕರೆಟ್ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟನ 2 ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ಸೂರ್ಯಕುದುರು ಮೀನಾಕ್ಷಿ ರಾಜಪ್ಪ ಗೌಡ್ರನ್ನ ಇರಲು ಮತ್ತೆ ಬರೀ ನಾವಿರದ ಇಲ್ಲಿ ಒಂಜಿ ಸಾಲು ಮಾತ್ರ ಓದಿದ್ದೀನಿ ಬಲ್ಲದ ಮಲ್ಲೆರು ಬರ್ತಾರಾ ಅಲ್ಲ ಬಲದ ಸಾಲದಾಗಲಿ ಬರೋಡು ಬಲ್ಲದ ಮಲ್ಲೆಲ್ಲ ಸಾಲದ ಬರೀಕ್ ಬಲದ ಎಲ್ಲೇ ಸಾಲದಾಗ್ಲಿ ಅಕುಲ್ಲ ತಯಾರಾವಡು ಬಲ್ಲದ ಮಲ್ಲೆಟ್ ಏತ್ ಸಾಲಿಪ್ಪುನು ಬಲದ ಮಲ್ಲ 2 ಸಾಲು ಮಾತ್ರ ಬಾಕಿ ಪುನು ಅಂದೆ 2 ಸಾಲು ಇಪ್ಪುನು 2 ಸಾಲು ಒಂಜೇ ಸಾಲು ಇಪ್ಪು ಅದೇ ಬಲದಲ್ಲಿ ಸಾಲದಾಗಲಿ ತಡಮಲ್ ಬರಬಲ್ಲಿ ಬಲ್ಲಿ ಬಲದ ಮಲ್ಲ ಸಾಲದಾಗಲಿ ಕರೆ ತೊಲೆ ಬರೋಡು 10 ನಿಮಿಷ 15 ನಿಮಿಷದ ಪುರುಸೋತುಂಡು ಬಲದ ಎಲ್ಲೇ ಇರಲಿ ನಕ್ಲಿ 15 ನಿಮಿಷ ಉಂಟು ಸುಧಾನ ಇತ್ತದ ಸಾಲ ನಿಕುಲು ಬುಡ್ಪಾಯಿಲೆ ಕೊಡು ಆತಾವು ಅಣ್ಣ ಸುರತ್ಕಲ್ ಪಾಂಚಜನ್ಯದಾಗಲ್ಲ ಬೋಳದ ಗೊತ್ತದಾಗಲ್ಲ ಬಲ್ಲೆ ಕರೆತಲ್ಲ ಬಲ್ಲೆ ಸುರತ್ಕಲ್ ಪಾಂಚಜನ್ಯದಾಗಲ್ಲ ಬೋಳದ ಗೊತ್ತಾಗ್ಲಿ ಅಣ್ಣ ಬಲ್ಲದ ಮಲ್ಲ ಸಾಲದಾಗಲಿ ಅಣ್ಣ ತಡಮಲ್ ಪಡಿಸೋಣ ಬಲೆ ಬಲೆ ಬಿಟ್ರೆ ಬಲೆ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟನ 2 ನಂಬರ್ದಲ್ಲಿ ವಿಜಯ ಕರೆಟ್ ಸೂರ್ಯಕುದುರು ಮೀನಾಕ್ಷಿ ರಾಜಪ್ಪ ಗೌಡನಲ್ಲೂ ವಿಕ್ರಮ ಕರೆಟ್ ವಿಜಯ ಕರೆತ್ತ
ವಿಜಯಕರೆತ್ತ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲೂ 12-76-13-92. ಮಿಜಾರು ಹರಿ ಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟರ್ನ 1ನೇ ನಂಬರ್ದಲ್ಲೂ ವಿಕ್ರಮ ಕರೆಟ್. ಸಾಣೂರು ಶೇಣರ ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರ್ನ 1ನೇ ನಂಬರ್ದಲ್ಲೂ ವಿಜಯ ಕರೆಟ್. ಅಣ್ಣ ಬಲದ ಬಲ ಸಾಲಾಗಲಿ ಬಲೆ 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 ಕರೆತಿಲ್ಲ ಬಲೆ ಸುರತ್ಕಲ್ ಪಾಂಚ ಜನದಾಗಲಿ ಬೋಳದ ಗೊತ್ತಾಗಲಿ ಅಣ್ಣ ಬಲೆ ಅಣ್ಣ ನನ್ನಲ್ಲಿಗೆ ತಗಲಿ ಬರೋಡು. ಮೊಗಲ್ ಬರ್ತಾರಾ ಮುಗಲ್ ತಯಾರು ಉಳ್ಳೇರು ನಾಯರ ಪಗರ್ದು ಪೂರ ಆತಂದು ಇಜ್ಜಿ ನಾರು ಬಗಲ್ಲ 2 ಬಲ್ಗಲ್ಲ ನಾರು ಬಗರ್ಲಿ ಹರಿಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟರ್ನ 1ನೇ ನಂಬರ್ದಲ್ಲೂ ವಿಕ್ರಮ ಕರೆಟ್. ಸಾಣೂರು ಸೇನರ ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರಿನ 1ನೇ ನಂಬರ್ದಲ್ಲೂ ವಿಜಯ ಕರೆಟ್. ಹಲೋ ಓ ಸುಧಾ ನನ್ನ ನೆತ್ತ ಬೆರಿಕ ಬಲದ ಮಲ್ಲ ಸಾಲ ಬಾರಿ ಪಡ್ತಾರೆ ಪಂತನು ಒಂಜೆ ಪಾಲ್ದಾಗಲು ಬತ್ತಜೀರು ಮೂಲು ಏರುತ್ತ ದನಿಕುಲ್ನ ಕುಲು ಮೂರು ಬತ್ತ ಕುಲೊಂದೇರು ಬತ್ತೇರು ಬಂಡೇರು ಅಂದ ಅಂಚಾದ ಬತ್ತದ ಇಪ್ಪೇರಿಂದ ಒಂದು ಯೋಚನೆ ಸ್ವಲ್ಪ ತೋಜ್ಜಿರಣ ಬಲೆ ಬಲದ ಬಲ ಸಾಲಾಗಲಿ ಅಣ್ಣ ನಂದಲ್ಲಿಗೆ ತಗಲಿ ಬಲೆ ಸುರತ್ಕಲ್ ಪಂಚಜನ ಯೋಗೀಶ್ ಪೂಜಾರೆಲ್ಲ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ಲ ಅಣ್ಣ ಅಕೇರಿದ ಸಾಲ ಕರೆಕ್ಟ್ ಉಂಡು ತರಾ ಉಣ್ಣಕ್ಲು ಅಂಚನೆ ನಂದಲಿಕೆ ತಕ್ಲು ಗಿಡ ಬರ್ನ ತರಕ್ ಬೋಡು ಬಲ್ಲದಲ್ಲಿ ಸಾಲಾಗಲಿ ಬರೋಡು ಅಣ್ಣ ಮಾಳ ಕಲ್ಲಿರ ತಗಲ ಬೊಂಬರ್ ಬೆಟ್ಟ ತಗಲಿ ಅಣ್ಣ ಬಲ್ಲದ ಬಲ್ಲ ಸಾಲದಾಗಲಿ ತಡ ಮಾಡ್ಬಿಡ್ಚಣ್ಣ ಬಲೆ ಕರೀತಿಲ್ಲ ಬಲೆ ಓಡ್ತಾರೆ ಮಿಜಾರು ಹರಿ ಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟರ್ನ 1ನೇ ನಂಬರ್ದಲ್ಲೂ ವಿಕ್ರಮ ಕರೆಟ್. ಸಾಣೂರು ಸೇನರ ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರಿನ 1ನೇ ನಂಬರ್ದಲ್ಲೂ ವಿಜಯ ಕರೆಟ್. ವಿಕ್ರಮ ಕರೆತ್ತ ಮಿಜಾರು ಹರಿ ಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟರ್ನ 1ನೇ ನಂಬರ್ದಲ್ಲೂ 13-07-13-32. ಅಣ್ಣ ಬಲೆ ನನ್ನಲ್ಲಿಗೆ ತಗಲಿ ಬಲೆ ಅಣ್ಣ ಸುರತ್ಕಲ್ ಪಾಂಚಜನ್ಯ ತಗಲ ಬೋಳದ ಗೊತ್ತದಾಗಲಿ
ನಂದಲಿಕೆ ಶ್ರೀಕಾಂತ ಭಟ್ರನ ಮೂಜಿನ ನಂಬರ್ದಲ್ಲಿ ವಿಕ್ರಮ ಕರೀಡ್. ನಂದಲಿಕೆ ಶ್ರೀಕಾಂತ ಭಟ್ರನ ರಡರ್ ನಂಬರ್ದಲ್ಲೂ ವಿಜಯ ಕರೀಡ್. ಅಣ್ಣ ಬಲೆ ಅಣ್ಣ ಬೋಲ್ದ ಗೊತ್ತದಾಗಲು ಸುರತ್ಕಲ್ ಪಾಂಚಜನ್ಯದಾಗಲು ಬಲೆ ಹಲೋ ಓ ಏರ್ ಬರ್ತೀರ ಕರಿಕೆ ನಂದಲಿಕೆದಾಗಲು ಬರ್ತೀರಾ ಸಾಲದಾಕಲು ಬಕ್ಕ ಬೆರಿತ ಸಾಲದಾಕಲು ಬರ್ತೀರಾ ಅಣ್ಣ ಸುರತ್ಕಲ್ ಪಾಂಚಜನ್ಯದಾಗೆಲ್ಲ ಬೋಲ್ದ ಗೊತ್ತದಾಗಲು ಬಲೆ ಕರೀತಲೆ ಬಲೆ ಹಲೋ ಓ ವಿಶೇಷವಾದ 31ನೇ ವರ್ಷದ ಉಪ್ಪಿನಂಗಡಿ ವಿಜಯ ವಿಕ್ರಮ ಜೋಡಕರ ಕಂಬಳದ ಗೌರವ ಅಧ್ಯಕ್ಷರು ಶ್ರೀಯುತ ನಂದಾವರ ಉಮೇಶ್ ಶೆಣೈ ಅಂಬೇರ್ನ ಲೆಕ್ಕೋಡು ಪ್ರತಿ ವಿಭಾಗಡ್ಲ ಪ್ರಥಮ ದ್ವಿತೀಯ ಬತ್ತನ ಏರು ಎರ್ಲೆನ 2 ಜನ ಏರು ಪತ್ತು ಹಾಕ್ಲಿಕ್ಕೆ ಪ್ರಥಮ ಬೊಕ್ಕ ದ್ವಿತೀಯ ಒಂಜಿ ಟ್ರೋಫಿದ ಸ್ಪಾನ್ಸರ್ ಒಂಜಿ ಕಪ್ ದೀತೇರು ಆಯ್ತು ಒಟ್ಟು ಗೊಂಜೆಲ್ಲ ಕವರ್ಲ ದಿಯರ ಉಂಡು ಬಂತೇರು ಅನೇಕ ವರ್ಷ ಒಂಜಿ 25 ವರ್ಷಡು ಉಪ್ಪಿನಂಗಡದ ನದಿ ಕಿನಾರೆಡು ಆ ಪೊಯ್ಯನು ಕಟ್ತದು ಪ್ರತಿ ವರ್ಷಲ ಪೊಯ್ಯನು ಕಟ್ತದು ಕೆಲವು ಕಂಬ್ಳಲೆಡೆಂಚ ಬಂಡ ಒಂಜಿ ನಾಲ್ಲೋಡು ಪೊಯ್ಯ ಬಾಡ್ಲೆ ಬಂಡ ಬಾರಿ ಬಂಗಾಪನಂಚಿನ ಕಂಬ್ಳಲು ಕೆಲವುಲ್ಲ ಮಾತೆರತ್ 25 ವರ್ಷ ಪ್ರತಿ ವರ್ಷ ಕರೆ ಕಡ್ತ ಕಂಬಳ ಕಟ್ತದು ಆ ಕರೆತ್ತ ಒಂಜಿ ದಂಡೆನು ಉಂತ ಒಡಂದಂಡ ಬಂಗ ಏತುಂಡು ಅದೇ ಬೊಕ್ಕ 10 ವರ್ಷದ ಮಾಡಿ ಕಂಬಳ ಬರ್ತದ ಆತ ಪೊರ್ಲುದ ಕಂಬಳ ಮಲ್ತದೆ 25 ವರ್ಷದ ರಜತ ಮಹೋತ್ಸವ ಆಚರಣೆ ಮಲ್ತದೆ ಎಡ್ದು ಬೊಕ್ಕ ಈ ಮರ್ಗಿಲ್ಡ್ ಕಂಬಳ ಅನಗ ಆಯ್ತ ಗೌರವ ಅಧ್ಯಕ್ಷರಾದ ನಾನಲ್ಲ ಕಂಬಳದ ಚಟ ಬುಡುಪುಜಿ ಉಮೇಶ್ ಶೆಣೈರಿಗೆ ಜಿಲ್ಲೆ ನಡಪುನ ಪ್ರತಿ ಒಂಜಿ ಕಂಬಳಗಳ ಒಂಜಿ ಕಳಗೆ ಅನ್ಲ ಬರ್ತದ ಮಾತೆರೆಗಳ ತೆಗೆದು ಬೋಪನಂಚಿನ ಒಂಜಿ ನರಮನೆ ಇತ್ತಂಡ ಅವು ನಂದವರ ಉಮೇಶ್ ಶೆಣೈರು ಅಂದ್ ಐಡ್ದಲ ವಿಶೇಷ ಬಂಡ ಯಾನು ಏಪನೋ ಒಂಜಿ ಕಲ್ತೊಂದಿಪ್ಪನ ಒಂಜಿ 35 ವರ್ಷಗೂ ದುಂಬು ಯಾನು ಅಪ್ಪ ಕಂಬಳದ ಮರಳಿತ್ತು ಬಟ್ ನಮ್ಮ ಕಲ್ಪೆರೆ ದೂರ ಹೋಗ್ಬೋದಿತ್ತು ಅಂತ ಧಾರವಾಡ ಹಂಚಿ ಎಂಕಲ್ನೇ ಆಯ್ನ ಉದ್ಯಮ ಇತ್ತು ಅವಳು ಅಂತೆ ಅವಳ ಉದ್ಯಮ ಇತ್ತು ನಮ್ಮ ಅಂಚ ಅವಳು ಕುಲೋ ಒಂದು ಇಪ್ಪನಾಗ ಒಂಜಿ ಜನ ಕಾರ್ಡ್ ಜೋಡು ಬಡಂದೆ ಪುಡ್ಕು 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 ಹುಡುಗನು ಕಂಬ ಇಪ್ಪತ್ತೊಂದು ನಡತೊಂದು ಬೋಪುಂಡಿ ಧಾರವಾಡಿ ಆನಾಯಿರಗೌಡ್ರ ಜನ ಅಂದನೈತೆ ತೂಪೇನೆ ಕೈತಡೆ ಬೋತು ಉಮೇಶ್ ಮಾಮ್ ಇನ್ನು 35 ವರ್ಷಕ್ಕೂ ದುಂಬುದ ಕತೆ ಐದು ಬೊಕ್ಕೊಂಜಿ ಕತೆ ಗೊತ್ತುಂಡಿರಿ ಒಂಜಿ ಮೀಡು ಸುಧಾನ ನಂದಲಿಕೆ ಶ್ರೀಕಾಂತ ಭಟ್ರನ್ನ ಇರ್ಲು ರಡನೇ ನಂಬರ್ದಲ್ಲೂ ಮೂಜನೇ ನಂಬರ್ದಲ್ಲಿ ಇರ್ಲಿಡ ಸಾಲ 10 ನಡೆದವರ ನಂದಲಿಕೆ ಶ್ರೀಕಾಂತ ಭಟ್ರನ್ನ ಮೂಜನೇ ನಂಬರ್ದಲ್ಲಿ ಇಂಗಡ ನಂಬರ್ ಬೇರು ಮೂಜಿನ ನಂಬರ್ದಲ್ಲಿ ಗಿಡ ಬೇರ ಏರ್ ಸಾಲ್ಗೆ ಬತ್ತ ಅಂದನೆ ಶ್ರೀಕಾಂತ ಭಟ್ರನ್ನ ರಡನೇ ನಂಬರ್ದಲ್ಲೂ ಮೂಜನೇ ನಂಬರ್ದಲ್ಲಿ ಸಾಲ 10 ನಡೆದವರ ನಂದಲಿಕೆ ಶ್ರೀಕಾಂತ ಭಟ್ರನ್ನ ಮೂಜನೇ ನಂಬರ್ದಲ್ಲಿ ಇಂಗಡ ನಂಬರ್ ಬೇರು ಅಣ್ಣ ಬೋಳ್ದ ಗೊತ್ತದಾಗಲ್ಲ ಸುರತ್ಕಲ್ ಪಾಂಚಜನ್ಯದಾಗಲ್ಲ ಬಲೆ ಕರೀತಲ್ಲ ಬಲೆ ತಯಾರ ಮಕ್ಕಳು ಗಿಡ ಮಗಳು ಒಂಜಿ ಬಲ್ಲ ಬಗರಿಯರು 30 ವರ್ಷ 35 ವರ್ಷಕ್ಕೂ ದುಂಬು ಉಪ್ಪಿನಂಗಡಿ ಹಿಡ್ದು ದುಂಬು ಅಮರನಾಥ ಪಾದಯಾತ್ರೆ ಮಲ್ಪಣ ಬಾರಿ ವಿಶೇಷ ಇತ್ತು ಗೊತ್ತುಂಡೀರಿಗೆ ಇಜ್ಜಿಸುದಲ್ಲ
ಇತ್ತಲ ಪೋಪೆರಡಿಗೆ ಮತ್ತೆ ವೆಹಿಕಲ್ ಪೋದು ಅಲ್ಪೊಂದ ನಡತು ಮತ್ತೆ ಪೋಪನಕ್ಲು ಅಪಗ ಬಸ್ಸುದಲ್ಲ ಮತ್ತೆ ಅಡಿಗಿಜ್ಜಿ ಉಪ್ಪಿನಂಗಡಿದ್ದು ಒಂದು ಜವಣಿಯರು ಪ್ರತಿ ವರ್ಷಲ ಪೋಂದಿತ್ತೇರು ಅಮರನಾಥ ಯಾತ್ರೆಗೆ ಒಂಜಿ ವರ್ಷ ದಾನ ತಾಪತ್ರೆಗೆ ಉಮೇಶ್ ಮಾಮಗೆ ಯಾನು ಈ ಸರ್ತಿ ಇದಕ್ಕೆ ಬರ್ಪಜಿ ನಿಕ್ಲು ಪೋಲೆ ಜವಣಿಯರನ್ ಮತ್ತು ಮಾತ ಜವಣಿಯರನ್ನು ಒಟ್ಟು ಮಲ್ದ ಕಡಪುಡಿಯರು ಕಡಪುಡ್ದು ಜವಣಿಯರು ಅಮರನಾಥದಲ್ಪ ಆ ಸಿಮೊಟ್ಟು ನಡತ್ತೊಂದು ಫೋನಾಗ ಅಕ್ಲಿಡ್ದು ಒಂಜಿ ರಡ್ಡು ಬರ್ಲಾಂಗ್ ದುಂಬುಡು ಬೇರ್ಲೆಕ್ಕಾನೆ ಒಂಜಿ ನಡತ್ತೊಂದು ಪೋಪುನ ಜನ ತೋಜಿನ್ಗೆ ಮಕ್ಕಳು ಬೀಸ ಬೀಸ ಬೋಯಿರು ತೂನಗ ಅಕ್ಲಿಡ್ದು ದುಂಬು ಉಮೇಶನ ಅಡೈತದೇರು ಅತೆ ಒಂದು ಉಮೇಶ್ ಮಾಮನ ಕತೆ ದುಂಬುದ ಮತ ಅತೆ ಅರೆಗೆ ಉಪ್ಪಿನಂಗಡಿದ ಸಹಸ್ರಲಿಂಗೇಶ್ವರಿ ಆಯುರ ಆರೋಗ್ಯ ಭಾಗ್ಯ ಸುಖ ಸಂಪತ್ತಿನ ನನಲಾತ ಕರುಣಿಸವಡು ಕಂಬ್ಳಗೆ ಕೊರ್ಪುನ ಮಲ್ಲ ಮನಸ್ಸು ನನಲಾತು ಕೊರಡನ್ನು ನಮ್ಮ ದೇವರಿಡ ನಟ್ಟೊನ್ನು ಈಗ ತಡಬಲ ಬರಬಲ್ಲ ಜೋರು ಸರಿ ಮಂತ್ ನೋಡಿ ತಡೆಗೆ ಅಣ್ಣ ಬೋಳದ ಗೊತ್ತಾಗಲ್ಲ ಬಲೆ ಒಂದು ಈರ್ದಾಯಿಗ ಅಡ್ಡ ಬರ್ಪಾರ ಮಾರ್ಯಾರೆ ಏರಿಯೇ ಮುಲ್ ಮಾತ ಒಂಜಿ ಕ್ರಮಕ್ಕುಲ್ಲ ಮಾರ್ಯಾರೆ ಮತ್ತು ಈರು ಅಡ್ಡದ ಬರ್ಪರಂದು ಬನ್ನಾಗ ಕಂಬ್ಳಗೆ ಅಡ್ಡನಾರು ಅಂದು ಅಂಚ ತೆರಿಯೋನ್ಯ ಓ ಕಂಬ್ಳಗೆ ಯಾರು ಅಡ್ಡನ ಅಂದು ಒಂಜಿ ಕಂಬಳ ತೂಪುನ ಅಲ್ಪನೆ ಒತ್ತೊಂದು ಕಂಬಳ ತೂಡು ಒಲ್ಪನೆ ಒತ್ತೊಂದು ಕಂಬಳ ತೂಂಡ ಇಂಚಿನ ಆಪುನು ಐಕು ಓಂಗುನು ಒಂದು ಒನ್ ಪೇರು ಅದೇ ಅದ ಅಣ್ಣ ಬಲೆ ನಂದಲಿಕೆ ತಗಲ ಒಂಚೂರು ಜಲ್ದಿ ಅವಡು ನಂದಲಿಕೆ ಶ್ರೀಕಾಂತ ಭಟ್ರನ ಮೂಜಿನ ನಂಬರ್ದ ಬಲ್ದ ಬಲ್ಲ ನಂದಲಿಕೆ ಶ್ರೀಕಾಂತ್ ಭಟ್ರನ ರಡ್ಡ ನಂಬರ್ದಲ್ಲೇ ನಂದಲಿಕೆ ಶ್ರೀಕಾಂತ್ ಭಟ್ರನ ಮೂಜಿನ ನಂಬರ್ದಲ್ಲೇಡ ಸಾಲಿಗೆ ಬತ್ತಂತ ಅವರ ನಂದಲಿಕೆ ಶ್ರೀಕಾಂತ್ ಭಟ್ರನ ಮೂಜಿನೇ ನಂಬರ್ದಲ್ಲೇನೆ ಗಿಡ ಒಂದು ಬರ್ತೇವೆ 12:53 ಈತೆಟ್ಲ ಸೀನಿಯರ್ ಇಯರು ಅತೆ ಓ ಚಾಂಪಿಯನ್ ಕುಟ್ಟಿ ದಾಸುದಲ್ಲ ಇತ್ತಿನೆಟ್ಟು ಸೀನಿಯರ್ ಇಯರು ಅಂದ್ ಅತೆ ಇನಿತ ಕೂಟೋಡು ಇತ್ತಿನೆಟ್ಟು ಸೀನಿಯರ್ ಇಯರು ಅಣ್ಣ ಗಂತರಿ ಎಲ್ಲ ಹಾಕರವಲ್ಲಿ ಅಣ್ಣ ಬಲದಲ್ಲಿ ಸಾಲ ತಗಲಿ ಬಲಿ ಬೊಮ್ಮರ ಬೆಟ್ಟ ತಗಲ ಮಾಳ ಕಲ್ಲೇರಿ ತಗಲಿ
ನಂದಳಿಕೆ ಶ್ರೀಕಾಂತ ಭಟ್ರನ ಎರಡನೇ ನಂಬರ್ದ ಬಲ್ದವಲ್ಲ. ನಂದಳಿಕೆ ಶ್ರೀಕಾಂತ ಭಟ್ರನ 2 ನಂಬರ್ದ ಬಲದ ಮಲ್ಲೆಯದು. ನಂದಳಿಕೆ ಬಿ. ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರ್ ನೆರಳು ವಿಜಯ ಕರೆಟ್. ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ ನೆರಳು ವಿಕ್ರಮ ಕರೆಟ್. ಹಲೋ ಓ ಒಂಜಿ ಚೂರು ಕರೆ ರಿಪೇರಿ ಮಲ್ತೊನ್ ಬ್ಯಾಂಕುಲು ಪಟಕ್ಕ ಮಲ್ಪಡು ಸುಧಾನ ತಡ ಮಲ್ ಬರಬಲ್ಲಿ ಉದಯನಿತ ಜಲ್ದಿ ಬುಡಪ ಇರ್ಲೇನು. ಓ ಉದಯನಿತ ಪಟಕ್ಕ ಬುಡಪ ಸಾಲು ಅಂಡೊಂಜಿ ಕರೆ ಚೂರು ರಿಪೇರಿ ಮಲ್ತೊನ್ ಬಾ ಬಲೆ ಬಲೆ ಕರೆ ರಿಪೇರಿ ತಕ್ಲೇರ್ ಬಲೆ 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 ಅಣ್ಣ ಮಾಳ ಕಲ್ಲೇರಿದಾಗಲ ಬೊಮ್ಮರ ಬೆಟ್ಟದಾಗಲಿ 80 ಬಡಗ ಬೆಟ್ಟದಾಗಲ ನೆಕ್ಕಿಲಾಡಿ ಮಹಮ್ಮಾಯಿ ದರ್ಕೋಸದಾಗಲಿ ಬಿಲ್ಲಿಪಾಡಿ ಕೊಟಪಟ್ಟದಾಗಲ ಬೆಳವಾಯಿ ಬಂಗ್ಲೆ ಸ್ಟಾರ್ ಜಾವಿದೇರ್. ಹಲೋ ಓ ನಾವಿರ್ದ ಎಲ್ಲೇ ವಿಭಾಗಡು 72 ಜೊತೆಯಲ್ಲಿ ಕೂಟೋಡು ಪಾಲ್ಪಡೆ ಇತ್ತ 18 ಜೊತೆಯಲ್ಲಿ ಕೂಟೋಡು ಬರಿದ ಮೂಜಿನೇ ಸುತ್ತದ ಸಾಲು ಎಂಚ 14 ಜೊತೆ ಇರ್ಲಿಕ್ಕೆ ಒತ್ತೆ 4 ಜೊತೆ ಇರ್ಲಿಕ್ಕೆ 2 ಸಾಲು ಒತ್ತೆ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕಾಯ್ ಶೆಟ್ಟನ 2 ನಂಬರ್ದಲ್ಲಿಗೆ ಉಳೆಪಾಡಿ ಪುಲ್ಲೋಡು ಬಿಡು ಉದಯ್ ಶೆಟ್ರಿಗೆ ಪದವು ಕಕ್ಕೆ ಬೆಟ್ಟು ಹೊಸಲ ವೈಶಾಖ ವೈಭಾಯ್ ಮಾಡಿವಾಡ್ರ 1 ನಂಬರ್ದಲ್ಲಿಗೆ ಮುಡಾರು ಹುಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ 1 ನಂಬರ್ದಲ್ಲಿಗೆ ಸಾಣೂರು ಶೇಣರ ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರನ್ನ 2 ನಂಬರ್ದಲ್ಲಿಗೆ ವಿಟ್ಲ ಪರಪಾದೆ ರಮೇಶ್ ಗೌಡರಿಗೆ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟ್ಯಾಂಡನ 2 ನಂಬರ್ದಲ್ಲಿಗೆ ಬಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟನ 2 ನಂಬರ್ದಲ್ಲಿಗೆ ಬೆರಕಳೆ ಅಜ್ಜರ ಮನೆ ಶೇಖರ್ ಶೆಟ್ರಿಗೆ ಅನಂತಾಡಿ ಬಾಕಿಲ ಕುತ್ತ ಹವ್ಯಾನ್ಸ್ ಗಿರಿಯಪ್ಪ ಪೂಜಾರ್ರಿಗೆ ತಣ್ಣೀರು ಪಂತ ಕುತ್ಕೋಳಿ ಶಿವರಾಯ ಸಾಲಿಯಾನ್ರಿಗೆ ಮುನಿಯಾಲ ಉದಯ್ ಕುಮಾರ್ ಶೆಟ್ನ 1 ನಂಬರ್ದಲ್ಲಿಗೆ ಶ್ರೀಶಂಕರ ಮೂಡುಪೆರರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಬಂಡರ್ನ 1 ನಂಬರ್ದಲ್ಲಿಗಲ ಮುನಿಯಾಲ ಉದಯ್ ಕುಮಾರ್ ಶೆಟ್ನ 2 ನಂಬರ್ದಲ್ಲಿಗಲ ಸಾಲು ಎರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕಾಯ್ ಶೆಟ್ನ 1 ನಂಬರ್ದಲ್ಲಿಗಲ ಆನೆಪಲ್ಲ ಅನುಗ್ರಹ ನಾಗೇಶ್ ಮಡಿವಾಳನ 2 ನಂಬರ್ದಲ್ಲಿಗೆ ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟನ 1 ನಂಬರ್ದಲ್ಲಿಗಲ ಪದವು ಕಕ್ಕೆ ಬೆಟ್ಟು ಹೊಸಲ ವೈಶಾಖ ವೈಭಾಯ್ ಮಡಿವಾಳನ 2 ನಂಬರ್ದಲ್ಲಿಗೆ ನಾವಿರ್ದ ಎಲ್ಲೆ ವಿಭಾಗದ 2 ಸಾಲದ 4 ಜೊತೆ ಇರ್ಲಿನ ಯಜಮಾನರಗಳು ಕರ ನಿರ್ಣಯ ಮಲ್ಪರ ಬರಡು ಎರ್ಮಾಲ್ ಪುಚ್ಚೊಟ್ಟು ಬಿಡುದಾಗಲು ಆನೆಪಲ್ಲ ಅನುಗ್ರಹದಗಳು ಮಿಜಾರು ಹರಿಮೀನಾಕ್ಷಿ ತೋಟದಾಗಲು ಪದವು ಕಕ್ಕೆ ಬೆಟ್ಟದಾಗಲು ದಯದಿದ್ದು ಬರಡು. ಅಣ್ಣ ಬೊಮ್ಮರ ಬೆಟ್ಟದಾಗ ಬರ್ತಾರ ಮಾಳಕಲ್ಲಿ ತಗಲ್ ಬರ್ತೀರ ಅಣ್ಣ ಬೊಮ್ಮರ ಬೆಟ್ಟದಾಗ ಬಲೆ ಹಲೋ ಓ ಕರೆ ರಿಪೇರಿ ಆತಂದು ಎಂಗ್ಲ ಅವೇ ಕಾಪುಲ್ ಬಲೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರ್ ನೆಲು ವಿಜಯ ಕರೆಟ್ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ ನೆಲು ವಿಕ್ರಮ ಕರೆಟ್ ಅಣ್ಣ ನತ್ತೆ ಬೆರೆತ ಸಾಲಿಗೆ ಬೊಮ್ಮರ ಬೆಟ್ಟದಾಗ ಬರಡು ಅಣ್ಣ ಮಾಲ ಕಲ್ಲಿರದಾಗಲ ಕರೆಕ್ಟು ಲೇರ ಅಣ್ಣ ಬೊಮ್ಮರ ಬೆಟ್ಟದಾಗಲ ತಡಮಲ್ ಪಡಿಸಿ ಬಲೆ
ಹಲೋ ಓ ಬಲ್ಲದ ಎಲ್ಲಿ ಇರ್ಲು ಬತ್ತಾನ ಕೆಟ್ಟದೆ ಒಂಜಿ ಪಾಲ್ ತಗಲುಲ್ಲೇರು ಹೌದಾನೆ ಒಂಜೆ ಬಾಲ್ ದಾಕ್ಲೇನು ಸಾಲ್ ಮಲ್ಪಾರ ಅಪ್ಪನ ಅಣ್ಣ ಬಲೆ ಬತ್ತಾರ ಹಾಂ ರಡ್ಡು ಪಾಲ್ ತಗಲು ಬತ್ತೇರು ಬತ್ತಾರ ಸುರುತ ಸಾಲ್ ದಾಕ್ಲು ಸುರತ ಸಾಲ್ ತಗಲು ತಯಾರುಲ್ಲೇರು ರಡ್ನೆ ಸಾಲ್ ದಕ್ಲು ಎರಡನೇ ಸಾಲ್ ತಗಲು ಬರೋಡು 80 ಬಡಗ ಬಟ್ಟ ತಗಲ ನೆಕ್ಕೆಲಾಡಿ ತಗಲಿ ಬೆಳ್ಳಿಪಾಡಿ ಕೊಟಪಟ್ಟೆ ದಕ್ಲ ಬೆಳವಾಯಿ ಬಂಗ್ಲೆ ದಕ್ಲ ತಯಾರಾವಡು ಬಲದಲ್ಲಿ ಸಾಲ್ ತಗಲು ತಯಾರಿಪ್ಪೋಡು ಹಾ ಬಲದಲ್ಲಿ ಸಾಲದ ಬೇರೆ ನಾವರ್ತ ಮಲ್ಲ ಸಾಲ್ ತಗಲು ತಯಾರಾವಡು ಹಲೋ ಓ ಓ ಓ ಸುಧಾನ ಬಲದಲ್ಲಿ ಸಾಲ ಬೇರೆ ನಾವರದಲ್ಲಿ 2 ಸಾಲ್ ಮಲ್ಪರುಂಡ ಅಂದೆ ಹಾಂ ಆಯ್ತಾ ಬೆರಿಕ್ ಬಲ್ದ ನಾವಿರ್ದ ಮಲ್ಲ ಅವು ಅವೇ ಬಲದಲ್ಲಿ ಸಾಲದ ಬೇರೆ ನಾವರದಲ್ಲಿ 2 ಸಾಲ್ ತಗಲು ತಯಾರಾವಡು ಅಂದೆ ಹಲೋ ಓ ಬಲ್ಲದ ಎಲ್ಲೇರ್ಲಿನ 7 ಸಾಲದ ಬರೀಕ್ ಹಾಂ ನಾವಿರ್ದ ಎಲ್ಲೇರ್ಲು ಏರ್ಮಾಳು ಪುಚ್ಚೊಟ್ಟು ಬಿಡು ಆನೆ ಪಲ್ಲ ಮಿಜಾರು ಹರಿಮೀನಾಕ್ಷಿ ದೊಡ್ಡ ಪದವು ಕಕ್ಕೆ ಬೆಟ್ಟದಕ್ಕೂ ತಯಾರಾವಡು ಹಾಂ ಐದು ದುಂಬು ಕರೆದೆ ಪೆರೆತ್ತೆ ಬರೋಡು ಹಾಕ್ಲು ಉಂತಲ್ಲ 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 ನೀವು ಉಂತ ಅಣ್ಣ ಬಲದಲ್ಲಿ ನೆಕ್ಕೆಲಾಡಿ ತಗಲಿ ಅಣ್ಣ ನೆಕ್ಕೆಲಾಡಿ ತಗಲಿ ಬಲೆ ಹಾಂ ಆಗಲುತ್ತದೆ ಬಲೆ ಎಲ್ಲ ತೊಂಡಿ ಬಲೆ ನಿಗಲ್ ಬಲೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರ್ ನೆಲ್ಲು ವಿಜಯ ಕರೇಟ್ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ ನೆಲ್ಲು ವಿಕ್ರಮ ಕರೇಟ್ ಬಲೆ ಅಣ್ಣ ನಿಗಿಲತ್ತಾನೆ ಬಲೆ ಉಂತಲೆ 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 ಅಣ್ಣ ರಡ್ಡ ಬಾಲ್ದಲ್ಲಿ ಗಂತ್ರಿ ಉಂತಲೆ ಗಂತ್ರಿ ಉಂತಲೆ ದಾಯ ತರ ಮಲ್ಪರ ಬಲೆ ಬಿರ ಬಲೆ ಅಣ್ಣ ಬಲೆ ವಿಕ್ರಮ ಕರದಗಲಿ ಬಿರ ಮಲ್ಪಲೆ ಬಲೆ ಆಗ್ಲೂ ಉತ್ತದ್ರೆ ಬಲೆ ಇಲ್ಲತ್ತನೆ ಬಲೆ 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 ಎಲ್ಲ ತೊಂದು ಬಲೆ ಮಿಜಾರು ಹರಿಮೀನಾಕ್ಷಿ ದೋಟ ದಕ್ಕಲು ಕರೆಗೆ ಪೆರ್ ಬಲೆ
ಅಣ್ಣ ರಡ್ಡ ಬಾಲ್ದಾಗಲ್ಲ ಗಂತ್ರ ಅಂತಲೇ ಗಂತ್ರ ಅಂತ ರಡ್ಡ ಬಾಲ್ದಾಗ ಬಿರಬಲ್ ಬಿರಬಲೆ ಬಿರಬಲೆ ಅಣ್ಣ ರಡ್ಡ ಬಾಲ್ದಾಗಲ್ಲ ಗಂತ್ರ ಉಂತಾಡು ಅಣ್ಣ ಬಲೆ ಬಲೆ ಅಗಲು ಉತ್ತದ್ರ ಬಲೆ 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 ದಾಯ ತಡ ಮಾಡ್ಬಿಡು ಬಲೆ ಉಂತದ ಬಲೆ ಹಲೋ ಓ ಬಿಡ್ತಾರ ಒಂಜಿ ಮಿನಿಟ್ ಸುಧಾನ ಚೂರು ಪ್ರಯತ್ನ ನೋಡ್ರಲ್ಲ ಒಂಜಿ ಬಿಡ್ಪೇರ ತೂಕ ಉಂತಲೆ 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 ಈ ನಮ್ಮನೆ ಮಲ್ತನ್ನ ಆಪುಜಿ ಸುದೀಪೇರೆ ಬರ್ತಾಡಾಂಡು ದಾಯಿಗ ತಡ ಮಾಡ್ಬಿಡು ಬಲೆ ಇಬ್ಬರ ಬಲೆ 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 ನಿಗ್ಲು ಬಲೆ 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 ಲೆತ್ತನೆ ಬಲೆ ಉಂತಲೆ ಉಂತಲೆ ಸರಿ ಮಲಪುಲಿ ನನ್ನ ರಡ್ಡ ಪಾಲ್ದಾಗ ನಿಂಗೆ ದಾಯ ತಡ ಮಾಡ್ತಂದುಳ್ಳದು ನಾಳೆ ಬಾರಿ ಬರಲು ಉತ್ತುಪತಿ ಹಲೋ ಓ ದಾದಾ ಎಲ್ಲೂ ನಾಳೆ ಬಾರಿ ಬರಲು ಉತ್ತಮ ಸುಧಾನ ఒక దానే ಒಂದು ದಾದ ಬಂದ್ಬಿಡು ಮಲ್ಲಿಗೆ ಆ 4 ಜನ 10 ನಕಲ್ನ ಪುದರ್ ಫಂಡ್ರೋ ಇಲ್ಲಿ ಒಂಜಿ ಪ್ರಚಾರ ಅಲ್ಪ ನಮ್ಮ ಪುದರ್ ತೂಕ ಆಯ್ತು ಒಂಜಿ ಬುಡ್ಜರಿಂದ ಒಂಜಿ ಪುದರ್ ಪನ್ಕ ಪನ್ಕ
ಒತ್ತೇರೆ ಸುರತ್ಕಲ್ ಪಂಚಜನ್ಯ ಯೋಗೀಶ್ ಪೂಜಾರನೆರ್ಲು ವಿಜಯ ಕರೆಟ್ ವಿಕ್ರಮ ಕರೆಟ್ ಬೋಳದ ಗುತ್ತು ಸತೀಶ್ ಶೆಟ್ರನೆರ್ಲು ವಿಜಯ ಕರೆತ್ತ ಸುರತ್ಕಲ್ ಪಂಚಜನ್ಯ ಯೋಗೀಶ್ ಪೂಜಾರನೆರ್ಲು ಸುರತ್ಕಲ್ ಪಂಚಜನ್ಯ ಯೋಗೀಶ್ ಪೂಜಾರನೆರ್ಲು 12-26-12-87. ಅಣ್ಣ ಒತ್ತಿನ ತಡಮಲ ಬರಬಲ್ಲಿ ಮಿಜಾರ ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ನ 1 ನಂಬರ್ದ ಬಲದ ಮಲ ಒತ್ತೇರ್ಲು ವಿಕ್ರಮ ಕರೆಡ್ತಾರ ಅನ್ನುಲೇರು ಅಣ್ಣ ಬಲೆ ಅಣ್ಣ ಒತ್ತೇರ್ಲಿ ಚೂರು ಜಲ್ದಿ ಮಾಡ್ಬಿಡು ಒಂತ ಜಲ್ದಿ ಅವಡು ಹಲೋ ಒತ್ತೆ ಕೊರ್ನಂದು ನಮ್ಮನೆನಾ ಕೊರ್ಜಿಯಿಂದ ಬಂದ್ರೆ ಕೊರ್ಂದ ಈ ನಮ್ಮನೆ ಬಲ್ಲದ ಮಲ ವಿಭಾಗಡು 10 ಜತೆರ್ಲು ಕೂಟೋಡು ಭಾಗವಹಿಸದ 8 ಜತೆರ್ಲು ಕೂಟೋಡು ಹೊರಿದ ಕ್ವಾರ್ಟರ್ ಫೈನಲ್ ಕರೆಗೆಪ್ಪರೆ ಚೀಟ್ ಗೆಪ್ಪರೆ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರು ಮಿಜಾರು ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ನ ಎ ಬೊಕ್ಕ BL ಪರವಾದ ಮಿಜಾರು ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ರು ಮಿಯಾರು ಬಲಿಪರಮನೆ ನಮಿ ನೇಮಿರಾಜ್ ಬಲಿಪೆರು ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಎ ಬೊಕ್ಕ CL ಪರವಾದ ನಂದಳಿಕೆ ಶ್ರೀಕಾಂತ ಭಟ್ರು ಇಚ್ಲಂಗೋಡು ಗೊಡುಪಾಡು ಮನೆ ಪ್ರೇಮನಾಥ್ ಪೆರ್ಗಡಾಲ್ ಸುರತ್ಕಲ್ ಪಂಚಜನ್ಯ ಯೋಗೀಶ್ ಪೂಜಾರ ಬರಡು ಮಿಜಾರು ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ನ 1 ನಂಬರ್ದ ಬಲದ ಮಲ ಒತ್ತೇರ್ಲು ಮಿಜಾರು ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ನ 1 ನಂಬರ್ದ ಒತ್ತೇರ್ಲು 12-04 ಅಣ್ಣ ಒಂಜಿ ಸಾಲ ಬಿಡೋಣ ಅಣ್ಣ ಒತ್ತೇರ್ಲು ನಂಗೆ ಒಂಜಿ ಸಾಲ ಬಿಡೋಣ ಸಾಲದಿರ್ಲು ಮತ್ತೆ ಬಾರಿ ಹೊರ್ತಾನತ್ತೆ ಕರೆಕ್ಕೆ ಅಂದ್ ಒತ್ತೇರ್ಲೇನು ರಪಕ ಬುಡಿಯಾಡ್ರಾವೆ ಅಣ್ಣ ಬಲೆ ಸಾಲ ಬಲೆ ಅಣ್ಣ ಒಂಜಿ ಸಾಲ ಬಿಡೋಣಗೊಂದು
ఇచలంగోడు గొడపాడి మనే ప్రేమనాథ పెరగడాలన బలద బలవత్తేర్లు విక్రమకరెడ్డి తారాందు లేరు ఇచలంగోడు గొడపాడి మనే ప్రేమనాథ పెరగడాలన బలద బలవత్తేర్లు ఇచ్చలంగోడు గడుపాడమనే ప్ರೇಮನಾಥ್ ಬರಗಡಾಲ್ನ ಬಲ್ಲದ ಮಲ್ಲ ಒತ್ತೇರ್ಲು 1473. ಹಲೋ ಓ ಬಲ್ಲದಲ್ಲಿ ಸುರತ ಸಾಲದಲ್ಲೂ ಕರೆಕ್ಟ್ ತಾರ ಒಂದುಲೇರು ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ನ 1 ನಂಬರ್ದಲ್ಲೂ ವಿಜಯ ಕರೆಕ್ಟ್ ಬೊಮ್ಮರಬೆಟ್ಟು ಯೋ ಬಾಂಧವರನ್ನ 2 ನಂಬರ್ದಲ್ಲೂ ವಿಕ್ರಮ ಕರೆಕ್ಟ್ ವಿಕ್ರಮಕರೆ ಬೊಮ್ಮರಬೆಟ್ಟು ಯೋ ಬಾಂಧವರನ್ನ 2 ನಂಬರ್ದ ಬಲ್ಲದಲ್ಲಿ ಇರಲಿಗೆ ವಿಜಯಕರೆ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ನ 1 ನಂಬರ್ದ ಬಲ್ಲದಲ್ಲಿ ಇರಲಿಗೆ ಅಣ್ಣ ನೆತ್ತೆ ಬೆರ್ತ ಸಾಲಾಗಲಿ 80 ಬಡಗ ಬೆಟ್ಟದಾಗಲ ನೆಕ್ಕೆಲಾಡಿ ಮಹಮ್ಮಾಯಿ ದರ್ಕಾಸುದಾಗಲಿ ಬಲೆ ಬಲೆ ಕರೆತಲ್ಲ ಬಲೆ ಅಣ್ಣ ಬಲೆ 80 ಬಡಗ ಬೆಟ್ಟದಾಗಲು ನೆಕ್ಕಲಾಡಿದಾಗಲಿ ಅಣ್ಣ ನೆಕ್ಕಲಾಡಿದಾಗಲಿಲ್ಲಾರ ನೆಕ್ಕಲಾಡಿದಾಗಲ್ಲ 80 ಬಡಗ ಬೆಟ್ಟದಾಗಲಿ ಬಲೆ ಕರೆದಿಲ್ಲ ಬಲೆ ಅಣ್ಣ ಬಿಡ್ರನೆ ಬಿಡ್ರನೆ ನಡಬಾದಾಗ ಬಿಡ್ರನೆ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ನ 1 ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ಬೊಮ್ಮರಬೆಟ್ಟು ಯೋ ಬಾಂಧವರನ್ನ 2 ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ಅಣ್ಣ ಎರಡು ಬಾಲ್ಗಳು ಬಿಡ್ರನೆ ಬಲೆ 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 ಅಣ್ಣ ಲೆತ್ತನೆ ಬಲೆ ಮಗಳು ಓದ್ತಂದ್ರೆ ಬಲೆ ಅಣ್ಣ ನೆಕ್ಕಿಲಾಡಿ ಮಹಮ್ಮಾಯಿ ದರ್ಕಾಸು ಲಿಂಗಪ್ಪ ನಾಯ್ಕರ್ನ ಅಣ್ಣ ಬಲೆ 80 ಬಡಗ ಬೆಟ್ಟದಾಗಲಿ ಕರೆಕ್ಟ್ ಉಳ್ಳೇರಿ ನನ್ನ ನೆತ್ತೆ ಬೆರೆತ ಸಾಲಗೆ ನೆಕ್ಕಿಲಾಡಿ ತಗಲಿ ಬಲೆ ಅಣ್ಣ ಬಲೆ ಬಲೆ ಆಗಲಿ ಉತ್ತಂದ್ರೆ ಬಲೆ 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 ಲೆತ್ತೋನಿ ಬಲೆ
ಹಲೋ ಓ ಓ ತಾನೇ ಬಾರಿ ದಾಕ್ಷಿಣ್ಯ ತಿಳ್ಕೊಂಡು ಬಿಡ್ತಾರ ಇದು ಒಬ್ಬನು ಇರು ನಡಪ್ಪ ಹೊಡ್ಚೇರು ಉಂತಲೆ ಉಂತದ್ದು ಸರಿ ಮಲಪಲೆ ಉಂತಲೆ ಉಂತದ್ದು ಸರಿ ಮಲ್ಪಲೆ ಅಡಿಗೆ ಸರಿ ಮಲ್ಪಲೆ ಸರಿ ಮಲ್ಪಲೆ ಅಡಿಗೆ ಸರಿ ಮಲ್ಪಲೆ ಹಲೋ ಓ ಎಂಚಿನ ಕತೆ ಸುದೀಪೇರಂದು ಎಂಚಿನ ಕತೆ ನಾಳೆ ಇರಲ್ಲ ಬಾರಿ ಫೋರ್ಲು ಉತ್ತಮ ಸುಧಾನ ಮಗ ದಾದಂದು ಅರ್ಥ ಜನಕ್ಕೆ ಪ್ರತಿ ಸಲ ತಡ ಒಂದು ಉನ್ನತಿ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ನ ಒಂಜ ನಂಬರ್ದಲ್ಲೂ ವಿಜಯ ಕರೆಕ್ಟ್ ಬೊಮ್ಮರಬೆಟ್ಟು ಯುವ ಬಾಂಧವನ 2 ನಂಬರ್ದಲ್ಲೂ ವಿಕ್ರಮ ಕರೆಕ್ಟ್
ವಿಕ್ರಮ ಕರೆತ ಬೊಮ್ಮರಬೆಟ್ಟು ಯುವ ಬಾಂಧವರ ನರಡ ನಂಬರ್ ತೆರಳು 14 58 15 19. ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರನ ಬಲದ ಮಲ ಒತ್ತೆಯಲ್ಲೂ ವಿಕ್ರಮ ಕರೆಟುಳ್ಳೇರು ಮಿಜಾರ ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ರಡನ್ ನಂಬರ್ದ ಬಲದ ಮಲ ಒತ್ತೆಯಲ್ಲೂ ವಿಜಯ ಕರೆಡ್ತಾರ ಅನ್ನುಲೇರು ಅಣ್ಣ ಕಲ್ಲೇರಿ ದಿಲೀಪ್ ಉಳ್ಳೇರು ನಿಖಿಲಿಗೆ ಅಗಲಿಗೆ ತೋಜ್ ಎರಡು ಕೇಳಿನಿಗೆ ಅವಳೆ ಉಳ್ಳೇರು ಮಾರ ದಿಲೀಪ್ ಉಳ್ಳೆ ಪರ ಉಳ್ಳೇರಾರು ಅಣ್ಣ ರಾಯ್ ಗರ್ಸನ್ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂಡ್ರನ ಬಲದ ಮಲ ಒತ್ತೆಯಲ್ಲೂ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂಡ್ರನ ಬಲ್ಲದ ಮಲ್ಲ ಒತ್ತೆಯಲ್ಲೂ ಕೊಳಕೆ 20 12 29. ಏರ್ ಬತ್ತೇರೆ ಮಿಜಾರು ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ರಡನ್ ನಂಬರ್ದ ಬಲದ ಮಲ ಒತ್ತೆಯಲ್ಲೂ ವಿಜಯ ಕರೆಟುಳ್ಳೇರು ಒಂಚೂರು ಜಲ್ದಿ ಮಲ್ಪಡ ಒಂಚೂರು ಜಲ್ದಿ ಅವಡು ಹಲೋ ಓ ಮೂಲ ಕರೆಗೆ ಪೆರೆ ಚೀಟಿಗೆ ಪೆರಲೇತದ ಬಲ್ಲದ ಮಲ್ಲೆ ನಕ್ಲು ಮಾತ್ರ ಲವ್ಲಿ ಉಳ್ಳೇರು ಅಕ್ಲೆ ಒಂಚೂರು ಜಲ್ದಿ ಮಲ್ತೇವೆ ಇದೆ ಬರ್ರೆ ನೋಡು ಭತ್ತ ನಕ್ಲು ಕೆಲವರು ಕಾತೊಂದು ಉಳ್ಳೇರು ಮೂಲು ನಾನು ಒಂಚೂರು ಒತ್ತೆಲ್ಲ ಒಂಚೂರು ಜಲ್ದಿ ಅವಡು ಅಣ್ಣ ಮಂಜೊಟ್ಟೆ ಆಡು ಬಂತ ಭಾರಿ ಎದುರು ಬರ್ತಾರೆ ಒಂಚೂರು ಪಿರಪೋಲಿ ದದಿ ಇದು ಅಣ್ಣ ರಾಯ್ ಗರ್ಷನ್ ಹೊರ ಈ ತಾರೀಕು ಬರೋಣ
ಮಿಜಾರು ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 2ನೇ ನಂಬರ್ದ ಬಲದ ಮಲವತ್ತೇ ಇರಲು ಮಿಜಾರು ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 2ನೇ ನಂಬರ್ದ ಬಲದ ಮಲವತ್ತೇ ಇರಲು 12-07 ಅಣ್ಣ ಬಲ್ಲಿ ಸಾಲ ಬಲ್ಲಿ ಎಂಬತ್ತು ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲೂ ವಿಜಯ ಕರೀಟ್ ನೆಕ್ಕಿಲಾಡಿ ಮಹಮ್ಮಾಯಿ ದರ್ಕಾಸು ಲಿಂಗಪ್ಪ ನಾಯಕರಿನಲ್ಲೂ ವಿಕ್ರಮ ಕರೀಟ್ ನೆತ್ತ ಬೇರಿಕೆ ಬೆಳ್ಳಿಪಾಡಿ ಕೊಡಪಟ್ಟೆದಾಗಲ್ಲ ಬೆಳುವಾಯಿ ಬಂಗ್ಲೆದಾಗಲಿ ತಾರಾವಳು ಅಣ್ಣ ಬೆಳ್ಳಿಪಾಡಿ ಕೊಡಪಟ್ಟೆದಾಗಲಿ ಬೆಳುವಾಯಿ ಬಂಗ್ಲೆ ಸ್ಟಾರ್ ಜಾವಿದಿರಲ್ಲರ ಬಲೆ ಬಲೆ ಕರೀತಲ್ಲ ಬಲೆ ಅಣ್ಣ ಬೆಳುವಾಯಿ ಬಂಗ್ಲೆದಾಗಲಿ ಬಲೆ ಹಾಂ ಎಂಬತ್ತು ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿ ವಿಜಯ ಕರೀಟ್ ವಿಕ್ರಮ ಕರೀಟ್ ನೆಕ್ಕಿಲಾಡಿ ಮಹಮ್ಮಾಯಿ ದರ್ಕಾಸು ಲಿಂಗಪ್ಪ ನಾಯಕರ್ನೆರ್ಲು ಬಿಡ್ಬೇರಾ ಬಲೆ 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 ರಟ ಬಲ್ಲ ಬಿಡ್ರಿ ನಿಮ್ಮಲೆ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲೂ ವಿಜಯ ಕರೀಟ್ ನೆಕ್ಕಿಲಾಡಿ ದರ್ಕಾಸು ನೆಕ್ಕಿಲಾಡಿ ಮಹಮ್ಮಾಯಿ ದರ್ಕಾಸು ಲಿಂಗಪ್ಪ ನಾಯಕರ್ನಲ್ಲೂ ವಿಕ್ರಮ ಕರೀಟ್ ಬಲೆ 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 ಬಿಡ್ರಿ ಬಲೆ ಅಣ್ಣ ಬಲೆ ಬಲೆ ಮಗಳು ಉಂಟದ್ರಿಲ್ಲ ತೋನಿ ಉಂತಲ್ಲಿ ಉಂತಲೆ ಏರು ನಡಪ್ಪ ಅವ್ರು ಜರು ಉಂತಲೆ ಮಗಳು ಉಂತದರತ ಹಲೋ ಸುಧಾನ ಬೋ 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 ಬಲದಲ್ಲಿ ಸಾಲದ ಬೇರೆ ನಾವರದಲ್ಲಿ 2 ಸಾಲ ಆತಿ 2 ಸಾಲ ಅಂದು ಬಲದಲ್ಲಿ ಬಾಗೋಡು 5 ಸಾಲ ಉಂಡು అయితే ಬೇರೆ ನಾವರದಲ್ಲಿ ಸಾಲ ತಗಲ್ ತಾರಾವಡು అయితే ಬೇರೆ ಬಲ್ ನಾವರದ ಮಲ್ಲಕಲು ನಾವರದ ಮಲ್ಲ ಸಾಲ ತಗಲ್ ತಾರಾವಡು ನಾವರದ ಮಲ್ಲ ಸಾಲದ ಬೇರೆ ಬಲ್ಲದ ಮಲ್ಲ ಸಾಲ ಬಲೆ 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 ಮುಗಳು ಉಂತದ್ರಿ ಬಲೆ ಉಂತಲ್ಲಿ ಏರು ನಡಪ್ಪ ಅವ್ರು ಜನ ಉಂತದ್ದು ಸರಿ ಮಲ್ಪಲಿ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವಣ್ಣೆ ಒಂಜಿಗಳಿಗೆ ಇಡಬರಡನ್ನು ಶಿವರಾಮ್ ಶೆಟ್ರು ಇರ್ಲಾ ಒಂಜಿಗಳಿಗೆ ಇಡಬರಡು ಬಲೆ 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 ಲೆತ್ತನಿ ಬಲೆ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲೂ ವಿಜಯ ಕರೀಟ್ ನೆಕ್ಕಿಲಾಡಿ ಮಹಮ್ಮಾಯಿ ದರ್ಕಾಸು ಲಿಂಗಪ್ಪ ನಾಯಕರಿನಲ್ಲೂ ವಿಕ್ರಮ ಕರೀಟ್ ಅಣ್ಣ ಬಲೆ 2 ಬಲಗಲ್ ಬಲೆ ಬುಡ್ರೆಗೆ ಬರಡು ತಡಮಲ್ಪನ ಬರ್ಚಿ ಅನ್ನಿಗುಳುಂತಲೆ ಬಲೆ ಬಲೆ ನಿಗುಲೆತ್ತನಿ ಬಲೆ ಹಲೋ ಓ ನೀ ಸ್ವಯಂ ಸೇವಕರನ ತಂಡವರ ಬರೋಡ ನಡೆ ಓ ಸ್ವಯಂ ಸೇವಕರನ ತಂಡ ರಮನ ಉಪ್ಪಿನಂಗಡಿ ಕಂಬಳದ ಸ್ವಯಂ ಸೇವಕರನಾಗಲಿ ಜಲ್ದಿ ಬರೋಡು ಮೂಲು ವಿಕ್ರಮ ವಿಜಯಕರತ ಬರೀಕ್ ಬರೋಡು ಮೂಲು ಮಂಜೂರು ದಡ್ಡ ಬಲೆ
ಓಡ್ತಾರೆ 80 ಬಡಗಬೆಟ್ಟು ಕಲ್ಲಬಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ 2 ನಂಬರ್ದಲ್ಲೂ ವಿಜಯ ಕರೆಟ್. ನೆಕ್ಕಿಲಾಡಿ ಮಹಮ್ಮೈದರ್ ಕಾಸು ಲಿಂಗಪ್ಪ ನಾಯ್ಕೇರ್ನರ್ಲು ವಿಕ್ರಮ ಕರೆಟ್. ವಿಜಯ ಕರೆತ್ತ 80 ಬಡಗಬೆಟ್ಟು ಕಲ್ಲಬಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ 2 ನಂಬರ್ದಲ್ಲೂ 12:41 14:54. ಮಿಯಾರು ಬಲಿಪರ ಮನೆ ನಮಿ ನೇಮಿರಾಜು ಬಲಿಪರನ ಬಲದ ಮಲ ಒತ್ತೇರಲು ವಿಕ್ರಮ ಕರೆಟ್ ತಾರಾವನುಲ್ಲೇರು. ಏರ್ ಬರ್ತೇರಿ ಒಂಜಿ ಬಲದ ಒತ್ತೇರ್ಲು ಏರು ಮಿಯಾರು ಬಲಿಪರ ಮನೆ ನಮಿ ನೇಮಿರಾಜು ಬಲಿಪರನ ಬಲದ ಮಲ ಒತ್ತೇರಲು ವಿಕ್ರಮ ಕರೆಟ್ ತಾರಾವನುಲ್ಲೇರು. ಹಲೋ ಓ ಆರೇನು ಮುಲ್ಕ ಏನೊಂದು ಜಲ್ದಿ ಬುಡ್ಬದ್ ಬರೋಡಿರಿ ಮಿಯಾರು ಬಲಿಪರ ಮನೆದಾರು ಬರ್ಬೇರು ಬೆಳ್ಳಿಪಾಡಿ ಕೊಟ್ಟೆಪಟ್ಟದಾಗೆಲ್ಲ ಬೆಳುವಾಯಿ ಬಂಗ್ಲಾದಾಗೆಲ್ಲ ಕರೆಕ್ಟ್ ಉಳ್ಳೇರಿ ನೆತ್ತ ಬೇರೆ ಮಾಳ ಕಲ್ಲಿರದಾಗೆಲ್ಲ ಬೋಮರ ಬೆಟ್ಟದಾಗೆಲ್ಲ ಬರೋಡು ಮಿಯಾರು ಬಲಿಪರ ಮನೆ ನಮಿ ನೇಮಿರಾಜು ಬಲಿಪರನ ಬಲದ ಮಲ ಒತ್ತೇರಲು. ಮಿಯಾರು ಬಲಿಪರ ಮನೆ ನಮಿ ನೇಮಿರಾಜ್ ಬಲಿಪರ್ನ ಬಲ್ಲ ಮಲ್ಲವ ಒತ್ತೇರಲು 13:34. ಏರ್ ಬತ್ತೇರು ಒಂಜಿ ಒತ್ತೇರ್ಲು ಬಲದಲ್ಲಿ ಒತ್ತೇರ್ಲುಲ್ಲ ಏರು ಬೆಳವಾಯಿ ಪೇರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬೀಶೆಟ್ನ ಒಂಜಿನ ನಂಬರದ ಬಲದಲ್ಲಿ ಒತ್ತೇರ್ಲು ವಿಕ್ರಮ ಕರೆಟ್ ತಾರಾವನುಲ್ಲೇರಿ. ಬಲ್ಲದ ಮಲ್ಲ ಒತ್ತಾಯಣತ್ತ ಪುರ ಒಂಜಿ ಬಾಲ್ದಾಗಲ್ಲ ಗಿಡ ಅವರುಂಡು ಏರು ನಂದಲಿಕೆ ಆಕುಲ್ ತೊಂದರೆ ಜಕ್ಕುಲ್ ಮೂಲುಲ್ಲೇರು ಅಕ್ಲು ಗಿಡ ಬೇರೆನ ಬರುವೇರು ಜಿಂದ ಇಜ್ಜಿ ಅಂಚ ಅಣ್ಣ ಒತ್ತೇರ್ಲು ಬಲ್ ಬರ್ಲಿ ಒಂಚೂರು ಜಲ್ದಿ ಮಲ್ಪಡ್ ಓದ್ತಾ ಇರ್ಲು ಸಂದರ್ಭ ಸುಧಾನ ಬೆರಿತ ಸಾಲ್ದಾರ್ಲುಲ್ಲನ ಸಾಲ್ದಿರ್ಲು ತಯಾರುಳ್ಳೇರಿ ಬೆಳ್ಳಿಪಾಡಿ ಕೊಡಪಟ್ಟಿದಕ್ಕಲ್ಲ ಬೆಳುವಾಯಿ ಬಂಗ್ಲೆದಕ್ಕಲು ಅಗಲ್ ತಯಾರುಳ್ಳೇರಿ ಮಾಳ ಕಲ್ಲಿರದಾಗೆಲ್ಲ ಬೊಮ್ಮರ ಬೆಟ್ಟದಾಗಲ್ಲ ಬರಡು ಅಲ್ಲ ಮಾಳ ಕಲ್ಲಿರದಾಗೆಲ್ಲ ಬೊಮ್ಮರ ಬೆಟ್ಟದಾಗಲ್ಲ ಬಲೆ ಕರೆತಿಲ್ಲ ಬಲೆ ಅಣ್ಣ ಬಿಆರ್ ಬಲಿಪರ ಮನೆದಾರು ಬರಡು ಅಣ್ಣ ಇಚ್ಚಲಂಗೋಡ್ದಾರು ಒಂಜಿ ಪಾಯರು ಇಚ್ಚಲಂಗೋಡ್ದಾರು ಬಲೆ
ಅಣ್ಣ ಬಲೆ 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 ಒತ್ತೇರಿ ನಂಗೆ ಚೂರು ಜಲ್ದಿ ಮಲ್ಬಲೆ ಬ್ರಿಜೇಶ್ವರ್ ಇಜ್ಜರ ಅವಳು ಬ್ರಿಜೇಶ್ವರ ಉಳ್ಳೇ ತಾನೇ ಮನ್ಪಿರಾರು ಮಣಿ ಪೂಜೇರು ಮಣಿ ಪುಣ್ಯಜಿ ಭಾರಿ ಕಮ್ಮಿ ಓ ಪಾತೆರ್ನು ಭಾರಿ ಕಮ್ಮಿ ಯಾರು ಆತಾ ಬೆಳವಾಯಿ ಪೆರೋಡಿ ಪತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ನ 1ನೇ ನಂಬರ್ದ ಬಲದಲ್ಲಿ ಒತ್ತೇರು ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ನ 1ನೇ ನಂಬರ್ದ ಬಲ್ಲದೆಲ್ಲ ಒತ್ತೇ ಇರಲು ಪೆರೋಡಿ ಪುತ್ತಿಗೆ ಗೊತ್ತು 1297 ಅಣ್ಣ ಬಲೆ ಸಾಲಕ ಬಲೆ ಬೆಳ್ಳಿಪಾಡಿ ಕೊಟ್ಟಪಟ್ಟೆ ಶ್ರೀಮತಿ ಸುಮಿತ್ರಾ ಸುರೇಶ್ ಆಚಾರ್ಯನೆಲ್ಲೂ ವಿಕ್ರಮ ಕರೇಟ್ ಬೆಳವಾಯಿ ಬಂಗ್ಲೆ ಸ್ಟಾರ್ ಜಾವಿದರ್ನೆಲ್ಲೂ ವಿಜಯ ಕರೇಟ್ ಅಣ್ಣ ಮಾಲ ಕಲ್ಲಿರದಾಗೆಲ್ಲ ಬೊಮ್ಮನ ಬಿಟ್ಟದಾಗಲ್ಲ ಬಲೆ ಕರೆತಲ್ಲ ಬಲೆ ಬಿಟ್ಟು ಮಠದ ಬಿಟ್ಟು ಬಾಲಕೃಷ್ಣ ಶೆಟ್ರು ಬರಡು ಒಂಜಿ ಸ್ವಯಂ ಸೇವಕರಲ್ಲಿ ಒಂಜಿ 10 ಜನ ಬರೋಡಣ್ಣ 10 ಜನ ಕರೆ ಒಂಚೂರು ಅಲ್ಪ ಕಲ್ಕುರಿ ಆತನ ಒಂಚೂರು ಪೊಯ್ಯ ಬಾಡ್ರಂಡು ಜಲ್ದಿ ಅವಡು ಒಂಜಿ 10 ನಿಮಿಷ ಸ್ಪರ್ಧೆ ಉತ್ತಂಡಲ್ಲ ಮಲ್ಲಿಜಿ ಅಡ್ಡ ಬಾಲಕಲ್ಲ ಬಲ್ಬಕರಲ್ಲಿ ಬಲೆ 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 ರಟ ಬಾಲಕಲ್ಲ ಬಿಡ್ರಿ ಬೆಳ್ಳಿಪಾಡಿ ಕೊಟ್ಟಪಟ್ಟೆ ಶ್ರೀಮತಿ ಸುಮಿತ್ರಾ ಸುರೇಶ್ ಆಚಾರ್ಯನೆಲ್ಲೂ ವಿಕ್ರಮ ಕರೇಟ್ ಬೆಳವಾಯಿ ಬಂಗ್ಲೆ ಸ್ಟಾರ್ ಜಾವಿದರ್ನೆಲ್ಲೂ ವಿಜಯ ಕರೇಟ್ ಅಣ್ಣ ನೆತ್ತೆ ಬೆರೆತ ಸಾಲದಾಗಲಿ ಬಲೆ ಮಾಳ ಕಲ್ಲೇರಿದಾಗಲಿ ಬೊಮ್ಮನ ಬಿಡ್ದಾಗಲಿ ಬಲೆ ಹಲೋ ಓ ಈ ಸಾಲ ಆಯ್ನ ಬೆರೀಕ್ ನೆತ್ತೆ ಬೆರಿತ ಸಾಲದಾಗಲಿ ತಯಾರಿಲ್ಲ ಸುಧಾನ ಇತ್ತೆ ಈ ಸಾಲದ ಬೆರೀಕ್ ದಯಬಂಡ ಒಂಚೂರು ಪೊಯ್ಯೆ ಬಾಡ್ರೆ ಉಂಡಲ್ಪ ಅಂದ ಅಂಚ ವಾಲಂಟಿಯರ್ಸ್ ಬತ್ತೇರಿ ಎರ್ಲೇನಕ್ಲೆ ಉಪದ್ರ ಇರಬಲ್ಯತೆ ನೆತ್ತೆ ಬೆರಿ ಗೊಂಜಿ ಸಾಲ ಉಂಡು ಸುಧಾನ ಎಂಚಲ ಇವ್ರು ಬನ್ಲಾಕ ಬಲ್ಲ ಬಗಾರ್ದು ಜೀರ ತಗೊಳ್ ಬತ್ತದ ಮಾತ್ರ ಒಂಜಿ 5 ಮಿನಿಟ್ ಅವಂದ ಎಂಚ ಗೊತ್ತನೆ ಸುಧಾನ ಕೇಂತುಲೆ ಅಕ್ಕಲ್ಲ ಕೇಂತುಲೆ ಬಲ್ಲದಲ್ಲಿ ಅಕ್ಕಲ್ಲ ಮಾತೆಲ್ಲ ಮರ ಕಟ್ಟದ ಪೂರ ಜನ ತಯಾರುಳ್ಳೇರು ಮುಳ್ಳು ತಯಾರು ಉಳ್ಳೇರಂದು ತಾಪತ್ರ ಅಕ್ಲೆಗೆ ಅಪ್ಪನ ಐಕ್ಬೋಡದು ಒಂಚೂರು ಬಲೆ ಬಲೆ ನಿಗಲು ಎತ್ತನೆ ಬಲೆ ಆಗಲಿ ಓದ್ತದೆ ಬಲೆ ಸರಿ ಮಲ್ಪಲೆ ಬೊಬ್ಬೆ ಮಾಡ್ಬಿಡ್ತೀರು ಸರಿ ಮಲ್ಪಲೆ
ಉಂತಲೆ ಉಂತದ್ ಸರಿ ಮಲ್ಪಲೆ ಅಡಿಗೆ ಉಂತಲೆ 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 ಅಡಿಗೆ ಸರಿ ಮಲ್ಪಲೆ ನಡಪ ಹೊಡ್ತೀವ್ರು ಸರಿ ಮಲ್ಪಲೆ ಹಲೋ ಓಬೋ ತಡಾನು ಮೊಕ್ಲಿ ಒಂದು ತಡ ನನ್ನ ಬಲೆ ಬೆಳ್ಳಿಪಾಡಿ ಕೊಡಪಟ್ಟೆ ತಕ್ಕಲು ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ಬೆಳುವಾಯಿ ಬಂಗ್ಲೆ ತಕ್ಕಲು ಬಲ್ಲೆ ಬಲ್ಲೆ ಅಣ್ಣ ನಡುದಂಡ ಹಿಡಿದಂತೆ ಫಿರಂತಲೆ ನಿಗಳು ಉಂತಲೆ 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 ಬೆಳ್ಳಿಪಾಡಿ ಕೊಡಪಟ್ಟೆ ಶ್ರೀಮತಿ ಸುಮಿತ್ರಾ ಸುರೇಶ್ ಆಚಾರ್ಯನರ್ಲು ವಿಕ್ರಮ ಕರೆಟ್ ಬೆಳವಾಯಿ ಬಂಗ್ಲೆ ಸ್ಟಾರ್ ಜಾವಿದರ್ನರ್ಲು ವಿಜಯ ಕರೆಟ್ ವಿಕ್ರಮ ಕರೆತ್ತ ಬೆಳ್ಳಿಪಾಡಿ ಕೊಡಪಟ್ಟ ಶ್ರೀಮತಿ ಸುಮಿತ್ರಾ ಸುರೇಶ್ ಆಚಾರ್ಯನರ್ಲು 15:35 16:66. ಹಲೋ ಸುಧಾನ ಬಲ್ಲೆ ಬಲ್ಲೆ ಒಂದು ಒಂಜಿ ಸಾಲ ಬಿಡೋಣ ಬಾ ಬ್ರಾವು ಮಾಳ ಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ನ 6 ನಂಬರ್ದಲ್ಲೂ ವಿಜಯ ಕರೆ ಬಟ್ಟಿಡ್ದು ಇಂಜಾವತ್ ರೆಡಿ ಇಪ್ಪಡೆ ಅದ್ರಲ್ಲಿ ಪೂರ ತಯಾರಿಪ್ಪಾಡು ವಿಜಯನ ಕರೆದು ಮಿತ್ಬೋಲೆ ಒಂಚೂರು ಕರೆದು ಮಿತ್ಬೋಲೆ ಒಂಜಿ ನಲ್ಲ ಇರುತ್ತಗಲು ಒಂಜಿ 2 ಜನ ಸೇರಿ ಅಟ್ಟೆ ಬೇಗ ಆಪಣು ಬಲೆ ಬಲೆ ಅಣ್ಣ ಸಾಲಕ ಬಲೆ ಮಾಳ ಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ನ 6 ನಂಬರ್ದಲ್ಲೂ ವಿಜಯ ಕರೆಟ್ ಬೊಮ್ಮರ ಬೆಟ್ಟ ಯುವ ಬಾಂಧವರನ್ನ 1 ನಂಬರ್ದಲ್ಲೂ ವಿಕ್ರಮ ಕರೆಟ್ ನೆತ್ತಬೇರಿಕೆ ಕಕ್ಕೆ ಪದ ಹೋದಾಗಲ್ಲ ಬಿಳಿಯೂರು ತೋಟದಾಗಲ್ಲ ತಯಾರಾವಡು ಹಲೋ ಓ ಭಾಗವಹಿಸೈನ 10 ಜೊತೆ ಬಲ್ಲದ ಮಲ್ಲೆರ್ಲೇಡು ಎಡಮ ಜೊತೆ ಇರಲು ಕೂಟೋಡಿದಾರಣ್ಣ ಬಲ್ಲದ ಮಲ್ಲರನ್ನ ಕ್ವಾರ್ಟರ್ ಫೈನಲ್ ಸಾಲೆ ಎಂಜ ಕೊಳಕ್ಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ ರಗಲ ಮಿಜಾರ್ ಪ್ರಸಾದ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟರ್ 2 ನಂಬರ್ ಇರಲಿಲ್ಲ ವಿಜಯ ಕರೆ ಕೊಳಕೆಗೆ ವಿಕ್ರಮ ಕರೆ ಮಿಜಾರ್ ಬೀಗ್ ಇಚ್ಲಂಗೋಡು ಗಡಪಾಡಿ ಮನೆ ಪ್ರೇಮನಾಥ್ ಪೆರ್ಗಡೆ ರಗಲ ನಂದಳಿಕೆ ಶ್ರೀಕಾಂತ ಭಟ್ರ 1 ನಂಬರ್ ಇರಲಿಲ್ಲ ವಿಜಯ ಕರೆ ನಂದಳಿಕೆ ಹೇಗೆ ವಿಕ್ರಮ ಕರೆ ಇಚ್ಲಂಗೋಡುಗು ನಂದಳಿಕೆ ಶ್ರೀಕಾಂತ ಭಟ್ರನ 3 ನಂಬರ್ ಇರಲಿಲ್ಲ ಮಿಯಾರ್ ಬಲಿಪರ ಮನೆ ನಮಿ ನೇಮಿರಾಜ್ ಬಲಿಪೆರಗಿಲ್ಲ
ವಿಜಯಕರ ನಂದಳಿಕೆ ಸೀಗ್ ವಿಕ್ರಮಕರ ಮಿಯಾರ್ ಬಲಿಪರ ಮನೆಗೆ ಹಾಂ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಭುಜನೆ ನಂಬರ್ ದಿರಲಿಲ್ಲ ಸುರತ್ಕಲ್ ಪಂಚಜನ ಯೋಗೇಶ್ ಪೂಜಾರ್ ರೆಗ್ಲ ವಿಜಯಕರ ಸುರತ್ಕಲ್ಗೆ ವಿಕ್ರಮಕರ ಮಿಜಾರ್ ಪ್ರಸಾದ್ ನಿಲಯದಾಗಲಿ ನಾವೆರ್ದ ಮಲ್ಲೆರನ ಸಾಲದ ಬಿರಿಕ್ ಬಲ್ಲುದ ಮಲ್ಲೆರನ ಸುರುತ 2 ಸಾಲ ಐನ ಬಿರಿಕ್ ಏರ್ ನನ್ ಪನ್ಪ ಇಡೇ ಸಾಲ ಈ ಸಾಲ ಒಂಜಿ ಜಲ್ದಿ ಮಲ್ಪೋಡು ನಿಕ್ಲು ತಗೊಂಡ ಬರಬಲೆ ಒಟ್ಟಿಗೆ ಬಲೆ ಬರಬಲೆ ಮಾಳ ಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ನ 2 ನಂಬರ್ದಲ್ಲಿ ವಿಜಯಕ ರೆಡ್ಡಿ ಬೊಮ್ಮರ ಬೆಟ್ಟು ಯುವ ಬಾಂಧವರನ್ನ 1 ನಂಬರ್ದಲ್ಲಿ ವಿಕ್ರಮಕ ರೆಡ್ಡಿ ಬಲ್ಲಿ 2 ಪಾಲದ ಒಟ್ಟಿಗೆ ಬಲೆ ಬಿಡ್ರ ಮೇಲೆ ವಿಜಯಕರೆ ಮಾಳ ಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ನ 2 ನಂಬರ್ದಲ್ಲಿಗೆ ವಿಕ್ರಮಕರೆ ಬೊಮ್ಮರ ಬೆಟ್ಟು ಯುವ ಬಾಂಧವರನ್ನ 1 ನಂಬರ್ದಲ್ಲಿಗೆ ಬಲೆ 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 ಬಿಡ್ರ ಬಲೆ ఉంతలి నడపవచ్చు ఉంతలి నడపవచ్చు ఉంతలి ಬಲೆ ಬಲೆ ರಟ್ಟ ಬಂದಾಗ ಬಲೆ
ಅಣ್ಣ ಬಲೆ ನಿಗಿಲತ್ತು ಬಲೆ ಮಗಳು ಅಂತಂದ್ರೆ ಬಲೆ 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 ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ನ ರಡನ್ ನಂಬರ್ದಲ್ಲೂ ವಿಜಯ ಕರೆಕ್ಟ್. ಬೊಮ್ಮರ ಬಿಟ್ಟು ಯೋ ಬಾಂಧವರನ್ನ ಮುಂಜಿನ ನಂಬರ್ದಲ್ಲೂ ವಿಕ್ರಮ ಕರೆಕ್ಟ್. ಉಂತಲೆ ಉಂತಲೆ ಅಡೆ ಉಂತಲೆ ಅಣ್ಣ ಒಂದು ವಾಲಂಟಿಯರ್ ಬಲ್ಲಿ ಇಡಿ. ಉಂತಲೆ ನಡಪ ಹೊಡ್ಚೀರು ಉಂತದು ಸರಿ ಮಲ್ಪಲೆ ದಾಯಿಗೆ ತಡ ಮಲ್ಪನು. హలో ఓ పొర్తి ఏతండు ఎక్కడిదా సల్ల అంచనే తడాండు ಒಂದು ದಾದ ಪನ್ಪುಣದ ಅರ್ಥ ಆಗ್ತದೆ ಸುಧಾ ನಮ್ಮಲು ನರಕ್ಕಂದು ಎಲ್ಲೋ ಆತ ಬರಲು ಉತ್ತುವ ಎಂಚಿನ ಬಕ್ಕ ಪ್ರತಿ ಸಾಲ ಇರು ನಡಪೊಂದು ದುಮ್ಮು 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 ಹೋಪನು. ಜನಾರ್ದನ್ ನಾಯ್ಕೆರೆ ನನ್ನ ಹಿರೇಗೆ ಆಯ್ಲೆಕ್ಕ ಸರಿ ಅವನಾಗ ಬುಡೋಡು ಇರು. ಬಲೆ ನಿಗಲ್ ಎತ್ತನು ಬಲೆ ಮಗಳು ಅಂತಂದ್ರೆ ಬಲೆ
ಬಿಡ್ತಾರೆ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ರನ 2 ನಂಬರ್ದಲ್ಲೂ ವಿಜಯ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ಬೊಮ್ಮರಪೇಟು ಯುವ ಬಾಂಧವ್ಯನ 1 ನಂಬರ್ದಲ್ಲೂ ವಿಜಯ ಕರೆತ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ರನ 2 ನಂಬರ್ದಲ್ಲೂ 11 83 13 ಅಣ್ಣ ಬಲೆ ಗಕ್ಕೆ ಬದಲಾಗಲ್ಲ ಬಿಳಿಯೂರು ತೋಟದಾಗ ಬಲೆ ಹಲೋ ಓ ಅಗಲ್ ತಯಾರ ಒಂದಿಪ್ಪಾಡು ಮೊಕ್ಕಳು ಬೇಲೆ ಮಲ್ತ ಒಂದಿಪ್ಪೇರು ಅಣ್ಣ ಬಲೆ ಗತ್ತ ಬಲೆ ಕಕ್ಕೆ ಬದವ ಯೋ ಬಾಂಧವರನೆಲ್ಲೂ ವಿಜಯ ಕರೆಟ್ ಬಿಳಿಯೂರು ತೋಟ ಚಿರಾಗ್ ನಿಖಿಲ್ ನಾಯ್ಕರ್ನೆಲ್ಲೂ ವಿಕ್ರಮ ಕರೆಟ್ ಹಲೋ ಓ ಪನಂದ ಬಡ್ಪುನ ಬಡ್ಚಿ ಒಂಚೂರು ಅಲ್ಪ ಇರ್ತಗಳು ಒಂಚೂರು ಸಾಕಾರ ಮಲ್ಪಲಿ ಒಂದೇ ಒಂಜಿ ಪೊಯ್ಯದ ಇಂಜಾದ ಕೊರ್ರ ಒಂಚೂರು ಸಾಕಾರ ಮಲ್ಪಲಿ ಒಂಜಿ ಪೊಯ್ಯದ ಕರೆಕ್ಟ್ ಕಂಬಳ ಒಂದಿತ್ತಂಡು ರಡ್ಡು ನದಿ ಕೂಡು ನಲ್ಪದ ಬಾಗಡ ಒಂದಿತ್ತನ ಕಂಬಳ ಇನಿ ಪಡಪುಗು ಬತ್ತದ ಈ ಕಟ್ಟದ ನೀರು ಹಿಡ್ದ ಹತ್ರ ಸುದೆಟ್ಟು ನೀರು ಇರ್ಕಿನ ಹಿಡ್ದ ಹತ್ರ ಕೆಲವು ಸಲ ಈ ತಗ್ಗದ ಕರೆ ಕುಂತೆ ತೊಂದರೆ ಆಪಣು ಬಲ್ಬಗರ್ಲಿ ಬರ್ಪಿನ ವರ್ಷ ಸ್ವಲ್ಪ ಕಂಬಳ ಆವಡು ಮನ್ನಂತ ಯೋಚನೆ ಬಂತ ಉಳ್ಳೇದೆ ಹೂವಿ ಇತ್ತಂಡಲ್ಲ ಉಬಾರ್ಡು ಕಂಬಳ ಬೋಡು ಬಸ್ ಉಮೇಶ್ ಶೆಣೆಯರ್ನ ಗಡ್ಡೆದ ಆ ಕಪ್ಪು ಗಡ್ಡ ಇಪ್ಪನಾಗ ಸುರು ಮಲ್ತದೆ ಬುಲ್ದು ಗಡ್ಡದ ಮುಟಲ ಕಂಬಳ ಮಲ್ತೊಂದಲ್ಲ ಸುರುಕನಗ ಕಪ್ಪು ಗಡ್ಡದ ಗಡ್ಡಿ ಜವಣಿಯರಾದಿತ್ತೇರು ಇನ್ನು ಗಡ್ಡ ಮಾತ ಪರಂದಂಡಲ್ಲ ಉಲ್ಲಾಸ ಕಮ್ಮಿ ಆತೈಜಿ ಉಬಾರದ ಕಂಬಳ ಅಂದ್ಪಂಡ ಮಾತಾ ಜನಕ್ಲಿಗ್ಲ ಅವನಿ ಚಪ್ಪೆ ನೀರದ ಕಂಬಳಡು ಆ ಎರ್ಲು ಬತ್ತ ಸುದೆಟ್ಟೆ ಮೀಂದೊಂದು ಇತ್ತನ ದಿನ ಕಲಿತ ಪೊಯ್ಯ ಕಡ್ತದ ಪೊಯ್ಯದ ಕರೆ ಕಡ್ತದ ಕಂಬಳ ಮಲ್ಪನಂಚಿನ ಪ್ರತಿ ವರ್ಷ ಕರೆ ಮಲ್ಪನಂಚಿನ ಅನಿವಾರ್ಯತೆ ಇತ್ತಂಡು ನಂಚೂರ ಇನ್ನು ಅಡಿಗೆ ದೊಂಕಿ ಅಟಾಂಡ್ ಕೃಷರ್ದ ಪೊಡಿ ಬಾರ್ದು ಒಂಚೂರು ದೊಂಕೋಡು ಕಂಬಳದ ಕರೆ ಎಡ್ಡೆ ಬೋಡು ಸುರೂಕಾದ ಎರುತಗಲು ತೂಬುನೆ ಏನಂದ್ರೆ ಪುರ್ಲುದ ಕರೆ ನಿರ್ಮಾಣ ಬಾರಿ ಪುರ್ಲುಡ ಅವಡಪ್ಪನ ಬಲ್ಬಗರ್ಲಿ ಈ ಬಾಗಡ ಮಸ್ತ್ ಜನ ಎರ್ಗಿಡುಪ್ಪನಗ್ಲಿ ಇರುತ್ತೆ ಯಶಮಾನರಾಗ್ಲಿತ್ತೇರೆ ಆನೆ ಸಾಂಕುನ ಉಪ್ಪಿನಂಗಡಿದ ಕೃಷ್ಣಣ್ಣ ಇತ್ತೇರೆ ಜ್ಞಾನೆಲ್ನ ಸಾಂಕುರಂಚಿನ ಊರು ಉಬಾರದಾಗಲ್ಲ ಆ ಸಹಸ್ರಲಿಂಗೇಶ್ವರನ ಆಶೀರ್ವಾದಡು ಉರ್ದ ಮಾತ ಜನಕಲ್ನ ಸಹಕಾರಡು 33 ವರ್ಷದ ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರ್ ಕಂಬಳ ಆಯೋಜನೆ ಒಂದುಂಡು ಸ್ವಲ್ಪ ಮಾತ ಕಂಬಳ ಹಾಪುಂಡ ಆ ಭಾಗದ ಜನಕಲ್ಲಿ ಹೆಚ್ಚಿನ ಇರುತ್ತೆ ಯಜಮಾನರಲ್ಲಿ ಬರ್ಪೇರು ಒಂದು ಮಾತ ಕರೆಕುಲ್ಲ ಹಾಕಿ ಇಪ್ಪುಂಡ ಆ ಭಾಗದ ಹೆಚ್ಚಿನ ಗಿಡಪುನಗಲು ತಯಾರಾಪೇರು ವಿಜಯನ ಓ ಒಂದೊಂದು ಸಾಲ ಬಿಡೋಣ ಒಂಚೂರು ಮಿತ್ತು ಬೋಲ್ಯಾ ಒಂಚೂರು ಕರೆ ಸರಿ ಮಲ್ಪಡ ಅಣ್ಣ ಅಂದ ಮಸ್ತ್ ಗುರಿ ಉಂಡು ಇರ್ಲಿಕ್ಕೆ ತೊಂದರೆ ಯಾರಬಲ್ಲಿ ಕಂಬಳ ನನ್ನ ನಾಲ್ ಮಲ್ಪೊಲಿ ಅಣ್ಣ ಇರ್ಲಿಕ್ಕೆ ತೊಂದರೆ ಅಣ್ಣ ಅಂಚಿನ ಎರು ಮಲ್ಪರಾಬ್ಜಿ ಅವನ್ನು ಗಿಡಪುನಗಲಿಕ್ಕೆ ತೊಂದರೆ ಅಣ್ಣ ಅವ್ರಿಗೆ ಗಿಡಪುನೇ ಅಂತ ತಯಾರು ಮನ್ಪರಾಬ್ಜಿ ಆತ ಒಂತೆ ಗಟ್ಟಿ ಮಲ್ತ ನೋಡಿ ஒரு வாரம் பாடுதாயில கொஞ்சம் உத்தல கொஞ்சம் 2 சால் புடுக்கா கூட பட்டி எடுத்து இஞ்சாதி ரெடி மல்ப்லே ಮುಗುಲ್ ತಯಾರು ಉಳ್ಳೇರು ಬಲ್ ಕೊರ್ದಾಂಡ ಬಲ್ಬರ ಕೊರ್ದು ಬುಡ್ಡನೆ ತಯಾರು ಉಳ್ಳೇರು ಸರಿ ಸರಿ ಒಂಚೂರು ಸರಿ ಮಲ್ತೊಂದುಲ್ಲೇರು 5 ನಿಮಿಷ ಹಲವಾರು ಜನ ಕಂಬಳ ಯಾವೊಂದು ಉತ್ತೈನಗ್ಲಿ ಪಿರ ಕಂಬಳ ಬೋಡಂದ ಆತಂದ ಅದೇ ಕೆಲವಾರು ಜನ ಕಂಬಳನೇ ಆಪು ಜನ ಬರೋಂದಿತ್ತನಾಗಲ್ಲ ಇನ್ನು ಕಂಬಳ ಆಪುಣದ್ ಬನ್ನ ಅಂತ ಬರ್ತಾರೆ ಅದೇ ಕೃಷಿ ಪತ್ತಿನ ಮಣಿಪಾಲಲ್ಲಿ ಒಂದು ವರ್ಷ ಕಂಬಳ ಆತಂದೆ ಆ ಕಂಬಳ ನನಗೆ ಎಂತ ಅಂದರೆ ಸುರುಕಾದ ಕರೆ ಮಲ್ತದೆ ಆ ಕರೆಕ್ಟ್ 2 ಸುತ್ತು ಗಿಡದ ಕೆಲವು ಜನ ಇಲ್ಲ 19ನೇ ದಿನ ಆಯ್ತಾನೆ ಸುರುಕು ನಮ್ಮನ್ನು ಕರೆ ಅಂತೆಲ್ಲ ಆಯ್ಕವಡು
ಉಪ್ಪಿನಂಗಡಿದ ಸುದೀರ್ಥ ಕಂಬಳದ ಪೊರ್ತುಡು ಒಂಜಿ ಕರೆಕ್ಟ್ ಮಾತ್ರ ಜನಕುಲು ತೊಂದು ಒಂದಿತ್ತನ ದಿನ ಇತ್ತನು ಬೊಕ್ಕೊಂಜಿ ಕರೆಕ್ಟ್ ಪರಪ್ಪುನ ಸುದೆಟ್ದು ಕಂಬಳದ ಒತ್ತುದು ಬನಂಚಿನ ಪರಿಸ್ಥಿತಿ ಜಾನ್ ಇನಿ ರೆಡ್ ಬಗಡ್ಲ ಗ್ಯಾಲರಿಡ್ ಕುಲ್ಲುದು ಒಂಜಿ ಕಂಬಳ ತೂವೊಂದುಲ್ಲಾರು ದಾನ ದೇಕನ್ನೆ ನಿಜಾನ ಓ ಒಂದು ಒಂಜಿ ಸಾಲ ಬಿಡೋಣ ಬೊಕ್ಕ ನಾಲ್ ಬಟ್ಟೆ ಬಕ್ಕ ಬಡ್ಗ ಕೇಶವಣ್ಣ ಒಂಚೂರು ಮಿತ್ವಲೆ ಕೇಶವಣ್ಣ ಒಂಚೂರು ಮಿತ್ವಲೆ ಒಂದು ಒಂಜಿ ಸಾಲ ಬಿಡೋಣ ಮನೆಗೆ ಬಲೆ ದೇಶ ಕಾಪುನ ಗಡಿ ಕಾಪುನ ಒಂಜಿ ಯೋಧನ್ ಕೊರ್ನ್ಯಾರ ಉಮೇಶ್ ಅಣ್ಣಯ್ಯರು ಅವರ ಸುಪುತ್ರೆ ಮಿಲಿಟರಿ ಹಿಡಿತದೆ ಸರ್ವಿಸ್ ಮಲ್ತದೆ ಬಲೆ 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 ಕೇಶವಣ್ಣ ಒಂದೊಂಜಿ ಸಾಲ ಬಿಡೋಣ ಒಂಚೂರು ಮಿತ್ ಬೋಲಿ ಒಂಚೂರು ಮಿತ್ ಬರಲ್ಲ ಆಯ್ತು ಬೇರೆ ರಡ್ ಬೊಕ್ಕ ಬೊಕ್ಕ ಪಾಡ ಪಾಡ್ಗ ಕೇಶವಣ್ಣ ಅಣ್ಣ ಕರೆಕ್ಟ್ ಇದ್ದಾಗಲಿ ಈ ಪಾಗದಂತೆ ಪೊಯ್ಯಲ್ಲ ಜಿಂಜದಿಲ್ಲ ಬಟ್ಟಿಡ್ ಈ ಬೇಲಿನ ಕೋಡೆ ಮಲ್ಪೊಟ್ಟ ಬಾರಿ ಪೊರ್ಲಿತ್ತು ಕರೆಕ್ಟ್ ನಡ್ತೊಂದು ಹೋದು ಬಲೆ ಬಲೆ ಅಣ್ಣ ರಟ್ಟ ಬಾಲ್ದಾಗಲ್ಲ ಬಲೆ ಯಾಕಡೆ ಅರ್ಜೆಂಟ್ ಮಲ್ತೊಂತಾರೆ ಬಲೆ ಗಂತ ಬಲೆ ಚೂರು ಮಿತ್ ಬರಲ್ಲ ಒಂದೇ ಒಂದ್ಸಲ ರೆಡಿ ಆತ್ನಾಗ್ಲಿ ಬಿಡು ಪೇರಿಗೆ ಬಿಡ್ಲೆ ಬಲೆ ಬಲೆ ಒಂಚೂರು ಮಿತ್ ಬಲ್ ದಂಡದ ಬರೀಕ್ ಬಲೆ ಕಕ್ಕೆ ಪದವ ಯುವ ಬಾಂಧವರನ್ನೆಲ್ಲ ವಿಜಯ ಕರೆಕ್ಟ್ ಬಿಳಿಯೂರು ತೋಟ ಚಿರಾಗ್ ನಿಖಿಲ್ ನಾಯ್ಕರ್ನೆಲ್ಲ ವಿಕ್ರಮ ಕರೆಕ್ಟ್ ಸರಿ ಕಕ್ಕೆ ಪದವ ಯುವ ಬಾಂಧವರಿಗೆ ವಿಕ್ರಮಕರ ಬೆಳೆಯೂರು ತೋಟ ಚಿರಾಗ್ ನಿಖಿಲ್ ನಾಯ್ಕರಿ ಅಣ್ಣ ಬೆಳವಾಯಿ ಪೇರೋಡಿ ಹೊತ್ತಿಗೆ ಗೊತ್ತಾಗಲ್ಲ ಕಲ್ಲೇರಿ ಪಂಜುಗುಡಿಯಲ್ಲಿ ಗೊತ್ತಾಗಲ್ಲ ನಮ್ಮ ಬಲೆ ಕರೆತಲ್ಲ ಬಲೆ ಬೆಳವಾಯಿ ಪೇರೋಡಿ ಹೊತ್ತಿಗೆ ಗೊತ್ತಾಗಲ್ಲ ಕರೆಕ್ಟ್ ಇಲ್ಲ ಅಣ್ಣ ಕಲ್ಲೇರಿ ಪಂಜುಗುಡಿಯಲ್ಲಿ ಗೊತ್ತಾಗಲಿ ಬಲೆ ಕರೆತಲ್ಲ ಬಲೆ ಉಂತಲೆ ಏನು ನಡಪಾಡ್ತೀವಿ ಉಂತಲೆ ಅಣ್ಣ ಬಲೆ ಮೊಗಲು ಉಂತದಿರುತ್ತೆ ಬಲೆ ಎಡೆಗೆ ಸರಿ ಮಲ್ಬಲೆ ಬಲೆ ಅಣ್ಣ ಕಲ್ಲೇರಿ ತಗಲ ಬಲೆ ಕಲ್ಲೇರಿ ಪಂಜುಗುಡಿಯಲ್ಲಿ ಗೊತ್ತಾಗಲ್ಲ ನಮ್ಮಲ್ಲಿ ಕರೆತಲ್ಲ ಬಲೆ ಹಲೋ ಓ ಬರಡು ಕಕ್ಕೆ ಬದವಲ ಬಿಳಿಯೂರ ಅನ್ನ ಹಾಂ ಕಕ್ಕೆ ಬದವು ಯುವ ಬಾಂಧವರ ನೆರಳು ವಿಜಯ ಕರೆಟ್ ವಿಕ್ರಮ ಕರೆಟ್ ಬಿಳಿಯೂರು ತೋಟ ಚಿರಾಗ್ ನಿಖಿಲ್ ನಾಯ್ಕರ್ ನೆರಳು ಓಜಿ ಸರಿ ಮಲ್ಪಲೆ ಸರ್ತಿ ಸರ್ತಿಗಳ ಜನನ ಬಂಡ ಪಡೆ ಸರಿ ಮಲ್ಪಲೆ ಕಡೆಗೆ ಸರಿ ಮಲ್ಪಲೆಗೆ
ಒಂಜಿ ಸರಿ ಮಲ್ತರಲ್ಲ ಅಡೆಗೆ ಸರಿ ಮಲ್ಪಲೆ ಅಡೆಗೆ ಸರಿ ಮಲ್ಪಲೆ ಸರಿ ಮಲ್ಪಲೆ ಮಾರ ಸರ್ತಿ ಸರ್ತಿಗಳ ಆಪಜಿ ಆಪಜಿ ಬಂಡಾಪಡ ಸರಿ ಮಲ್ಪಲೆ ಅಣ್ಣಬಲೆ ನಿಗಿಲೇತು ನಗಲು ಉತ್ತದ್ರ ಬಲೆ ಅಣ್ಣಬಲೆ ಬಲೆ ಅಣ್ಣ ವಿಜಯ ಕರ್ತಾಗ ಲೆತ್ತೋನಿ ಬಲೆ ಆಗಲು ಉತ್ತದ್ರ ಬಲೆ ಲೆತ್ತೋನಿ ತುಕಡ ನಿಗಲು ಜೂರಿ ಬಿರಮಲ್ ಪ್ಲೇ ಆಗಲು ಉತ್ತದ್ರ ಬಿರಮಲ್ ಪ್ಲೇ ಅಣ್ಣ ಬಲೆ ಆಗಲು ಉತ್ತದ ಇರ್ತದೆ ದಾಯಿಗೆ ಬಲೆ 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 ವಿನಯರ್ ಲೆತ್ತೋನಿ ಬಲೆ ಹಲೋ ಬರಡೆ ಒಂದು ದಾದ ಸುಧರ್ಣ ಪಕ್ಕಡ್ಲ ಒಂಜಿ ಪಾಲ್ದಾಗಲಿ ಉಂತವನು ಒಂಜಿ ಪಾಲ್ದಾಗಲಿ ದಾದೆ ಈಗ ಅರ್ಥ ಇದ್ದ ಒಂದು ದಾದ ಅರ್ಥ ಜೊತೆ ಬಲೆ ಬಲೆ ಇದನ್ನ ಬಲೆ ಕಕ್ಕೆಪತಾವು ಯುವಂದರ್ನೆರ್ಲು ವಿಜಯ ಕರೆಟ್ ವಿಕ್ರಮ ಕರೆಟ್ ಬಿಳಿಯೂರು ತೋಟ ಚಿರಾಗ್ ನಿಖಿಲ್ ನಾಯ್ಕರ್ನೆರ್ಲು ವಿಕ್ರಮ ಕರೆತ ಬಿಳಿಯೂರು ತೋಟ ಚಿರಾಗ್ ನಿಖಿಲ್ ನಾಯ್ಕರ್ನೆರ್ಲು 13:46 14:04 ಬೆಳವಾಯಿ ಪೆರೋಡಿ ಪತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ರಡನ್ ನಂಬರ್ದಲ್ಲೂ ವಿಜಯ ಕರೇಟ್ ಕಲ್ಲೇರಿ ಪಂಜುಕೊಡೆಯಲ್ಲಿ ಗೊತ್ತು ದಿವಂಗತ ನಾರಾಯಣ ಪೂಜಾರ್ನ ಇಲ್ಲದಿರಲು ವಿಕ್ರಮ ಕರೇಟ್ ನೆತ್ತಬೆರಕು ಶ್ರೀ ಗೋಪಾಲಕೃಷ್ಣ ತೆಕ್ಕಾರು ತುಳಸಿ ವಿ ಕೋಟೆ ಅಂಡ್ರನೆಲ್ಲೂ 80 ಬಡಗಬಿಟ್ಟು ಕಲ್ಲಪಾಪದಗಳನ್ನ ಬಲಗರ ತುಲಬಲೆ ಹಲೋ ಓ ಸುಧಾನ ಒಂದೊಂದು ಎರಡು ಸಾಲ ಬಿಡೋ ನೋಡ ಬಿಡೋಲ್ಲ ಒಂದ ಆಕಲು ಒಂಚಲ ಒಂಜಿ ರೆಸ್ಟ್ ಮಲ್ತದ ಆತಂದು ಐದೊಂಜಿ ಬಿಡೋಲ್ಲ ಒಂದ ಜೊತೆ ಇರುತ್ತೆ ಕರೆ ಕೂಡ್ಲೆ ಬಿಡ್ಪೋಡು ಮಾತ್ರ ಕೂಡ್ಲೆ ಬಿಡ್ಪೋ ಬಾಗಲ್ ಕರೆಗೆ ಜೊತೆ ಇರ್ತಾವಲು ಅಣ್ಣ ಚೂರು ಮಿತ್ಬೋಲಿ ಹಾ ಮಿತ್ವಲೆ ಪೊಡ್ಚಿ ಒಂದೊಂದು ಸಾಲ ಬಿಡೋಣ ಬಾ ಅಂದ ಆಕಲು ಒಂಚೂರು ರೆಸ್ಟ್ ಮಾಡ್ಬಿಡಲ್ಪ ಒಂಚೂರು ಕುಲ್ಲ ಒಂಜಿ ಎರಡು ಸಾಲ ಬಿಡೋಣ ಬಾ
ಅಣ್ಣ ನಾವರದಲ್ಲಿ ಸಾಲದಾಗಲಿ ಅಣ್ಣ ನಾವರದಲ್ಲಿ ಸಾಲದಾಗಲಿ ತಾರೋಡು ಬಲದಲ್ಲಿ ಬಾಗೋಡು ಹಾಕಿರೋದು ಒಂಜಿ ಸಾಲ ಮಾತ್ರ ಬಾಕಿಪ್ಪನು ಐತೆ ಬೇಕು ನಾವರದಲ್ಲಿ ಸಾಲು ಎರ್ಮಾಳ ಪಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ 1 ನಂಬರ್ದಲ್ಲೂ ಆನೆಪಲ ಅನುಗ್ರಹ ನಾಗೇಶ್ ಮಡಿವಾಳರನ್ನ 2 ನಂಬರ್ದಲ್ಲೂ ಮುಜಾರು ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ನ 1 ನಂಬರ್ದಲ್ಲೂ ಪದವುಕಕ್ಕೆ ಬಿಟ್ಟು ಹೊಸಲ ವೈಶಾಖ್ ವೈಭವ್ ಮಡಿವಾಳರನ್ನ 2 ನಂಬರ್ದಲ್ಲೂ ತಾರಾವಡು ಐತೆ ಬೇಕು ನಾವರದ ಮಲ್ಲ ಸಾಲದಾಗಲಿ ತಾರಾವಡು ಹಲೋ ಓ ಬರ್ಪುನ ಶನಿವಾರದ 30ನೇ ತಾರೀಕಿಗೆ ಹಾಂ ಐತಾರದಾನಿ ಬರ್ಪುನ ಐತಾರದಾನಿ ಅಂದ್ ವೇಣೂರು ಪೆರ್ಮುಡದ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳ ಹಾಂ ಆಯ್ತ ಮಿತ್ತ ಶನಿವಾರ ಬಳಕುಂಜದ ಕರಿಯ ದೇಸಿಂಗರಾಯ ಬೊಳಿಯ ದೇಸಿಂಗರಾಯ ಜೋಡುಕರೆ ಕಂಬಳ ಆಯ್ತ ಮಿತ್ತ ಶನಿವಾರ ಗುರುಪುರದ ಮೂಡೂರು ಅಡೂರು ಜೋಡುಕರೆ ಕಂಬಳ ಕೊಟ್ಟ ಯಾನ ತಾರೀಖು ಯೋಚನೆ ಮಲ್ ತಂದಿದ್ದೆ 12ನೇ ತಾರೀಕಿಗೆ ಗುರುಪುರದ ಅಡ್ಡೂರು ಮೂಳೂರು ಜೋಡುಕರೆ ಕಂಬಳ ಆಯ್ತ ಬೊಕ್ಕ ಒಂಜಿ ಕಂಬಳ ಉಂಡು ಸುದ್ದಿಯಿಂದ ಉಂಡು ಉಂಡೆ ಅವು ಪನ್ಪ ಎಂಕುಲು ಬೊಕ್ಕ ಏಪ ಎಂಚಿನ ಓಲು ದಾದ ಉಂಡು ಉಂಡೆ ಅಂದ ಪಣೊಳ್ಳಿ ಓ ಉಂಡು ಉಂಡೆ ಓಲುಂಡು ಎಂದು ಗೊತ್ತಿದ್ದಿ ಬಲೆ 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 ಆಗ್ಲುತ್ತಂದ್ರೆ ಬಲೆ ಬೆಳವಾಯಿ ಪೆರೇಡು ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬೀಶೆಟ್ನ 2 ನಂಬರ್ದಲ್ಲೂ ವಿಜಯ ಕರೆಟ್ ಕಲ್ಲೇರಿ ಪಂಜುಕೊಡೆಯಲ್ಲಿ ಗೊತ್ತು ದಿವಂಗತ ನಾರಾಯಣ ಪೂಜಾರನ ಇಲ್ಲದಲ್ಲೂ ವಿಕ್ರಮ ಕರೆಟ್ ಅಣ್ಣ ಬಲೆ ನಿಖಿಲ್ ಬಲೆ ಅಣ್ಣ ನೆತ್ತೆ ಬೆರಿತ ಸಾಲಗಿ ತೆಕ್ಕಾರದಾಗಲಿ ಬಲಿ ಶ್ರೀ ಗೋಪಾಲಕೃಷ್ಣ ತೆಕ್ಕಾರದಾಗಲಿ ಬತ್ತಾರ ಬಲೆ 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 ಬೆರಿತ ಸಾಲದಾಗಲಿ ಕರೆತ್ತಲೇ ಬಲಿ 80 ಬಡಗ ಬೆಟ್ಟದಾಗಲಿ ಕರೆಕ್ಟುಳ್ಳೇದು ಆಜಿನ ಸಾಲತೆ ಐದನೇ ಸಾಲ ಬೆಳವಾಯಿ ಪೆರೋಡಿ ದಕ್ಕಲು ವಿಜಯ ಕರೆಟ್ ವಿಕ್ರಮ ಕರೆಟ್ ಕಲ್ಲೇರಿ ಪಂಜಿ ಕುಡೆಯಲ್ಲಿ ಗೊತ್ತು ದಕ್ಕಲು ವಿಜಯ ಕರೆತ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬೀಶೆಟ್ 2 ನಂಬರ್ದರ್ಲು 1241 1395 ಶ್ರೀ ಗೋಪಾಲಕೃಷ್ಣ ತೆಕ್ಕಾರು ತುಳಸಿ ವಿ ಕೋಟೆ ಅಂಡರ್ನೆಲ್ಲೂ ವಿಕ್ರಮ ಕರೆಟ್ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ 1 ನಂಬರ್ದಲ್ಲೂ ವಿಜಯ ಕರೆಟ್ ಅಣ್ಣ ನೆತ್ತಬೇರಿಕೆ ನಾವರದಲ್ಲೇ ಸಾಲಾಗಲಿ ಎರ್ಮಾಳ ಪುಚ್ಚೊಟ್ಟು ಬಿಡೋದಾಗಲ ಆನೆಪಲ್ಲದಾಗಲಿ ಎರ್ಮಾಳದಾಗಲಿ ಬತ್ತೇರಿ ಅಣ್ಣ ಆನೆಪಲ್ಲದಾಗಲಿ ಬಲೆ ಅಣ್ಣ ಆನೆಪಲ್ಲದಾಗಲಿ ಬತ್ತಾರ ಬಲೆ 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 ಕರೆತಲ್ಲ ಬಲೆ ನನ್ನ ಪೊಯ್ಯೆ ಪಾಡ್ನಾಕ್ಲು ಒಂಜಿ ಸಾಲ ಬರೋನಾಡು ಆಯ್ತ ಬೆರೀಕ್ ಪಾಡ್ ಬರ್ನ ಪಾಡ್ಲೆ ಒಂಜಿ ಹಲೋ ಓ ಈ ಸಾಲ ಬೆರೀಕ್ ನಾವೇರ್ದ ಎಲ್ಲಿ ಇರ್ಲೇನ 2 ಸಾಲತೆ ಅನ್ನಂದು ಅಕ್ಲೆಲ್ಲಿ ಎತ್ತಾರ ಅದ ತಯಾರುಳ್ಳೀರು ಅಂದ ಅಣ್ಣ ಆನೆ ಪಲ್ಲದಾಗ ಬರ್ತಾರ ಅಣ್ಣ ಆನೆ ಪಲ್ಲದಾಗ ಬಲೆ ಕರೆತಲ್ಲ ಬಲೆ
ಬಲ್ಲಬಗರಿಯರ ಬಲ್ಲ ಬಾಗರ್ದ ನನ್ನ ಬಲ್ಲಿ ನಿಗಲು ಫಿರ ಮಲ್ಪಲೆ ಮಗಳು ಉಂಟದ ಫಿರ ಮಲ್ಪಲೆ ವಿಕ್ರಮ ಕರೆಕ್ಟ್ ಶ್ರೀ ಗೋಪಾಲಕೃಷ್ಣ ತೆಕ್ಕಾರು ತುಳಸಿ ವಿ ಕೋಟೆ ಅಂದ್ರೆ ವಿಜಯ ಕರೆಕ್ಟ್ 80 ಬಡಕಬೆಟ್ಟು ಕಲ್ಲಪಾಪು ಶ್ರೀಕ ಸಂದೀಪ್ ಶೆಟ್ಟರ್ ಒಂಜಿನ ನಂಬರ್ ದರ್ಲು ಅಣ್ಣ ಮಲೆ ಬಲೆ ವಿಕ್ರಮ ಕರೆದಗಳು ಫಿರ ಮಲ್ಪಲೆ ಮಗಳು ಉಂಟದ ರೀತಿ ಆವು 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 ಅಣ್ಣ ನಿಗಲು ಉಂತಲೆ ಮಗಳು ಉಂತದ ರೀತಿ ದಾಯಿಗೆ ಇದನ್ನು ನಡಪವರು ಅಣ್ಣ ಉಂತಲೆ ಮಗಳು ಉಂತದ ರೀತಿ ನಿಗಲು ದಾಯಿದು ದುಮ್ಮ ನಡಪವರು ನಿಗಲೊಂಚೂರು ಫಿರ ಮಲ್ಪಲೆ ನಿಗಲೊಂಚೂರು ಫಿರ ಮಲ್ಪಲೆ ಮಗಳು ಉಂತದ ಇರತ್ತಾ ಬಲೆ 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 ಎತ್ತು ಬಲೆ ಯಾವ ಫಿರ ಬೋಯ್ನಿ ಯಾವ ಬಲೆ ಉಂತಲು ಉಂತಲು ಸರಿ ಮಲ್ಪಲೆ ಅಡಿಗೆ ಉಂತದ್ದು ಸರಿ ಮಲ್ಪಲೆ ನಡಪ್ಪ ಹೊಡ್ಚೀರು ಉಂತದ್ದು ಸರಿ ಮಲ್ಪಲೆ ಅಣ್ಣ ನಿಗಲು ಒಂಚೂರು ಫಿರ ಮಲ್ಪಲೆ ವಿಕ್ರಮ ಕರ್ತಗಳು ಒಂಚೂರು ಫಿರ ಮಲ್ಪಲೆ
ಉಂತಲೆ ರಡ್ಡ ಬಾಲ್ದಾಗಲಿ ಉಂತದ್ದು ಸರಿ ಮಲ್ಪಲಿ ಉಂತಲೆ ಅಡ್ಡಿ ಓಡ್ತಾರೆ. ಗೋಪಾಲಕೃಷ್ಣ ತೆಕ್ಕಾರ ತುಳಸಿವಿ ಕೋಟ್ಯಾನ್ರನೆರಲು ವಿಕ್ರಮ ಕರೆಟ್ 80 ಬಡಗ ಬೆಟ್ಟು ಕಲ್ಲಪಾಪು ಶ್ರೀಕಾಂತ್ ಸಂದೀಪ್ ಶೆಟ್ಟಿ ಒಂಜಿನ ನಂಬರ್ದೆರಲು ವಿಜಯ ಕರೆಟ್ ವಿಜಯ ಕರೆತ್ತ 80 ಬಡಗ ಬೆಟ್ಟು ಕಲ್ಲಪಾಪು ಶ್ರೀಕಾಂತ್ ಸಂದೀಪ್ ಶೆಟ್ಟಿ ಒಂಜಿನ ನಂಬರ್ದೆರಲು 1269 1530. ಎರ್ಮಾಳು ಪುಚ್ಚೊಟ್ಟಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ 1 ನಂಬರ್ದಲ್ಲಿ ವಿಕ್ರಮ ಕರೆಟ್. ಆನೆಪಲ ಅನುಗ್ರಹ ನಾಗೇಶ್ ಮಡಿವಾಳರನ್ನ 2 ನಂಬರ್ದಲ್ಲಿ ವಿಜಯ ಕರೆಟ್. ಅಣಬಲ್ಲಿ ನಿತ್ತ ಬಿರುದು ಸಾಲದಾಗ ಬಲಿ ಮಿಜಾರು ಹರಿ ಮೀನಾಕ್ಷಿ ತೋಟದಾಗಲ್ಲ ಕಕ್ಕೆ ಪದವು ಕಕ್ಕೆ ಬೆಟ್ಟದಾಗಲ ಬರಡು. ಹಲೋ ಓ 31 ವರ್ಷದ ಉಪ್ಪಿನಂಗಡದ ವಿಜಯ ವಿಕ್ರಮ ಜೋಡ್ಕರ ಕಮಲ ಕೂಟಾಡ ಬಲ್ಲದಲ್ಲಿ ವಿಭಾಗದ 15 ಜೊತೆ ಪಾಲ್ ಪಡೆದಿದ್ದಾರನ್ನ ಎಡಮ ಜೊತೆ ಕೂಟೋರಿದ್ದಾರೆ. ಬಲ್ಲದ ಎಲ್ಲರನ್ನ ಕ್ವಾರ್ಟರ್ ಫೈನಲ್ ದ ಸಾಲು ನಿರ್ಣಯ ಮಲ್ಪರ್ಲ ಕರೆ ನಿರ್ಣಯ ಮಲ್ಪರ್ಲ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ರನ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಶೆಟ್ರನ ಬಿ ಎರಲನ ಪರವಾದ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ರ್ ಬೊಮ್ಮರಬೆಟ್ಟು ಉಯ್ಯ ಬಾಂಧವರನ್ನ ಬಿ ಎರಲನ ಪರವಾದ ಬೊಮ್ಮರಬೆಟ್ಟು ಉಯ್ಯ ಬಾಂಧವರೇ 80 ಬಡಗಬಿಟ್ಟು ಕಲ್ಲಪಾಪು ಶ್ರೀಕಾಂತ್ ಸಂದೀಪ್ ಶೆಟ್ರನ ಬಿ 80 ಬಡಗಬಿಟ್ಟು ಕಲ್ಲಪಾಪು ಶ್ರೀಕಾಂತ್ ಸಂದೀಪ್ ಶೆಟ್ರನ ಏರ್ಲನ ಪರವಾದ 80 ಬಡಗಬಿಟ್ಟು ಕಲ್ಲಪಾಪು ಶ್ರೀಕಾಂತ್ ಸಂದೀಪ್ ಶೆಟ್ರ್ ಬೆಳ್ಳಿಪ್ಪಾಡಿ ಕೊಡಪಟ್ಟ ಶ್ರೀಮತಿ ಸುಮಿತ್ರಾ ಸುರೇಶ್ ಆಚಾರ್ಯ ಬಿಳಿಯೂರು ತೋಟ ಚಿರಾಗ್ ನಿಖಿಲ್ ನಾಯ್ಕಿರ್ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ರನ ಬಿ ಏರ್ಲನ ಪರವಾದ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ರ್ ಬರ್ಬಾರಾ ಅಣ್ಣ ಮೆಜಾರ್ದಾಗಲ ಪದವು ಹಾಕಿ ಬಿಟ್ಟದಾಗಲ ಬಲೆ ಕರೆತಿಲ್ಲ ಬಲೆ ಅಣ್ಣ ಒಂತೆ ಮಗಳಂತೆ ಪಯ್ಯ ಪಾಡೊಂದಿಲ್ಲ ರೀ 5 ನಿಮಿಷ. ಹಲೋ ಓ ನಾವಿರದ ಎಲ್ಲಿರ ನಡ್ಡು ಸಾಲದ ಬರೀಕೆ ನಾರದ ಮಲ್ಲೆರನ ಸಾಲೆ ನಾರದ ಮಲ್ಲೆರನ ಸಾಲದ ಬರೀಕೆ ಬಲ್ಲದ ಮಲ್ಲೆರ ನಡ್ಡು ಸಾಲೆ ಬಲ್ಲದ ಮಲ್ಲೆರ ನಡ್ಡು ಸಾಲದ ಬರೀಕೆ ನಾವಿರದ ಎಲ್ಲಿರ್ಲೇನ ಸಾಲ್ ನಾವಿರದ ಎಲ್ಲಿರ್ಲೇನ ಎಡಮ ಸಾಲದ ಬರೀಕೆ ಊರಿದಿನ ಬಲ್ಲದ ಮಲ್ಲೆರ ನಡ್ಡು ಸಾಲ್ ಎರ್ಮಾಳ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ರಲ್ಲ ಆನೆಪಲ್ಲ ಅನುಗ್ರಹ ನಾಗೇಶ್ ಮಡಿವಾಳೆ ಇರಲ್ಲ ಉಳ್ಳೇರ ಕರೆಕ್ಟ್ ತಯಾರು ಸರಿ ಇಂಜ ಯಾವ ಕೇಶವಣ್ಣ ದೊಡ್ಡ ಪದಗಳು ನೇರ ಬಗರ್ಲಿ ಈ ಬೇಲಿನ ಕೋಡೆ ಮಿನಿ ಮಲ್ಪೊಟ್ಟೆ ಪುರ್ಲಿತ್ತಲ್ಲಿ ದೊಡ್ಡ ಪದಗಳು ನೇರ ಬಗರ್ಲಿ ಈ ಭಾಗದ ಮಸ್ತ್ ಜನ ಇರುತ್ತೆ ಶ್ರಮರ್ನಾಗ್ಲಿಲ್ಲೇರು ಇರ್ಗಿಡಪ್ಪನಾಗ್ಲಿಲ್ಲೇರು ಒಂಜಿ ಸುದೆತ್ತ ನೀರು ಒಂಜಿ ಕಟ್ಟ ನೀಡ್ದಾತಲ್ಲ ಒಂತೆ ಸಮಸ್ಯೆ ಆಪುಂಡು ಒತ್ತಂಡಲ ನಮ್ಮ ಕುದಿ ಗಿಡ ಒಂದಿತ್ತನ ಕಂಡಲಿಡು ಕರೆ ಅಂತೆ ಗಟ್ಟಿ ಇಪ್ಪುಡು ಈ ವರ್ಷ 22 ಕಂಬಳದ ಆಯುಷ್ಯ ನಡೀತಾ ಒಂಜಿ ಕಂಬಳ ಕಾರಣಾಂತರಡು ದಾವರಾತಜಿ ಬುಕ್ಕೊಂಜಿ ಕಂಬಳದ ನಲ್ಲ ಪರಿಸ್ಥಿತಿ ತಿಳಿಯಾತಜಿ ಅಂದಲ್ಲ ಬೆತ್ತ ಮಾತ ಕಂಬಳಲ್ಲ ಈ ವರ್ಷ ಒಂಜಿ ಪುರ್ತುಗು ಕಂಬಳಲ್ಲಿ ಮುಗಿತದ ಮೂಜಿ ಕಂಬಳನ್ನು ಹೊರತುಪಡಿಸಂಡ ಹೆಚ್ಚಿನ ಕಂಬಳ ಒಂಜಿ 5 ಗಂಟೆಗೆ ಮನದಾನಿ ಮುಗಿತನ ಕಂಬಳಲ್ಲ ಈ ವರ್ಷದ ಪುತ್ತೂರದ ಕಂಬಳಲ್ಲ ಬಯಡ 6 ಗಂಟೆಗೆ ಫೈನಲ್ದ ಸ್ಪರ್ಧೆ ಮುಗಿತದೆ ಕರಿ ನಮ್ಮ ಯಾರ್ದ ಕಂಬಳ 223 ಜೊತೆ ಇರ್ಲಿನ ಕಂಬಳಲ್ಲ ಬಯಡ 4 ಗಂಟೆದ ಪುರ್ತುಗು ಕಂಬಳ ಮುಗಿತಂಡೆ ಅಂದೆ ಈ ವರ್ಷದ ವಾಮಂಜೂರ್ದ ಕಂಬಳ 24 ಗಂಟೆ ಕಂಬಳ ಮುಗಿತಂಡೆ ಜಪ್ಪಿನ ಮೊಗರದ ಕಂಬಳಲ್ಲ ಒಂದು 25 ಗಂಟೆದ ಪುರ್ತೂರು ಕಂಬಳ ಮುಗಿತಂಡೆ
ಮನಸ್ಸು ಮಲ್ತಂದ್ರೆ ಕಂಬಳ ಒಂಜಿ ಪುರ್ತುಗು ಮುಗಿಪರ ಸಾಧ್ಯ ನಮನ ಕಂಬಳಲ್ಲ ಎಲ್ಲ ಒಂಜಿ 11 ಗಂಟೆದ ಉಲೈ ಬಹುಮಾನ ವಿತರಣೆ ಆದ ಪೋಡು. ಬರಿಯಾತು ಜನ ನೇರ ಪ್ರಸಾರಡ್ ಕಂಬಳನ ತೂಂದುಲ್ಲೇರು ಬೇತೆ ಬೇತೆ ದೇಶದ ಇತ್ತಂಡಲ್ಲ ತುಳುನಾಡದ ಬಂದುಲು ನೇರ ಪ್ರಸಾರದ ಇಂಥ ಕಂಬಳನ ಆಯೋಜನೆ ತೂಂದುಲ್ಲೇರು ಇರ್ಲು ಪಾರ್ನ ಪುರ್ಲು ನಮ್ಮ ಊರದ ಕಂಬಳದ ನೆನಪು ಓಡಿಪುಂಡಲ್ಲ ನಮ್ಮ ಜನಕ್ಲೆಡ ಉಂಡು. ಯಾವ ಕೇಶವಣ್ಣ ಹಲೋ ಓ ನಾಯರ್ ಪಗಾರ್ದೇರಾ ಅಣ್ಣ ರಡ್ಡು ಪಲ್ದಲ್ಲ ನೇರ ಪಗಾರ್ಲಿ ನಾಯರ್ ಪಗಾರ್ಲೆ ಪನ್ಲೆ ನಾನು ರಡ್ಡು ಬಟ್ಟಿ ಪಾಡ್ದು ಉತ್ತಬ ఒక ಬೋರ್ಡ್ ಅಂಡ ಕೊಡುಂತೆ ಬರ್ತೂಕ ಅನ್ನಿಗೆ ನೇರ ಪಗಾರ್ಲಿ ನೀರಿಗೆ ಸಮಸ್ಯೆ ಇಜ್ಜಿ ಪೊಯ್ಯೆಗಳ ಸಮಸ್ಯೆ ಇತ್ತಜಿ ಕೋಡೆ ಮಾತ ಕೋಡೆ ಮುರಣಿ ಮಾತ ಅಂತ ಬೇರೆ ಮಲ್ಪುಂಡ ಬರೀ ಪುರ್ಲುದ ಕರೆಲ್ಲ ಮಲ್ಪರ ಸಾಧ್ಯತೆ ಇತ್ತನು ವಾ ಅವರ ಮಿತ್ಬಲೆ ನಾರು ಪಗಾರಿಯರೇ ನಾರು ಪಗಾರದ ಬಿಟ್ರೆ ತಯಾರು ಸರಿ ಒಂಚೂರು ಮಿತ್ಬಲೆ ಅವರ ಮಿತ್ಬಲೆ ಕೇಶವಣ್ಣ ಅವರ ಮಿತ್ಬಲೆ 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 ಒಂದೊಂದು ಸಾಲು ಮಲ್ಪಗ ಬಲೆ ಬಲೆ ರಡ್ಡ ಪಲ್ದ ಲೋಟಿಗೆ ಬಲೆ ಯರ್ಮಾಳ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ವರ ಒಂಜನ ನಂಬರ್ದಲ್ಲಿ ವಿಕ್ರಮ ಕರೀಟ್ ಆನೆಪಲ್ಲ ಅನುಗ್ರಹ ನಾಗೇಶ್ ಮಡಿವಾಳರನ್ನ ರಡ ನಂಬರ್ದಲ್ಲಿ ವಿಜಯ ಕರೀಟ್ ಸರಿ ಯರ್ಮಾಳ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ವರನ ಎ ಇರ್ಲಿಗೆ ವಿಕ್ರಮ ಕರೆ ಆನೆಪಲ್ಲ ಅನುಗ್ರಹ ನಾಗೇಶ್ ಮಡಿವಾಳರ ಬಿ ಇರ್ಲಿಗೆ ವಿಜಯ ಕರೆ ಇನ್ನು ಬೆರಿಕ್ ವಿಚಾರ ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರನ ಎ ಪದವು ಕಕ್ಕಿ ಬಿಟ್ಟು ವಸ್ತಲ ವೈಶಾಖ್ ವೈಭವ್ ಮಡಿವಾಳರನ್ನ ಬಿ ಇನ್ನು ಬೇರೆ ನಾವಿರ್ದಮಲ್ಲ ಮುಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರ್ಲ ಮಾಳ ಆನಂದ ನಿಲಯ ಜಯಂತಿ ಆನಂದ ಶೆಟ್ರಲ್ಲ ನಾರ್ಯ ಗೊತ್ತುಮಾಣಿ ಹರೀಶ್ ಶೆಟ್ರನ ಬಿ ಹೊಸಮಾರು ಸುರೇಶಿ ರತ್ನ ಸದಾಶಿವ ಶೆಟ್ರ್ ಪಿತ್ರೋಡಿ ಕಲಾಯಿ ಬೈಲ್ದಾಗಲ ಕಕ್ಕೆಪದ ಪೆರಂಗಾಲ್ ಬೋಳದ ಗುತ್ತು ಎ ಎರ್ಮಾಳ್ ತಯಾರಿ ಪಡಣ ರಡ್ಡು ಸಾಲದ ಬರಿಕೆ ನಾವಿರ್ದ ಮಲ್ಲೆರನ ಸಾಲು ನಾವಿರ್ದ ಮಲ್ಲೆರನ ಸಾಲದ ಬರಿಕೆ ಬಲ್ಲದ ಮಲ್ಲೆರ ರಡ್ಡು ಸಾಲು ಬಲ್ಲದ ಮಲ್ಲೆರ ರಡ್ಡು ಸಾಲದ ಬರಿಕೆ ನಾವಿರ್ದ ಇಲ್ಲಿರ್ಲಿನ ಸಾಲು ಇದು ಬರಿಕೆ ഒരു ദിന ബല്ലുത മല്ലറിന റെഡ് സാൽ ಎರ್ಮಾಳ ಮುಚ್ಚಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ವರನ ಏರ್ಲು ವಿಕ್ರಮ ಕರೆಕ್ಟ್ ಆನಪ್ಪಲ್ಲ ಅನುಗ್ರಹ ನಾಗೇಶ್ ಮಡಿವಾಳನ ಬಿ ಏರ್ಲು ವಿಜಯ ಕರೆಕ್ಟ್
ವಿಜಯ ಕರುತ್ತ ಆನಪ್ಪಲ್ಲ ಅನುಗ್ರಹ ನಾಗೇಶ್ ಮಡಿವಾಳರ್ನ ಬಿ ಇರ್ಲು 12:76 12:79.03. ಅಣ್ಣ ಬೆಳವಾಯಿ ಪೆರೋಡಿ ತಗಲ್ಬರಡು ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬಿಶೆಟ್ರೆ ಬಲ್ಲುದ ಇಲ್ಲಿರ್ಲನ ಬತ್ತಾರ ಮಿಜಾರು ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ 1 ನಂಬರ್ದಲ್ಲಿ ವಿಕ್ರಮ ಕರೀಟ್. ಪದವು ಕಕ್ಕೆ ಬೆಟ್ಟು ವತ್ಸಲ ವೈಶಕ್ ವೈಭವ ಮಡಿವಾಳರನ್ನ 2 ನಂಬರ್ದಲ್ಲಿ ವಿಜಯ ಕರೀಟ್. ಮಿಜಾರು ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರನ ಎ ಇರ್ಲು ವಿಕ್ರಮ ಕರೆಟ್. ಪದವು ಕಕ್ಕೆ ಬೆಟ್ಟು ವತ್ಸಲ ವೈಶಾಖ್ ವೈಭವ ಮಡಿವಾಳರನ್ನ ಬಿ ಇರ್ಲು ವಿಜಯ ಕರೆಟ್. ಅನ್ನ ನೆತ್ತಬೇಕ ನಾವರದ ಮಲ್ಲ ಸಾಲಾಗಲಿ ಮುಗ್ಗ ದೈಪಿಲದಗಲ ಮಾಳ ಆನಂದ ನೆಲೆದಗಲ ನಮ್ಮಲ್ಲಿ ಕರೆತಲ ಬಲೆ ಸರಿ ಉಲ್ಲೇರಲ್ಪ ಮುಗ್ಗ ದೈಪಿಲ ಮಾಳ ಆನಂದ ನಿಲಯ ನಾರ್ಯಗೊತ್ತು ಒಸ್ಮಾರು ಸೂರ್ಯಶ್ರೀ ಪಿತ್ರೋಡಿ ಕಲಾಯಿ ಬೈಲು ಕಕ್ಕೆಬದ ಪೆರಂಗಾಲ್ ಅನ್ನ ತಯಾರಿ ಪೋಡು. ನೇರ ಬಗರ್ಲಿ ಅನ್ನ ನಾವರದ ಮಲ್ಲ ಸಾಲಾಗಲಿ ಬಲೆ ಕರೆತಲ್ಲ ಬಲೆ ಎದುರಿಕೆ ನಾವಿರದ ಮಲ್ಲರನ ಸಾಲೆ ನಿತ್ತಬೇರಿಗೆ ನಾವರದ ಮಲ್ಲ ಸಾಲಾಗಲಿ ಬರೋಣ ವಿಜಯ ನಾವಿರದ ಮಲ್ಲರ ಎಡಮ ಸಾಲದ ಬೇರಿಕೆ ಬಲ್ಲದ ಮಲ್ಲರ 2 ಸಾಲೆ ಬಲ್ಲದ ಮಲ್ಲರ 2 ಸಾಲದ ಬೇರಿಕೆ ನಾವಿರದ ಎಲ್ಲಿರಲಿನ ಎಡಮ ಸಾಲೆ ಇದು ಬೇರಿಕೆ ಬಲ್ಲದ ಮಲ್ಲರನ ವರಿಂದ 2 ಸಾಲೆ ಇದು ಬೇರಿಕೆ ಬಲ್ಲದ ಎಲ್ಲಿರಲಿನ ಸಾಲ್ ಅಣ್ಣ ನಾವರದ ಮಲ್ಲ ಸಾಲಾಗಲಿ ಅಣ್ಣ ದಯದಿದ್ದು ಸಾಕಾರ ಕೊರಡು ನೆತ್ತ ಬೇರಿಕೆ ನಿಗ್ಲಿಗೆ ಸಾಲು ಮುಗ ದೈಪೇಲದಾಗಲ್ಲ ಮಾಳ ಆನಂದ ನಿಲಯದಾಗಲ್ಲ ಅಣ್ಣ ಬಲೆ ಕರೆತಲ್ಲ ಬಲೆ ಹಲೋ ಓ ನಾವಿರದ ಮಲ್ಲೆರು ಬರ್ತಾನ ಒಂದೇ ಪಾಲ್ದಾಗಲಿ ಬೈದ್ಯರು ನಾನು ಬರ್ತಿದ್ದೀರಿ ಅಣ್ಣ ಮುಗ್ಗ ದೈಪಿಲದಾಗಲ್ಲ ಮಾಳ ಆನಂದ ನಿಲಯದಾಗಲಿ
ಅಣ್ಣ ಮುಗ್ಗದ ಬೆಲೆ ತಗಲಿ ಬಲೆ ಮುಗ್ಗದ ಬೆಲೆ ತಗಲಿ ಬಲೆ ಮಾಳ ತಗಲಿ ಕರೆಕ್ಟ್ ಇಲ್ಲ ಅಣ್ಣ ಮುಗ್ಗದ ಬೆಲೆ ತಗಲಿ ಬರ್ತಾರೆ ಮಿಜಾರು ಹರಿಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟರನ್ನು ಒಂಜಿನ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ಪದವು ಕಕ್ಕೆ ಬಿಟ್ಟು ವತ್ಸಲ ವೈಶಾಖ್ ವೈಭವ್ ಮಂಡಿವಾಳರನ್ನು 2ನೇ ನಂಬರ್ದಲ್ಲಿ ವಿಜಯ ಕರೆಟ್ ವಿಕ್ರಮ ಕರೆತ್ತ ಮಿಜಾರು ಹರಿಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟರನ್ನು ಒಂಜಿನ ನಂಬರ್ದರ್ಲು 12:49 12:92 ಅಣ್ಣ ಬಲೆ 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 ಅಣ್ಣ ಬಲೆ ಮುಗ್ಗದ ಬೆಲೆ ತಗಲಿ ಬಲೆ ಗಂತ ಬಲೆ ಹಲೋ ಓ ನಾಡ್ದು ಮಲ್ಲ ಸಾಲದಾಗ್ಲಿ ಬರ್ತೀರಾ ಬರ್ತೀರಿ ಬಿರಿತ ಸಾಲಾಗ್ಲಿ ಉಳ್ಳೇ ಇರುತ್ತಾ ಮುಗ್ಗದ ಬೆಲೆ ಪ್ರಶಾಂತ್ ವೆಂಕಪ್ಪ ಪೂಜಾರನ 2ನೇ ನಂಬರ್ದಲ್ಲಿ ವಿಜಯ ಕರೇಟ್ ಮಾಳ ಆನಂದ ನಿಲಯ ಜಯಂತಿ ಆನಂದ ಶೆಟ್ಟರ್ನೆಲ್ಲೂ ವಿಕ್ರಮ ಕರೇಟ್ ನಿತಬೇಕ ನಾರ್ಯ ಗೊತ್ತು ಮಾಣಿ ಹರೀಶ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿಲ್ಲ ಹೊಸ್ಮಾರು ಸುರೇಶ್ ರತ್ನ ಸದಾಶಿವ ಶೆಟ್ಟರ್ನೆಲ್ಲೂ ತಾರವರು ಅಣ್ಣ ನಾರ್ಯ ಗೊತ್ತು ತಗಲ ಹೊಸ್ಮಾರದಾಗಲಿ ಒಳ್ಳೆ ಬಲೆ ಕರೆತಲ್ಲ ಬಲೆ ಹಲೋ ಓ ಭಾಗವಹಿಸಿನ 72 ಜೊತೆ ನಾವೆರ್ದ ಇಲ್ಲಿರ್ಲೇಡು 31 ಮನೆ ವರ್ಷದ ಉಪ್ಪಿನಂಗಡದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಕೂಟಾಡು 14 ಜೊತೆರ್ಲು ಕೂಟೋಡೋರಿದಾರಣ್ಣ ಪ್ರೀ ಕ್ವಾರ್ಟರ್ ಫೈನಲ್ ದ ಸಾಲು ನಿರ್ಣಯ ಮಲ್ಪರ್ಲ ಕರೆ ನಿರ್ಣಯ ಮಲ್ಪರ್ಲ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ರು ಉಳಿಪಾಡಿ ಪುಲ್ಲೋಡಿ ಬಿಡು ಉದಯ್ ಶೆಟ್ರು ಪದವು ಕಕ್ಕಿ ಬಿಟ್ಟು ವತ್ಸಲ ವೈಶಾಖ್ ವೈಭವ್ ಮಡಿವಾಲರ್ನ ಏರ್ಲನ್ ಬರ್ಬಾದೆ ಪದವು ಕಕ್ಕಿ ಬಿಡ್ದಾಗ್ಲಿ ಮುಡಾರ್ ಹಚ್ಚೊಟ್ಟು ಫ್ಲೋರಾಣಿ ಮಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸರ್ನ ಏರ್ಲನ್ ಬರ್ಬಾದೆ ಮುಡಾರ್ ಹಚ್ಚೊಟ್ಟು ಫ್ಲೋರಾಣಿ ಮಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸರ್ ಸಾಣೂರು ಸೇನರ ಬಿಟ್ಟು ತ್ರಿಶಾಲ ಜಗದೀಶ್ ಪೂಜಾರ್ ವಿಟ್ಲ ಬರಪಾದೆ ರಮೇಶ್ ಗೌಡರೇ ನಿಟ್ಟ ಬರಪಾಡಿ ಸುರೇಶ್ ಕೋಟ್ಯಾನ್ರೆ ಮಿಜಾರ್ ಹರಿಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರ್ನ ಬಿ ಮಿಜಾರ್ ಹರಿಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರ್ನ ಏರ್ಲನ ಬರಬಾದೆ ಮಿಜಾರ್ ಹರಿಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ರೆ ಬೆಳವಳ್ಳಿ ಅಜ್ಜರಮನೆ ಶೇಖರ್ ಶೆಟ್ರೆ ಅನಂತಾಡಿ ಬಾಕಿಲ ಗೊತ್ತು ಹವ್ಯನ್ಸ್ ಗಿರಿಯಪ್ಪ ಪೂಜಾರ್ರೆ ತಣ್ಣೀರ್ ಪಂತ ಕುತ್ಕೊಳ್ಳಿ ಶಿವರಾಯ ಸಾಲ್ಯಾನ್ರೆ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ರನ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ರನ ಬಿ ಏರ್ಲನ ಬರವಾದೆ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ರೆ ಶ್ರೀ ಶಂಕರ ಮೂಡುಪೇರಾರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರ್ ಆನೆಪ್ಪಲ್ಲ ಅನುಗ್ರಹ ನಾಗೇಶ್ ಮಡಿವಾಳೆರ್ ಬರ್ಪಾರ ನಾ ಬೆರ್ದ ಎಲ್ಲಿರ್ಲನ ಪ್ರೀ ಕ್ವಾರ್ಟರ್ ಫೈನಲ್ ದ ಸಾಲು ನಿರ್ಣಯ ಮಲ್ಪರ್ಲ ಕರೆ ನಿರ್ಣಯ ಮಲ್ಪರ್ಲ ಬರಡು ಸೂರಾಲ್ ಪ್ರದೀಪ್ ಈ ತರಕ್ಕೆ ಬರೋಡು ಹಲೋ ಭಾಗವಹಿಸಿನ 15 ಜೊತೆ ಬಲ್ಲುದ ಎಲ್ಲಿರ್ಲಿಡೆ ಎಡಮ ಜೊತೆ ಕೂಟೋಡಿದಾರಣ್ಣ ಕ್ವಾರ್ಟರ್ ಫೈನಲ್ ದ ಸಾಲು ಎಂಚ ಬೆಳವಾಯಿಪ್ಪರವಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬೀಶರ್ನ ಒಂಜಿನ ನಂಬರ್ ದರ್ಲೆಗಿಲ್ಲ ಬೆಳ್ಳಿಪ್ಪಾಡಿ ಕೊಡಪಟ್ಟೆ ಶ್ರೀಮತಿ ಸುಮಿತ್ರಾ ಸುರೇಶ್ ಆಚಾರ್ಯಗಿಲ್ಲ ವಿಜಯಕರೆ ಬೆಳ್ಳಿಪ್ಪಾಡಿಗೆ ವಿಕ್ರಮಕರೆ ಬೆಳವಾಯಿ ಹೇಗೆ 80 ಬಡಗಬೆಟ್ಟಗಲ್ಲ ಪಾಪು ಶ್ರೀಕಾ ಸಂದೀಪ್ ಶೆಟ್ರನ ಒಂಜಿನ ನಂಬರ್ ದರ್ಲೆಗಿಲ್ಲ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ರನ 2ನೇ ನಂಬರ್ ದರ್ಲೆಗಿಲ್ಲ ವಿಜಯಕರೆ 80 ಬಡಗಬೆಟ್ಟು ಹೇಗೆ ವಿಕ್ರಮಕರೆ ಮಾಳಕಲ್ಲೇರಿ ಬಿ ಇರ್ಲೆಗೆ
ಬೊಮ್ಮರಬೆಟ್ಟು ಬಾಂಧವರನ್ನ 2ನೇ ನಂಬರ್ ಇರಲಿಲ್ಲ ಬೆಳಿಯೂರು ತೋಟ ಚಿರಾಗ್ ನಿಖಿಲ್ ನಾಯ್ಕರಿಗಿಲ್ಲ ವಿಜಯಕರೆ ಬೆಳಿಯೂರು ತೋಟಕ್ಕೆ ವಿಕ್ರಮಕರೆ ಬೊಮ್ಮರಬೆಟ್ಟು ತಗಲಿಗೆ ಬೆಳುವಾಯಿ ಪರವಾಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ರ 2ನೇ ನಂಬರ್ ಇರಲಿಲ್ಲ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ರನ್ನ 2ನೇ ನಂಬರ್ ಇರಲಿಲ್ಲ ವಿಜಯಕರೆ 80 ಬಡಗಬೆಟ್ಟು ಬೀಗ್ ವಿಕ್ರಮಕರೆ ಬೆಳುವಾಯಿ ಪೆರೋಡಿ ಬಿ ಇರ್ಲೆಗ್ ಬಲ್ಲುದ ಮಲ್ಲಿರ್ಲಿನ ಸಾಲ್ದ ಬೆರಿಕ್ ಬಲ್ಲುದ ಎಲ್ಲಿರ್ಲಿನ ಸಾಲ್ ரெண்டு பதக்கல நேர பகரಲಿ ಮುಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರನ 2ರ ನಂಬರ್ದಲ್ಲಿ ವಿಜಯ ಕರೇಟ್ ಮಾಳ ಆನಂದ ನಿಲಯ ಜಯಂತಿ ಆನಂದ ಶೆಟ್ಟರ್ನೆಲ್ಲೂ ವಿಕ್ರಮ ಕರೇಟ್ ಅಣ್ಣ ಸೂರಾಲ ಪ್ರದೀಪ್ ಓಲರು ಅಣ್ಣ ಸೂರಾಲ ಗುಂಡಿ ಬಯಲು ಪ್ರದೀಪ್ ನಾಯ್ಕರು ಸಾಲ್ದಿರ್ಲು ಕರೆಕ್ಟುಲ್ಲ ಇರು ಓಲರು ಅಣ್ಣ ಸೂರಾಲ ಗುಂಡಿ ಬಯಲು ಪ್ರದೀಪ್ ನಾಯ್ಕರು ನೀವು ಎಲ್ಲಿದ್ದೀರಿ ಅಣ್ಣ ಸೂರಾಲ್ ಪ್ರದೀಪ್ ಹಲೋ ಓ ಬೋ ಬೋ ಸುಧಾನ ಕರೆಕ್ಟ್ ಇರ್ಲು ಬತ್ತ ಬಾರಿ ಬರ್ತಾವ ನಿತ್ಯ ಗಿಡ ಉಣ್ಣ ಕಾಪನ ವೇಟ ಅನ್ನತಿ ನಮ್ಮಡೆ ಎಲ್ಲ ಇತ್ತಂದ ಆತು ನಮ್ಮಡೆ ಏರಿ ಹಲೋ ಓ ಜನ ಬೋಡ ಗಿಡಪರ ಜನ ಬೋಡ ಓ ಜನ ಬೋಡ ನಾನು ಅರ್ಜೆಂಟ್ ಉಂಡ ಪನಡೆ ಅಣ್ಣ ಸೂರಾಲ ಗುಂಡಿ ಬಯಲು ಪ್ರದೀಪ್ ನಾಯ್ಕರಿ ದಾನಾಗೆ ದಾಯಿಗೆ ಸಾಲದೆಲ್ಲೂ ಕರೆಕ್ಟ್ ಇಲ್ಲ ಈತ ತಡಮ ಬರೋಂಡ ಅದೇ ಅರ್ಧ ಮುಟ್ಟ ಪಾರಲಿ ಬೊಕ್ಕಾಗ್ಲಿ ಇರ್ಲು ಪಾರ ಬತ್ತಾಡ ದಾದ ಕತೆ ಒಂಜಿ ಸರ್ತಿ ಲೆತ್ತದ 2ನೇ ಸರ್ತಿ ಲೆಪ್ಪನಾಗೆ ಎಂಗ್ಳು ಕರೆತೊಲೆ ಬತ್ತಿಯರು ಗಿಡ ನಿತ್ತ ಪಿದ ಹಿಡ್ದೆ ಕಚ್ಚೆ ಪಾಡ್ದು ಉಪ್ಪಿನಂಗಡದ ಕಮಲಡ ಗಿಡದ ಬಹುಮಾನ ಮಲ್ತನ ದಿನಕ್ಕುಲಿತ್ತ ಕತೆ ಎರ್ಲು ಕರೆಕ್ ಬತ್ತದು ಜನ ಬರ್ಬಿಜೇರ ಮಾಡ ದಾದ ಕತೆ ಅನ್ನ ನಮ್ಮ ಎರ್ಲು ಕರೆಕ್ಟ್ ಇಪ್ಪನಾಗ ನಮ್ಮನ್ನ ಕಾಪಲೆಕಾರ ಬಲ್ಲಿ ದುಮ್ಮು ಮತ್ತೆ ಇಂಚೆ ಕತೆ ಇತ್ತನ ಗೊತ್ತನ ಸುದೀಪರೆ ಓ ಕರೆಕ್ ಬರ್ನಾಗ ತಾಂಡ ಬೊಕ್ಕೋರಿ ಗಿಡ ದಾಂಡ್ ನಮ್ಮ ಬರ್ನಾಗ ಬೊಕ್ಕೊಂದ್ ಜನ ರೆಡಿ ಇಪ್ಪಿರಲ್ಪ ಹಾ ಇತ್ತೆ ಒರಿಯಾಗಿ ಈತ ಹೊರತು ಕಾಪನ ಪರಿಸ್ಥಿತಿ ಅವಡು ಆಯ್ನಿ ಬರೋಡು ಅದೇ ಬರ್ಮನಾರ ಬತ್ತಿರ ರವಕ್ಕ ಕಚ್ಚ ಬಾಡುತ್ತೆ ಕಚ್ಚೆಲ್ಲ ಬರ್ತಾರ ಅವು ಪನ್ನೋಡತ್ತಿ ಪ್ರತಿ ಒಂಜಿಲ್ಲ ಪನ್ನೋಡು ಮಾತ ಈ ಮೊಬೈಲ್ದ ಪ್ರಭಾವಲು ಅಂದ ಮೊಬೈಲ್ ಬತ್ತೊಕ್ಕ ಜನಕ್ಕಲ್ನ ಅರ್ಧ ನೆನಪು ಶಕ್ತಿ ಕಮ್ಮಿ ಆತನ
ಏತಾ ಪುರ್ತುಗಳು ಎತ್ತಂದಲಗಲಿ ಕೂಡ ಮದತ್ತು ಬೋಂಡು ಆಯನ ಮೊಬೈಲ್ದ ನಂಬರ್ಲ ಸರಿ ಪನೋಡ ಕೂಡ ಮೊಬೈಲ್ ತೂದೇ ಪನ್ನ ದಿನಕ್ಕೂ ಬರ್ತದ ದುಂಬು ಲ್ಯಾಂಡ್ಲೈನ್ ಫೋನ್ ಇಪ್ಪನ ಕೊಂಚ 10-20 ಫೋನ್ ಮೊಬೈಲ್ ನಂಬರ್ ಆಡು ಲ್ಯಾಂಡ್ಲೈನ್ ನಂಬರ್ ನೆನಪಿತ್ತನು ಕುಲ್ಲುದ ನಡಿಗೆ ರಿಂಗ್ ಹಾಕಿದ ಫೋನ್ ಮಲ್ ತೊಂದಿತ್ತನ ದಿನ ಇತ್ತಂಡು ಇನಿ ನಾಡ್ದು ಆಯನ ಪುದರ್ ನಾಡ್ದು ಎಡ್ರಾಸ್ ನಾಡ್ದು ನಂಬರ್ ದೆಪ್ಪುನ ಪರಿಸ್ಥಿತಿ ಬತ್ತಂಡು ಒರೇ ಮುಜಿ ಮುಜಿ ನಂಬರ್ ಆತಂಡೆ ಕೂಡ ಕೆಲವು ಫೋನ್ ಮಲ್ಪನಾಗ ಇರ್ ದಾನೆ ಫೋನ್ ದೆಪ್ಪುಜಾರೆ ಅವು ಎನ್ನ ಬೊಕ್ಕೊಂಜಿ ನಂಬರ್ ಇರ್ ಮಲ್ ದೊಡ ಒಂದು ಕೊಂಜಿ ನಂಬರ್ ಇಲ್ಲ ದೀದ ಬಾರ ಕೊಂಜಿ ನಂಬರ್ ಬಾರ ಈಗ ಕಚ್ಚೆ ಪಾಡೀರಾ ಪಡೋಂದುಲ್ಲೇರು ಅಂದ ನನ್ನೈತೆ ಪರಿಸ್ಥಿತಿ ಓಡೆ ಮಟ್ಟದಂದ್ರೆ ಪೂರಾ ಕೈಟ ಒಂದಿತ್ತನ ಬೇಲೆ ಪೂರ JCB ಮೆಷಿನರಿ ಬರ್ತದಂಡೆ ಉಣಸು ಮಲ್ಪರೊಂಜಿ ಮಾತ್ರ ನಂಗೆ ಬೇಲೆ ಬುಂಡ ಬೊಕ್ಕದ ಪೂರ ಮೆಷಿನರಿ ಎಡಾಬಂಡು ಕಾರು ಬೈಕ್ ಜಾಲಿಗೆ ಬರಬಂಡು ಮುಟ್ಟು ತೀರ್ಥ ಜತ್ತನ್ನ ಬೈಕ್ ತಿರುಗು ನಂಚಿನ ದಿನ ಬರ್ತದಂಡೆ 2-10 ಕಿಲೋಮೀಟರ್ ದೂರ ಬೋದು ಕಂಬಳಡಿ ಏರು ಗಿಡದು ಬಂಜಾರ ಉಣಸು ಮಲ್ದನ ದಿನ ಇತ್ತಂಡೆ ಇನಿ ಬಂಜಾರ ಉಣಸು ಮಲ್ತದ ಮಾರ್ಗೋಡು ನಡತಂದು ಬೋಬು ನಂಚಿನ ದಿನಕ್ಕೂ ನಮ್ಮ ಬತ್ತದ ಪುಣ್ಯ ಜೀರ್ಣ ಅವರ ನಡಪನ ದಿನ ಇನಿತ್ತ ಬಡವುಗೂ ನಡತನಂಚಿನ ದಿನ ದುಂಬುದ ಅದಾ ಅತೆ ಕಚ್ಚೆ ಬಾಡಿರತ್ತ ಕಚ್ಚ ಒಂಚೂರು ಬಾಕಿಂಡು ಕಚ್ಚ ಬರ್ದಾಂಡು ಮುಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪುಷಾರ ರಡ್ಡ ನಂಬರ್ದಲ್ಲಿ ವಿಜಯ ಕರೆಟ್ಟೆ ಮಾಳ ಆನಂದ ನಿಲಯ ಜಯಂತಿ ಆನಂದ ಶೆಟ್ಟರ್ನಲ್ಲಿ ವಿಕ್ರಮ ಕರೆಟ್ಟೆ ವಿಕ್ರಮ ಕರೆ ಮಾಳ ಆನಂದ ನಿಲಯ ಜಯಂತಿ ಆನಂದ ಶೆಟ್ಟರ್ ನಾವರ್ದ ಮಲ್ಲರ್ಲಿಗೆ ವಿಜಯ ಕರೆ ಮುಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪುಷಾರನ ರಡ್ನೇ ನಂಬರ್ದ ನಾಯರ್ದ ಮಲ್ಲರ್ಲಿಗೆ ರೆಡಿಯಾರೆ ನಾರು ಪ್ರಭಾಕರ್ ಬಲೆ ಪಿರಬಲ್ ನಟ ಪಿರಬಲ್ ಬಲೆ ಒಟ್ಟಿಗೆ ಬರೋಡು ಬಿಡ್ರಬಹುದು ಬಲೆ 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 ಬಿಡ್ರಿ ನಟ ಬಾಲಕ ಬಿಡ್ರಿ ಮುಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರ್ನ ರಡ ನಂಬರ್ದಲ್ಲಿ ವಿಜಯ ಕರೆಟ್ ಮಾಳ ಆನಂದನ ಜಯಂತಿ ಆನಂದ ಶೆಟ್ಟರ್ನಲ್ಲೂ ವಿಕ್ರಮ ಕರೆಟ್ ಉಂತಲೆ ಏರು ನಡಪ್ಪ ಹೊಡ್ತೀನಿ ನಿಂಗೆ ಉಂತಲೆ ಚೂರು ಗಟ್ಟಿ ಮಲ್ಪಲಿ
ಹಲೋ ಓ ದಾನೆ ಪೊರ್ತು ಸುಮಾರು ಆಯ್ತಾ ಈತ ಬಿಡ್ರಿ ಬಲೆ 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 ವಿಕ್ರಮ ಕರೆಟ್ ಮಾಳ ಆನಂದ ನಿಲಯ ಜಯಂತಿ ಆನಂದ ಶೆಟ್ಟರ್ನೇರ್ಲು ವಿಜಯ ಕರೆಟ್ ಮೊಗ್ಗದ ಐಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರನ 2ನೇ ನಂಬರ್ದೇರ್ಲು ಮಾಳ ಆನಂದ ನಿಲಯದಕ್ಕಲು ವಿಕ್ರಮ ಕರೆಟ್ ಮೊಗ್ಗದ ಐಪಿಲ ಬಿ ವಿಜಯ ಕರೆಟ್ ವಿಕ್ರಮ ಕರೆತ್ತ ಮಾಳ ಆನಂದ ನಿಲಯ ಜಯಂತಿ ಆನಂದ ಶೆಟ್ಟರ್ನೇರ್ಲು 12-18 12-36 ನಾರ್ಯಗೊತ್ತುಮಾಣಿ ಹರೀಶ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿ ವಿಜಯ ಕರೆಟ್ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನೆಲ್ಲೂ ವಿಕ್ರಮ ಕರೆಟ್ ಅನಂತ ವಿರುದ್ಧ ಸಾಲದಾಗಲಿ ಪಿತ್ರೋಡಿ ಕಲಾಯಿ ಬಯಲ್ದಾಗಲ ಕಕ್ಕೆ ಪದ ಪೆರಂಗಾಲ್ದಾಗಲಿ ಬಲಿ ಕರಿತಿಲ್ಲ ಬಲಿ ತಗೊಂಡು 2 ಪದಗಳ ನೇರ ಬಗರ್ಲಿ ಅಣ್ಣ ಪೆತ್ರೋಡಿ ಕಲಾಯಿ ಬಯಲ್ದಾಗಲ ಕಕ್ಕೆ ಪದ ಪೆರಂಗಾಲ್ದಾಗಲಿ ಬಲೆ ಕರಿತಿಲ್ಲ ಬಲೆ ವಿಕ್ರಮ ಕರೆಟುಲ್ಲೇರು ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನೇರ್ಲು ವಿಜಯಕರ ನಾರ್ಯಗೊತ್ತುಮಾಣಿ ಹರೀಶ್ ಶೆಟ್ಟರ್ನ 2ನೇ ನಂಬರ್ದೇರ್ಲು ನನ್ನ ಬೆರೀಕ್ ಪಿತ್ರೋಡಿ ಕಲಾಯಿ ಬೈಲ್ದಕ್ಕುಲ್ಲ ಕಕ್ಕೆ ಪದ ಪೆರಂಗಾಲ್ದಕ್ಕುಲ್ಲ ತಯಾರಾವಡು ತಗೊಂಡು ಬೆರಬಲೆ ಒಟ್ಟಿಗೆ ಬಲೆ ನಾರ್ಯಗೊತ್ತುಮಾಣಿ ಹರೀಶ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿ ವಿಜಯ ಕರೆಟ್ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನೆಲ್ಲೂ ವಿಕ್ರಮ ಕರೆಟ್ ತಗೊಂಡು ಬಲೆ 2 ಪದಗಳ ಬಲೆ ಒಟ್ಟಿಗೆ ಬಲೆ ಬಿಡ್ರಿ ಬಲೆ
ಬಲೆ ಬಲೆ ಅಣ್ಣ ರಡ್ಡ ಬಾಲಕಲು ಬಲೆ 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 ಬುಡ್ರನೆ ರಡ್ಡ ಬಾಲಕಲು ಬುಡ್ರನೆ ನಾರ್ಯ ಗೊತ್ತಮಾಣೆ ಹರೀಶ್ ಶೆಟ್ಟರ್ನ ರಡ್ಡ ನಂಬರ್ದಲ್ಲೂ ವಿಜಯ ಕರೆಕ್ಟ್ ಹೊಸ್ಮಾರು ಸೂರೇಶ್ ರತ್ನ ಸದಾಶಿವ ಶೆಟ್ಟರ್ನಲ್ಲೂ ವಿಕ್ರಮ ಕರೆಕ್ಟ್ ಅಣ್ಣ ನೆತ್ತೆ ಬೆರಿತ ಸಾಲದಾಗಲಿ ಕಕ್ಕೆ ಬದವ ಪೆರಂಗಾಲ್ದಾಗಲಿ ಪಿತ್ರೋಡಿ ಕಲಾಯಿ ಬಯಲ್ದಾಗಲಿ ಬಲೆ ಕರೆಯುತ್ತಲ್ಲ ಬಲೆ ಬುಡ್ಡಕ್ಕೆ ಬರ್ಪನ್ನ ಬುಡ್ರನೆ ಬರೋ ಸಂದರ್ಭ ಬಲೆ ಬಲೆ ರಡ್ಡ ಬಾಲ್ದಾಗಲ್ಲ ಬಲೆ ಒಟ್ಟಿಗೆ ಬಲೆ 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 ರಡ್ಡ ಬಾಲ್ದಾಗಲ್ಲ ಬಲೆ ಬುಡ್ರನೆ ಬಲೆ
ಹಲೋ ಓ ಸುಧಾನ್ ಒಂದು ಸಾಲ್ ತಡ ಒಂದುಂಡ ಒಂತೆತ್ತು ಒಂದು ದಾದ ಕತೆ ನಾಳೆಲ್ಲ ಈತ ಬರ್ಲು ಅಂತ ಒಂದು ದಾಯಿಗೆ ತಡ ಬಿಡೋದು ಅರ್ಥ ಜೊತೆ ದಾದ ಅರ್ಥ ಯಾನೈಕ್ ಮನಿ ಪಂದ ಗುಲ್ಲುದನು ಐಕೆ ನಮ್ಮಲ ಮನಿ ಬಂದ ಗುಲ್ಲು ತೂಕ ಏತ್ ಬರ್ತು ಬಿಡ್ಪೇರು ಅಕ್ಲೆಗೆ ಬುಡ್ದು ಬುಡ್ಕ ఒక దాదంత పనుపును మారారు ಬುಡ್ರನ್ನೇ ಬರ್ಪೇರಾ ಬುಡ್ರಂದು ಎಕಡು ಇದಕ್ಕೋ ಪ್ರಯತ್ನ ನೋಡಲಿರು ಎರ್ಲು ಪುರ ಬಾರಿ ಪೊರ್ಲು ಉಂಟು ಸುಧಾನ ಅವು ದಾಲ ಸಮಸ್ಯೆ ಇಜ್ಜಿ ಮುಗದಾನೆ ಎದುರೆದುರು ಬೋಡೆ ಪಿರಮಲ್ ಪೆರ ಇಜ್ಜಿ ಇನ್ ಮಲ್ಪಲೇತಾ ಅಣ್ಣ ಒಂದು ವಾಲಂಟಿಯರ್ ಬಲೆ ಹಲೋ ಓ ಚಂಡ ಆಯ್ಜಿ ಸುದೀಪರೆಂದು ಒಂದು ದಾದ ಮಲ್ಪನ ಮಲ್ಲೆಗೆ ಸುಧಾನ
ಫಿರಬಲಿ ಅಟಕ್ಕೆ ಆಪೋಜಿಟ್ ಫಿರಬಲಿ. ಹಲೋ ಓ ಆ ಪಿರ ಎದುರು ಮಲ್ಪನ ಬೇಲೆ ಬುಡ್ಚಿ ಎದುರು ಬತ್ತನ ಬೊಕ್ಕ ಪಿರಪಾಯ ರಜ್ಜಿನ್ ಮಲ್ಪಲೆ ಒಂದೊಂಜಿ ದಾದ ಕತೆ ಸುಧಾನ ಕರೆಕ್ಕೆ ಬತ್ತದು ಪೊರ್ತೆ ತಾನು ಮಗಳು ಅಂದೆ ಅರ್ಧ ಗಂಟೆ ಒಂಜಂಜಿ ಸಾಲು ಗಾಂದಾಂಡ ಒಂದಿತ್ತೆ ಏರೆಗೆ ಅಪವಾದ ಪಣ್ಣು ಮಲ್ಲೆ ನಾಲೆರ್ಲ ಬಾರಿ ಪೊರ್ಲು ಉಂಟು ಸುಧಾನ ಅದೇ ಎರ್ಲೇನು ಬತ್ತು ನಾಗಲ ಬಾರಿ ಎಕ್ಸ್ಪೀರಿಯನ್ಸ್ ಅಗಲ ಪುದರೊಂಜಿ ವಾರ್ಲೆಪ್ಲೆಗೆ ಏರ್ಲ ಅವಡವು ಮಾತಾಡಗ್ಲ ಗೊತ್ತಾವಡತ್ತ ಅದಲ್ಲ ಹೊಸಾತ್ ಎರಡು ಪತ್ತು ನಾಗಲಿಂದ ಆಗಲೇ ಕೊಂಚ ಅಂದಾಜಿ ಜಿನ್ ಬನೊಳ್ಳಿ ನಾರಿಯ ಗೊತ್ತು ತಕ್ಲು ವಿಜಯ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ಹೊಸ್ಮಾರ್ ಸೂರ್ಯಶ್ರೀ ದಕ್ಲು ಹೊಸ್ಮಾರ್ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟನರ್ಲು ವಿಕ್ರಮ ಕರೆಕ್ಟ್ ನಾರೇಗೊತ್ತು ಮಾಣಿ ಹರೀಶ್ ಶೆಟ್ಟನ 2 ನಂಬರ್ದಲ್ಲೂ ವಿಜಯ ಕರೆಕ್ಟ್ ವಿಜಯ ಕರೆತ್ತ ನಾರೇಗೊತ್ತು ಮಾಣಿ ಹರೀಶ್ ಶೆಟ್ಟನ 2 ನಂಬರ್ದಲ್ಲೂ ನಾರಿಯ ಗೊತ್ತು ಮಾಣಿ ಹರೀಶ್ ಶೆಟ್ಟನ 2 ನಂಬರ್ದರ್ಲು 12:53 14:72 ಪಿತ್ರೋಡಿ ಕಲಾಯ ಬಯಲು ಚೇತನ್ ಸುವರ್ಣ 1 ನಂಬರ್ದಲ್ಲೂ ವಿಕ್ರಮ ಕರೇಟ್ ಕಕ್ಕೆಪದವು ಪೆರಂಗಾಲು ಬಾಬು ತನ್ಯಪ್ಪ ಗೌಡ್ರನಲ್ಲೂ ವಿಜಯ ಕರೆ ಕಕ್ಕೆಪದವು ಪೆರಂಗಾಲು ಬಾಬು ತನ್ಯಪ್ಪ ಗೌಡ್ರನ ನಾಮರದ ಮಲ್ಲರ್ಲೆಗೆ ವಿಕ್ರಮ ಕರೆ ಪಿತ್ರೋಡಿ ಕಲಾಯ ಬಯಲು ಚೇತನ್ ಸುವರ್ಣ 1 ನಂಬರ್ದ ನಾಮರದ ಮಲ್ಲರ್ಲೆಗೆ ಅಲ್ಲ ನಿತ್ಯ ಬೆರಿದ ಸಾಲಕ್ಕೆ ಬೋಳದ ಗೊತ್ತದಾಗಲ್ಲ ಎರ್ಮಾಳದಾಗಲ್ಲ ತಯಾರವಳು ಏನ್ ಬರ್ತಾರೆ ಪಿತ್ರೋಡಿ ಕಲಾಯ ಬಯಲು ಚೇತನ್ ಸುವರ್ಣ 1 ನಂಬರ್ದಲ್ಲಿ ವಿಕ್ರಮ ಕರೇಟ್ ಕಕ್ಕೆಪದವು ಪೆರಂಗಾಲು ಬಾಬು ತನ್ಯಪ್ಪ ಗೌಡ್ರನಲ್ಲೂ ವಿಜಯ ಕರೇಟ್ ನಾಯರ್ ಪಕರ್ ತಾಂಡ ನಾರು ಒಂಜಿ ಪಾಲ್ದಾಗಲು ಪಗರಿಯರು ನಾಡೆ ಕೊಂಚ 10 ಜನ ಕಡ ಪುಡ್ದೈತೆ ಒಡಿ ಇಡೀಗ ಆ ತರಕ್ಕೆ ಕಂಬಳ ವ್ಯವಸ್ಥೆ ದಕ್ಲು ನೇರ ಪಕರ್ಲಿ
ಕಕ್ಕೆಪೆದ ಪೆರಂಗಾಲ್ ಬಾಬು ತನಿಯಪ್ಪ ಗೌಡ್ರನೆರ್ಲು ವಿಜಯ ಕರೆಟ್ ವಿಕ್ರಮ ಕರೆಟ್ ಪಿತ್ರೋಡಿ ಕಲಾಯಿಬಲು ಚೇತನ್ ಸುವರ್ಣರ್ನ ಒಂಜಿನ ನಂಬರ್ದೆರ್ಲು ನಾಯರ್ ಪಕರಿಯರ ಹಾಂ ನೇರ ಪಕರಿಯರು ರೆಡ್ ಬಾಲ್ ದಕ್ಕುಲ್ಲ ರೆಡ್ ಬಾಲ್ ದಕ್ಕಲ್ಲ ನೇರ ಪಕರಿಯರು ಹಾಂ ತಗೊಂಡ ಬಲೆ ಬಲೆ ಒಟ್ಟಿಗೆ ಬಲೆ ಭಾರಿ ಪೊರ್ಲುಕೇನು ಬಾ ಎರ್ಲು ಓ ಎರ್ಲು ಭಾರಿ ಪೊರ್ಲು ಉಂಟು ಬಾ ಎರ್ಲು ಪುರ ಬಾರಿ ಪೊರ್ಲು ಒತ್ತು ಸುಧಾನ ಒಂಜಿ ನಾಲ್ ಜಾತಿ ಎರ್ಲು ಉಂಟು ಜನ್ಪನೊಳ್ಳಿ ಅಂದ ಮಾತು ಎರ್ಲ ಬಾರಿ ಪೊರ್ಲು ಒತ್ತು ಬಾ ಅತ್ತೆ ದಾಯಿಗೆ ತಡಮಲ್ ಪೇರು ಒಂಜಿ ಅರ್ಥ ಜೊತೆ ತಗೊಂಡ ಬಲೆ ಪಿತ್ರೋಡೆ ಕಲಾಯ ಬಯಲು ಚೇತನ್ ಸುವರ್ಣರ್ನ ಮುಂಜಿನ ನಂಬರ್ದಲ್ಲಿ ವಿಕ್ರಮ ಕರೀಟ್ ಕಕ್ಕೆಪದ ಪೆರಂಗಾಲು ಬಾಬು ತಾನಿಯಪ್ಪ ಗೌಡ್ರನೆಲ್ಲು ವಿಜಯ ಕರೀಟ್ ಈ ಸಾಲದ ಬೆರಿಕೆ ಬೋಳದ ಗೊತ್ತು ಸತೀಶ್ ಶೆಟ್ನ ಮುಂಜಿನ ನಂಬರ್ದಲ್ಲ ಎರ್ಮಾಳ್ ರೋಹಿತ್ ಹೆಗಡೆಲ್ಲ ತಯಾರಾವಡು అయితే ಬೆರಿಕೆ ಬೋಳದ ಗೊತ್ತು ಸತೀಶ್ ಶೆಟ್ನ ರಡ ನಂಬರ್ದಲ್ಲ ಕೊಕ್ಕಡ ಎಳ್ಳು ಗದ್ದೆ ದೀಪಾ ಸುರೇಶ್ ಎಲ್ಲ ತಯಾರಾವಡು ಬಲೆ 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 ಬಿಡ್ರಿ ಬಲೆ ಹಣ ಬಲೆ ಆಗಲು ಊತದ್ರ ಬಲೆ ಉಂತಲ್ಲ ಬಲೆ ಆಗಲು ಊತದ್ರ ಬಲೆ ಬಿಡ್ರಿ ಬಿಡ್ರಿ ನಟ ಬಾದಗಳು ಬಿಡ್ರಿ ಬಿರಬಲೆ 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 ಕಂಡ ರಡ್ಡು ಪಾಲ್ದಾಗಲ್ಲ ಉಂತಾರ ಉಂತಾವಡು ಒಂಚೂರು ಸಾಕಾರ ಕೊರೋಡು ತಡಮಲ ಬರಬಲ್ಲಿ ಬಲೆ ಪಿತ್ರೋಡೆ ಕಲಾಯಿ ಬೇಲು ಚೇತನ್ ಸುವರ್ಣರ್ನ ಮುಂಜಿನ ನಂಬರ್ದಲ್ಲಿ ವಿಕ್ರಮ ಕರೀಟ್ ಕಕ್ಕೆಪದ ಪೆರಂಗಾಲು ಬಾಬು ತಾನಿಯಪ್ಪ ಗೌಡ್ರನೆಲ್ಲು ವಿಜಯ ಕರೀಟ್ ಬಲೆ ಬಲೆ ಇಲ್ಲ ತಾನೆ ಬಲೆ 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 ಅಂಚ ಮಾತನ್ನ ಒಂಜಿ ಪಾಲಕಲು ಎದುರು ಬರ್ನ ಒಂಜಿ ಬೊಕ್ಕೊಂಜಿ ಪಾಲಕಲು ಪಿರ ಬರ್ನ ಒಟ್ಟಿಗೆ ಬರೋಡು ಒಟ್ಟ ಪಾಲಕಲು ಒಟ್ಟಿಗೆ ಬಲೆ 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 ಲೆತ್ತೋನಿ ಬಲೆ
ಬಿಡ್ಪೇರ ಓ ಬಿಡ್ಪೇರ ಬುಡ್ರನಿಂದ ಬರೋದಿಲ್ಲ ಇದು ಹಾಂ ನಡಪ್ಪಾಡ್ಜಿ ಉಂತ ಸರಿ ಮಲ್ಪಲೆ ನಡಪ್ಪ ಹೊಡ್ಜಿ ನಡೊಂಜಿ ರಡ್ಡ ಪಾಲ್ದಾಗಲ ಉಂತಾರ ಪನ್ನಲ್ಪ ಉಂತಲೆ ದಾಯಗೆ ದುಮ್ಮು ದುಮ್ಮು ನಡಪ ಬನು ರಡ್ಡ ಪಾಲ್ದಾಗಲ ಗಂತ್ರ ಉಂತಲೆ ಬಲೆ ಬಲೆ ಎಲ್ಲ ಬಲೆ ರಡ್ಡ ಪಾಲ್ದಾಗಲ ಬಲೆ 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 ಲೆತ್ತೋನಿ ಬಲೆ ತುಕ ಫಿರಬಲೆ ರಡ್ಡ ಬಾಲ್ದಾಗಲಿ ಫಿರಬಲೆ ಗಂತ್ರ ಉಂದಲೆ ರಡ್ಡ ಬಾಲ್ದಾಗಲಿ ಗಂತ್ರ ಉಂದಲೆ ಬಲೆ ಲೆತ್ತೋನಿ ಬಲೆ
ಹಲೋ ಓ ಮುರಳೀಧರ್ ಶೆಟ್ರು ಬರ್ತಾರೆ ಮುರಳೀಧರ ಶೆಟ್ರು ಉಳ್ಳೇರು ಸುಧಾನ ದಾನಿ ಬನ್ಪೇರಾರು ದಾತ ಪಣಪಲ ಕಲಜ್ಜಿ ದಾದ ಪಂಡ್ರೆ ಕಂಬಳ ಮಲ್ಪ ನಮ್ಮ ಸುಧಾನ ನಾಳೆಲ್ಲ ಬಾರಿ ಪಡಲು ಉತ್ತಮ ಬೊಕ ದಾನೆ ದಾದ ಅರ್ಥ ಜನ ಕೇರಳ ಕೇಟ್ಗಲಿಜ್ಜ ಸುಧನ್ನ ಓ ನಮ್ಮಂಜಿ 9 ಗಂಟೆ ಕಂಬಳ ಮುಯ್ಪ ಇತ್ತ ಒಂಜಿ ಅಂದಾಜು ಇತ್ತನು ಬಾರಿ ಒಂಜಿ ನಿರೀಕ್ಷೆ ಇತ್ತ ಬಾರಿ ಪೊರ್ಲುಡು ಸಾಗೊಂದು ಇತ್ತನು ಇತ್ತೆತುನಾಗ ಮುಗಲ್ ಕಂಬಳ ಅಂತ ಮಧ್ಯಾಹ್ನ ಹೊಟ್ಟ ಕೊಣಪ್ಪನ ಲಕ್ಷಣ ತೋಜುನು ಪೂರ ಇಲ್ಲ ಅಜಿತ್ ಅನ್ನ ಐತೆ ಬುಡು ಪುಣ್ಣೆ ಬಿಡ್ತಾರೆ ಅಕ್ಕ ಪದ ಬೆಂಗಾಲ್ ಬಾಬು ತನಿಯಪ್ಪ ಗೌಡನರ್ಲು ವಿಜಯ ಕರಟ್ ವಿಕ್ರಮ ಕರಟ್ ಪಿತ್ರೋಡಿ ಕಲಾಯಿ ಬೈಲು ಚೇತನ್ ಸುವರ್ಣರ್ನ ಒಂಜಿನ ನಂಬರ್ದರ್ಲು ವಿಜಯ ಕರೆತ ಕಕ್ಕಪದ ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡನರ್ಲು 11:76 13:49 ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ 1 ನಂಬರ್ದಲ್ಲಿ ವಿಕ್ರಮ ಕರೇಟ್ ಎರ್ಮಾಳ್ ರೋಹಿತ್ ಹೆಗಡೆರ್ನೆಲ್ಲ ವಿಜಯ ಕರೇಟ್ ವಿಜಯಕರ ಎರ್ಮಾಳ್ ರೋಹಿತ್ ಹೆಗಡೆರ್ನ ನಾವರದ ಮಲ್ಲರ್ಲಿಗೆ ವಿಕ್ರಮ ಕರೆ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ 1 ನಂಬರ್ದ ನಾವರದ ಮಲ್ಲರ್ಲಿಗೆ ಹಲೋ ಓ ನಾವೆರ್ದ ಎಲ್ಲಿಯರನ ಫ್ರೀ ಕ್ವಾರ್ಟರ್ ಫೈನಲ್ದ ಸಾಲು ಎಂಚ ಅನಂತಾಡಿ ಬಾಕಿಲ ಗುತ್ತು ಹವ್ಯನ್ಸ್ ಗಿರಿಯಪ್ಪ ಪೂಜಾರಿಗಿಲ್ಲ ಮಿಜಾರು ಹರಿ ಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ರನ 2 ನಂಬರ್ದಲ್ಲೆಗಿಲ್ಲ ವಿಜಯಕರೆ ಅನಂತಾಡಿ ಬಾಕಿಲ ಗುತ್ತುಗು ವಿಕ್ರಮಕರೆ ಮಿಜಾರು ಹರಿ ಮೀನಾಕ್ಷಿ ದೋಟ ಬೀಗ್ ಬೆಳಕಲ ಅಜ್ಜರ ಮನೆ ಶೇಖರ್ ಶೆಟ್ರಗಿಲ್ಲ ತಣ್ಣೀರು ಬಂತ ಕುದುಕೋಳಿ ಶಿವರಾಯ ಸಾಲೆ ಅನ್ರಗಿಲ್ಲ ವಿಕ್ರಮಕರೆ ಬೆಳಕಲ ದಕ್ಲೆ ವಿಜಯಕರೆ ತಣ್ಣೀರು ಬಂತ ಕುದುಕೋಳಿ ದಕ್ಲೆಗೆ ಮುನಿಯಾಲು ಉದಯ ಕುಮಾರ್ ಶೆಟ್ರನ 1 ನಂಬರ್ದಲ್ಲ ಇರ್ಲಿಲ್ಲ ಮುಡಾರು ಹಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ ಅನ್ನ 1 ನಂಬರ್ದರ್ಲಿಲ್ಲ ವಿಜಯಕರೆ ಮುನಿಯಾಲು ಏಗು ವಿಕ್ರಮಕರೆ ಮುಡಾರು ಹಚ್ಚೊಟ್ಟು ಏಗ್ ನಿಟ್ಟಪರಪಾಡಿ ಸುರೇಶ್ ಕೋಟ್ಯಾನ್ನ 2 ನಂಬರ್ದರ್ಲಿಲ್ಲ ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕಯ್ಯ ಶೆಟ್ರನ 2 ನಂಬರ್ದರ್ಲಿಲ್ಲ ವಿಜಯಕರೆ ನಿಟ್ಟಪರಪಾಡಿ ಬೀಗ್ ವಿಕ್ರಮಕರೆ ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬೀಗ್ ಮುನಿಯಾಲು ಉದಯ ಕುಮಾರ್ ಶೆಟ್ರನ 2 ನಂಬರ್ದರ್ಲಿಲ್ಲ ಪದವು ಕಕ್ಕಬೆಟ್ಟು ವತ್ಸಲ ವೈಶಾಖ್ ವೈಭವ್ ಮಡಿವಾಳ್ರನ್ನ 1 ನಂಬರ್ದರ್ಲಿಲ್ಲ ವಿಕ್ರಮಕರೆ ಮುನಿಯಾಲು ಬೀಗ್ ವಿಜಯಕರೆ ಪದವು ಕಕ್ಕಬೆಟ್ಟು ಏಗ್ ಉಳೆಪಾಡಿ ಪುಲ್ಲೋಡಿ ಬೀಡು ಉದಯ್ ಶೆಟ್ರಗಿಲ್ಲ ಶ್ರೀಶಂಕರ ಮೂಡುಪೆರಾರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರಿನ 1 ನಂಬರ್ದರ್ಲಿಲ್ಲ ವಿಜಯಕರೆ ಉಳೆಪಾಡಿ ಪುಲ್ಲೋಡಿ ಬೀಡು ದಕ್ಲೆ ವಿಕ್ರಮಕರೆ ಶ್ರೀಶಂಕರ ಮೂಡುಪೆರಾರ ದಕ್ಲೆಗೆ ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ರನ 1 ನಂಬರ್ದರ್ಲಿಲ್ಲ ವಿಟ್ಲವರಪ್ಪಾದ ಮೀರಾ ರಮೇಶ್ ಗೌಡ್ರೆಗಿಲ್ಲ ವಿಜಯಕರೆ ಮಿಜಾರು ಹನಿಮೀನಾಕ್ಷಿ ತೋಟ ಏಗೆ ವಿಕ್ರಮಕರೆ ವಿಟ್ಲ ದಕ್ಲೆಗೆ ಸಾಣೂರು ಸೇನರ ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರಿನ 2 ನಂಬರ್ದರ್ಲಿಲ್ಲ ಆನೆಪಲ್ಲ ಅನುಗ್ರಹ ನಾಗೇಶ್ ಮಡಿವಾಳ್ರನ್ನ 2 ನಂಬರ್ದರ್ಲಿಲ್ಲ ವಿಕ್ರಮಕರೆ ಸಾಣೂರು ಬೀಗ್ ವಿಜಯಕರೆ ಆನೆಪಲ್ಲ ಬೀಗ್ ಬಲ್ಲದ ಮಲ್ಲರನ 2 ಸಾಲದ ಬೆರಿಕೆ ನಾವೆರ್ದ ಎಲ್ಲಿಯರ್ಲನ ಎನ್ಮ ಸಾಲದ ಎಲ್ಲೂ ತಯಾರಾವಡು
ನಾರಿಕೊಡ್ಲಿ దాన్ని మాట్లాడి నాయర్ పకడతాండ ಪಕಡ್ತೀರಿ ಅಂದ ವಿಕ್ರಮಕರ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ 1 ನಂಬರ್ ದರ್ಲೆಗೆ ವಿಜಯಕರ ಎರ್ಮಾಳ್ ರೋಹಿತ್ ಹೆಗ್ಡೇರ್ ನೆರ್ಲೆಗೆ. ಹಲೋ ಪ್ರಕಾಶ್ ಸರ್. ಓ ಪಲ್ನಿ ಗಂಟೆ ತಾನು ತೂಲೆಗೆ ಗಂಟೆ ರಡ್ಡು ಅಂಡ ಹಾ ಈ ಪೊರ್ತುಗ್ಲ ಈ ಉಪ್ಪಿನಂಗಡದ ಕಂಬಳದ ಒಂಜಿ ಜನಸಾಗರ ತೂಲೆಗೆ ಅತ್ತೆ ರಡ್ಡು ಮರಗಿಲ್ದ ಗ್ಯಾಲರಿ ಇಲ್ಲ ಫುಲ್ಲು ಜನ ಅಂದ ಪೊಂಜನ ಸಭೆಲ ಭಾರಿ ಜೋರುಂಡು. ಅಂಜನ ಅಕುಲು ಪೂರ ತೂಪುನಕುಲು ಅರ್ಧ ಗಂಟೆ ಇನ್ನು ಕಾತುಕುಲ್ಲರೆ ಮಂಗನಕುಲ ಪುರ ಓ ಮೂಲು ಈರು ಪನ್ಪನವು ಕೇನು ಮೂಲೆ ಅಬತ್ತಾರುಂಡು ಜಾಸ್ತಿ ಅಂದ ಎಣ್ಣೆ ಬುಲ್ಲಿಯೋಡೆ ಅಬತ್ತಾರ ನಾನು ಒಂತೆ ಪುರ್ತ ಕರಿಂದ ಒಂತೆ ಕಮ್ಮಿ ಆಪ್ ನಾಮೇದು ಪಾತ್ರೆನ ಕೇಂಡು ಹಾ ಅಂಚ ಬೋಳದ ಗುತ್ತು ಸತೀಶ್ ಶೆಟ್ಟ 1 ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ಎರ್ಮಾಳ್ ರೋಹಿತ್ ಹೆಗ್ಡೆನೇಲು ವಿಜಯ ಕರೆಟ್ ಮತ್ತೆ ಬಿರಿಕ್ ಬೋಳದ ಗುತ್ತು ಸತೀಶ್ ಶೆಟ್ಟನ 2 ನಂಬರ್ದಲ್ಲ ಕೊಕ್ಕಡ ಎಲ್ಲು ಗದ್ದೆ ದೀಪಾ ಸುರೇಶನ ಇರ್ಲಿಕ್ಕಿಲ್ಲ అయితే ಬಿರಿಕ್ ಬೆಲ್ಲಿಪಾಡಿ ಗೈಪ ಕೇಶವ ಮಂಕ್ ಭಂಡಾರನ ಇರ್ಲಿಕ್ಕಿಲ್ಲ ನಾರಿ ಗುತ್ತಮಾನಿ ಹರೀಶ್ ಶೆಟ್ನ 3 ನಂಬರ್ದಲ್ಲಿಲ್ಲ ಬಲಿ ಕಟ್ಟು ಬಂದಕ್ಲ ಬಲಿ ರಡ್ಡು ಬಾಲ್ ದಕ್ಕಲ ಬಿಟ್ರೆ ಜಾಗ್ರತೆ ಮತ್ತು ರಡ್ಡು ಬಾಲ್ ದಕ್ಕಲ ಬಲೆ ಬಲೆ ರಡ್ಡು ಬಾಲ್ ದಕ್ಕಲ ಬಿಟ್ರೆ ಬೇಡ ಜಾಗ್ರತೆ ಮತ್ತೆ ರಡ್ಡು ಬಾಲ್ ದಕ್ಕಲ ಬೋಳದ ಗುತ್ತು ಸತೀಶ್ ಶೆಟ್ಟ 1 ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ಎರ್ಮಾಳ್ ರೋಹಿತ್ ಹೆಗ್ಡೇರ್ನೇಲು ನಾಯರ್ ಪಕರ್ದೇರಾ ನಾಯರ್ ಪಕರ್ದ ಪೂರ ಆತನ ಬುಡ್ರಾಣಿ ಸುಧಾನ ಅಂದ ಬುಡ್ಪಾಡ್ರಲ್ಲಿ ಅವರ ಗೊಪ್ಪೆ ತೂಲೆ ஆண்டு
ಎರು ಉಂತಲೆತ ರಡ್ಡು ಪಾದಗಳ ಎರು ಉಂತದು ಕೊರ್ಲೆ ಒಂಚೆ ಕಡೆ ಉಂತದು ಕೊರ್ಲೆತ ಬ್ಯಾಗ್ ದುಂಬು ಪೂರ ಮನ್ಪಾರು ಇದು ಬುಡ್ಪುನ ತೂಲೆ ಏನು ಬಂಡಾರು ನಿಖಿಲ್ ದಾದ ಒಂದು ಉಂತ ಉಂಡ ಉಂತದು ಗಂತದು ಕೊರ್ಲಿ ದುಂಬು ದುಂಬೋದು ಉಂತ ಉಂತ ಅಂದ್ರೆ ಉಂತದು ಕೊರ್ಜಿ ಅಂದ್ರೆ ಪಿರ ಬರ್ಪಾರು ಪಿರ ದುಂಬೋಪಾರು ಸರಿ ಇತ್ತನಲ್ಲ ಸಮ ಮಲ್ಪ ಅನ್ಪನು ಸಮ ಮಲ್ಪ ಅಂದ್ ಎರುನು ಸಮ ಮಲ್ಪ ಎರುನು ಎರೆಜ್ಜಿ ತೂಕುನು ಫ್ಲಾಗ್ ದಾರೇನು ಎರೆನ ಸಮ ಮಲ್ಪ ಅಂದ ಜಾಪಜಿ ಫ್ಲಾಗ್ ದಾರೇನ ಎರುನ ಏರೇ ಗೊತ್ತು ಈತ ಸಮಯ ಅಲ್ಪ ಕುಲೊಂದಲ ಗೊತ್ತಾಯ್ಜ ತೈರಿಗೆ ಒಂದು ದುಂಬು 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 ಅಂಡ ಆಪಂಡ ಅವು ಬುಡ್ಪುನ್ ದಯ ನಿಕ್ಲು ಪಾರೆ ಪೋಪುನ ನಮ್ಮ ಬುಡ್ಪುನ ತಕಲೆ ಹೋಪುನು ಅಕ್ಕಲು ಪೋಪುನ ನನ್ನ ನಮ್ಮದಾಯ್ ಅತ್ತ ಬೊಕ್ಕ ಎರ್ಮಾಲ್ ರೋಹಿತ್ ಹೆಗ್ಡೇರ್ನ ಎರ್ಲು ವಿಜಯ ಕರೆಕ್ಟ ಬೋಳದ ಗುತ್ತು ಸತೀಶ್ ಶೆಟ್ನ ಬಿ ವಿಕ್ರಮ ಕರೆಕ್ಟ್ ವಿಜಯ ಕರೆಕ್ಟ್ ತಯಾರಾವಂದಲ್ಲೇರು ಅನ್ನ ಇತ್ತೆ ಬುಡುಪುಣ್ಣೆ ಅಂದ ಅಪ್ಪಡಿಯರೇ ಬಿಡ್ತಾರ ವಿಕ್ರಮ ಕರೆಕ್ಟ್ ಬಾಳದ ಗೊತ್ತು ಸತೀಶ್ ಶೆಟ್ನ ಒಂಜಿನ ನಂಬರ್ ದೇರ್ಲು ವಿಜಯ್ ಕರೆಕ್ಟ್ ಎರ್ಮಾಳ್ ರೋಹಿತ್ ಹೆಗ್ಡೇರ್ನೇರ್ಲು ವಿಜಯ ಕರೆತ್ತ ಎರ್ಮಾಳ್ ರೋಹಿತ್ ಹೆಗ್ಡೇರ್ನೇರ್ಲು
12:33, 12:55. ಅಣ್ಣ ಬಲೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟಿ ಎರಡನೇ ನಂಬರ್ದಲ್ಲಿ ವಿಜಯ ಕರೆಟ್. ಕೊಕ್ಕಡ ಎಲ್ಲುಗದ್ದೆ ದೀಪಾ ಸುರೇಶ್ನಲ್ಲಿ ವಿಕ್ರಮ ಕರೆಟ್. ಅಣ್ಣ ಎರು ಉಡುಪದಾತಂಡು ಓ ಒಂಜಿ ಮೊಬೈಲ್ ದಕ್ಕಬೋತನ ತೆಗೆದು ನನ್ನ ಏರಾಣ್ಲ ಕಳೆ ಒಂದನ್ನ ಪತ್ತೊಂದು ಪೋಲೆ ಅಣ್ಣ ಬಲೆ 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 ಕೊಕ್ಕಡ ಎಲ್ಲು ಗದ್ದಿದ್ದಕ್ಕಲ್ಲ ಬೋಳದ ಗುತ್ತು ಬೀಲ ಬಲೆ.
ಬಲೆ ಓಳ್ದ ಗುತ್ತು ಬಿ ವಿಜಯ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ಕೊಕ್ಕಡ ಎಲ್ಲೋ ಗದ್ದೆ ದೀಪಾ ಸುರೇಶ್ ನೆರಳು ಬರ್ತಾರ ಹಾಂ ನಾರ್ಬೇಕಲ್ಲ ರಡ್ಡು ಬಾಲ್ದಾಗ ನಾರ್ಬೇಕಲ್ಲಿ ಬಿಡ್ರಾಣಿ ಬಲಿ ಮತ್ತೆ ಬೇರೆ ಕೈ ಬೆಲ್ಲಿಪಾಡಿ ಕೈಪದಾಕಲ್ಲ ನಾರೇ ಗೊತ್ತದಾಕಲ್ಲ ಉಳ್ಳಾರ ಹಾಂ ಆಯ್ತಾ ಬೇರೆ ಕೈ ಕೃಷ್ಣಾಪುರ ನೋಡಿ ಮಾಡ್ತಕ್ಕಲ್ಲ ಮುಗ್ಗದ ಐಪಿರದಕ್ಕಲ್ಲ ಆಯ್ತಾ ಬೇರೆ ಅಲ್ಲಿ ಬದ ದೇವಸ ಪಡಿರುವುದಕ್ಕಲ್ಲ ಇಚ್ಲಾಂ ಗೋಡು ಗಡುಪಾಡಿ ಮಾಡತಕ್ಕಲ್ಲ ನಾಯರ್ ಪಗರೀರ ಹಲೋ ನಾಯರ್ ಪಗಾರ ಒಂದುಲ್ಲೇರು ಹಾಂ ಒಂಜಿ ಪಾಲ್ದಕ್ಕಲು ಪಗಾರ ದಾಂಡು ಹಾಂ ನಣೊಂಜಿ ಪಾಲ್ದಕ್ಕಲು ಪಗಾರ ಒಂದುಲ್ಲೇರು ವಿಜಯ ಕರೆಕ್ಟ್ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ ನರಡ ನಂಬರ್ದರ್ಲು ವಿಕ್ರಮ ಕರೆಕ್ಟ್ ಕೊಕ್ಕಡ ಎಳುಗದ್ದೆ ದೀಪಾ ಸುರೇಶರ್ ನೆರ್ಲು ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ ನಡ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ಕೊಕ್ಕಡ ಎಲ್ಲೋಗದ ದೀಪಾ ಸುರೇಶ್ ನೆರಳು ವಿಕ್ರಮ ಕರೆಕ್ಟ್ ನತ್ತ ಬೆರಿಕೆ ಬೆಲ್ಲಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರ ನೆರಳು ನಾರೆ ಗೊತ್ತು ಮಾಣಿ ಹರೀಶ್ ಶೆಟ್ಟರ್ ಮೂಜನ್ ನಂಬರ್ದಿರುಳ అయితే ಬೇರೆ ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಶಾಲೆ ಅಂಟ್ರಲ್ಲ ಮುಗ್ಗದೈಪಿಲ್ಲ ಪ್ರಶಾಂತ್ ವೆಂಕಪ್ಪ ಪೂಜನ ಒಂಜನ್ ನಂಬರ್ದಿರುಳ ಅಲ್ಲಿಪದ ದೇವಸಪಡ ವಿಜಯವಿ ಕೋಟೆ ಅಂಟ್ರಲ್ಲ ಇಸ್ಲಾಂ ಗೋಡು ಗಡುಪಾಡು ಮನೆ ಪ್ರೇಮನಾಥ್ ಪೆರ್ಗಡ್ನ ಇರಲ್ಲ
ಮಾತೆರ್ಲ ಗೊಬ್ಬ ರವಲ್ಲಿ ಏರನ್ ರಡ್ಡು ಪಾಲ್ದಾಗ ಗೊಬ್ಬ ಹೊಡಾತಿ ಸರಿ ಉಂಡ ಇಜ್ಜಾಂದು ಹಲೋ ಓ ಹಾಂ ದಾನೇ ಮಾತಾಡಿ ರಡ್ಡು ಪಾಲ್ದಾಕಲ ಬುಡ್ರನೆ ಬರಂದುಳ್ಳೇರು ಬೋಳದ ಗುತ್ತು ಬಿ ವಿಜಯ ಕರೆಟ್ ವಿಕ್ರಮ ಕರೆಟ್ ಕೊಕ್ಕಡದ ಕುಲು ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲೂ ವಿಜಯ ಕರೆಟ್ ಕೊಕ್ಕಡ ಎಳ್ಳುಗದೆ ದೀಪಾ ಸುರೇಶರ್ನಲ್ಲೂ ವಿಕ್ರಮ ಕರೆಟ್ ವಿಜಯ ಕರೆತ್ತ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲೂ ಬೋಳದ ಗುತ್ತು ಬಿ 12:33 12:91 ಏರ್ ಬರ್ತಾರೆ ಕರೆಕ್ಕೆ ಹಲೋ ಓ ಒಂದು ಮಿನಿಟ್ ಬೆಳ್ಳಿಪಾಡಿ ಗೈಪ ಕೇಶವ ಮಾಂಕಮಂಡನಲ್ಲಿ ವಿಕ್ರಮ ಕರೆಟ್ ನಾರೆ ಗೊತ್ತು ಮಾಣಿ ಹರೀಶ್ ಶೆಟ್ಟರ್ನ 3ನೇ ನಂಬರ್ದಲ್ಲಿ ವಿಜಯ ಕರೆಟ್ ನಾರೆ ಗೊತ್ತು ಮಾಣಿ ಹರೀಶ್ ಶೆಟ್ಟರ್ನ 3ನೇ ನಂಬರ್ದಲ್ಲೇ ವಿಕ್ರಮ ಕರೆ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರ ನೆರಲೆಗೆ ನೆತ್ತ ಬೆರಿಕೆ ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಸಾಲಂಡ್ರೆಲ್ಲ ಮೊಗ್ಗದೈಪಿಲ್ಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರಿನ 1ನೇ ನಂಬರ್ದಲ್ಲಿಗಳ ಮತ್ತೆ ಬೆರಿಕೆ ಅಲ್ಲಿಪಾದ ದೇವಸ್ಥಾನ ಪಡೋರು ವಿಜಯವಿ ಕೋಟೆ ಅಂಡ್ರೆಗಳ ಇಚ್ರಾಮ್ ಗೋಡು ಗಡುಪಾಡಿ ಮನೆ ಪ್ರೇಮನಾಥ ಪರಿಗಣ ಇರಲಿಲ್ಲ ಮತ್ತೆ ಬೆರಿಕೆ ಬಲ್ಲದ ಮಲ್ಲ 2 ಸಾಲು ಅತೆ ಸುಧಣ್ಣ ಅಂದೆ ಬಲ್ಲದ ಮಲ್ಲ ನಾವರ್ದ ಎಲ್ಲಿ ಅಲ್ಲ ನನ್ನ ಸಾಲು ಅಂದಂದು ಬಲದ ಮಲ್ಲ 2 ಸಾಲು ಆಯ್ ಬೊಕ್ಕ ಬಾಲ ನಾಯರ್ದ ಮಲ್ಲ ನಾಯರ್ದ ಎಲ್ಲೆ ಸಾಲು ಐತ ಬೆರಿಕ್ ಒರಿಜಿನಲ್ 2 ಸಾಲು ಬಲದ ಮಲ್ಲ ಅಂದ ಐನ ಬೆರಿಕ್ ಐದಕ್ಕ ಪಿರ ನಾಯರ್ದ ಎಲ್ಲೆ ಪಿರ 4 ಸಾಲು ಓ ಇತ್ತೆ ಬಲ್ಲದ ಮಲ್ಲ 2 ಸಾಲು ಆಯ್ ಕೊಡ್ಲಿ ನಾಯರ್ದ ಎಲ್ಲೆ 4 ಸಾಲು ಎನ್ಮ ಸಾಲು ಅವನು ಪುಣ್ಣ అయితే బరికి బల్లద ఎల్లేర్లేన సాల్
ನಾಯರ್ ಪಕರಿಯರ ಹಲೋ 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 ನಾಯರ್ ಪಕರಿಯರ ರಡ್ಡು ಪಾಲ್ ದಕ್ಕ ನಾಯ ಪಗರ್ದ ಆತನ ಸುಧನ್ನ ಹಾ ನನ್ನ ಬಿಟ್ರೇನೆ ಬರ್ರ ಬರುಡು ಬಲಿ ಬಲಿ ರಡ್ಡು ಪಾಲ್ ದಕ್ಕಲ ಬಲಿ ಮೂಲು ಈರು ಪಾತೇರ್ನಾಗ ಮುಲ್ಪ ಆ ನಮ್ಮನೆ ಗೊಬ್ಬೆ ಕೇಳೊಂದಿ ಜಾತಿ ಪಿರವಳಿ ಪಿರವಳಿ ರಡ್ಡು ಪಾಲ್ ದಕ್ಕಲ ಪಿರವಳಿ ರಡ್ಡು ಪಾಲ್ ದಕ್ಕಲ ಪಿರವಳಿ ರಡ್ಡು ಪಾಲ್ ದಕ್ಕಲ ಬುಡ್ಡನೆ ಬಲಿ ಒಂಚೂರು ತೂವಲ್ನೆ ರಡ್ಡು ಪಾಲ್ ದಕ್ಕಲ ಬುಡ್ಪುನಕಲ ಒಂಚೂರು ತೂವಲ್ನೆ ಬೆಲ್ಲಿಪಾಡಿ ಕೈಪ ಕೇಶವ ಮಂಕ್ ಬಂಡಾರನಲ್ಲಿ ವಿಕ್ರಮ ಕೆರೆಟ್ ನಾರೆ ಗೊತ್ತಮಾನಿ ಹರೀಶ್ ಶೆಟ್ಟನ ಮೂಜನ್ ನಂಬರ್ದಲ್ಲಿ ವಿಜಯ ಕೆರೆಟ್ ನೆತ್ತ ಬೆರಿಕೆ ಕೃಷ್ಣಾಪುರ ನಡುಮನೆ ಕಮ್ಮಲ ಪರಮೇಶ್ವರ ಶಾಲೆ ನಿರ್ಲೆಗಳ ಮುಗ್ಗ ದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರ ಒಂಜ ನಂಬರ್ದೆಲೆಗಳ అయితే ಬೆರಿಕೆ ಅಲ್ಲಿಪಾದ ದೇವಸ್ಥಪಡೂರು ವಿಜಯವಿ ಕೋಟ್ ಹ್ಯಾಂಡ್ರೆಗಳ ಇಚ್ರಾಮ್ ಗೋಡು ಗಡುಪಾಡು ಮನೆ ಪ್ರೇಮನಾಥ ಪೆರ್ಗಡೆನ ಇರ್ಲೆಗಳ ನಾ ಏರ್ದ ಮಲ್ಲ ಇಬ್ಬಗದ ಸಾಲದ ಬೆರಿಕೆ ಬಲ್ಲದ ಮಲ್ಲ ಇಬ್ಬಗದ ಸಾಲು ಕೊಳಕ್ಕೆ ಉತ್ತರ ಭಾಸ್ಕರ ಸುಬ್ಬಯ್ಯ ಕೋಟೆ ನಿರ್ಲೆಗಳ ಮಿಜಾರ್ ಪ್ರಸಾದ್ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ನ ರಡ್ಡ ನಂಬರ್ದೆಲೆಗಳ ಇಚ್ರಾಮ್ ಗೋಡು ಗಡಿಪಾಡು ಮನೆ ಪ್ರೇಮನಾಥ್ ಪೆರ್ಗಡೆ ನಿರ್ಲೆಗಳ ನಂದಲಿಕ ಶ್ರೀಕಾಂತ ಬಂಟ್ರ ಒಂಜ ನಂಬರ್ದೆಲೆಗಳ ಬಲಿ ರಡ್ಡ ಬದಕಲ ಬಲಿ ಬಿಡ್ರಿ ಬಲಿ ರಡ್ಡು ಬದಕಲ ಬಿಟ್ಟ ಜಾಗ್ರತೆ ಮಾತಾಡು ಬಲಿ
ಹಲೋ ಓ ಪೊರ್ತು ಸುಮಾರು ಇತ್ತ ಬುಡ್ರನೆ ಏರು ಉಂತರಕ್ಕೆ ಒಂಜಿ ಸುಧನ್ನ ವಾಕರೆತ್ತ ಏರು ಒಂಜಿ ಉಂತರಕ್ಕೆ ಒಂಜಿ ವಾಕರೆತ್ತ ವಿಜಯ ಕರೆತ್ತೇರು ಉಂತಲೆ ನಾಳೆ ಉಂತಲೆ ಅತ್ತೆ ಆ ಪೂಜೆ ಬಂಡ ಪಿರವಾರಪ್ಪನ ಸರಿ ಬಂತೊಂದು ಅಡಿಗೆ ಉಂತಾರ ಪೂಜ ಒಂಜಿ ಕಡೆ ಜವಾಬ್ದಾರಿ ದಾಖಲೆಗಳು ಇರು ಉಂತಾದ ಕೊರಡು ಈ ಕಂಬಳದ ಜವಾಬ್ದಾರಿ ದಾಖಲೆ ವಿಕ್ರಮ ಟಿಪ್ಪು ನಕಲು ರಡ್ಡು ಪಾದಗಳ ಉಂತಾದ ಕೊಡು ರಡ್ಡು ಪಾದಗಳ ಉಂತಾವಡು ದಾದೊಂದು
ನಿಖಿಲ್ ದಾದ ನಿಖಿಲ್ ಎಂಚಿನ ಮಂತೋನ್ ಬಾರ್ದು ಗೊತ್ತಾಗ ಜೊತೆ ಏರು ದುಂಬು ಪೋಪಾರ್ ಮಾರ ದುಂಬು ಹೋದಲ್ಲ ಎರು ಅಂತಾವ್ ಜರತ್ತ ಅಣ್ಣ ವಿಕ್ರಮ ಕರೆಕ್ಟಿದ್ದಾರೆ ಭಾರಿ ಜವಾಬ್ದಾರಿದಾರ ಒಂಚೂರು ಸಹಕಾರ ಕೊರೋಡ್ ನಿಖಲು ಬೆಳ್ಳಿಪಾಡಿಕಾಯ್ಪ ಕೇಶವ ಮಾಂಕು ಭಂಡಾರನಲ್ಲೂ ವಿಕ್ರಮ ಕರೆಕ್ಟ್ ನಾರೇಗೊತ್ತು ಮಾಣಿ ಹರೀಶ್ ಶೆಟ್ನ ಮೂಜನೇ ನಂಬರ್ದಲ್ಲೂ ವಿಜಯ ಕರೆಕ್ಟ್ ವಿಜಯ ಕರೆತ್ತ ನಾರೇಗೊತ್ತು ಮಾಣಿ ಹರೀಶ್ ಶೆಟ್ನ ಮೂಜನೇ ನಂಬರ್ದಲ್ಲೂ ಹರೀಶ್ ಶೆಟ್ನ ಮೂಜನೇ ನಂಬರ್ದಲ್ಲೂ 12:41 12:57 ಅಣ್ಣ ಬರೀ ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಸಾಲ ಎಂಡ್ರಲ್ಲೂ ವಿಕ್ರಮ ಕರೆಕ್ಟ್ ಮುಖದ ಐಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರ 1ನೇ ನಂಬರ್ದಲ್ಲೂ ವಿಜಯ ಕರೆಕ್ಟ್ ಎಂತ ಬೇರೆ ಕಲ್ಲಿಪಾದೆ ದೇವಸ್ಥ ಪಟ್ಟರು ವಿಜಯ್ ಕೋಟಿ ಇರಲಿಲ್ಲ ಇಸ್ಲಾಂ ಗೋಡು ಗಡಿಪಾಡಿ ಮನೆ ಪ್ರೇಮನಾಥ ಪೆರಗರಣ ಇರಲಿಲ್ಲ ಆಯ್ತು ಬೆರಿಕ ಬಲ್ಲದ ಮಲ್ಲ ವಿಭಾಗದ 2 ಸಾಲು ಕೊಲಕ್ಕೆ ರೊತ್ತು ದಕ್ಕಲ್ಲ ಮಿಜಾರ್ ಪ್ರಸಾದ್ ದಕ್ಕಲ್ಲ ಇಸ್ಲಾಂ ಗೋಡು ಗಡಿಪಾಡಿ ಮನೆ ದಕ್ಕಲ್ಲ ನಂದಲಿಕೆ ಎ ಆಯ್ತು ಬೆರಿಕ್ ನಾಯರ್ದ ಎಲ್ಲಿ ವಿಭಾಗದ ಸಾಲು ದಕ್ಕಲು ಅನಂತಾಡಿ ಬಾಕಲೆ ಗೊತ್ತು ಮಿಜಾರು ಅರಿಮೀನಾಕ್ಷಿ ದೊಡ್ಡ ದಕ್ಕಲು ಬೆಳಕು ಅಜ್ಜರ ಮನೆ ತಕ್ಕಲು ತನ್ನೂರು ಪಂತ ಕುತ್ಕೋಲ್ ದಕ್ಕಲು ಮುನಿಯಾಲು ಎ ಮುಡಾರ್ ಅಚ್ಚೊಟ್ಟು ಫ್ಲೋರಾ ನಿವಾಸ ನೆಟ್ಟೆ ಪೆರಪ್ಪಾಡಿ ಬಿ ಎರ್ಮಾಲು ಪುಚ್ಚೊಟ್ಟು ಬೀಡು ಬಿ ಮುನಿಯಾಲು ಬಿ ಪದವು ಕಕ್ಕೆಬೆಟ್ಟು ಒಳೆಪಾಡಿ ಪೊಳ್ಳೋಡು ಬೀಡು ಶ್ರೀಶಂಕರ ಮೂಡುಪೆರರ ಈಶ್ವರ ಕಟ್ಟೆ ದಕ್ಕಲು ಮಿಜಾರ ಐಮಿನಕ್ಷಿ ಎ ವಿಟ್ಲ ವರಪಾದಿ ದಕ್ಕಲು ಸಾಣೂರು ಸೇನರ ಬೆಟ್ಟು ಬಿ ಆನೆಪಲ್ಲ ಅನುಗ್ರಹ ದಕ್ಕಲು ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಸಾಲಿ ಅಂದ್ರಲ್ಲೂ ವಿಕ್ರಮ ಕರೆಕ್ಟ್ ಮುಗ್ಗದ ಐಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರಿ 1ನೇ ನಂಬರ್ದಲ್ಲೂ ವಿಜಯ ಕರೆಕ್ಟ್ ಮತ್ತೆ ಬರೀ ಅಲ್ಲಿಪಾದ ದೇವಸ್ಥಾನಕ್ಕಲ್ಲ ಈಚರಂಗೋಡದಕ್ಕಲ್ಲ ಉಲ್ಲೇರಾ ರಡ್ಡ ಪಾದ ದಕ್ಕಲ ನಾಯ ಬಾಗದ ಆತನು ಬೆರಿತ ಸಾಲದರ್ಲು ಇಲ್ಲ ನಾ ಕರೆಕ್ ಬರ್ತೇರಾ ಎತ್ತ ಬೆರಿತ ಸಾಲ ದಕ್ಕಲ ಅಲ್ಲಿಪಾದ ದಕ್ಕಲ ಇಸ್ಲಾಂ ಗೋಡ ದಕ್ಕಲ್ಲ ಅಲ್ಲಿಪಾದ ದಕ್ಕಲ ಬರ್ತೇರು ಇಚರಂಗೋಡದಕ್ಕಲ್ಲ ತಾನೆ ಇಸ್ಲಾಂ ಗೋಡು ಗಡಿಪಾಡಿ ಮನೆ ದಕ್ಕಲು ಬಲೆ ಬಲೆ ಆಯ್ತಾ ಬೇರೆ ಬಲದ ಮನೆ ವಿಭಾಗದ ಸಾಲ ದಾಖಲು ಕೊಲಕ್ಕೆ 20 ಮಿಜಾರ್ ಪ್ರಸಾದ ನಿಲಯ ಇಸ್ಲಾಮಗೋಡು ಕಡಿವಾಡಿ ಮನೆ ನಂದಲಿಕೆ ಎ ಪಿರಬಳಿ ದೊಡ್ಡ ಬಾದ ದಾಖಲೆ ಬುಡ ಬೆಳೆ ಜಾಗ್ತಾ ಉಂಟಲ್ಲಿ ಬಲಿ
ಬಲೆ ಬಲೆ ರಡ್ಡು ಬಾಲ್ ದಾಖಲೆ ಬಿಡ್ತಾನೆ ಬಲೆ ಜಾಗ್ರತೆ ಅಂತಲ್ಲಿ ಬಲೆ ಕೃಷ್ಣಾಪುರ ನಾರ್ಮಲ್ ತಾಕಲಿ ವಿಕ್ರಮಕರಟೆ ವಿಜಯಕರಟೆ ಮುಖದ ಪಿಳ ದಾಖಲೆ ಸರಪ್ಪಾಡಿ ಧನಂಜಯರು ಅಜ್ಜನ ಮಗರು ಗಣೇಶರ ಅಜ್ಜನ ಮಗರು ಗಣೇಶರು ಈ ತಾರೀಕು ಬರಡು ಕೃಷ್ಣಾಪುರ ಮನೆ ಕಮಲ ಪರಮೇಶ್ವರ ಸಾಲಿ ಅಂದ್ರೂ ವಿಕ್ರಮ ಕರೆಕ್ಟ್ ಮುಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರನ 1 ನಂಬರ್ದಲ್ಲೂ ವಿಜಯ ಕರೆಕ್ಟ್ ವಿಕ್ರಮ ಕರೆತ್ತ ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಸಾಲಿ ಅಂದ್ರೂ 12:33 12:42 ಅಲ್ಲಿಪಾದ ದೇವಸ್ಥಪಡೂರು ವಿಜಯ್ ವಿ ಕೋಟ್ರೆ ವಿಕ್ರಮ ಕರೆಟ್ ಇಸ್ಲಾಂಗೋಡು ಗಡುಪಾಡು ಮನೆ ಪ್ರೇಮನಾಥ ಪೆರಕಡ್ ವಿಜಯ ಕರೆಟ್ ಮತ್ತು ಬೆರಿಕೆ ಬಲ್ಲದ ಮಲೆ ವಿಭಾಗದ 2 ಸಾಲು ಕೊಳಕೆರೊತ್ತರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ರೆ ನಿರ್ಲೆಗಳ ಮಿಜಾರು ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಸೆಟ್ನ 2 ನಂಬರ್ ಇರ್ಲೆಗಳ ಇಸ್ಲಾಂಗೋಡು ಗಡಿಪಾಡು ಮನೆ ಪ್ರೇಮನಾಥ ಪೆರಕಡ್ ಇರ್ಲೆಗಳ ನಂದಲಿಕೆ ಶ್ರೀಕಾಂತ ಭಟ್ನ 1 ನಂಬರ್ ಇರ್ಲೆಗಳ ಆಯ್ತಾ ಬೆರಿಕೆ ನಾಯರ್ದ ಎಲ್ಲಿ ವಿಭಾಗದ ಸಾಲು ಅನಂತಾಡಿ ಬಾಕಲೆ ಗೊತ್ತು ಐವನ್ಸ್ ಗಿರಿಯಪ್ಪ ಪೂಜಾರ ನಿಲೆಗಳ ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ನ 2ನೇ ನಂಬರ್ ಇರ್ಲೆಗಳ ಬೆಳಕು ಅಜ್ಜರ ಮನೆ ಶೇಖರ್ ಶೆಟ್ನ ಇರ್ಲೆಗಳ ತಣ್ಣೀರು ಪಂತ ಕುತ್ಕೋಲಿ ಶಿವರಾಯ ಶಾಲೆ ಅಂದ್ರೆ ಇರ್ಲೆಗಳ ಮುನಿಯಾಳು ಉದಯಕುಮಾರ್ ಶೆಟ್ನ 1 ನಂಬರ್ ಇರ್ಲೆಗಳ ಮುಡಾರ ಅಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಪೆರ್ನಾಡ್ಸ್ನ 1 ನಂಬರ್ ಇರ್ಲೆಗಳ ನಿಟ್ಟೆಪರಪ್ಪಾಡಿ ಸುರೇಶ್ ಕೋಠಿ ಅಂಡ್ರೆನ 2 ನಂಬರ್ ಇರ್ಲೆಗಳ ಇರ್ಮಾಲ್ ಪುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ನ 2ನೇ ನಂಬರ್ ಇರ್ಲೆಗಳ ಮುನಿಯಾಳು ಉದಯಕುಮಾರ್ ಶೆಟ್ನ 2ನೇ ನಂಬರ್ ಇರ್ಲೆಗಳ ಪದವಕಕ್ಕೆ ಬೆಟ್ಟು ವತ್ಸಲ ವೈಶಾಖ್ ವೈಭವ್ ಮಾಡಿನ 1 ನಂಬರ್ ಇರ್ಲೆಗಳ ಉಳಿಪಾಡಿ ಪುಲ್ಲೋಡಿಬೇಡು ಉದಯ ಶೆಟ್ಟಿಗಳ ಶ್ರೀಶಂಕರ ಮೂಡಿಪೆರೇರ ಈಶ್ವರಕಟ್ಟೆ ಪ್ರೇರಣ ಪ್ರತಾಪ್ ಭಂಡಾರನ 1 ನಂಬರ್ ಇರ್ಲೆಗಳ ಮಿಜಾರು ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ನ 1 ನಂಬರ್ ಇರ್ಲೆಗಳ ವಿಟ್ಲ ವರಪಾದೆ ಮೀರಾ ರಮೇಶ್ ಕೌಡಿನ ಇರ್ಲೆಗಳ ಸಾಣೂರು ಶೆಣರ್ ಬೆಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರ 2 ನಂಬರ್ ಇರ್ಲೆಗಳ ಆನೆಪ್ಪಳ ಅನುಗ್ರಹ ನಾಗೇಶ್ ಮಡಿವಾಳ 2 ನಂಬರ್ ಇರ್ಲೆಗಳ ನಾಯರ್ದಲ್ಲಿ ವಿಭಾಗದ ಸಾಲ್ ದಬೇರಿಕ್ ಬಲ್ಲದ ಮಲ್ಲ ವಿಭಾಗದ ಬೇರೆ 2 ಸಾಲು ನಂದಲಿಕ ಶ್ರೀಕಾಂತ ಭಟ್ನ 3 ನಂಬರ್ ಇರ್ಲೆಗಳ ಮಿಯಾರು ಬಲಿಪರ ಮನೆ ನೇಮಿರಾಜ್ ಬಲಿಪೆರೆಗಳ ಮಿಜಾರ್ ಪ್ರಸಾದ್ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ನ 1 ನಂಬರ್ ಇರ್ಲೆಗಳ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನೇ ಇರ್ಲೆಗಳ ನಾಯರ್ ಬಗರ್ದ ಆತಂದು ಬಲೆ ಬಲೆ ಬೆರಿತ ಸಾಲ್ದರ್ಲು ಬತ್ತನ ಕರೆಕ್ ಬಲದ ಮಲ್ಲ ವಿಭಾಗಕ್ಕೆ ಬರಡು ಲೆತ್ತೊನ್ಲಿಗೆ ಕೊಲಕ್ಕೆ ರೊತ್ತು ದಾಖಲ ಮಿಜಾರ್ ದಾಖಲ ಬರಡು ಕೊಲಕ್ಕೆ ರೊತ್ತೂರು ಮಿಜಾರ್ ಪ್ರಸಾದ ನಿಲಯ ಇಸ್ಲಾಂಗೋಡು ಗಡುಪಾಡಿ ಮನೆ ನಂದಲಿಕೆ ಎ ಐತ ಬೇರೆ ನಾಯರ್ ದೇವಿ ವಿಭಾಗದ ಸಾಲು
ಅನಂತಾಡಿ ಬಾಕಲೆ ಗೊತ್ತು ಮಿಜಾರ್ ಮೀನಾಕ್ಷಿ ತೋಟ ಬಿ ಬೆಳಕು ಅಜ್ಜರ ಮನೆ ತಣ್ಣೀರು ಪಂತ ಕುತ್ಕೋಳಿ ಮುನಿಯಾಲು ಎ ಮುಡಾರ ಅಚ್ಚೊಟ್ಟು ಫ್ಲೋರಾ ನಿವಾಸ ಎ ನೆಟ್ಟೆ ಪರಪ್ಪಾಡಿ ಬಿ ಎರ್ಮಾಳು ಪುಚ್ಚೊಡು ಬೀಡು ಬಿ ಮುನಿಯಾಳು ಬಿ ಪದವು ಕಕ್ಕೆ ಬೆಟ್ಟು ಎ ಉಳಿಪಾಡಿ ಪುಲ್ಲೋಡಿ ಬೀಡು ಶ್ರೀಶಂಕರ ಮೂಡಿಪೇರಾರ ಈಶ್ವರಕಟ್ಟೆ ಎ ಮಿಜಾರು ಅರಿಮೀನಾಕ್ಷಿ ತೋಟ ಎ ವಿಟ್ಲ ವರಪಾದೆ ಸಾಣೂರು ಸೇನಬೆಟ್ಟು ಬಿ ಆಣೆಪ್ಪಳ ಅನುಗ್ರಹ ಬಿ. ಅಣ್ಣ ಕೊಳಕ್ಕೆ ರೊತ್ತೂರು ದಾಖಲ ಮಿಜಾರ್ ಪ್ರಸಾದ ದಾಖಲ ಬರಡು ಡಿಕ್ಕಿಲ್ ದಾಯಿಗೆ ದುಮ್ ಪೋಪಾರು ಗಂತಲೆ ಉಂತಲೆ ತಾ ಗಂಟು ಬದಾಗಲ ಗಂತಲೆ ಉಂತಲೆ ಅಲ್ಲಿಪಾದ ದೇವಸ್ಥಪಟ್ಟು ವಿಜಯ ವಿ ಕೋಟೆ ನೀರಲು ವಿಕ್ರಮ ಕರೆಟ್ ಇಸ್ಲಾಂಗೋಡು ಗಡಿಪಾಡಿ ಮನೆ ಪ್ರೇಮನಾಥ್ ಪೆರಗಾಡ್ ನೀರಲು ವಿಜಯ ಕರೆಟ್ ಓಡೆ ಲೆತ್ತು ಅಂತ ಪಂಪುಚರಾರು ದಾದಿ ಅಲ್ಲಿಪಾದ ದೇವಸ್ಥೆ ಪಡೂರು ವಿಜಯ ವಿ ಕೋಟ್ಯಾಂಡ್ರ ನೆರಳು ವಿಕ್ರಮ ಕರೆಟ್ ಇಚ್ಲಂಗೋಡು ಗಡುಪಾಡಿ ಮನೆ ಪ್ರೇಮನಾಥ್ ಪೆರಗಡಾಲ್ ನೆರಳು ವಿಜಯ ಕರೆಟ್ ವಿಜಯ ಕರೆತ ಇಚ್ಲಂಗೋಡು ಗಡುಪಾಡಿ ಮನೆ ಪ್ರೇಮನಾಥ್ ಪೆರಗಡಾಲ್ ನೆರಳು 12 69 14 54
ಕೊಳಕೆ ಉತ್ತರ ಬಾದ್ಶಾ ಸುಬ್ಬಾಯಿ ಕೋಟ್ರೆ ವಿಜಯ ಕೆರೆಟ್ ಮಿಜಾರ್ ಪ್ರಸಾದ್ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟಿ ಎರಡನೇ ನಂಬರ್ದಲ್ಲಿ ವಿಕ್ರಮ ಕೆರೆಟ್ ಮತ್ತೆ ಬೇರೆಕೆ ಇಚ್ಲಾಂ ಗೋಡು ಗೊಡಿಪಾಡಿ ಮನೆ ಪ್ರೇಮನಾಥ್ ಪೆರಕೆರೆಟ್ ನಿರ್ಲೆಲ್ಲ ನಂದಲಿಕೆ ಶ್ರೀಕಾಂತ ಭಟ್ನ ಒಂಜೇ ನಂಬರ್ದಿರಲ್ಲ ಬಲೆ ಆಯ್ತಾ ಬಿರಿಕೆ ನಾಯರ್ದಲ್ಲಿ ವಿಭಾಗದ ಸಾಲು ಅನಂತಾಡಿ ಬಾಕಲೆ ಗೊತ್ತು ಮಿಜಾರು ಅರಿಮೀನಾಕ್ಷಿ ದೊಡ್ಡ ಬಿ ಬೆಲಕು ಅಜ್ಜರಮನೆ ತಣ್ಣೀರು ಪಂತ ಕುತ್ಕೋಲಿ ಮುನಿಯಾಲು ಎ ಮುಡಾರು ಅಚ್ಚೊಟ್ಟು ಫ್ಲೋರಾ ನಿವಾಸ ಎ ನೆಟ್ಟೆ ಪರಪಾಡಿ ಬಿ ಎರ್ಮಾಳು ಪುಚ್ಚೋಡು ಬೀಡು ಬಿ ಹಲೋ ಮುನಿಯಾಲು ಓ ನಾವೆರ್ದ ಮಲ್ಲ ವಿಭಾಗ ಇರುವತ್ತ ಮೂಜ್ ಜೊತೆ ಲುಕುಟೋಡು ಭಾಗವಹಿಸದ ಎಡ್ಮ ಜೊತೆ ಲುಕುಟೋಡೋರಿದ ಕ್ವಾರ್ಟರ್ ಫೈನಲ್ ದ ಕರೆ ಕೆಪ್ಪರೆ ಚೀಟಿ ಕೆಪ್ಪರೆ ಪಲ್ನೆಗೆ ಕಕ್ಕೆ ಪದ ಬೆರಂಗಾಲ ಬಾಬು ತನಿಯಪ್ಪ ಗೌಡ್ರು ಮಾಳ ಆನಂದ ನಿಲೆ ಜಯಂತಿ ಆನಂದ ಶೆಟ್ರು ನಾರ್ಯಗೊತ್ತು ಮಾಣಿ ಹರೀಶ್ ಶೆಟ್ನ ಬಿ ಬೊಕ್ಕ ಸಿಆರ್ ಬರಬಾದ ನಾರ್ಯಗೊತ್ತು ಮಾಣಿ ಹರೀಶ್ ಶೆಟ್ರು ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ ಬೋಳದ ಗುತ್ತು ಸತೀಶ್ ಶೆಟ್ನ ಬಿ ಎಲ್ ಬರಬಾದ ಬೋಳದ ಗುತ್ತು ದಕ್ಕಲು ಇಸ್ಲಂಗೋಡು ಗೊಡುಪಾಡಿ ಮನೆ ಪ್ರೇಮನಾಥ್ ಪೆರಗಡಾಲ್ ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಸಾಲಿ ಅಂದ್ರೆ ಬರಡು ಬಲ್ಲ ಬಗರೀರಾ ಹೆಜ್ಜಿ ನಾನೇ ಬತ್ತನಾತ್ರೆ ಗಂತಿಗೆ ಅಂದ ಸಂದರ್ಭ ಒಳ್ಳೇರು ವಿಜಯ ಕರೆಟ್ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನರು ವಿಕ್ರಮ ಕರೆಟ್ ಮಿಜಾರು ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟಿ ಎರಡ ನಂಬರ್ದರ್ಲು ಬೆರಿತ ಸಾಲದರ್ಲು ಬತ್ತಾರಡೆ ನೆತ್ತ ಬೆರಿತ ಸಾದಾಕ್ಲ ಬರೋಡು ಇಚ್ಲಾಂ ಗೋಡು ಗಡಿಪಾಡಿ ಮನೆ ತಕ್ಲ ನಂದಲಿಕೆ ಏಲ ಬರೋಡು ಹಲೋ ಬಲ್ಲಬಗಾರೀರಾ ರಡ್ಡು ಪಾಲ್ ದಾಖಲನಲ್ಲ ಸಂದರ್ಭ ಸುಧಣ್ಣ ಬಲ್ಲ ಕೊರೊಂದುಲ್ಲೇರು ಒಂಜಿ ಪಾಲ್ ದಾಖಲು ಒಂಜಿ ಪಾಲ್ ದಾಖಲ ಸಂದರ್ಭ ಕೈದಾತಜ್ಜಿ
ಕೊಳಕಿರುತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆಯಲ್ಲಿ ವಿಜಯ ಕಿರೀಟ್. ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟರ್ 2 ನಂಬರ್ದಲ್ಲಿ ವಿಕ್ರಮ ಕಿರೀಟ್. ರಡ್ಡು ಬಾದಾಕ್ಲ ಬಿರಬಲಿ ನೆತ್ತ ಬೆರಕೆ ಇಚ್ಚಿರಾಮಗೌಡು ಗಡಿಪಾಡು ಮನೆ ತಕ್ಕಲ ನಂದಲಿಕೆ ತಕ್ಕಲ ಬಲಿ. ಬಲಿ ಪಿರಬಲಿ ಪಿರಬಲಿ ರಡ್ಡು ಬಾದಾಕ್ಲ ಬುಡ್ಡನ ಬಲಿ ಜಾಗ್ರತೆ ಮುಂದೆ ಬಲಿ. ಹಲೋ ಓ ದಾನೆ ದಾಲ ಸುದ್ದಿ ಇಜ್ಜಿ ಬಲ್ಲ ಪಕ್ಕದ ಪೂರ ಅದು ಬುಡ್ಡನೆ ಬರೋದಿಲ್ಲ ಅಂದ
ಕೊಳಕೆವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ವಿಜಯ ಕರೆಕ್ಟ್. ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟಿ ನಡ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್. ರಡ್ಡ ಪದಕಲ್ಲ ಪುಟ್ಟಣ ಬರು ಜಾಗ್ರತ ಮಂತಲ್ಲಿ ಬಳಿ. आणि इस्लाम गोड दाखला नालिके दाखला भले करेक्ट भले. ಉಂತಲೆ ರಡ್ಡ ಪಾದಗಳ ಉಂತದ ಕೊರ್ಲಿ. ಅಣ್ಣ ಇಚ್ಲಂಗೋಡು ದಕ್ಕಲು ಕೃಷ್ಣಾಪುರ ನಡುಮನೆ ದಕ್ಕಲು ಬಾಕಿ ದಕ್ಕಲು ಪೂರ ಬತ್ತು ಕಾತೊಂದುಲ್ಲೇರು ಬರೋಡು ನಿಕ್ಕಲು ಕರೆಗೆ ಪೆರೆ ಚಿಟಿಕೆ ಪೆರೆ ಇಚ್ಲಾಂಗೋಡು ದಾಖಲು ಇಡೆಗಳ ಬರೋಡು ಎರ್ಲು ಅಡೆ ಬೋಡು ಕರೆ ದೆಪ್ಪನವರ ಇಡೆ ಬತ್ತು ಬೋಡು ಅಂದು ಅಣ್ಣ ಕೃಷ್ಣಾಪುರ ನಡುಮನೆ ದಕ್ಕಲು ಇಚ್ಲಂಗೋಡು ದಕ್ಕಲು ಇಚ್ಲಾಂಗೋಡು ದಾಖಲು ಮುಲ್ಪ ಒಲ್ಲೇರು ಕರೆ ದೆಪ್ಪನರು ನಿಂಚು ಕಡಪಡ್ಲಾರು ಕರೆ ಪಂಡೆ ಒರಿ ಬೋಲ್ ಏರಂಡಲ್ಲ ಅಡೆಂದು
ಹಲೋ ಓ ಓ ಇಚ್ಚಲಂಗೋಡು ತಕ್ಕಲು ಅಲ್ತ ಬರ್ತಾರಾ ಬುಟ್ರೇನೆ ಬರಂದುಲ್ಲೇರಿ ಒಂದು ಮಿನಿಟ್ ಇಚ್ಚಲಂಗೋಡ್ದಾರು ಬರ್ತಾರೆ 2 ಜನ ಬರ್ತಾರಾ ಅನೇನು ರಡ್ಡು ಬಾದಕ ಬುಟ್ರೆ ಮಾಡಿ ದಾದ ಬುಟ್ರೆ ಅಜ್ಜ ಬಳಿ ಬುಡ್ತಾರೆ ಕೊಳಕೆ 22 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ನೆರಳು ವಿಜಯ ಕರೆಟ್ ವಿಕ್ರಮ ಕರೆಟ್ ಮಿಜಾರು ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ನ 2 ನಂಬರ್ ದೆರ್ಲು ವಿಜಯ ಕರೆತ ಕೊಳಕೆ 22 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ನೆರಳು ಕೊಳಕೆ 22 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ನೆರಳು 11:60 12:39 ಅಣ್ಣ ಬಳಿ ಇಚ್ಲಾಮ್ ಕೊಡ್ದಾಗ ಬರ್ತಾರ ನಂದಳಿಕೆ దగ్గర కరెక్ట్ లేరు ఇస్లాం గోడు గడిపాడు మనే ಅಣ್ಣ ಇಚ್ಲಾಮ್ ಗೌಡ ಗಡಿಪಾಡು ಮನೆ ಪ್ರೇಮನಾಥ್ ಪೆರಗಡೆ ನೇರ್ಲು ಕರೆಕ್ಕೆ ಬಲತ್ತೆ ಇಸ್ಲಾಂ ಗೋಡು ಗಡಿಪಾಡಿ ಮನೆ ತಕ್ಲೆ ಕರೆತ್ತೋ ಲೆವೆಲ್ ಎತ್ತಿ ಇಸ್ಲಾಂ ಗೌಡ್ ಗಡಿಪಾಡಿ ಮನೆ ಪ್ರೇಮನಾಥ್ ಪೆರಕಟ್ ನೇರ ವಿಕ್ರಮ ಕರೆಟ್ ನಂದಳಿಕೆ ಶ್ರೀಕಾಂತ ಪಟ್ಟ 1 ನಂಬರ್ದಲ್ಲಿ ವಿಜಯ ಕರೆಟ್ ಆಯ್ತು ಬೇರೆ ಕೈ ನಾಯರ್ ದೆಲ್ಲಿ ಭಾಗದ ಸಾಲು ಅಣ್ಣ ನಾಯರ್ ದೆಲ್ಲಿ ಬಾದಕಲು ಅನಂತಾಡಿ ಬಾಕಲೆ ಗೊತ್ತು ಅವೆನ್ಸ್ ಗಿರಿಯಪ್ಪ ಚರಣೆಲೆಗಳ ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟ 2 ನಂಬರ್ದಲ್ಲಿಗಳ ಬೆಳಕು ಅಜ್ಜರ ಮನೆ ಶೇಖರ್ ಶೆಟ್ಟಿ ನಿರ್ಲೆಗ್ಲ ತಣ್ಣೂರು ಪಂತ ಕುತ್ಕೋಲಿ ಶಿವರಾಯ ಶಾಲೆ ಅಂದ್ರೆ ನಿರ್ಲೆಗ್ಲ ಮುನಿಯಾಳು ಉದಯಕುಮಾರ್ ಶೆಟ್ನ 1 ನಂಬರ್ದಲ್ಲಿಗ್ಲ
ಮುಡಾರ್ ಅಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಪೆರ್ನಾಳಿಸನ 1 ನಂಬರ್ದಲ್ಲಿಗಳ ನೆಟ್ಟೆ ಬರಪಾಡಿ ಸುರೇಶ್ ಕೋಟ್ಯಾನ 2 ನಂಬರ್ದಲ್ಲಿಗಳ ಎರ್ಮಾಲ್ ಪುಚ್ಚೊಟ್ಟಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ನ 2ನೇ ನಂಬರ್ದಲ್ಲಿಗಳ ಮುನಿಯಾಳು ಉದಯಕುಮಾರ್ ಶೆಟ್ನ 2ನೇ ನಂಬರ್ದಲ್ಲಿಗಳ ಪದವ್ ಕಕ್ಕೆಬಟ್ಟು ವತ್ಸಲ ವೈಶಾಖ್ ವೈಭವ್ ಮಡಿವಾಳ್ರನ 1ನೇ ನಂಬರ್ದಲ್ಲಿಗಳ ಉಳೆಪ್ಪಾಡಿ ಪುಲ್ಲೋಡಿಬೇಡು ಉದಯ ಶೆಟ್ಟಿಗಳ ಶ್ರೀಶಂಕರ ಮೂಡುಪೆರೇರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರನ 1ನೇ ನಂಬರ್ದಲ್ಲಿಗಳ ಮಿಜಾರ್ ಅರಿಮೇಶಿದೋಟ ಅರಿಯಪ್ಪ ಶೆಟ್ನ 1ನೇ ನಂಬರ್ದಲ್ಲಿಗಳ ವಿಟ್ಲ ವರಪಾದ ಮೀರಾ ರಮೇಶ್ ಗೌಡನಲ್ಲಿಗಳ ಸಾಣೂರು ಸೇನರ ಬೆಟ್ಟ ತ್ರಿಶಾಲ್ ಜಗದೀಶ್ ಪೂಜಾರನ 2ನೇ ನಂಬರ್ದಲ್ಲಿಗಳ ಹಾಣಪ್ಪಳ್ಳ ಅನುಗ್ರಹ ಮಡಿವಾಳ್ ನಾಗೇಶ್ ಮಡಿವಾಳ್ರನ 2ನೇ ನಂಬರ್ದಲ್ಲಿಗಳ ಆಯ್ತಾ ಬೆರಿಕೆ ಬಲ್ಲದ ಮಲ್ಲ ವಿಭಾಗದ 2 ಸಾಲು ನಂದಲಿಕ ಶ್ರೀಕಾಂತ ಭಟ್ಟನ 3ನೇ ನಂಬರ್ದಲ್ಲಿಗಳ ಮಿಯಾರ್ ಬಳಿಪರ ಮನೆ ನೇಮಿರಾಜ್ ಬಳಿಪೆರನಲ್ಲಿಗಳ ಮಿಜಾರ್ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ನ 1ನೇ ನಂಬರ್ದಲ್ಲಿಗಳ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರಗಳ ಬಲ್ಬಗಲಿ ಉಜಿರೆ ದಿವಾಕರ್ ಭಂಡಾರ್ ಓ ಉಜಿರೆ ದಿವಾಕರ್ ಭಂಡಾರ್ ಈ ತಾರೀಕು ಬರೋಡು. ಹಲೋ ಹಲೋ ಅವು ನಾವೇರ್ದ ಮಲ್ಲೇರಿನ ಕ್ವಾರ್ಟರ್ ಫೈನಲ್ ಸಾಲ ಪ್ರಕಾಶರೆ ಎಂಚಾಂದ ಬಲ್ಲಿಗೆ ಎರ್ಮಾಳ್ ರೋಹಿತ್ ಹೆಗ್ಡೆರೆಗ್ಲ ಕಕ್ಕೆಪದ ಪೆರಂಗಲ್ ಬಾಬು ತನೇಪ್ಪ ಗೌಡರೆಗ್ಲ ವಿಕ್ರಮಕರ ಎರ್ಮಾಳದಕ್ಲೆ ವಿಜಯಕರ ಕಕ್ಕೆಪದ ಪೆರಂಗಾಲ್ಗೆ ಮಾಳ ಆನಂದ ನಿಲಯ ಜಯಂತಿ ಆನಂದ ಶೆಟ್ನ 2ನೇ ನಂಬರ್ದಲ್ಲಿಗ್ಲ ನಾರ್ಯಗುತ್ತುಮಾಣಿ ಹರೀಶ್ ಶೆಟ್ನ 2ನೇ ನಂಬರ್ದಲ್ಲಿಗ್ಲ ವಿಜಯಕರೆ ಮಾಳ ಆನಂದ ನಿಲಯ ಬೀಗ್ ವಿಕ್ರಮಕರೆ ನಾರ್ಯಗುತ್ತುಮಾಣಿ ಬೀಗ್ ನಾರ್ಯಗುತ್ತುಮಾಣಿ ಹರೀಶ್ ಶೆಟ್ನ 3ನೇ ನಂಬರ್ದಲ್ಲಿಗ್ಲ ಬೋಳದ ಗುತ್ತು ಸತೀಶ್ ಶೆಟ್ನ 2ನೇ ನಂಬರ್ದಲ್ಲಿಗ್ಲ ವಿಜಯಕರೆ ನಾರ್ಯಗುತ್ತುಮಾಣಿ ಸೀಗ್ ವಿಕ್ರಮಕರೆ ಬೋಳದ ಗುತ್ತು ಬೀಗ್ ಇಚ್ಚಲಂಗೋಡು ಗಡುಪಾಡಿ ಮನೆ ಪ್ರೇಮನಾಥ್ ಪೆರಗಡಾಲೇರಿಗ್ಲ ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಸಾಲಿ ಅಂದ್ರೆಗ್ಲ ವಿಕ್ರಮಕರ ಇಚ್ಚಲಂಗೋಡು ದಕ್ಲಿಗೆ ವಿಜಯಕರ ಕೃಷ್ಣಾಪುರ ದಕ್ಲಿಗೆ ಬಲ್ಲದ ಎಲ್ಲಿರ್ಲಿನ ಸಾಲದ ಬೆರಕೆ ನಾವೆರ್ದ ಮಲ್ಲೆರ್ಲಿನ ಸಾಲು बल्ल बगरले भले बल्ल बगरले निकले इच्छलमगोड गडुपाडी माने प्रेमनाथ पेरगड नेरु विक्रम करेट ನಂದಲಿಕ ಶ್ರೀಕಾಂತ ಭಟ್ನ 1ನೇ ನಂಬರ್ದಲ್ಲಿ ವಿಜಯ ಕರೆಟ್ ನೆತ್ತ ಬೆರಿಕ ನಾಯರ್ದಲ್ಲಿ ವಿಭಾಗದ ಸಾಲು ಅನವಲೆ ಅನಂತಾಡಿ ಬಾಕಲ ಗೊತ್ತು ಮಿಜಾರ್ ಅರಿಮೀನಾಕ್ಷಿ ದೊಡ್ಡ ಬಿ ಬೆಲಕು ಅಜ್ಜರಮನೆ ತಣ್ಣೂರು ಪಂತ ಕುತ್ಕೋಲಿ ಮುನಿಯಾಳು ಎ ಮುಡಾರ್ ಅಚ್ಚೊಟ್ಟು ಫ್ಲೋರಾ ನಿವಾಸ ಎ ನೆಟ್ಟೆ ಪರಪಾಡಿ ಬಿ ಎರ್ಮಾಳು ಪುಚ್ಚೊಟ್ಟು ಬೀಡು ಬಿ ಮುನಿಯಾಳು ಬಿ ಪದೋ ಕಕ್ಕೆಬೆಟ್ಟು ಎ ಉಳಿಪಾಡಿ ಪುಳ್ಳೋಡು ಬೀಡು ಶ್ರೀಶಂಕರ ಮೂಡುಪೆರೇರ ಈಶ್ವರಕಟ್ಟೆ ಎ ಮಿಜಾರು ಅರಿಮೀನಾಕ್ಷಿ ದೊಡ್ಡ ಎ ವಿಟ್ಲ ವರಪಾದೆ ಸಾಣೂರು ಸೇನಬೆಟ್ಟು ಬಿ ಆಣೆಪ್ಪಲ್ ಅನುಗ್ರಹ ಬಿ
ಬಲಿ ರಡ್ಡು ಬಾಲ್ ತಕ್ಕಲ ಬಲಿ ಬುಟ್ರನ ಬಲಿ ಹಲೋ ಓ ತಾನೆ ಪಲ್ಲ ಪಗಾರದ ಪೂರ ಆತನ ಬಿಟ್ರಾಣಿ ಬರಡಿ ಎಂತ ಬೆರಿತ ಸಾಲದವ್ರು ಬತ್ತಾರ ಕರೆಕ್ ನಾಯ ತೆಲಿಯ ಬಾದಕ್ಲ ಬತ್ತಿ ಜೇರ ಬರೋಡು ದಾನೆ ಬತ್ತು ಜೇರು ಅನಂತಾಡೆ ಬಾಕಲ ಗುತ್ತುದಕ್ಲ ಮಿಜಾರ್ ಅರಿಮೀನಾಕ್ಷಿ ತೋಟ ಬಿ ಬಲೆ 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 ಬೆಳಕು ಅಜ್ಜರ ಮನೆ ತಕ್ಕಲು ತಣ್ಣೀರು ಪಂತ ಕುತ್ಕೊಲ್ ತಕ್ಕಲು ಮುನಿಯಾಲು ಏ ಮುಡಾರ ಅಚ್ಚೊಟ್ಟು ಪ್ಲೋರ ನಿವಸ ಏ ನೆಟ್ಟೆ ಪರಪಾಡಿ ಎರ್ಮಾಲ್ ಪುಚ್ಚೊಟ್ಟು ಬೀಡು ರಾಯ್ ದರ್ಶನ್ ಈ ತಾರೀಕು ಬರೋಡು
ಅಂಚ ಮಲ್ಪರ ಉಂಡಿ ಎಂಚ ಅಣ್ಣ ಅಜ್ಜನ ಮಗರು ಗಣೇಶ್ ಇರಲ್ಲ ರಾಯಿ ದರ್ಶನ್ಲ ರಡ್ಡು ಜನ ಏರಣ್ಣ ಒರಿ ಬತ್ತಂಡ ಆಪುಂಡು ಇಡೀ ಬಲಿ ಭಾರಿ ಬರ್ತಾನೆ ಇಂದು ರಾಧ ಯಾವ ಬಲಿ ಬಿರ ಬಿರ ಬೇರೆ ಬಿರ ತಿರ್ಗ್ಯಾರ ಅಲ್ಪ
ಹಲೋ ಓ ತಡಾತಜಿ ಒಂಜಿ ಪಾಲ್ ದಕ್ಕಲೆ ಇರು ಉಂತರಕ್ಕೆ ಏನೊಂದು ಸರ ಮಲ್ಪರೆ ಬಲ್ಲಿ. ಒಳ್ಳೆರು ಅಲ್ಲ ಇತ್ತ ಉಂತಾದ ಕೊರಡೆ ಇತ್ತ ಬುಡನೆ ಬರೋಡು ನಿಕ್ಲೆ ಬಲಿ ಬಲಿ ನಿಕ್ಲೆ ಬಲಿ ಅಣ್ಣ ನಿಕ್ಲೆ ಬಲಿ ವಿಕ್ರಮ ಕರ್ತಾಗೆ ಬಲಿ ವಿಶ್ರಾಮಗೋಡು ಗಡಿಪಾಡು ಮನೆ ಪ್ರೇಮನಾಥ್ ಬ್ರಿಗೇಡ್ನಲ್ಲಿ ವಿಕ್ರಮ ಕರೆಟ್ ನಂದಲಿಕ ಶ್ರೀಕಾಂತ ಭಟ್ನ ಒಂಜನಮ್ಮದಲ್ಲಿ ವಿಜಯ ಕರೆಟ್ ಇರೊಂಚೂರು ಕುಲ್ಲೆ ಯಾಕೆ ಏತು ಹೊರ್ತು ಉಂತ ಹೊರ್ತು ಉಂತಾಡು ಹಲೋ ಓ ತಡಾಂಡ್ ಟಾಂಡೆ నే నీకు ఉంటాడు అక్కడ ఉంటా పేరు ఎర్లేని నీకు ఉంటాడు ఇత పుట్టని దాదాందు పుడతాండు బలి నీకు వెళ్ళినా బలి బలి
ಮರುಡು ಇಸ್ಲಾಂ. ಹಲೋ ಓ ಎಂಚಿನಂತ ಒಂಜಿ ಪಾಲ್ ದಾಖಲ ಒಂಚೂರು ಬಲ್ಲಿಗಿದ್ದು ಕಟ್ಟೊಂದುಲ್ಲಿರ್ನ ಈತ ಸಾಲ ಇರೋದಿಲ್ಲ, ಈ ಸಾಲ ಮಾತ್ರ ತಡಾಯಿನ ತುಂಬ ಸಾಲ ಪೂರ ಬಾರಿ ಪೊರ್ಲು ಬಿಡ್ತೇರಿ ದಾಗಿ ತಡ ಅನ್ನೋದು ಗೊತ್ತುಜ್ಜಿ ಈತ ಮಾತ್ರ ಬುಡ್ಡನೆ ಬರೋಡು ರೆಡ್ ಬಾಲ್ದಕ್ಕ. ಬಲಿ ಬಲಿ ವಿಕ್ರಮ ಕರೆತಕ್ಕ ಬಲಿ. ಹಲೋ ಓ ಓ ದಾನೆ ಪುಟ್ರಾಣಿ ಪುಟ್ರಾಣಿ ಪುಟ್ ವಾ ಪ್ರಯತ್ನ ಬಿಡ್ದಾಂಡ್ಲ ಬಿಡ್ಪ ಹೊಡಿತೆ
ಓಡಿ ಎಂಚಿನ ಏತು ಹೊರ್ತು ದುಂಬು ಬೀರ ಬಂಡ ದಾದಾರಿಗೆ ಕ್ರಮಣ ಜನಕ್ಕೆ निकल बली विक्रम करता बली ನಂದಳಿಕೆ ಶ್ರೀಕಾಂತ್ ಪಟ್ಟಣ 1 ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ವಿಕ್ರಮಕರ ಇಚ್ಚಲಂಗೋಡು ಗಡುಪಾಡು ಮನೆ ಪ್ರೇಮನಾಥ್ ಪೆರ್ಗಡಲ್ನ ಇರಲಿ ವಿಜಯ ಕರೆತ್ತ ನಂದಳಿಕೆ ಶ್ರೀಕಾಂತ್ ಪಟ್ಟಣ 1 ನಂಬರ್ದಲ್ಲೂ ನಂದಳಿಕೆ ಎ 11:37 16:38 ಅನಂತಾಳು ಬಾಕಲೆ ಗೊತ್ತು ದಾಖಲೆ ವಿಜಯ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ಮಿಜಾರು ಅರಿಮಿ ನಕ್ಷಿ ದೊಡ್ಡ ದಾಖಲೆ ಅನಂತಾಳು ಬಾಕಲೆ ಗೊತ್ತು ಹವ್ಯಾನ್ಸ್ ಕಿರಿಯಪ್ಪ ಶರಣಲ್ಲಿ ವಿಜಯ ಕರೆಕ್ಟ್ ಮಿಜಾರು ಅರಿಮಿ ನಕ್ಷಿ ದೊಡ್ಡ ಅರಿಯಪ್ಪ ಶೆಟ್ನ 2 ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ಮತ್ತು ಬೇರೆ ಬೆಳಕು ಹಜ್ಜರಮನ ಶೇಖರ್ ಶೆಟ್ನ ಇರಲಿಗಲ ತಣ್ಣೀರಪ್ಪ ಅಂತ ಕುತ್ಕೋಲಿ ಶಿವರಾಯ ಸಾಲೆ ಅಂಡ್ರನ ಇರಲಿಗಲ
అయితే ಬೆರಿಕ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ನ 1 ನಂಬರ್ ದೆಲೆಗ್ಲ ಮುಡಾರ ಅಚ್ಚೊಟ್ಟು ಫ್ಲೋರ ನಿವಾಸ ರೋಹನ್ ರಂಜಿತ್ ಪೆರ್ನಾಡಿ ಸೇರಿನ 1 ನಂಬರ್ ದೆಲೆಗ್ಲ ಬತ್ತರ ಕರೆಕ್ಕೆ ಬತ್ತ ಆತಂದು ನಾಯರ್ ಪಗರೀರ ನಾಯರ್ ಪಗರ ಒಂದುಳ್ಳಿರಿ ಒಂಜಿ ಬಾದಕ್ಲು ಸಂದರ್ಭ ಹಾಂ ಯಾಕಡ್ದ ಸಮಯ ಮೀರ್ದು పోయి ನಾನು ಸರಿ ಮಲ್ತೋನು ನೆಟ್ ಅನಂತಾಡಿ ಬಾಕಿಲ ಗೊತ್ತು ಹವ್ಯಾನ್ಸ್ ಗಿರಿಯಪ್ಪ ಪೂಜಾರನೆರಲು ವಿಜಯ ಕರೆಟ್ ವಿಕ್ರಮ ಕರೆಟ್ ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ರನ 2 ನಂಬರ್ ದೆರ್ಲು ಅಣ್ಣ ಬೆಲಕ್ಕು ದಕ್ಕಲ್ಲ ತನ್ನೂರು ಪಂತ ಕುದ್ಕಲ್ ದಕ್ಕಲ್ಲ ಬಲೆ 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 అయితే ಬೆರಿಕ ಮುನಿಯಾಳು ಎ ಮುಡಾರ ಅಚ್ಚೊಟ್ಟು ಫ್ಲೋರ ನಿವಾಸ ಎ ನಿಟ್ಟ ಬೆರಪಾಡಿ ಬಿ ಎರ್ಮಾಲ್ ಪುಚ್ಚೋಡು ಬಿಡು ಬಿ ಉಂತಲೆ ಅಡಿಗೆ ದಾಯಿ ನಿಕ್ಲಂಚ ನಡಪ ಅವರು ಅನಂತಾಳಿ ಬಾಕಿಲ ಗೊತ್ತು ದಕ್ಲು ವಿಜಯ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ಮಿಜಾರು ಹರಿಮೀನಾಕ್ಷಿ ದೋಟ ಬಿ ವಿಕ್ರಮ ಕರೆತ್ತ ಮಿಜಾರು ಹರಿಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ರನ 2ನೇ ನಂಬರ್ ದೆರ್ಲು 12 92 13 43 ಬೆಲಕು ಅಜ್ಜರಮನೆ ಶೇಖರ್ ಶೆಟ್ಟಿನಲ್ಲಿ ವಿಕ್ರಮ ಕರೆಕ್ಟ್ ತಣ್ಣೀರು ಪಂತ ಕುತ್ಕೋಲಿ ಶಿವರಾಜ್ ಶಾಲೆ ಅಂಡ್ರಿನಲ್ಲಿ ವಿಜಯ ಕರೆಕ್ಟ್ ಮತ್ತೆ ಬೆರಕ ಮುನಿಯಾಳ ಉದಯ ಕುಮಾರ್ ಶೆಟ್ನ 1 ನಂಬದಿರಲ್ಲ ಮುಡಾರ ಅಚ್ಚೊಟ್ಟು ಫ್ಲೋರ ನಿವಾಸ ರೋಹನ್ ರಂಜಿತ್ ಪೆಂಡಾರಿಶನ 1 ನಂಬದಿರಲ್ಲ ಕರೆಕ್ಟ್ ಬಳೆ
అయితే వెరికి నిట్టవరపాడి సురేష్ కోఠి అంటే నా 2వ నంబర్దిరుల ఎర్మాల పుచ్చోటపేడు బాలచంద్ర లోకేష్ శెట్టి 2వ నంబర్దిరుల ಬಲಿ ಬಲಿ ನೇರ್ಬೇಕಲ್ಲಿ ಹಲೋ ಓ 2ನೇ ಸಾಲತ್ತೆ ಅಂದು ಬೆಳಕಡೆ ಅಜ್ಜನ ಮನೆ ಶೇಖರ್ ಶೆಟ್ಟಿ ನೆಲ್ಲು ವಿಕ್ರಮ ಕರೆಟ್ ತಣ್ಣೀರು ಪಂತ ಕುತ್ಕೋಳಿ ಶಿವರಾಯ ಸಾಲೆ ಅಲ್ರ ನೆಲ್ಲು ವಿಜಯ ಕರೆಟ್ ಈ ಸಾಲದ ಬೇರಿಕೆ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟನ 1ನೇ ನಂಬರ್ದಿಲ್ಲ ಮುಡಾರು ಹೊಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫರ್ನಾಂಡಿಸನ 1ನೇ ನಂಬರ್ದಿಲ್ಲ ತಯಾರಾವಳು ಬೆಳಕು ಅಜ್ಜರ ಮನೆ ಶೇಖರ್ ಶೆಟ್ಟಿ ನೆಲ್ಲು ವಿಕ್ರಮ ಕರೆಟ್ ತಣ್ಣೀರು ಪಂತ ಕುತ್ಕೋಳಿ ಶಿವರಾಯ ಶಾಲೆ ಅಂದ್ರೆ ನೆಲ್ಲು ವಿಜಯ ಕರೆಟ್ ನೇರ್ ಕೊರ್ಲಿ ಹಲೋ ಬಜಗೋಳಿ ಸತ್ಯರು ಓ ಬೊಕ್ಕ ಶಂಕರ್ ಬಜಗೋಳಿ ಮುಡಾರು ಸತೀಶರು ಬೊಕ್ಕ ಬಜಗೋಳಿ ಶಂಕರ್ ಮುಗಲ್ ದೂರ ಬೋತೀರಿ ಓಡೆ ಹೋಗ್ತಾರೆ ದೇರಿಗೆ ಗೊತ್ತು ಗೊತ್ತಿತ್ತಂದ್ರೆ ಇರೇಗ ಅರ್ಬಿ ದೊಟ್ಟು ದಿನೇಶ್ವರಲ್ಲೇರ ಅಲ್ಪ ಏರು ಅರ್ಬಿ ದೊಟ್ಟು ದಿನೇಶ್ವರಲ್ಲೇರ ಇಜ್ಜಿ ಆಗಲ್ಲ ದಾದ ವ್ಯವಹಾರ ಉಂಟು ಕಂಬಳಡು ಆಗಲ್ಲ ಇರಬಹುದು ಪುಣತಿ ದಾಯ್ತಾನಲ್ಲ ಎಪ್ಪು ಇದು ಮಗಳು ಬುಡ್ಬನ ಅಂತ ಬತ್ತಾರಾ ಬುಡ್ರನೆತ್ತಿ ಬೆಳಕಳೆ ಅಜ್ಜರ ಮನೆ ಶೇಖರ್ ಶೆಟ್ಟಿ ನೆಲ್ಲು ವಿಕ್ರಮ ಕರೆಟ್ ತಣ್ಣೀರು ಪಂತ ಕುತ್ಕೊಳ್ಳಿ ಶಿವರಾಯ ಸಾಲೆ ಅಂಡ್ರ ನೆಲ್ಲು ವಿಜಯ ಕರೆಟ್ ಈರ್ನ ಬೆಳಕಾಲ ಆತೆ ಅತ್ತ ಬೆಳಕ ಅಂದಿಪ್ಪುನು ರಟ್ಟು ಪಾತಕಲ್ಲ ಬುಡ್ರನಿ ಅಡೇ ಸಾರಿ ಮಂತಲ್ನಿ ಚೂರು ಬಲ್ಲಿಗಿದ್ದಿರ್ದು ಸುಜಿಪೇರೆ ಅಂದ ನುಗ್ಗತ್ತೊಂಚೂರು ಬಲ್ಲು ಕಟ್ಟೊಂದು ಅಂಡ ಹಾಂ ಬರ್ತಾರೆ ಬೆಳಕಳೆ ಅಜ್ಜರ ಮನೆ ಶೇಖರ್ ಶೆಟ್ಟಿ ನೆಲ್ಲು ವಿಕ್ರಮ ಕರೆಟ್ ತಣ್ಣೀರು ಪಂತ ಕುತ್ಕೊಳ್ಳಿ ಶಿವರಾಯ ಸಾಲೆ ಅಂಡ್ರ ನೆಲ್ಲು ವಿಜಯ ಕರೆಟ್ ವಿಜಯ ಕರೆತ ತಣ್ಣೀರು ಪಂತ ಕುತ್ಕೊಳ್ಳಿ ಶಿವರಾಯ ಸಾಲೆ ಅಂಡ್ರ ನೆಲ್ಲು 12:45
ಮುನಿಯಾಲ್ ಉದಯಕುಮಾರ್ ಶೆಟ್ನ ಒಂಜನ ನಂಬರ್ದಲ್ಲಿ ವಿಜಯ ಕರೆಟ್. ಮುಡಾರ್ ಅಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಪೆರ್ನಾಡಿ ಶೇರ್ನ ಒಂಜನ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್. ಬತ್ತೇರಾ ಏರು ಪ್ರಕಾಶರೇ ತತ್ ಶಂಕರ್ ಬತ್ತೇರಿಗೆ ಸತ್ಯರು ಬತ್ತೇರಾ ಹಾಂ ಬತ್ತೇರಿಗೆ ಬತ್ತರ ದೂರ ಹೋಗ್ತಾನೆ ಕೇಳಲಿಕ್ಕೆ ಈ ಎಡ್ಡಕ್ಕೆ ಏನು ಹಾಕಲ್ದ ಇದು ಅರಡನೆ ಮೂಲ ಎತ್ತೇರಿ ಬಿದಾಡಿ ಇತ್ತೇರಿ ಬಕ್ಕದ ಅಲ್ಲಿ ಎತ್ತರ ಅವಳು ಇತ್ತಾರ ಎಪ್ಪಂಡ ಮುಕ್ಳಿಗೆ ಎರ್ತಕ್ಲಿಗೆ ಬೋಡತ್ತೆ ಹಾಕಲು. ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನ ಒಂಜನ ನಂಬರ್ದಲ್ಲೂ ವಿಜಯ ಕರೆಟ್. ಮುಡಾರು ಹಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ನ ಒಂಜನ ನಂಬರ್ದಲ್ಲೂ ವಿಕ್ರಮ ಕರೆಟ್. ನೆತ್ತ ಬೇರೆಕ್ಕೆ ನಿಟ್ಟ ಬರಪಾಡೆ ಸುರೇಶ್ ಕೋಟಿ ಅಂಡ್ರ ರಡ ನಂಬರ್ದಿರಲ್ಲ ಎರ್ಮಾಲ್ ಪುಚ್ಚೋಟ್ ಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ ಎರಡನೇ ನಂಬರ್ದಿರಲಿಲ್ಲ. ಆಯ್ತು ಬೇರೆಕ್ಕೆ ಬಲದ ಬಲ ಸಾಲ ತಗಲ್ತಾ ಯಾರ ಅವಳು ಆಯ್ತಾ ಬೇರೆಕ್ಕೆ ನಾಯರ್ದಾನಿ ನಡೆದಿನ ಸಾಲ ಹಾಂ. ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ನ ಎರಡನೇ ನಂಬರ್ದಿರಲ್ಲ ಪದೋಕಕ್ಕೆ ಬಟ್ಟು ವತ್ಸಲ ವೈಶಾಖ್ ವೈಭವ್ ಮಡ್ರಲ್ಲ ಒಂಜನ ನಂಬರ್ದಿರಲ್ಲ. ಒಳೆಪಾಡಿ ಪುಳ್ಳೋಡು ಉದಯ ಶೆಟ್ರಲ ಶ್ರೀಶಂಕರ ಮೂಡುಪೇರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರನ ಒಂಜನ ನಂಬರ್ದಿರಲ್ಲ. ಮಿಜಾರು ಅರಿಮೀನಾಕ್ಷಿ ತೋಟ ಅರಿಯಪ್ಪ ಶೆಟ್ನ ಒಂಜನ ನಂಬರ್ದಿರಲ್ಲ. ವಿಟ್ಲ ವರಪಾದೆ ಮೀರಾ ರಮೇಶ್ ಗೌಡ್ರಲ್ಲ. ಸಾಣೂರು ಸೇಣರ ಬಿಟ್ಟರು ತ್ರಿಶಾಲ್ ಜಗದೀಶ್ ಪೂಜಾರ್ನ ಎರಡನೇ ನಂಬರ್ದಿಲ್ಲ. ಆನೆಪಲ್ಲ ಅನುಗ್ರಹ ನಾಗೇಶ್ ಮಡಿವಾಳರನ್ನ ಎರಡನೇ ನಂಬರ್ದಿಲ್ಲ. ಆಯ್ತಾ ಬೇರೆಕ್ಕೆ ನಂದಲಿಕ ಶ್ರೀಕಾಂತ ಭಟ್ನ ಮುಂಜನ ನಂಬರ್ದಿರಲ್ಲ. ಮಿಯಾರ್ ಬಲಿಪರ ಮನೆ ನಮಿ ನೇಮಿರಾಜ್ ಬಲಿಪೇರಲ್ಲ. ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ನ ಒಂಜನ ನಂಬರ್ದಿರಲ್ಲ. ಸ್ವತ್ಕಲ್ ಪಾಂಚ ಜನ ಯೋಗೀಶ್ ಪೂಜಾರ್ ನಿರ್ಲೇಗ್ಲ. ಬಲ್ಲದಲ್ಲಿ ಬಗದ ಸಾಲು ನಾವರ್ದಿಲ್ಲ ಸಾಲದ ಬೇರೆಕ್ಕೆ ಬಲ್ಲದ ಮಲ್ಲ ಎರಡು ಸಾಲ ತಗಲ್ತಾ ಯಾರ ಅವಳು ಅಂದು. ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ನ ಒಂಜನ ನಂಬರ್ದಲ್ಲಿ ವಿಜಯ ಕರೆಟ್. ಮುಡಾರ್ ಅಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಪೆರ್ನಾಡಿ ಶೇರ್ನ ಒಂಜನ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್. ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನ ಒಂಜನ ನಂಬರ್ದಲ್ಲೂ ವಿಜಯ ಕರೆಟ್. ಮುಡಾರು ಹಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ನ ಒಂಜನ ನಂಬರ್ದಲ್ಲೂ ವಿಕ್ರಮ ಕರೆಟ್. ಬುಡುಪನ ಅಂತ ಬತ್ತೇರೆ ದೊಡ್ಡ ಪದಕ್ಕೆಲ್ಲ ಬುಡ್ರನೆ ಬರಂದುಳ್ಳಿ.
ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟನ ಒಂಜನ ನಂಬರ್ದಲ್ಲಿ ವಿಜಯ ಕರೆಟ್. ಮುಡಾರ ಹಚ್ಚೊಟ್ಟು ಫ್ಲೋರ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ ಒಂಜನ ನಂಬರ್ದಲ್ಲೋ ವಿಕ್ರಮ ಕರೆಟ್. ಹಲೋ ಹುಡುಗನ ಅಂತ ಬರ್ತೀರಿ? ಓ ಪುಟ್ರಾಣಿ ಉಂತಲೆ ಮಾಡ್ಯಾರ ಇರ್ಲೇನು ಉಂತಾಯಿ ನಿಜ ರಡ್ಡು ಬಾತಕಲ್ಲ ಸಾಕಾರ ಕೊಡು. ಹಲೋ ದಾದಿ ದುಂಬಿ ಬೀರ ಪೋಂದೆ ಪುಣ್ಣ ತಲೆ ಬುಡ್ಬುನ ಅಂತ ಬರ್ರಜ್ಜ ಏರು ಉಂತದು ಕೊರ್ನ ಬುಡ್ಪಾವಲಿ ಸಸ್ಯರೆ ಅಂದಿ ತಗ್ಲಿತ್ತು ಉತ್ತದ್ದು ಕೊರಡತ್ತ ಒಂಜಿ ಪಾಲ್ ದಾಖಲೆ ಉಂತು ಒಂಜಿ ಪಾಲ್ ದಾಖಲೆ ಉಂತ ಅಂದಿತ್ತು ನನ್ನ ಬುಡ್ರ ಹಾಪುಂಡ ಏರ್ ಬಂಡೆ ಇನ್ನು ಬುಡ್ರ ಹಾಪುಂಡು ಇತ್ತ ರಡ್ಡ ಪಾಲ್ ದಾಖಲೆ ಬುಡ್ಡನೆ ಬಾಡು. ಸಂದರ್ಭ ಮುನಿಯಾಲ ಉದಯ ಕುಮಾರ್ ಶೆಟ್ಟನ ಒಂಜನ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್. ಮುಡಾರ ಹಚ್ಚೊಟ್ಟು ಫ್ಲೋರ್ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ ಒಂಜನ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್. ವಿಜಯ ಕರೆತ್ತ
ವಿಜಯ ಕರೆತ್ತ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟನ ಒಂಜನೇ ನಂಬರ್ದರ್ಲು ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟನ ಒಂಜನೇ ನಂಬರ್ದ 11.99 12.35 ವಿಕ್ರಮ ಕರೆತ್ತ ನಿಟ್ಟಪರಪಾಡಿ ಸುರೇಶ್ ಕೋಟಿ ಎರಡನೇ ನಂಬರ್ದಲ್ಲಿ ವಿಜಯ ಕರೆಟ್ ಎರ್ಮಾಲ್ ಪುಚ್ಚೋಟಬೇಡಿ ಬಾಲಚಂದ್ರ ಲೋಕೇಶ್ ಎರಡನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ಮತ್ತು ಬೇರೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ನ ಎರಡನೇ ನಂಬರ್ದಲ್ಲ ಪದವು ಕಕ್ಕೆ ಬೆಟ್ಟು ವತ್ಸಲ ವೈಶಾಖ್ ವೈಭವ್ ಮಡಿವಾಳನ ಒಂದನೇ ನಂಬರ್ದಲ್ಲ ಬರಡು ಆಯ್ತು ಬೇರೆ ಉಳೆಪಾಡಿ ಪುಲ್ಲೋಡು ಬೇಡು ಉದಯ್ ಶೆಟ್ರಲ್ಲ ಶ್ರೀಶಂಕರ ಮೂಡುಪೆರೆಯರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರ ಒಂದನೇ ನಂಬರ್ದಲ್ಲ ಬರಡು ನಿಟ್ಟಪರಪಾಡಿ ಸುರೇಶ್ ಕೋಟಿ ಅಂಡ್ರನ ಎರಡನೇ ನಂಬರ್ದಲ್ಲಿ ವಿಜಯ ಕರೆಟ್ ಎರ್ಮಾಲ್ ಪುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ ಎರಡನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ನಿತ್ತ ಬಿರಿಸಾಲೆ ಮುನಿಯಾಲ ಉದಯ್ ಕುಮಾರ್ ಶೆಟ್ಟನ ಎರಡನೇ ನಂಬರ್ದಲ್ಲಿಗಳ ಪದವು ಕಕ್ಕೆ ಬಿಟ್ಟು ವತ್ಸಲ ವೈಶಾಖ್ ವೈಭವ್ ಮಡಿವಾಳನ ಒಂದನೇ ನಂಬರ್ದಲ್ಲೂ ತಯಾರಾವಡು ಐತೆ ಬೇರಿಕೆ ಸಾನೂರು ಸೇನರು ಬಿಟ್ಟು ಮಿಜಾರ್ ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟನ ಒಂದನೇ ನಂಬರ್ದಲ್ಲ ವಿಟ್ಲ ವರಪಾದೆ ಮೀರ ರಮೇಶ್ ಗೌಡ್ರ ನೇರ್ಲೋ ತಯಾರಾವಡು ಐತೆ ಬೇರಿಕೆ ಸಾನೂರು ಸೇನರು ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರನ ಎರಡನೇ ನಂಬರ್ದಲ್ಲ ಆನೆಪಾಲ್ ಅನುಗ್ರಹ ನಾಗೇಶ್ ಮಡಿವಾಳ್ರನ್ನ ಎರಡನೇ ನಂಬರ್ದಲ್ಲಿ ತಯಾರಾವಡು ಉಳೆಪಾಡಿ ಪುಲ್ಲೋಡಿ ಬೀಡು ಉದಯ್ ಶೆಟ್ರಲ ಶ್ರೀ ಶಂಕರ ಮೂಡುಪೆರಾರ ಈಶ್ವರ ಕಟ್ಟೆ ಪ್ರೇರಣ ಪ್ರತಾಪ್ ಭಂಡಾರನ ಒಂದನೇ ನಂಬರ್ದಲ್ಲಿ ಐತೆ ಬಿರಿ ಸಾಲಿಗೆ ತಯಾರಾವಡು ಐತೆ ಬಿರಿಕ್ ಬಲದ ಮಲ ವಿಭಾಗದ ಎರಡು ಸಾಲದಾಗಲಿ ತಯಾರಾವಡೋನು ಅಡುಗೆ ಬೇರೆ ಮಲ್ಪಿ ಬಲಿ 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 ತಗೊಳ್ಳ ಬೆಲೆ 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 ನಿಟ್ಟಪರಪಾಡಿ ಸುರೇಶ್ ಕೋಟಿ ಅಂಡ್ರನ ಎರಡನೇ ನಂಬರ್ದಿರಲು ವಿಜಯ ಕರೆಟ್ ವಿಕ್ರಮ ಕರೆಟ್ ಎರ್ಮಾಲ್ ಪುಚ್ಚಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ಎರಡನೇ ನಂಬರ್ದಿರಲು ನೈತ ಬೆರಿತ ಸಾಲದಿರಲು ಬಲೆನ ಅಡೆ ಸರಿ ಮಲ್ತೊಳ್ನೆ ಕೂಡೋಡೆ ಪಿರವು ಅನ್ನೈತ ಬೆತ್ತ ಸಾಲ ದಕ್ಕಲ್ಲ ಮುನಿಯಾಲ್ ದಕ್ಕಲ್ಲ ಪದವು ಕಕ್ಕೆ ಬೆಟ್ಟ ದಕ್ಕಲ್ಲ ಬಲೆ ಬಲೆ ಮುನಿಯಾಳು ಪದವು ಕಕ್ಕೆ ಬೆಟ್ಟು ಆಯ್ತ ಬೆರಿಕೆ ಉಳೆಪಾಡಿ ಪುಲ್ಲೋಡಿ ಬಿಡು ಶ್ರೀಶಂಕರ ಮೂಡುಪೆರಾರ ಈಶ್ವರ ಕಟ್ಟೆ ದಕ್ಕಲಿ ನಿಟ್ಟಪರಪಾಡಿ ನಿಟ್ಟಪರಪಾಡಿ ಸುರೇಶ್ ಕೋಟೆ ಅಂಡರ್ನ ಎರಡನೇ ನಂಬರ್ದಲ್ಲಿ ವಿಜಯ ಕರೆಟ್ ಎರ್ಮಾಳ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ಎರಡನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್
ವಿಜಯ ಕರೆತ್ತ ನಿಟ್ಟೆಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರನ 2 ನಂಬರ್ದರ್ಲು ನಿಟ್ಟೆಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರನ 2 ನಂಬರ್ದ 12.33 12.58 ವಿಕ್ರಮ ಕರೆತ್ತ. ಮುನಿಯಾಳ ಉದಯ ಕುಮಾರ್ ಶೆಟ್ಟಿ 2 ನಂಬರ್ದಲ್ಲಿ ವಿಕ್ರಮ ಕರೆಟ್. ಪದವು ಕಕ್ಕೆಬೆಟ್ಟು ವತ್ಸಲ ವೈಶಾಖ್ ವೈಭವ್ ಮಡಿವಾಳ್ರನ 1 ನಂಬರ್ದಲ್ಲಿ ವಿಜಯ ಕರೆಟ್. ನೆತ್ತ ಬೇರಿಕೆ ಉಳೆಪಾಡಿ ಪೊಳ್ಳೋಡು ಬೇಡ ಉದಯ ಶೆಟ್ಟಿ ನಿಲೆಗಳ ಶ್ರೀಶಂಕರ ಮೂಡುಪೆರರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರನ 1 ನಂಬರ್ದೆಲೆಗಳ ಮತ್ತು ಬೇರಿಕೆ ಮಿಜಾರು ಅರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟಿನ 1 ನಂಬರ್ದೆಲೆಗಳ ವಿಟ್ಲ ವರಪಾದೆ ಮೀರಾ ರಮೇಶ್ ಗೌಡ್ರ ನೆಲೆಗಳ ಮತ್ತು ಬೇರಿಕೆ ಸಾಣೂರು ಸೇನರ್ ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರನ 2 ನಂಬರ್ದೆಲೆಗಳ ಆನೆಪ್ಪಲ ಅನುಗ್ರಹ ನಾಗೇಶ್ ಮಡಿವಾಳ್ರನ 2 ನಂಬರ್ದೆಲೆಗಳ ಮತ್ತು ಬೇರಿಕೆ ಬಲದ ಮಲೆ ವಿಭಾಗದ 2 ಸಾಲು ನಂದಲಿಕ ಶ್ರೀಕಾಂತ ಭಟ್ನ 1 ನಂಬರ್ದೆಲೆಗಳ ಮಿಯಾರ್ ಬಲಿಪರಮನೆ ನೇಮಿರಾಜ್ ಬಲಿಪೆರೆಗಳ ಮಿಜಾರ್ ಪ್ರಸಾದ್ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ನ 1 ನಂಬರ್ದೆಲೆಗಳ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ಇರಲೆಗಳ ಅನಂತ ಬೇಕೆ ಮಿಜಾರ್ ಅರಿಮೀನಾಕ್ಷಿ ತೋಟದಕಲ್ಲ ವಿಟ್ಲ ವರಪಾದ ದಾಖಲಿತ್ತಾರೆ ನಮ್ಮಲ್ಲಿ ಆಯ್ತಾ ಬೇರಿಕೆ ಸಾನೂರು ಸೇನರ್ ಬೆಟ್ಟ ಆನಪಲ್ಲ ಆಯ್ತಾ ಬೇರಿಕೆ ಒಲೆಪಾಡಿ ಪೊಲ್ಲೋಡು ಬೀಡ್ಲ ಶ್ರೀಶಂಕರ ಮೂಡುಪೆರರ ಈಶ್ವರ ಕಟ್ಟೆ ದಾಖಲೆ ಬಲಿ ಸುರತ್ಕಲ್ ಸತ್ಸಿರ್ ಅನ್ನ ಮಿಜಾರ್ ದಾಖಲ ವಿಟ್ಲ ಬರಪಾದ ದಾಖಲೆ ಬಲಿ ಆಯ್ತಾ ಬೇರಿಕೆ ಸಾನೂರು ಸೇನರ್ ಬೆಟ್ಟುಲ ಆನೆಪ್ಪಲ ದಾಖಲೆ ಬಲಿ ಆಯ್ತಾ ಬೇರಿಕೆ ಒಲೆಪಾಡಿ ಪುಲ್ಲೋಡಿ ಬೀಡ್ಲ ಶ್ರೀಶಂಕರ ಮೂಡುಪೆರರ ದಾಖಲೆ ಬಲಿ ಬಲಿ ಬಿಡಣಿ ನಟ್ಟು ಬರ್ತಕ್ಕಲ್ಲ ಮುನಿಯಲ್ಲ ಪದವು ಕಕ್ಕೆ ಬಿಟ್ಟತೆ ಮುನಿಯಾಲ ಉದಯ ಕುಮಾರ್ ಶೆಟ್ಟನ 2 ನಂಬರ್ದಲ್ಲೂ ವಿಕ್ರಮ ಕರೆಟ್ ಪದವು ಕಕ್ಕೆ ಬಿಟ್ಟು ವತ್ಸಲ ವೈಶಾಖ್ ವೈಭವ್ ಮಡಿವಾಳ್ರನೆರಲು ವಿಜಯ ಕರೆಟ್ ಬಿಡ್ಬನ ತಗೋ ಬರ್ತೀರಿ
ಸಂದರ್ಭ ಓಹೋ ನೆತ್ತೆ ಬರೀ ಸಾಲಾಗ್ಲು ಉಳ್ಳೇರ ಇತ್ತ ಬಿತ್ತ ಸಾಲ ದಾಖಲೆ ಬರಡು ಮಿಜಾರ್ ದಾಖಲೆ ಉಳ್ಳೇರು ವಿಟ್ಲ ವರಪಾದ ದಾಖಲೆ ಬರಡು ನಲ್ಲ ಬೈಜಾರೆ ಕರೆಕ್ಟ್ ಮಿಜಾರ್ ದಾಖಲೆ ಕರೆಕ್ಟ್ ಉಳ್ಳೇರು ಆ ಬೊಕ್ಕಂಜಿ ಪಾಲ್ ದಾಖಲೆ ಲೆಪ್ಲೆಗೆ ವಿಟ್ಲ ಬರಪಾದೆ ದಾಖಲೆ ವಿಟ್ಲ ವರಪಾದೆ ದಾಖಲೆ ಬರಡು ಐತ ಬೇರಿಕ್ ಸಾನೂರು ಸೇನರ್ ಬೆಟ್ಟು ಆನೆಪಲ ದಾಖಲೆ ಬರಡು ಐತ ಬೇರಿಕ ಉಳೆಪಾಡಿ ಪುಲ್ಲೋಡಿ ಬೀಡುಲ್ಲ ಶ್ರೀಶಂಕರ ಮೂಡುಪೇರ ಈಶ್ವರ ಕಟ್ಟ ದಾಖಲೆ ಬರಡು ಇತ್ತೆ ನೆತ್ತೆ ಬಿರಿ ಸಾಲಾಗಲ್ಲ ತಯಾರಾದಿಪ್ಪಡು ಕರೆ ತೊಲೆ ಬರ್ತದೆ ಅಂದಂದು ಮುನಿಯಾಲ ಉದಯ ಕುಮಾರ್ ಶೆಟ್ಟನ 2 ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ಕಕ್ಕೆ ಬದೋ ಕಕ್ಕೆ ಬಟ್ಟು ವತ್ಸಲ ವೈಶಾಖ್ ವೈಭವ್ ಮಡಿವಾಳ್ರನ 1 ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ವಿಜಯ ಕರೆತ್ತ ಪದವು ಕಕ್ಕೆ ಬಿಟ್ಟು ವತ್ಸಲ ವೈಶಾಖ್ ವೈಭವ್ ಮಡಿವಾಳ್ರನ 1 ನಂಬರ್ದಲ್ಲಿ ಪದವು ಕಕ್ಕೆ ಬಿಟ್ಟು ವತ್ಸಲ ವೈಶಾಖ್ ವೈಭವ್ ಮಡಿವಾಳ್ರನ 1 ನಂಬರ್ದ 12.57 13.51 ವಿಕ್ರಮ ಕರೆತ ಮಿಜಾರು ಅರಿ ಮೀನಾಕ್ಷಿ ದೊಡ್ಡ ಅಯ್ಯಪ್ಪ ಶೆಟ್ಟ 1 ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ವಿಟ್ಲ ವರಪಾದೆ ಮೀರಾ ರಮೇಶ್ ಗೌಡ್ರಿನಲ್ಲಿ ವಿಕ್ರಮ ಕರೆಕ್ಟ್ ಮತ್ತೆ ಬೇರೆ ಸಾನೂರು ಸೇನರ ಬೆಟ್ಟ ತ್ರಿಶಾಲ್ ಜಗದೀಶ್ ಪೂಜನ್ 2 ನಂಬರ್ದಿರುವ ಆಣಪಲ್ಲ ಅನುಗ್ರಹ ನಾಗೇಶ್ ಮಡಿವಾಳ್ರನ್ 2 ನಂಬರ್ದಿರುವ ಬರಡು ಒಲೆಪ್ಪಾಡಿ ಪುಲ್ಲೋಡಿ ಬೇಡ ಉದಯ ಶೆಟ್ಟಲ ಶ್ರೀಶಂಕರ ಮೂಡುಪೇರರ ಈಶ್ವರಕಟ್ಟೆ ಪ್ರೇರಣ ಪ್ರತಾಪ್ ಭಂಡಾರ 1 ನಂಬರ್ದಿರುವ ಬರಡು ಮಿಜಾರು ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟನ 1 ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ವಿಟ್ಲ ವರಪಾದೆ ಮೀರಾ ರಮೇಶ್ ಗೌಡರ್ನೆರಲೋ ವಿಕ್ರಮ ಕರೆಕ್ಟ್ ನೆತ್ತ ಬಿರಿಸಾಲಗೆ ಸಾನೂರು ಸೇನರ್ ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರ್ನ 2 ನಂಬರ್ದಲ್ಲ ಆನೆಪಲ್ಲ ಅನುಗ್ರಹ ನಾಗೇಶ್ ಮಡಿವಾಳ್ರನ 2 ನಂಬರ್ದಲ್ಲೂ ತಯಾರೌಡು ಬಲಿ ಬಲಿ ಗಡ್ಡ ಬತ್ತಕ್ಕೆ ಬಲಿ
ಮೂರ್ತರ ವಿಜಯ ಹರಿ ಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟನ 1ನೇ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್. ಬಿಟ್ಲವರ ಪಾದೆ ಮೀರಾ ರಮೇಶ್ ಕವಟೆನಲ್ಲಿ ವಿಕ್ರಮ ಕರೆಕ್ಟ್. ವಿಜಯ ಕರೆತ್ತ ಮಿಜಾರು ಹರಿಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟನ 1ನೇ ನಂಬರ್ದರ್ಲು. ಮಿಜಾರು ಹರಿಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟನ 1ನೇ ನಂಬರ್ದ 12.53 13.72 ವಿಕ್ರಮ ಕರೆತ್ತ. ಅಣ್ಣ ಆನೆಪಲ್ಲ ಅನುಗ್ರಹ ತಕಲು. ಹಲೋ ಓ ಸಾನೂರು ದಾಖಲೆ ಕರೆಕ್ಟ್ ಉಳ್ಳೀರು ಬೊಕ್ಕ ಏರು ಬರೋಡು. ಆನೆಪ್ಪಲ್ಲ ಅನುಗ್ರಹ ನಾಗೇಶ್ ಮಾಡಿವಾಳ್ರು ರಡನ ಮದೇರ್ಲು ಇರ ಗೀತಂಡ ಗೊತ್ತೇ ಜಾಗಲಿ ಬೈದ್ಯರ ಅಂದೆ ಗೇಟ್ ತಲ್ಪ ಏತ್ ಮಾತ ಜನರು ಇರೇ ಗೊತ್ತು ಆಗ್ಲಿ ಕರೆತ್ತೊಲೆ ಬರೋಡುತ್ತೆ ಗೇಟದಲ್ಲಿ ಕರೆತ್ತೋಲೆ ಬೋರ್ಡ್ ಒಂದೇ ಕರಂಚಿಲ್ ಎತ್ತ ಬಂತಲು ಇಂದೇ ಪ್ರಕಾಶರ ಒಂಜಿ ಸಾಲದಾಗ್ಲಿ ಗಂತಡಿಪ್ಪನ ಸಂದರ್ಭಡು ಬೊಕ್ಕೊಂದು ಸಾಲದಾಗ್ಲಿ ಲೆತ್ತ ತಯಾರು ಮಾಡ್ಕೊಡು ಕರೆಕ್ ಬತ್ತಾರ ಹಾ ಬಲಿ ಬತ್ತಾನು ನೆತ್ತ ಬೆರಿ ಸಾಲದಾಗ್ಲಿ ಲೆಪ್ಪಲೆ ಕರೆಕ್ಟ್ ಲೆಪ್ಪಲೆ ಸಾನೂರು ಸೇನೆ ಬಿಟ್ಟ ತಿಸಾ ಜಗದೀಶ್ ಪೂಜಾರ್ ರಡ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್. ಆನೆಪಾಲ್ ಅನುಗ್ರಹ ನಾಗೇಶ್ ಮಾಡಿವಾಳ್ ರಡ ನಂಬರ್ದಲ್ಲೂ ವಿಜಯ್ ಕಟ್. ಹಲೋ ಮಧುಕರಲ್ಲ ಲವೇರಲ್ಲ ಈ ತಾರೀಕು ಬೇಡು ನೆತ್ತ ಬೆರಿ ಸಾಲಾಗ್ಲಿ ಕರೆಕ್ಟ್ ಲೆಪ್ಪಲೆ ಉಳೆಪಾಡಿ ಪುಲ್ಲೋಡು ಬೇಡ ಉದಯ ಶೆಟ್ಟಿ ನೀರುಳ್ಳ ಶ್ರೀಶಂಕರ ಮೂಡುಪೇರರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಬಂಡನ 1ನೇ ನಂಬರ್ದಲ್ಲ ಕರೆತೊಳೆ ಬರಡು. ಆಯ್ತಾ ಬೆರಿಕ್ ಬಲದ ಮಲ್ಲ ಸಾಲದಾಗ್ಲಿ ತಯಾರಾಡೋಣ. ನಂದಲ್ಕಿ ಶ್ರೀಕಾಂತ್ ಭಟ್ನ 3ನೇ ನಂಬರ್ದಲ್ಲ ಮಿಯಾರು ಬಲಿಪರ್ಮನೆ ನಮಿರಾಜ್ ಬಲಿಪರ್ ನೆರಳು ತಯಾರಾಡು. ಆಯ್ತಾ ಬೆರಿಕೆ ಬಿಜಾರು ಪ್ರಸಾದ್ ನಿಲ್ಲ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟನ 1ನೇ ನಂಬರ್ದಲ್ಲ ಶ್ರುತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ಎರಳು ತಯಾರಾಡು. ಒಂಟಿಗಟ್ಟೆ ನಿತ್ಯೇಶರು ಎರಲು ಕಾರ್ಯಕ್ರಮ ನಿಗದಾಯ ಬಾರ್ ಪೂಜಾರ್ ಮಾರ್ರೆ ಅಣ್ಣ ಒಂಟಿಗಟ್ಟೆ ನಿತ್ಯೇಶರು ಸಾಲ್ದೇರಿ ಇಪ್ಪು ನನಗೆ ಗಿಡವನಗಳ ಅಂಚಿಂಚು ಆಪನಂದು ಒಂದೊಂಜಿ ಕತೆ ಆದ ಪೊಂಡತ್ತೆ ಯಾದೇ ಎಂದು ಬೊಕ್ಕಡ್ಲ ಇತ ಏರ್ ಬರೋಡು ಒಂಟಿಗಟ್ಟೆ ನಿತ್ಯೇಶ್ ಎಲ್ಲೋ ಕರೆಕ್ಟ್ ಉಲ್ಲನ ಬೊಕ್ಕ ಅತ್ತೆ ಇತ ಏನೇ ಗೊತ್ತುಂಡಿ ಜವಾಬ್ದಾರಿ ಪಂಡಿ ಬೆಟ್ಟಿಗೆ ನಮ್ಮ ಇನ್ನು ನಿಭಾಯಿಸೋ ಸಾಧ್ಯತೆನ ಮಾತ್ರ ಆ ಜವಾಬ್ದಾರಿ ವಹಿಸೋ ನೋಡು. ದಾದ ಒಂಜಿ ಏರು ಕರೆಕ ಬರ್ತದೆ ಗಿಡವನಾಗ್ಲಿದ್ದೇರು ಮಾದದವ್ನಾಗ್ಲೇ ಲೆಪ್ಪುನು ಗಿಡವನಾಗ್ಲೇ ಲೆಪ್ಪುನು ನಿಖಿಲ್ ಬಲಿ ಉಳೆಪಾಡಿ ಪುಲ್ಲೂರು ಬಿಡದಕ್ಕಲ್ಲ ಶ್ರೀಶಂಕರ ಮೂಡುಪೇರೆ ಇರದಕ್ಕಲ್ಲ ಬಲಿ ಹಲೋ ಓ ಉಳೆಪಾಡಿ ಪುಲ್ಲೋಡು ಬಿಡ ಉದಯ ಶೆಟ್ಟಿ ನಿಲ್ಲು ವಿಜಯ ಕರೆಕ್ಟ್. ಶ್ರೀಶಂಕರ ಮೂಡುಪೇರರ ಈಶ್ವರಕಟ್ಟೆ ಪ್ರೇರಣ ಪ್ರತಾಪ್ ಬಂಡರನ 1ನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್.
ಉಳೆಪ್ಪಾಡಿ ಪುಲ್ಲೋಡಿ ಬೀಡು ಉದಯ ಶೆಟ್ಟಿನೆರಲು ವಿಕ್ರಮ ವಿಜಯ ಕರೆಟ್ ಶ್ರೀ ಶಂಕರ ಮೂಡುಪೇರಾರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರನೆರಲು ವಿಕ್ರಮ ಕರೆಟ್ ಇತ ಹೂ ಉಡುಪಾರು ಏರ್ ಬತ್ತೇರು ಒಂಟಿಗಟ್ಟೆಲ್ಲ ಬತ್ತೇರು ಗಂತಿಗೇರ್ ಬರೋಂದುಲ್ಲೇರು ಬತ್ತೇರು ಉಲ್ಲೇರು ಗಂತಡೆ ರಡ್ಡ ಬಾಲ್ದಾಕಲು ಬತ್ತ ಪಿರ ಹೋಯ್ರು ಹಾ ಇತ ಪಿರ ರಡ್ಡ ಬಾಲ್ದಾಕಲು ಗಂತೆ ಬಾಂದುಳ್ಳೇರು ಒಂಜಿ ಬಾಲ್ದಾಕಲು ಸಂದರ್ಭ ಉಳ್ಳೇರು ಸಂದರ್ಭ ಇತ್ತನಗ್ಲೇಂ ಬಿಟ್ರ ಜೊತೆ ಉಳೆಪ್ಪಾಡಿ ಪುಲ್ಲೋಡಿ ಬೇಡ ಉದಯ ಶೆಟ್ಟಿನಲ್ಲಿ ವಿಜಯ ಕರೆಟ್ ಶ್ರೀಶಂಕರ ಮೂಡುಪೇರಾರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರನ ಒಂಜ ನಂಬದಲ್ಲೂ ವಿಕ್ರಮ ಕರೆಟ್ ನಾಲ್ಕೊಲ್ಲಿ ಇತ್ತ ಬಿರಿಕ್ ಸಾಣೂರು ಸೇನೆ ಬೆಟ್ಟದಕ ಆನೆಪಲ್ಲ ಅನುಗ್ರಹದಕ್ಕಲ್ಲ ಇತ್ತ ಬಿರಿಕ್ ಬಲದಮಲ್ಲ ವಿಭಾಗದ ಸಾಲದಕ್ಕಲಿ ನಂದಲಿಕ ಶ್ರೀಕಾಂತ ಭಟ್ನ ಮುಜ ನಮ್ಮದಿರಲ್ಲ ಮಿಯಾರ್ ಬಲಿಪರಮನೆ ನಮಿ ನೇಮಿರಾಜ್ ಬಲಿಪೇರಲ್ಲ ಇತ್ತ ಏರ್ ಬಿಟ್ಪೇರು ಇತ್ತ ಉಲೆಪ್ಪಾಡಿ ಪುಲ್ಲೋಡಿ ಬೀರದಕ್ಕಲ್ಲ ಶ್ರೀಶಂಕರ ಮೂಡುಪೇರಾರ ಈಶ್ವರ ಕಟ್ಟದಕ್ಕಲ್ಲ ಉಳೆಪ್ಪಾಡಿ ಪುಲ್ಲೋಡಿ ಬೀಡು ಉದಯ ಶೆಟ್ಟಿನಲ್ಲಿ ವಿಜಯ ಕರೆಟ್ ಶ್ರೀ ಶಂಕರ ಮೂಡುಪೇರಾರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರನ ಮಂಜನ ನಂಬರದಲ್ಲಿ ವಿಕ್ರಮ ಕರೆಟ್ ನೆತ್ತೆ ಬೆರಿಸಾಲಗೆ ಸಾನೂರು ಸೇನರ ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರನ ರಡರ್ ನಂಬರದಲ್ಲ ಆನೆಪಲ್ಲ ಅನುಗ್ರಹ ನಾಗೇಶ್ ಮಡಿವಾಲ್ರನ ರಡರ್ ನಂಬರದಲ್ಲ ತಯಾರಾವಡು ಐತೆ ಬೆರಿಕೆ ಬಲುದಮಲ ವಿಭಾಗದ ಸಾಲದಾಗಲಿ ತಯಾರಾವಡನ್ನು ಉಳೆಪ್ಪಾಡಿ ಪುಲ್ಲೋಡಿ ಬೇರೆ ಉದಯ ಶೆಟ್ಟಿನಲ್ಲಿ ವಿಜಯ ಕರೆಟ್ ಶ್ರೀಶಂಕರ ಮೂಡುಪೇರಾರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರನ ಒಂಜನಮ್ಮದಲ್ಲಿ ವಿಕ್ರಮ ಕರೆಟ್ ಇತ್ತ ಬೆರಿಕ ಸಾನೂರು ಶ್ರೇಣರ ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರನ ರಡನಮ್ಮದಲ್ಲಿಗ್ಲ ಆನೆಪಲ್ಲ ಅನುಗ್ರಹ ನಾಗೇಶ್ ಮಡಿವಾಳ್ರನ ರಡ್ನೇ ನಂಬರ್ದಿರ್ಲಿಗ್ಲ
ಬುಡ್ಬುನ ಅಂತಕ್ಕೆ ಬರ್ತೀರಿ ಹಲೋ ಹಲೋ ಓ ಬುಡ್ಬುನ ಹಂತಕ್ಕೆ ಬರ್ತೀರಿ ಉಳೆಪಾಡಿ ಪೊಲ್ಲೋಡಿ ಬೀಡದಾಗಲಿ ವಿಜಯ ಕರೆಟ್ ಶ್ರೀ ಶಂಕರ ಮೂಡುಪೇರಾರ ಈಶ್ವರ ಕಟ್ಟೆದಾಗಲಿ ವಿಕ್ರಮ ಕರೆಟ್ ಹೊರ ಉಂತಲತೆ ಗಂದ್ರೆ ಉಂತಲೆ ಉಳೆಪಾಡಿ ಪೊಲ್ಲೋಡಿ ಬೀಡದಾಗಲಿ ವಿಜಯ ಕರೆಟ್ ಶ್ರೀ ಶಂಕರ ಮೂಡುಪೇರಾರ ಈಶ್ವರ ಕಟ್ಟೆದಾಗಲಿ ವಿಕ್ರಮ ಕರೆಟ್ ಹಲೋ ಬುಡ್ರ ಬೇಗ ಉಳೆಪಾಡಿ ಪೊಲ್ಲೋಡಿ ಬೇಡ ಉದಯ ಶೆಟ್ಟನಲ್ಲಿ ವಿಜಯ ಕರೆಟ್ ಶ್ರೀ ಶಂಕರ ಮೂಡುಪೇರಾರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರ ನವಂಜನ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ವಿಜಯ ಕರೆತ್ತ ವಿಜಯ ಕರೆತ್ತ ವಿಜಯ ಕರೆತ್ತ ಉಳೆಪಾಡಿ ಪೊಲ್ಲೋಡಿ ಬೀಡು ಉದಯ ಶೆಟ್ಟನೆರ್ಲು ಉಳೆಪಾಡಿ ಪೊಲ್ಲೋಡಿ ಬೀಡು ಉದಯ ಶೆಟ್ಟನ 11.83 12.69 ವಿಕ್ರಮ ಕರೆತ
ಸಾಣೂರು ಶ್ರೇಣರ ಬೆಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರನ 2 ನಂಬರ್ದಲ್ಲಿ ವಿಕ್ರಮ ಕರೆಟ್. ಆನೆಪ್ಪಲ್ಲ ಅನುಗ್ರಹ ನಾಗೇಶ್ ಮಡಿವಾಳರನ 2ನೇ ನಂಬರ್ದಲ್ಲಿ ವಿಜಯ ಕರೆಟ್. ಅದು ಬೆರಿಕೆ ನಂದಲಿಕ ಶ್ರೀಕಾಂತ ಭಟ್ನ 3 ನಂಬರ್ದಿರಲ್ಲ ಮಿಯಾರ್ ಬಲಿಪರ ಮನೆ ನಮಿ ನೇಮಿರಾಜ್ ಬಲಿಪೇರನೆಲ್ಲ ಬರಡು. ಸಾನೂರು ಸೇನರ ಬೆಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರನ 2 ನಂಬರ್ದಲ್ಲಿ ವಿಕ್ರಮ ಕರೆಟ್. ಆನೆಪಲ್ಲ ಅನುಗ್ರಹ ನಾಗೇಶ್ ಮಡಿವಾಳರನ 2 ನಂಬರ್ದಲ್ಲೂ ವಿಜಯ ಕರೆಟ್. ಹಲೋ ಓ ನಾಯರ್ದಿಲ್ಲ ಒಂಜಿ ಸಾಲದ ಬೇರಿಕೆ ಬಲ್ಲದ ಮಲ್ಲ 2 ಸಾಲು ಅಂದು ಬಲ್ಲದ ಮಲ್ಲ ಸಾಲದ ಬೇರಿಕೆ ಬಲ್ಲದ ಎಲ್ಲಿ ವಿಭಾಗದ ಸಾಲು ಅದೇ ಅಂದು ಬಾರಿ ಅನುಮಾನ ಭೂಟಾನ್ ಜನ ಪಾತೆರ ಬಲ್ಯತೆ ಬರ್ತಾರೆ ಸಾನೂರು ಸೇನರ ಬೆಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರನ 2 ನಂಬರ್ದಲ್ಲಿ ವಿಕ್ರಮ ಕರೆಟ್. ಆನೆಪಲ್ಲ ಅನುಗ್ರಹ ನಾಗೇಶ್ ಮಡಿವಾಳರನ 2 ನಂಬರ್ದಲ್ಲಿ ವಿಜಯ ಕರೆಟ್. ವಿಜಯ ಕರೆತ್ತ ಆನೆಪಲ್ಲ ಅನುಗ್ರಹ ನಾಗೇಶ್ ಮಡಿವಾಳರನ 2 ನಂಬರ್ದಲ್ಲೂ ಆನೆಪಲ್ಲ ಅನುಗ್ರಹ ನಾಗೇಶ್ ಮಡಿವಾಳರನ 2 ನಂಬರ್ದ 13.07 13.16 ವಿಕ್ರಮ ಕರೆತ್. ಬಲಿ ನಂದಲಿಕ ಶ್ರೀಕಾಂತ ಭಟ್ನ 3 ನಂಬರ್ದಲ್ಲಿ ವಿಜಯ ಕರೆಟ್. ಮಿಯಾರ್ ಬಲಿಪರ ಮನೆ ನಮಿ ನೇಮಿರಾಜ್ ಬಲಿಪೇರಿನಲ್ಲಿ ವಿಕ್ರಮ ಕರೆಟ್. ಮತ್ತು ಬೇರೆ ಮಿಜಾರ್ ಪ್ರಸಾದ್ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ನ 1 ನಂಬರ್ದಿರಲ್ಲ ಸ್ವತ್ಕಲ್ 5 ಜನ ಯೋಗೀಶ್ ಪೂಜಾರಿನ ಇರಲಿಲ್ಲ. ಐತೆ ಬೆರಿಕೆ ಬಲ್ಲದಲ್ಲಿ ಸಾಲದಾಗಲಿ ತಯಾರಾವಡು. ಆಯ್ತಾ ಬೆರಿಕೆ ಬಲ್ಲದ ಎಲ್ಲಿ ವಿಭಾಗದ ಸಾಲದಾಗಲಿ ತಯಾರಾವಡು. 80 ಬಡಗಬೆಟ್ಟು ಕಲ್ಲ ಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟನ 1 ನಂಬರ್ದಲ್ಲ ಮಾಳ ಕಲ್ಲೇರಿ ಭರತ್ ಶರತ್ ಶೆಟ್ಟನ 2 ನಂಬರ್ದಲ್ಲಿ ತಯಾರಾವಡು. ಬೆಳವಾಯಿ ಪೆರೋಡಿ ಪುತ್ತಿ ಗೊತ್ತು ಕೌಶಿಕ್ ದಿನಕರಬಿ ಶೆಟ್ಟನ 1 ನಂಬರ್ದಲ್ಲ ಬೆಳ್ಳಿಪಾಡಿ ಕೊಡೆಪಟ್ಟ ಶ್ರೀಮತಿ ಸುಮಿತ್ರಾ ಸುರೇಶ್ ಆಚಾರ್ಲ ಬೊಮ್ಮರ ಬೆಟ್ಟಿಯೋ ಬಾಂಧವನ 2 ನಂಬರ್ದಲ್ಲ ಬಿಳಿರು ತೋಟ ಚಿರಾಗ್ ನಿಖಿಲ್ ನಾಯ್ಕರ್ಲ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರಬಿ ಶೆಟ್ಟನ 2 ನಂಬರ್ದಲ್ಲ 80 ಬಡಗ ಬೆಟ್ಟು ಕಲ್ಲ ಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟನ 2 ನಂಬರ್ದಲ್ಲಿ ತಯಾರಾವಡು. ಐತೆ ಬೆರಿಕೆ ನಾವಡದ ಮಳ ವಿಭಾಗದ ಸಾಲದಾಗಲಿ ತಯಾರಾವಡು.
ಮಿಯಾರ್ ತಗಲ ನಂದಲಿಕೆ ತಗಲತೆ ಅಂದಂದು ನಂದಲಿಕೆ ಶ್ರೀಕಾಂತ್ ಭಟ್ಟನ ಮುಂಜಾನೆ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್. ಮಿಯಾರ್ ಬಲಿಪರ್ಮನೆ ನಮಿರಾಜ್ ನಮ್ಮಿ ನೇಮಿರಾಜ್ ಬಲಿಪೆರ್ನೆರ್ಲು ವಿಕ್ರಮ ಕರೆಕ್ಟ್. అయితే బరికి మిజారు ప్రసాద్ నిలయ ప్రసిద్ధ శక్తి ప్రసాద్ శెట్టిన వంజన బర్దలుల సురత్కల్ పంచజన్య ಯೋಗೀಶ್ ಪೂಜಾರಿ ಎರಲುಲ್ಲ ತಯಾರಾವಡು. అయితే ಬರೀಕೆ ಬಳುದಲ್ಲಿ ಸಾಲದಾಗಲಿ ತಯಾರಾವಡೋಣ. ನಂದಲಿಕ ಶ್ರೀಕಾಂತ ಭಟ್ರ ಮುಂಜಾನೆ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್. ಮಿಯಾಲ್ ಬಲಿಪರ್ಮನೆ ನೇಮಿರಾಜ್ ಬಲಿಪೆರ್ನೆರ್ಲು ವಿಕ್ರಮ ಕರೆಕ್ಟ್. ಮತ್ತು ಬೇರೆ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟಿ ಒಂಜನ ನಂಬರ್ದಿರುವ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರಲ್ಲ. ಹಲೋ ಓ 31ನೇ ವರ್ಷದ ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಕೂಟಡೆ ನ್ಯಾಯದಲ್ಲಿ ಭಾಗದ ಎಲ್ಪತ್ತರ ಜೊತೆಲು ಭಾಗವಹಿಸಾದಿತ್ತೀರಿ ಎಡಮ ಜೊತೆಲು ಕೂಟಡು ಬರಿದ ನ್ಯಾಯದಲ್ಲಿ ಭಾಗದ ಕ್ವಾರ್ಟರ್ ಫೈನಲ್ ಸಾಲ ಬೊಕ್ಕ ಕರಣಿನ ಮಲ್ಪರ ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ನ ಎ ಬೊಕ್ಕ ಬಿಯರ್ಲನ್ನ ಪರವಾದ ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ರಿ ತಣ್ಣೀರು ಬಂತ ಕುತ್ಕೊಳ್ಳಿ ಶಿವರಾಯ ಸಾಲಿಯಾನ್ರಿ ಮುನಿಯಾಲು ಉದಯ ಕುಮಾರ್ ಶೆಟ್ಟರ್ನ ಏರ್ಲನ್ನ ಪರವಾದ ಮುನಿಯಾಲು ಉದಯ ಕುಮಾರ್ ಶೆಟ್ರಿ ನಿಟ್ಟೆಪರಪಾಡಿ ಸುರೇಶ್ ಕೋಟ್ಯಾನ್ರಿನ ಬಿಯರ್ಲನ್ನ ಪರವಾದ ನಿಟ್ಟೆಪರಪಾಡಿ ಸುರೇಶ್ ಕೋಟ್ಯಾನ್ರಿ ಪದವು ಕಕ್ಕೆ ಬಿಟ್ಟು ವತ್ಸಲ ವೈಶಕ್ ವೈಭವ್ ಮಡಿವಾಳ್ರಿ ಉಳೆಪಾಡಿ ಪೊಲ್ಲೋಡಿ ಬೇಡಿ ಉದಯ ಶೆಟ್ರಿ ಆನೆಪಲ್ಲ ಅನುಗ್ರಹ ನಾಗೇಶ್ ಮಡಿವಾಳ್ರಿ ಎಡಮ ಜೊತೆ ಇರಲಿ ನಿಜಬಂಡ್ರಗಳು ಬರೋಣ ಮಿಜಾರು ಹರಿ ಮೀನಾಕ್ಷಿ ತೋಟ ಬಿ ತಣ್ಣೀರು ಪಂತ ಕುತ್ಕೊಳ್ಳಿ ಮುನಿಯಾಲು ಎ ನಿಟ್ಟೆಪರಪಾಡಿ ಬಿ ಪದವು ಕಕ್ಕೆಬೆಟ್ಟು ಉಳೆಪಾಡಿ ಪುಲ್ಲೋಡಿ ಬೀಡು ಮಿಜಾರು ಹರಿ ಮೀನಾಕ್ಷಿ ದೊಟ್ಟ ಎ ಆನೆಪಲ್ಲ ಅನುಗ್ರಹ ಬಿ ಬರ್ಪರೆ. ಹಲೋ ಓ ಪದವು ಕಕ್ಕೆ ಬೆಟ್ಟದಾಗ್ಲಿತ್ತ ಬರ್ಪಿರಾಗ್ಲಿ ಕರೆಕ್ಟ್ ಉಳ್ಳೆ ರವಿ. ಹಾ ಹಲೋ ಓ ಬಲ್ಲು ಗಿಚ್ಚದ ಕುರಿಯರಿ ರಡ್ಡು ಬಾಲ್ದಾಕಲ್ಲ ಬಲ್ ಬಿಚ್ಚದ ಕೊಡ್ದಾತನು ಗಂತಕ್ಕೆ ಬತ್ತೀರಿ ರಡ್ಡು ಬಾಲ್ದಾಕಲ್ಲ ಹೊರ ಗಂತ ಬತ್ತಾಂಡು ನನ್ನ ಹೆಚ್ಚು ಬರ್ತು ಮಲ್ಪಾರ ಇಜ್ಜತಿ ಓ ಹೆಚ್ಚು ಬರ್ತು ಮಲ್ಪಾರ ಇಜ್ಜತೆ ಜಿ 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 ಪಟಕ್ಕ ಬಿಡ್ಪಾವು ಹಾ ಅನ್ನ ಮಿಜಾರ್ ದಾಖಲೆ ಬಲಿ ಉಲೈ
ನಂದಲಿಕೆ ಶ್ರೀಕಾಂತ್ ಭಟ್ರನ 3ನೇ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್. ಮಿಯಾರು ಬಲಿಪರಮನೆ ನಮಿ ನೇಮಿರಾಜ್ ಬಲಿಪೇರ್ನಲ್ಲೋ ವಿಕ್ರಮ ಕರೆಕ್ಟ್. ಹಲೋ ಓ ಒಂಜಿ ರಿಕ್ಷಾದ ಕೀ ದಕ್ಕದ పోతుంది ಒಂಜೇ ರಿಕ್ಷಾದಾತ ಎರೆಗಾನ್ಲ ತಿಕ್ಕದಿತ್ತು ನಾನು ಕೊನತ್ತು ಕೊರ್ಲೆ ಹಾ ಇತ್ತೆ ಏರಿ ಇಪ್ಪುನು ರಿಕ್ಷಾದ ಡ್ರೈವರ್ ಅಂದು ಓವು ರಿಕ್ಷಾಗೆ ಆಪೆ ರಿಕ್ಷಾನ ಗೂಡ್ಸ್ ರಿಕ್ಷಾನ ಬಜಾಜ್ ಬಜಾಜ್ ಹಾ ಅವಂದಿತ್ತ ಮೊಕಲ ಕತ್ತಿದ್ದಾನೆ ಸಂದರ್ಭ ಓಹೋ ಇರು ಪಡಿಕೆ ಆಯ್ತು ಒಂದು ಅವು ಗೊತ್ತಾಪಂಡೆ ಸಂದರ್ಭ ಅಂತ ಬಂದು ಬಿಟ್ಟು ಗೊತ್ತಾಪಂಡೆ ಸ್ವಾಭಾವಿಕ ಸಂದರ್ಭ ನಂದಲಿಕ ಶ್ರೀಕಾಂತ ಭಟ್ರ 3ನೇ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್. ಮಿಯಾರ್ ಬಲಿಪರಮನೆ ನಮಿ ನೇಮಿರಾಜ್ ಬಲಿಪೇರ್ನಲ್ಲಿ ವಿಕ್ರಮ ಕರೆಕ್ಟ್. ಉಂತಲಡಿ ಗಟ್ಟಿ ಮಂತ ಉಂತಲತ್ತೆ
ಹಲೋ ಓ ಓ ನಾನೇ ಅಂಡಿ ನಂದಲಿಕೆ ಶ್ರೀಕಾಂತ್ ಭಟ್ಟನ ಮೂಜನ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್. ಮಿಯಾರು ಬಲಿಪರ ಮನೆ ನಮ್ಮಿ ನೇಬಿರಾಜ್ ಬಲಿಪೇರಿನಲ್ಲಿ ವಿಕ್ರಮ ಕರೆಕ್ಟ್. ಹಲೋ ಸಂದರ್ಭ ಕೂಡ ಓ ನಂದಲಿಕೆ ಶ್ರೀಕಾಂತ್ ಭಟ್ಟನ ಮೂಜನ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್. ಮಿಯಾರು ಬಲಿಪರ ಮನೆ ನಮ್ಮಿ ನೇಬಿರಾಜ್ ಬಲಿಪೇರಿನಲ್ಲಿ ವಿಕ್ರಮ ಕರೆಕ್ಟ್. ವಿಜಯ ಕರೆತ್ತ ವಿಜಯ ಕರೆತ್ತ ವಿಜಯ ಕರೆತ್ತ ನಂದಲಿಕೆ ಶ್ರೀಕಾಂತ್ ಭಟ್ಟನ ಮೂಜನ ನಂಬರ್ದಿರಲು ನಂದಲಿಕೆ ಶ್ರೀಕಾಂತ್ ಭಟ್ಟನ ಮೂಜನ ನಂಬರ್ದ 12.72 13.63 ವಿಕ್ರಮ ಕರೆತ್ತ. ಮಿಜಾರ್ ಪ್ರಸಾದ್ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ನ ಒಂದನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್. ಸೋತ್ಕಲ್ ಪಾಂಚಜನ ಯೋಗೀಶ್ ಪೂಜಾರಿನಲ್ಲಿ ವಿಜಯ ಕರೆಕ್ಟ್. ಮತ್ತು ಬೆರಿಕೆಯ ಬಲದಲ್ಲಿ ವಿಭಾಗದ ಸಾಲು 80 ಬಡಗಬೆಟ್ಟು ಕಲ್ಲವಪ್ಪ ಶ್ರೀಕ ಸಂದೀಪ್ ಶೆಟ್ನ ಒಂದನೇ ನಂಬರ್ದಲ್ಲಿಗಳ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ನ 2ನೇ ನಂಬರ್ದಲ್ಲಿಗಳ ಬಿಲ್ವಾಯ್ ಪೇರೋಡಿ ಪುತ್ತಿಕ ಗುತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ನ ಒಂದನೇ ನಂಬರ್ದಲ್ಲಿಗಳ ಬಿಲ್ಲಿಪಾಡಿ ಕೊಡಪಟ್ಟಿಯ ಶ್ರೀಮತಿ ಸುಮಿತ್ರಾ ಸುರೇಶ್ ಆಚಾರ್ಯನಲ್ಲಿಗಳ ಬೊಮ್ಮರ ಬೆಟ್ಟ ಯುವ ಬಾಂಧವ್ರನ್ನ 2ನೇ ನಂಬರ್ದಲ್ಲಿಗಳ ಬಿಳಿಯೂರು ತೋಟ ಚಿರಾಗ್ ನಿಖಿಲ್ ನಾಯ್ಕರ್ನೆಲೆಗಳ ಬಿಲ್ವಾಯ್ ಪೇರೋಡಿ ಪುತ್ತಿಕ ಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ನ 2ನೇ ನಂಬರ್ದಲ್ಲಿಗಳ 80 ಬಡಗಬೆಟ್ಟು ಕಲ್ಲವಪ್ಪ ಶ್ರೀಕ ಸಂದೀಪ್ ಶೆಟ್ನ 2ನೇ ನಂಬರ್ದಲ್ಲಿಗಳ ಪದವು ಕಕ್ಕೆ ಬೆಟ್ಟದಾರಣ ಕರೆದೆಪ್ಪರ ಸಾಲ್ ನಿನ್ನೆ ಮಲ್ಪರ ಬರೋಡು ಬತ್ತೀರಿ
ಮಿಜಾರು ಪ್ರಸಾದ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ಮುಂಜಿನ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್. ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ್ ನೆರ್ಲು ವಿಜಯ ಕರೆಟ್. ಹಲೋ ಓ ಗಂತಕ್ಕೆ ಬತ್ತದು ಬಲ್ಲು ಗಿಚ್ಚದು ಕುರಿಯರಿ ರಡ್ಡ ಪಾಲ್ದಕ್ಕಲ್ಲ ಬಲ್ಲು ಬಿಚ್ಚದು ಕೊಡ್ತಾನೆ ಅಪ್ಪ ನಂದ ತಡ ಮಲ್ಪುಜೇರಿ ಹ್ಞೂ ಪಟಕ್ಕ ಬಿಡ್ಪೇರದೆ ಹಾಂ ಸಾಕಾರ ಕೊರಡು ಮತ್ತೆ ನೆತ್ತೆ ಬೆರಿಕೆ ಬಲ್ಲುದೆಲ್ಲಿ ಸಾಲದಾಗಲಿ ತಯಾರಾದ ಬತ್ತೇರೆ 80 ಬಡಗ ಬಿಡತಕ್ಕಲ್ಲ ಮಾಲಕಲ್ಲಿರತಕ್ಕಲ್ಲ ಬರಡು 80 ಬಡಗ ಬೆಟ್ಟು ಕಲ್ಲ ಪಾಪು ಶೇಖ ಸಂದೀಪ್ ಶೆಟ್ಟನ ವಜನ ನಂಬರ್ದಲ್ಲ ಮಾಲಕಲ್ಲೇರಿ ಭರತ್ ಶರತ್ ಶೆಟ್ಟನ ರಡ ನಂಬರ್ದಲ್ಲೂ ಲನ ನಿಗ್ಲು ಕೂಡ್ಲೆ ತಯಾರಾದ ಪೋಡು ಆಯ್ತಾ ಬೇರೆ ಬೆಲುವಾಯಿ ಪೆರೋಡು ಪುತ್ತಿಗೆ ಗುತ್ತುದಕ್ಕಲ್ಲ ಬೆಳ್ಳಿಪಾಡಿ ಕೊಟಪಡೆದಕ್ಕಲ್ಲ ಬರಡು ಬಲಿ ಪೇರೆ ಬಲಿ ರೆಡ್ ಬಲ್ದಕ್ಕಲ್ಲ ಮಿಜಾರು ಪ್ರಸಾದ ನಿಲಯದಾಗಲಿ ವಿಕ್ರಮ ಕರೆಟ್. ಸುರತ್ಕಲ್ ಪಾಂಚಜನ್ಯದಾಗಲಿ ವಿಜಯ ಕರೆಟ್. ಬಲಿ ರೆಡ್ ಬಲ್ದಕ್ಕಲ್ಲ ಗಂತ ಬಲಿ ಬಲೆ ಬಿಟ್ರನೆತ್ತ ಬುಟ್ರಾಣಿ ಬರ್ರ ಅಣ್ಣ 80 ಬಡಗ ಬಿಡ್ತಕ್ಕಲ್ಲ ಮಾಲಕಲ್ಲಿ ಇರ್ತಕ್ಕಲ್ಲ ಬಲೆ
ಮಿಜಾರು ಪ್ರಸಾದ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟನ ಭಜನೆ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರ್ನಲ್ಲೂ ವಿಜಯ ಕರೆಕ್ಟ್ ಹಲೋ ಓ ದಾನೆ ಅಂడి ರಡ್ಡು ಪಾಲ್ ದಕ್ಕಲ ಪುಟ್ರಾನಿ ಹಾಂ ಬಳಿ ರಡ್ಡು ಪಾಲ್ ದಕ್ಕಲ ಬಳಿ ಬಲೆ ಮಿಜಾರ್ ಪ್ರಸಾದ್ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟಿ ಒಂದನೇ ನಂಬರ್ ವಿಕ್ರಮ ಕರೆಕ್ಟ್ ಪ್ರಸಿದ್ಧ ಸ್ವತ್ಕಾಲ್ ಪಾಂಚಜನ ಯೋಗೇಶ್ ಭಜನಲ್ಲಿ ವಿಜಯ ಕರೆಕ್ಟ್ ಮಿಜಾರು ಪ್ರಸಾದ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟನ ಒಂದನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರ್ನಲ್ಲೂ ವಿಜಯ ಕರೆಕ್ಟ್ ಸಂದರ್ಭ ನೆತ್ತ ಬಿರಿತ ಸಾಲ ದಕ್ಕಲೆ 80 ಬಡಗ ಬಿಡತಕ್ಕಲ ಮಾಲಕಲ್ಲ ಇರತಕ್ಕಲ ಉಳ್ಳಾರ ಬಲೆ ಬಲೆ ಇತ ಮಗುಲ್ವಾ ಸಂದರ್ಭ ಹಲೋ ಓ ನಾಡ್ದಲ್ಲಿ ಭಾಗಡೆ ಭಾಗವಹಿಸನ್ನ 72 ಜೊತೆಲಿ ಎಡಮ ಜೊತೆಲಿ ಕೂಟೋಡು ಬರೆದ ಕ್ವಾರ್ಟರ್ ಫೈನಲ್ ದ ಸಾಲ್ ಎಂಚ ಮುನಿಯಾಲ ಉದಯ ಕುಮಾರ್ ಶೆಟ್ಟನ ಒಂದೇ ನಂಬರ್ದಲ್ಲೆಗಲ ತಣ್ಣೀರು ಬಂತ ಕುತ್ಕೊಳ್ಳಿ ಶಿವರಾಯ ಸಾಲ್ಯಾಂಡ್ರೆಗಲ ನಿಟ್ಟಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರನ ರಡ ನಂಬರ್ದಲ್ಲೆಗಲ ಮಿಜಾರ್ ಹರಿಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟನ ರಡ ನಂಬರ್ದಲ್ಲೆಗಲ ಪದವು ಕಕ್ಕೆ ಬಿಟ್ಟು ವತ್ಸಲ ವೈಶಾಖ್ ವೈಭವ ಮಡಿವಾಳ್ರನ ಒಂದೇ ನಂಬರ್ದಲ್ಲೆಗಲ ಉಳೆಪ್ಪಾಡಿ ಪಲ್ಲೋಡಿ ಬೇಡ ಉದಯ ಶೆಟ್ಟರೆಗಲ ಆನೆಪ್ಪಲ್ಲ ಅನುಗ್ರಹ ನಾಗೇಶ್ ಮಡಿವಾಳ್ರನ ರಡ ನಂಬರ್ದಲ್ಲೆಗಲ ಮಿಜಾರ್ ಹರಿಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟನ ಭಜನೆ ನಂಬರ್ದಲ್ಲೆಗಲ ವಿಕ್ರಮಕರ ಮುನಿಯಾಲು ಏರ್ಲೆಗೆ ವಿಜಯಕರ ತಣ್ಣೀರು ಬಂತ ಕುತ್ಕೊಳ್ಳಿದಾಗ್ಲೆಗೆ ವಿಜಯಕರ ಮಿಜಾರು ಹರಿ ಮೀನಾಕ್ಷಿ ತೋಟದ ಬೀರ್ಲೆಗೆ ವಿಕ್ರಮಕರ ನಿಟ್ಟೆಪರಪಾಡಿದ ಬೀರ್ಲೆಗೆ ವಿಜಯಕರ ಪದವು ಕಕ್ಕೆ ಬಿಟ್ಟದಾಗ್ಲೆಗೆ ವಿಕ್ರಮಕರ ವಿಳೆಪಾಡಿ ಪುಲ್ಲೋಡಿ ಬಿಡಿದಾಗ್ಲೆಗೆ ವಿಜಯಕರ ಮಿಜಾರು ಹರಿ ಮೀನಾಕ್ಷಿ ತೋಟದ ಏರ್ಲೆಗೆ ವಿಕ್ರಮಕರ ಆನೆಪ್ಪಲ ಅನುಗ್ರಹದ ಬಿ ಏರ್ಲೆಗೆ ಬಲಿ ಹಲೋ ಓ ಐಟಿ ಸುರೂತ ಸಾಲು ನಿಟ್ಟೆಪರಪಾಡಿ ಬೀಗಳ ಮಿಜಾರು ಹರಿ ಮೀನಾಕ್ಷಿ ತೋಟ ಬಿ ಏರ್ಲೆಗಲ ಎರಡನೇ ಸಾಲು ಮುನಿಯಾಳು ಎ ತಣ್ಣೀರು ಬಂತ ಕುತ್ಕೊಳ್ಳಿ ಮೂಜನೇ ಸಾಲು ಪದವು ಕಕ್ಕೆ ಬಿಟ್ಟದಾಗ್ಲೆಗಲ ಉಳೆಪಾಡಿ ಪುಲ್ಲೋಡಿ ಬೀಡದಾಗ್ಲೆಗಲ ನಾಲ್ನೇ ಸಾಲೆ ಆನೆಪಲ ಅನುಗ್ರಹ ಬಿ ಇರ್ಲೆಗಲ ಮಿಜಾರು ಹರಿ ಮೀನಾಕ್ಷಿ ದೊಡ್ಡದೇ ಇರ್ಲೆಗಲ
ವಿಜಯವಾಡ ಪ್ರಸಾದ ನಿಲಯದಾಗಲಿ ವಿಕ್ರಮ ಕರೆಕ್ಟ್ ಸುರತ್ಕಲ್ ಪಾಂಚಜನ್ಯದಾಗಲಿ ವಿಜಯ ಕರೆಕ್ಟ್ ಹಲೋ ಓ ದಾನೆ ಅಂడి ತವರ ಬುಡುಪುನ ಲಕ್ಷಣ ಇತ್ತಂడి ఒక లక్షణ దాని తత్తిని ಆಯ್ ಜಾವ್ ఆయనేజ ಓಹೋ ಇತ ಬಿಟ್ರೆ ರಡ್ಡು ಪಾಲ್ ದಕ್ಕಲ್ಲ ರಡ್ಡು ಪಾಲ್ತ ನಾಲ್ ಇರಲ್ಲ ಬಾರಿ ಬರಲು ಅಂತ ಬಾ ಒಂದು ಸೆಕೆಂಡ್ ಉಂತ ಅದು ಕೊರ್ಲೆ దాత బుట్రేజ్జా దుంబు పోర్చి
ಹಲೋ ಸಂದರ್ಭ ಕೂಡ ಹಾಂ ಓಕೆ ಇದು ಬರ್ತಾನ ಸಂದರ್ಭ ಒಂದು ಕುಳ್ಳುಂಡ ಬಿಜಾವರ ಪ್ರಸಾದ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟನ ಮುಂಜಿನ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರಿ ನೆರಳು ವಿಜಯ ಕರೆಟ್ ಹಲೋ ಬುಡ್ಪ ಆಯ್ತು ಡೋಡೆ ಉವೇ ಕಾರಣಕ್ಕೂ ಒಂಥರ ಮಲ್ಪರಿತ್ತು ఈర ఫ్లాగ్ తీర్లే అక్కడ ఏత వరకు అప్పుడు ఆ తోర్తుకు ఉంతాడుకున్నది ಆಪಣೆಜ್ಜ ಆಪಜ್ಜಿ ಬಲಿ ಎಂಚಿನ ಏತು ಪೊಡ್ತು ಮಾಡ ದುಂಬು ಪೀರ ಪೋಂದು ಒಂಜಿ ಬುಡುಬುನ ಹಂತಕ್ಕೆ ಬರೋಡತ್ತೆ ಮಿಜಾರ್ ಪ್ರಸಾದ್ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ನ ಒಂಜ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ಸ್ವತ್ಕಲ್ ಪಾಂಚಜನ ಯೋಗೇಶ್ ಪೂಜಾರನಲ್ಲಿ ವಿಜಯ ಕರೆಕ್ಟ್ ಅನ್ನ ರಡ್ಡ ಪಾದ ದಕ್ಕಲ್ಲ ಬುಡ್ರನೆ ಬರೋಡು ದಾದಾ ಬುಡ್ರ ಇಜ್ಜ ಪೊರ್ತೆ ತಾಂಡು ಹಲೋ ಯಾನ್ ಬಾತೇರ್ಜಿ ಹೌದಾನೆ ಬಾತೇರ್ಜಾರ್ ಏತು ಬರ್ತು ಉಂತವ್ರ ಆತ ಬರ್ತು ಉಂತಾಡಕ್ಲಿ ಏರು ಕರೆಕ್ ಬತ್ತದ ಪೊರ್ತಿ ಏತ ನನ್ನ ಏತು ಪೊರ್ತು ಉತ್ತಾವನು ಏತು ಪೊರ್ತಾನ ಬಂದ್ರೆ ಅಕಲಿ ಎಣ್ಣೆ ಹೊಡವೇನು ಬಲೆ ದುಂಬಲೆ ಗಂತ ಉಂತಲೆ ದಾದ ನಮ್ಮಂದ್ವ ಓವೋ
ಹಲೋ ಓ ಏತ್ ಜನ ಎಕ್ಕಲ್ ತಕ್ಕಲ ಸೊಂಟ ಬೈನ ಯಾರ ಸುರನ್ ಅವು ಅಂದೆ ಕೈಕಾರ್ರಿ ಪುಲ ಅವರ ಸುರನ್ ಉತ್ತುದು ಪಾಪ ಇತ್ತೆ ಬಿಡ್ಪೇರಿ ಎಂದು ಕಾತೊಂದಿಲ್ಲ ರಗಲಿ ಇತ್ತ ಬಿಟ್ರೆ ನೀ ಮೊಗುಲು ಬಿಡ್ಬನ ಲಕ್ಷಣ ತೋಜ್ಜೆ ಅನ್ನ ಬೀಲಬತ್ ತೊಳ್ಚೇರ್ಲ ಬೀಲಬತ್ ಹಾಕರಜ್ಜಿ ಅಡೆ ಉಂತಲ್ಲ ಹಾಂ ಬಿಜಾವರ ಪ್ರಸಾದ ನಿಲಯದಾಗಲಿ ವಿಕ್ರಮ ಕರೆಟ್, ಸುರತ್ಕಲ್ ಪಾಂಚಜನ್ಯದಾಗಲಿ ವಿಜಯ ಕರೆಟ್. ಹಲೋ ಓ ದಾದೆ ಅಂಡಿ
ಹಲೋ ದಾದಾ ಒಂದು ಕಂಬಳ ಬೇಗ ಮುಗಿಪುನ ಲಕ್ಷಣ ಹತ್ತವು ಅಂದ ನಮಕ್ ಬೇಗ ಮುಗಿಯೋಡುಂಡೆ ಅತ್ತ ಅಗ್ಲೆಗಿದ್ದಾವು ಮತ್ತ ಅಕ್ಲೆ ಇತ್ತು ನಂಡ ಈತ ಹೊರತು ಉಂತಾವು ಜರ ಓ ಅಂಚಾತೆ ಅತ್ತೆ ಇರು ಕರೆಕ್ ಬತ್ತದ ಪೊರ್ತಿ ಅತ್ತ ನಲ್ಲ ದುಂಬ ಪಿರ ಬೋಬನ ಅತ್ತ ಒಂಜಿ ಬುಡುಬನ ಅಂತ ಬರ್ಜರತ್ತೆ ಏರುಳ್ಳೇರು ಫ್ಲಾಗ್ಡ್ ಅಪ್ಪನ್ನೇ ಅಪ್ಪಣ್ಣ ಮಿಜಾರ್ ಪ್ರಸಾದ ನಿಲ್ಲದಾಗಲಿ ವಿಕ್ರಮ ಕರೆಕ್ಟ್ ಸುರತ್ಕಲ್ ಪಾಂಚಜನ್ಯದಾಗಲಿ ವಿಜಯ ಕರೆಕ್ಟ್ ವಿಜಯ ಕರೆತ್ತ ವಿಜಯ ಕರೆತ್ತ ವಿಜಯ ಕರೆತ್ತ ಸುರತ್ಕಲ್ ಪಂಚಜನ್ಯ ಯೋಗೇಶ್ ಪೂಜಾರನೆರು ಸುರತ್ಕಲ್ ಪಂಚಜನ್ಯ ಯೋಗೇಶ್ ಪೂಜಾರನ 12.18 12.21 ವಿಕ್ರಮ ಕರೆತ್ತ 0.03 ಎಂಬತ್ತು ಬಡಗಬೆಟ್ಟು ಕಲ್ಲವಪ್ಪು ಶೇಖ ಸಂದೀಪ್ ಶೆಟ್ಟ ಒಂಜ ನಂಬದಲ್ಲಿ ವಿಜಯ ಕರೆಟ್ ಮಾಳಕಳ್ಳೇರಿ ಭರತ್ ಸರ ಶೆಟ್ಟ 2 ನಂಬದಲ್ಲಿ ವಿಕ್ರಮ ಕರೆಟ್ ಎಂಬತ್ತು ಬಡಗಬೆಟ್ಟು ಕಲ್ಲವಪ್ಪು ಶೇಖ ಸಂದೀಪ್ ಶೆಟ್ಟ ಒಂಜ ನಂಬದಲ್ಲಿ ವಿಜಯ ಕರೆಟ್ ಮಾಳಕಳ್ಳೇರಿ ಭರತ್ ಸರ ಶೆಟ್ಟ 2 ನಂಬದಲ್ಲಿ ವಿಕ್ರಮ ಕರೆಟ್ ಮತ್ತು ಬೇರೆ ಬೆಲುವಾಯಿ ಪೇರೋಡು ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟ ಒಂಜ ನಂಬದಲ್ಲಿಗಳ ಬೆಳ್ಳಿಪ್ಪಾಡಿ ಕೊಡಪಟ್ಟಿಯ ಶ್ರೀಮತಿ ಸುಮಿತ್ರ ಸುರೇಶ್ ಆಚಾರ್ಯನ ಇರಲಿಲ್ಲ
ಹಲೋ ಹಲೋ ಬಲದಲ್ಲಿ ಬಿಡ್ಪಾಲೈತಿ ಒಂದು ನಿಮಿಷ ಪನ್ಪೇನ್ ಹಾಂ ಕೇಶವ ಭಂಡಾರ್ ವರ ಮಂಜರ್ ದರ್ಬರ್ಡನ್
ಹಲೋ ಸರ ಪನ್ಪೆನ್ ಹಲೋ ಅವೇ ಮುಕ್ಲಿತಾಯ ಮರ ಕಟ್ತೀನಿ ರೂಲ್ ಅತ್ತ ಕರೆಕ್ಟ್ ಪನ್ಪೆ ಐತೆ ಅಕ್ಳು ಗಿಡ ಒಂದು ಪೋಪ ಅಂದ್ರೆ ಪನ್ಪೇರಂಚ
ಸಸ್ಯರೇ ಹಲೋ ಮಮ್ಮದ್ನ ಬರ್ತಿರದಲ್ಲ ಕೊಡು ಓಜೇಜಿ ಸೊತ್ತು ಏರುಗಿಡಲೆ ಮಾತಾರಲ್ಲ ಬಲೆ ಕಾಲಿಡ್ಡು ಕಾರ ಬಲೆ ಕನ್ನಡಿ ಗಟ್ಟೆ ಮಮ್ಮದೇರಲ್ಲ ಕೊಡು ಓಜೆ ಸೊತ್ತು ಗಿಡ ಅವಕಾಶ ಉಂಟು ಬಲೆ
ಎಂಬತ್ತು ಬಡ ವೇಟು ತಗೊಳ್ಳು ಟೆಂಟ್ ಬಲೆ
ಹಲೋ, ಕಂಬಳಾಭಿಮಾನಿ ಬಂಧುಲೆ, ಕಂಬಳ ಬೇಗ ಬೇಗ ಸುಧಾರಣೆ ಆವಡನ್ನು ಪಂಪ ದೃಷ್ಟಿಡು ಸೆನ್ಸಾರ್ ಅಳವಡಿಕೆ ಮಲ್ತೊಂದು ಆ ವಿಚಾರವನ್ನು ಮಾತ ಇರಲಿನ ಯಜಮಾನರ ನಕಲು ಕಂಬಳ ಸಮಿತಿ ಜಿಲ್ಲಾ ಸಮಿತಿ ನಕಲು ಮಾತ ತೀರ್ಮಾನ ಮಲ್ತಿನ ಪ್ರಕಾರ ಆ ಸೆನ್ಸಾರ್ನ ಮಾತ ನಮ್ಮ ಒತ್ತೊಂದ 0.3 ತೀರ್ಮಾನಲು ಸುಮಾರು ಕಂಬಳ ಆತ ನೇಕ ದಾರೇಂಡ್ಲ ಬದಲಾವಣೆ ಕೊಂಡಾಂಡ ನಾವು ಜಿಲ್ಲಾ ಸಮಿತಿ ಒಟ್ಟಿಗೂ ಸಭೆ ಮಲ್ತದ್ದು ಬದಲಾವಣೆ ಕೊಂಡೋಡ ಹೊರತದು ಉಪ್ಪಿನಂಗಡಿ ಒಂಜಿ ಕಂಬಳದಕ್ಕಲು ಬದಲಾವಣೆ ಕಣೆಯರಿಗೆ ಆಪುಜಿನ ಪಂಪನ ಉಪ್ಪಿನಂಗಡಿ ಕಂಬಳ ಸಮಿತಿ ತೀರ್ಮಾನ ಪ್ರಕಾರ ಮಿಜಾರು ಪ್ರಸಾದ್ ನಿಲಯಲ ಸುರತ್ಕಲ್ ಪಾಂಚಜನ್ಯದಕ್ಕಲೆಲ್ಲ 0.3 ಜಡ್ಜ್ಮೆಂಟ್ ಆತನು ಉಪ್ಪಿನಂಗಡಿ ಕಂಬಳ ಸಮಿತಿದಕ್ಕಲು ಜಡ್ಜ್ಮೆಂಟ್ ದಾದ ಪಂತನ ಆ ಜಡ್ಜ್ಮೆಂಟನ್ನು ಒತ್ತುನಡು ಪಂಪನ ಹಿಡಿದ ಕಂಬಳದ ಪಂಪನ ಒಂದು ಸತ್ಯದ ಜಾಗ ಏರ್ಲ ತೊಂದರೆ ಮಲ್ತದು ಏರ್ಲ ಎಡ್ಡೆಲ್ಲ ಆಪುಜಿಯರು ಅವು ವಿಷಯ ಆಯ್ತು ಅಂಡ ಪಾರನ್ನು ಎರುಕು ಅನ್ಯಾಯ ಬಲ್ಲಿನ ಪಂಪನ ದೃಷ್ಟಿಡು ಇದು ಮಾತ್ರ ವ್ಯವಸ್ಥೆ ಮಲ್ತೊಂದ ಕಂಬಳ ಮುಂದುವರಿಯೋಡು ಉಪ್ಪಿನಂಗಡಿ ಕಂಬಳ ಸಮಿತಿ ತೀರ್ಮಾನ ಪ್ರಕಾರ ಇತ್ತದಾದ ಜಡ್ಜ್ಮೆಂಟ್ ಕೊರತುಂಡ ಆ ಜಡ್ಜ್ಮೆಂಟನ್ನು ಪ್ರಾಮಾಣಿಕವಾದ ಒತ್ತುನೋಡು ಮಾತೇರಲ್ಲ ಅಂತ ಪಂಪನ ತೀರ್ಮಾನ ಕಂಬಳ ಸಮಿತಿ ದಕ್ಕಲು ಮಲ್ತೇರು ಎಕಡೆ ಬತ್ತಿನ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನೇ ಇರಲು 12/18/12/21 ಮಿಜಾರು ಪ್ರಸಾದ್ ನಿಲಯ 12/21 ಕಂಬಳ ಮುಂದುವರಿಪೆರೆ ಮಾತೆಲ್ಲ ಅನುಕೂಲ ಮಲ್ತು ಕೊರಡು ಪಂಡು ಕಂಬಳ ಸಮಿತಿ ಪರವಾದ ವಿನಂತಿ ಮಲ್ತೊಂದು ದುಂಬದ ದಿನಕುಲೆಟ್ನಕ್ಕೆ ಪರಿಹಾರ ನಾಡು ನಂಚಿನ ಕೆಲಸ ಮಲ್ಪುಗ ಜಿಲ್ಲಾ ಸಮಿತಿ ಚರ್ಚೆಲ್ಲ ಆವಡ ಈ ಬಗ್ಗೆ ಇರ್ಲೆಗೆ ತೊಂದರೆ ಆಯ್ರಿ ಬಲ್ಲಿ ಬಾಯಿ ಬರಂದನ ಪಶುವನ್ ಪಣ್ಣ ಮಾತ ಪಣ್ಪನಂಕ ಮಾತೆರಿಗಳು ಗೊತ್ತುಂಡು ಕಂಬಳ ಒಂಜಿ ಪೊರ್ಲುಡು ಮುಂದುವರಿಯೋಡು ದುಂಬದ ದಿನಕುಲಿನ ಎತ್ತ ಬಗ್ಗೆ ಕೂಲಂಕುಷವಾದ ಪಾತಿರ್ದ ಈಗ ತೀರ್ಮಾನ ಮನ್ಪುಗ ಉಪ್ಪಿನಂಗಡಿ ಕಂಬಳ ಸಮಿತಿದ ತೀರ್ಮಾನ ಪ್ರಕಾರ ಈ ವಿಚಾರವನ್ನು ಪರಂದುಲ್ಲ ಮಾತೆರಲು ಪೊರ್ಲದ ಸಹಕಾರ ಕೊರಡು. ಹಲೋ, ಅಣ್ಣ ಬಲದಲ್ಲಿ ಇರೋಕ್ಳಿಗೆ ಸಾಲು ತಯಾರಾವಡ್ ನಿಕಲು ಬಲದಲ್ಲಿ ಇರೋಕ್ಳು ತಯಾರಾವಣ್ಣ ಕಂಬಳಾಡು ಮಾತ ಕಂಬಳಾಡು ನಂಗೆ ಕಲ್ಪಿರನೇ ಇಪ್ಪುನು ಕೃಷಿ ಸಂಬಂಧಿ ಕಾರ್ಯಕ್ರಮಗಳು ದಾದ ಉಲ್ಲನ ಒರಿ ಕೃಷಿಗೆ ಮಾತ ಕಲ್ತದ ಆನಂದಿ ಜಂಚ ಕಂಬಳಾಡ್ಲ ಒಂದೊಂದು ವಿಚಾರಲು ಮಾತ ಆಪ ಐನ್ ಮಾತ ಅಣ್ಣ ಬಲದಲ್ಲಿ ಇರೋಕ್ಳು ತಯಾರಾಲೆ ಬಲ್ಲದಲ್ಲಿ ಭಾಗದಕ್ಕೆ ತಯಾರಾಗಲಿ. ಅಣ್ಣವರ ಕರೆ ರಿಪೇರಿ ಮಲ್ಪಲಿ.
ಅನ್ನ ಬಲ್ಲದಲ್ಲಿ ಭಗತಕ್ಕಲ್ಲಿ ಬಲಿ ಹಲೋ ಅರ್ಧ ಪಲಾಜಿ ಬಗ್ಗೆ 4 ಜೊತೆ ಭಾಗವಹಿಸೋದಿಲ್ಲರಣ್ಣ ಈಗ ಸೆಮಿಫೈನಲ್ದ ಕರೆ ನಿರ್ಣಯ ಮಲ್ಪರಲ್ಲ ಸಾಲು ನಿರ್ಣಯ ಮಲ್ಪರಲ್ಲ ನಾರಿಗೊತ್ತು ಕೋತ್ವಾಯಿಲು ಸಂತೋಷ್ ರೈ ಬೋಳಿಯಾರನ ಎ ನಾರಿಗೊತ್ತು ಕವತ್ವಾಯಿಲು ಸಂತೋಷ್ ರೈಕ್ನ ಬೋಳಿಯಾರ್ ಬಿ ಇರ್ಲಿನ ಪರವಾದ ನಾರಿಗೊತ್ತುದಾರ್ ನಾರವಿ ವರಾಜ್ ಜೈನರ್ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ ಸೆಮಿಫೈನಲ್ದ ಕರೆ ಬುಕ್ಕ ಸಾಲು ನಿರ್ಣಯ ಮಲ್ಪರ ಬರಡು ಬಲ್ಲುದ ಇಲ್ಲಿರನ ಸಾಲದಾಗಲಿ 80 ಬಡಗಬಿಟ್ಟಗಲ್ಲ ಪಾಪ ಶಿಖ ಸಂದೀಪ್ ಶೆಟ್ಟರನ ಎ ಮೊಳಕಲ್ಲಿರಿ ಭರತ್ ಶರತ್ ಶೆಟ್ಟರನ ಬಿ ಇರಲಿಲ್ಲ ಕೂಡಲೇ ಬರಡಣ್ಣ ಇದು ಬೆರಿಗೆ ಬೆಳವಾಯ್ಪರೋಡಿ ಪುತ್ತಿ ಉತ್ತದಾಗಲ್ಲ ಬೆಳಿಪ್ಪಾಡಿ ಕೊಡಪಟ್ಟದಾಗಲ್ಲ ಬಲ್ಲುದ ಇಲ್ಲಿರನಾಗಲಿ ತಯಾರಾದ ಬರೋಡಾಯ್ತು ಬೆರಿಕೆ ನಾಯರ್ದ ಮಲ್ಲಿರಲಿನ ಸಾಲ ಎರ್ಮಾಳ್ ರೋಹಿತ್ ತೆಗಡಿರಲ್ಲ ಕಕ್ಕೆಬದ ಪೆರಂಗಾಲ್ ಬಾಬು ತನ್ಯಪ್ಪ ಗೌಡ್ರಲ್ಲ ಮಾಳಾನಂದ ನಿಲಯ ಜಯಂತಿ ಆನಂದ್ ಶೆಟ್ಲ ನಾರಿಗುತ್ತು ಮಾಣಿ ಹರೀಶ್ ಶೆಟ್ಟರನ 2ನೇ ನಂಬರ್ದಿರಲಿಲ್ಲ ನಾರಿಗುತ್ತು ಮಾಣಿ ಹರೀಶ್ ಶೆಟ್ಟರನ 3ನೇ ನಂಬರ್ದಿರಲಿಲ್ಲ ಬೋಳದ ಗುತ್ತು ಸತ್ಯ ಶೆಟ್ಟರನ 2ನೇ ನಂಬರ್ದಿರಲಿಲ್ಲ ಇಚಲಂಗೋಡ್ ಗಡ್ಪಾಡಿ ಮನೆ ಪ್ರೇಮನಾಥ್ ಪೆರಗಡೆರಲ್ಲ ಕೃಷ್ಣಾಪುರ ನೋಡ್ ಮನೆ ಕಮಲಾ ಪರಮೇಶ್ವರ್ ಸಾಲಿ ಅಂದ್ಲ ಬಲ್ಲುದ ಇರ್ಲಿನ ಸಾಲದ ಬರೀಕೆ ನಾವಿರದ ಮಲ್ಲಿರಲಿನ ಸಾಲದಾಗಲಿ ನಿಗ್ಲಿ ತಯಾರದಿಪ್ಪಡು
ಅಣ್ಣ ನಾರಾವಿದಾಗಲಿ ನಾರಾವಿ ಯುವರಾಜ್ ಶೇನ್ರ ಅಡ್ಡಪಲ ಇದ್ದ ಕರೆಬಕ್ಕ ಸಾಲ್ ನಿನ್ನೆ ಮಲ್ಪರ ಬರಡು ಹಾಂ ಅಣ್ಣ ಎರು ಮಿತ್ ಮಲ್ಪ ನಲ್ಪನಿಗೆ ಲಾರಿ ಅಡ್ಡದ ಇದ್ದಾರಿಗೆ ಲಾರಿ ತೆರ ಮಲ್ಪೋಡು ಬಲ್ಲು ದೈಲ್ಯರನಾಗ್ಲೆ ಅದೊಂದು 10 ನಿಮಿಷ ಅಂತ ಪಂತನಿಗ್ಲಿಗೆ ಬಲೆ ಆಯ್ನತೆ ಬೇಗ ಕಟ್ಟುತ್ತಾರದು ಬರೋಡು ಹಲೋ ಓ ಭಾಗವಹಿಸಿನ 10 ಜೊತೆ ಬಲದ ಮಲ್ಲರ 4 ಜೊತೆ ಇರಲು ಕೂಟೋಡಿದಾರಣ್ಣ ಸೆಮಿಫೈನಲ್ದ ಕರೆದೆಪ್ಪರ ಕುಳಕ್ಕಿರುವತ್ತರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಎ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಸಿ ಎರಲಿನ ಪರವಾದ ನಂದಳಿಕೆ ಶ್ರೀಕಾಂತ ಭಟ್ರು ಸೋತ್ಕಲ್ ಪಾಂಚಜಿನ ಯೋಗೀಶ್ ಪೂಜಾರ್ ಸೆಮಿಫೈನಲ್ದ ಕರೆದೆಪ್ಪರ ಬರಡು ಹಲೋ ಓ ಅಟಬಲ ಇದರಲ್ಲಿ ಸೆಮಿಫೈನಲ್ ಸಾಲ ಎಂಚ ಬೌಲರ್ ತ್ರಿಶಾಲ್ ಕೆ ಪುಷಾರ್ರೆಗಿಲ್ಲ ನಾರ್ಯಗೊತ್ತು ಕೋತ್ತು ಬೈಲು ಸಂತೋಷ್ ರೈ ಬೋಳಿಯಾರ್ರನ್ನ 2ನೇ ನಂಬರ್ ದಿರಲಿಲ್ಲ ಹಾಂ ನಾರ್ಯಗೊತ್ತು ಕೋತ್ತು ಬೈಲು ಸಂತೋಷ್ ರೈ ಬೋಳಿಯಾರ್ರನ್ನ 1ನೇ ನಂಬರ್ ದಿರಲಿಲ್ಲ ನಾರಾವಿ ಯುವರಾಜ್ ಶೈನರೆಗಿಲ್ಲ ಹಾಂ ವಿಜಯಕರೆ ಬೌಲರ್ ತ್ರಿಶಾಲ್ ಕೆ ಪುಷಾರ್ರೆಗೆ ವಿಕ್ರಮಕರೆ ನಾರ್ಯಗೊತ್ತು ಕೋತ್ತು ಬೈಲು ಬಿ ಇರ್ಲೆಗೆ ವಿಜಯಕರೆ ನಾರಾವಿ ಯುವರಾಜ್ ಶೈನರೆಗೆ ವಿಕ್ರಮಕರೆ ನಾರ್ಯಗೊತ್ತು ಕೋತ್ತು ಬೈಲ್ ಎ ಇರ್ಲೆಗೆ ಹಾಂ
ಅದೊಂದು ಯಾಡಿಗೆ ಇಡ್ಪೇರ್ದಾನೆ ಇತ್ತು 5 ನಿಮಿಷ ಬರ್ಪೇರ ಡಬಲ್ ಆಯ್ತಿರ್ಲಿನಾಗಲೇ ಇಂಚೆ ನೀವು ಒತ್ತೆ ಗಿಡ ಅವ್ರನಿಗೆ ಅವಕಾಶ ಉಂಡ ಕೂಡಲೇ ನಿಗ್ಲಿ ಆ ತಾರೀಕು ಪೊತ್ತು ಗಿಡ ಒಂದು ಬರಡು ಅಂಚನೆ ಬಲ್ಲುದ ಎಲ್ಲೇರನಾಗಲೇ ಬಲ್ಲುದ ಎಲ್ಲೇರನ್ನ ಸಾಲ್ತ ಬೇರೆ ನಾಯರ್ದ ಮಲ್ಲೆರ್ಲೇನ ಸಾಲ್ ಅಂದು 80 ಕಲ್ಲಪಪ್ಪು ಶ್ರೀಕ ಸಂದೀಪ್ ಶೆಟ್ಟರ್ನ ನಾಯರ್ದ ಮಲ್ಲೆರ್ನ ಸಾಲ್ ಬೇರೆ ಸಾಲ್ ಬಂತಾರೆ ನಾಯರ್ ಅಡ್ಡಬಳೆದಕ್ಲೆ ಬರೋಡು ನಾವೆರ್ದ ಮಲ್ಲೆರ್ನ ಸಾಲ್ದ ಬೇರೆ ನಾಯರ್ದ ಎಲ್ಲಿರ್ಲೇನ ಸಾಲ್ ನೆಟ್ಟಪ್ಪರ ಪಾಡಿದಾಗಲ್ಲ ಮಿಜಾರ ಹರಿಮೀನಾಕ್ಷಿ ತೋಟದಾಗಲ್ಲ ಮುನಿಯಾಲಿಯೇ ತಣ್ಣೀರು ಪಂತ ಕುತ್ಕೊಳ್ಳಿ ಪದವು ಕಕ್ಕಿ ಬಿಟ್ಟಲ್ಲ ಉಳಿಪಾಡಿ ಪುಲ್ಲೋಡಿ ಬೀಡ್ದಾಗಲ್ಲ ಆನೆ ಪಲ್ಲದಾಗಲ್ಲ ಮಿಜಾರ ಹರಿಮಾನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟನ ಇರಲಿಲ್ಲ ನಾವೆರ್ದ ಮಲ್ಲಿರ್ಲಿನ ಕ್ವಾರ್ಟರ್ ಫೈನಲ್ ಸಾಲ್ದ ಬೇರೆ ನಾವೆರ್ದ ಎಲ್ಲಿರ್ಲಿನ ಕ್ವಾರ್ಟರ್ ಫೈನಲ್ದ ಸಾಲ್ ಎಂಬತ್ತು ಬಡಗ ಬಿಟ್ಟು ಕಲ್ಲಪಪ್ಪು ಶ್ರೀಕ ಸಂದೀಪ್ ಶೆಟ್ಟ ಒಂಜೆ ನಂಬದಿರಲ್ಲ ಮಾಲಕಲ್ಲೇರಿ ಭರತ್ ಶರತ್ ಶೆಟ್ಟ 2 ನಂಬರ್ಲ ಬರಡು ಆಯ್ತು ಬೆರಿಕೆ ಬೆಲುವಾಯಿ ಪೇರೋಡಿ ಪುತಿಕೆ ಗುತ್ತು ಕೌಶಿಕ ದಿನಕರ ಬಿ ಶೆಟ್ಟ ಒಂಜೆ ನಂಬದಿರಲ್ಲ ಬೆಳ್ಳಿಪಾಡಿ ಕೊಡಪಟ್ಟೆ ಶ್ರೀಮತಿ ಸುಮಿತ್ರಾ ಸುರೇಶಾಚಾರ್ಯನೆಲ್ಲ ಬರಡು ಆಯ್ತು ಬೆರಿಕೆ ಬೊಮ್ಮರ ಬಿಟ್ಟು ಯುವಬಾಂಧವರನ್ನ 2 ನಂಬರ್ದಿರಲ್ಲ ಬಿಲೂರು ತೋಟ ಚಿರಾಗ್ ನಿಖಿಲ್ ನಾಯ್ಕರ್ನೆಲ್ಲ ಬರಡು ಬೆಲುವಾಯಿ ಪೇರೋಡಿ ಪುತಿಕೆ ಗುತ್ತು ಕೌಶಿಕ ದಿನಕರ್ ಬಿ ಶೆಟ್ನ 2 ನಂಬರ್ದಿರಲ್ಲ 80 ಬಡಗ ಬಿಟ್ಟು ಕಲ್ಲಪಪ್ಪು ಶ್ರೀಕ ಸಂದೀಪ್ ಶೆಟ್ನ 2 ನಂಬರ್ದಿರಲ್ಲ ಬಲ್ಲದ ಎಲ್ಲಿಯ ವಿಭಾಗದಲ್ಲಿ ಬರೋಡು ಬಲ್ಲದ ಎಲ್ಲಿಯ ವಿಭಾಗದ ಸಾಲದ ಬೆರಿಕೆ ನಾಯರ್ದ ಮಲ್ಲ ವಿಭಾಗದ ಸಾಲು ಎರ್ಮಾಲ್ ರೋಹಿತ್ ಹೆಗ್ಡೇರ್ ನೆರಲೆಗಲ ಕಕ್ಕೆಬದವ ಪೆರಂಗಾಲ್ ಬಾಬು ತನ್ಯಪ್ಪ ಗೌಡ ನೆರಲೆಗಲ ಮಾಲಾಹಾಣ ನಿಲಯ ಜಯಂತಿ ಆನಂದ ಶೆಟ್ಟ ನೆರಲೆಗಲ ನಾರ್ಯಗುತ್ತು ಮಾಣಿ ಹರೀಶ್ ಶೆಟ್ನ 2ನೇ ನಂಬರ್ದೆಲೆಗಲ ನಾರ್ಯಗುತ್ತು ಮಾಣಿ ಹರೀಶ್ ಶೆಟ್ನ 3ನೇ ನಂಬರ್ದೆಲೆಗಲ ಬೋಳದ ಗುತ್ತು ಸತೀಶ್ ಶೆಟ್ನ 2ನೇ ನಂಬರ್ದೆಲೆಗಲ ಇಚಲಂಗೋಡು ಗಡುಪಾಡಿ ಮನೆ ಪ್ರೇಮನಾಥ್ ಪೆರ್ಗರ ನೆರಲೆಗಲ ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಶಾಲೆ ಅಂಡ್ರನ ಇರಲ್ಲ ಬಲ್ಲದ ಇಲ್ಲಿಯ ಭಾಗದ ಸಾಲದ ಬೆರಿಕ್ ಬರಡು ಕೊಳಕೇರಿ ಒತ್ತೂರ್ದಾಗಲ್ಲ ಸುರತ್ಕಲ್ ಪಾಂಚಶೇನದಾಗಲಿ ಬರೋಣ
ಹಲೋ ಓ ಬಲ್ಲದ ಎಲ್ಲಿರು ಬರ್ತಾರಾ ಅತಿಜೇರು ಅಣ್ಣ ಬಲ್ಲುದ ಎಲ್ಲಿರ್ಲು ಬಲ್ಲುದ ಎಲ್ಲಿರ್ನ ಸಾಲ್ಗ್ತಾ ಇರೋದು ಬರೋಣಿಗ್ಲು ಹಲೋ ಓ ಬಲ್ಲುದ ಎಲ್ಲಿರನ ಸಾಲದ ಬೆರೀಕ್ ನಾವಿರದ ಮಲ್ಲರಿನ ಸಾಲ ಅಂದು ನಾವಿರದ ಮಲ್ಲರಿನ ಸಾಲದ ಬೆರೀಕ್ ಬಲ್ಲುದ ಮಲ್ಲರಿನ ಒಂಜಿ ಸೆಮಿಫೈನಲ್ದ ಸಾಲ ಹಾ ಕುಳಕ್ಕಿ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರಗಳ ನಂದಲಿಗೆ ಶ್ರೀಕಾಂತ ಪಟ್ಟಣ ಒಂಜಿನೇನ ಬರ್ದಿರ್ಲಿಲ್ಲ ಐನ ಬೆರೀಕ್ ನಾವಿರದ ಎಲ್ಲಿರ್ಲಿನ ಸಾಲ ಹಾ 4 ಸಾಲ ಐನ ಬೆರೀಕ್ ನಂದಲಿಗೆ ಶ್ರೀಕಾಂತ ಪಟ್ಟಣ ಮೂಜನೆ ನಂಬರ್ ಇರಲಿಲ್ಲ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ್ನೇ ಇರಲಿಲ್ಲ ಗುಡಿಂಜಿ ಸೆಮಿಫೈನಲ್ದ ಸಾಲ್ ಅಂದೆ ಸರಿ ನಾಬಿರ್ದ ಎಲ್ಲಿರನಾಗ್ಲಿ ಬಲ್ಲುದ ಮಲ್ಲರಿನ ಒಂಜಿ ಸಾಲ ಬಿರೀಕ್ ನಾಬಿರ್ದ ಎಲ್ಲಿರನಾಗ್ಲಿ ಸಾಲ್ಗ್ತಾ ಇರೋದು ಬರೋಡು ಅಂದೆ 4 ಸಾಲ್ ಅಂದ ಇತ್ತೆ ಬಲ್ಲುದ ಎಲ್ಲಿರನ ಸಾಲು ಬಲ್ಲುದ ಎಲ್ಲಿರನ ಸಾಲದ ಬಿರೀಕ್ ನಾಯರ್ದ ಮಲ್ಲರಿನ ಸಾಲು ನಾಯರ್ದ ಮಲ್ಲರಿನ ಸಾಲದ ಬೆರೀಕ್ ಬಲ್ಲುದ ಮಲ್ಲರಿನ ಒಂಜಿ ಸಾಲು ಐದು ಬೆರೀಕ್ ನಾಬಿರ್ದ ಎಲ್ಲಿರ್ಲೇನ 4 ಸಾಲು ಐದು ಬೆರೀಕ್ ಬಲ್ಲುದ ಮಲ್ಲರಿನ ಬುಕ್ಕೊಂಜಿ ಸಾಲ್ ಸಾಲ್ ಅಡ್ಡಪೊಲ ಇದ್ದಾಗಲಿ ಗಿಡ ಪರ ಬತ್ತೇಟ ಗಿಡ ಒಂದು ಬರಡೆ ಅಂದೆ ಸರಿ 80 ಬಡಗ ಬೆಟ್ಟಗಲ್ಲ ಪಾಪ ಶ್ರೀಕಾ ಸಂದೀಪ್ ಶೆಟ್ರನ ಎ ಮೊಳಕಲ್ಲೇರಿ ಭರತ್ ಸರ ಶೆಟ್ರನ ಬಿ ಈ ಸಾಲಕ್ಕೆ ತಯಾರಾದ ಬರಡು ಅಣ್ಣ ಮಾಲಕಲ್ಲಿರ್ದಕ್ಲೆ ಬರಡು
ಬತ್ತೇರೆ ಹಲೋ ಬತ್ತೀಜೀರು ಬತ್ತೇರು ಬರ್ಪೆ ಬಂಡೇರೆ ಅನ್ನೊಂದು ಪತ್ತೇರು ಬಂಡೆ ರಡ್ಡೆ ಕಟ್ರ ಉಂಟು ಹಾಂ ಹಾಂ ರಡ್ಡೆಲ್ಲ ಕಟ್ಟದು ಬರ್ಪೇರಾಗಲು ಸರಿ ಸರಿ ಮಾಲ ಕಲ್ಲಿರ್ದಕ್ಕೆಲ್ಲ ತಯಾರಾದ ಬತ್ತೇರು ನಾಂಡು ಹಾಂ 80 ಬಡಗ್ ಬಿಟ್ಟು ಬರ್ತೀರಾ 80 ಬಡಗ್ ಬಿಡ್ತಾಕಿ ಬರೋದು ಬರ್ಪೇರಿತ್ತೆ ಸರಿ ಸರಿ ಪಂಡೇರು ಬಲ್ಲುದ ಮಲ್ಲರಿನ ಸೆಮಿಫೈನಲ್ದ ಸಾಲ್ ಎಂಚ ಕುಳಕೇರಿ ಮತ್ತು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರಗಿಲ್ಲ ನಂದಳಿಕೆ ಶ್ರೀಕಾಂತ ಭಟ್ರ ಭುಜನೆ ನಂಬರ್ ದೆರ್ಲೆಗಿಲ್ಲ ವಿಜಯಕರ ನಂದಳಿಕೆ ಶ್ರೀಕಾಂತ ಭಟ್ರ ಭುಜನೆ ನಂಬರ್ ದೆರ್ಲೆಗೆ ವಿಕ್ರಮಕರ ಕುಳಕೇರಿ ಮತ್ತು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರ ನೆರ್ಲೆಗೆ ನಂದಳಿಕೆ ಶ್ರೀಕಾಂತ ಭಟ್ರ ಮೂಜನೆ ನಂಬರ್ ದೆರ್ಲೆಗಿಲ್ಲ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ್ರೆಗಿಲ್ಲ ವಿಜಯಕರ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ್ರೆಗೆ ವಿಕ್ರಮಕರ ನಂದಳಿಕೆ ಶ್ರೀಕಾಂತ ಭಟ್ರ ಮೂಜನೆ ನಂಬರ್ ದೆರ್ಲೆಗೆ ಬಲ್ಲುದ ಇಲ್ಲಿನ ಸಾಲದ ಬೇರಿಕೆ ನಾಯರದ ಮಲ್ಲೆರಿನ ಸಾಲ ನಾಯರದ ಮಲ್ಲೆರಿನ ಸಾಲದ ಬೇರಿಕೆ ಬಲ್ಲುದ ಮಲ್ಲೆರಿನ ಒಂಜಿ ಸಾಲ ಐತೆ ಬೇರಿಕೆ ನಾವೆರ್ದ ಇಲ್ಲಿರಲಿನ ಕ್ವಾರ್ಟರ್ ಫೈನಲ್ದ ಸಾಲ ಐತೆ ಬೇರಿಕೆ ಬಲ್ಲುದ ಮಲ್ಲೆರಿನ ಕುಡಂಜಿ ಸೆಮಿಫೈನಲ್ದ ಸಾಲ ಸಾಲ ಎಂಚ ಕೋಡಿ ಮುಟ್ಟ ಬರೋಡಣ್ಣ ಗಿಡಪುನ ತೊಂದರೆ ಇದ್ದೆ
ಹಲೋ ಓ ಓ ಸಾಲದಾರರು ಬರ್ತಾರೆ ಬತ್ತೀಜೇರುತ್ತೆ ರೆಡ್ ಬಲ್ ದಕ್ಲೆ ಜೇರು ಬತ್ತಿ ಒಕ್ಕ ಇನ್ನು ನಮ್ಮ ಸುಲ್ಮಾನ್ ಪಂಡವರ ಬತ್ತು ಪೋಯಿನ ಹಾಕ್ಲ ತಗಲು ಸರಿ ಸರಿ ಅಣ್ಣ ಮಾಲಕಲ್ಲೇರಿ ದಕ್ಲೆ ಬರೋಡು ಮಾಲಕಲ್ಲೇರಿ 80 ಬಡಗು ಬಿಟ್ಟು ದಕ್ಲೆ ಬತ್ತೀರು ಮಾಲಕಲ್ಲೇರಿ ದಕ್ಲೆ ಬರೋಡು ಅಣ್ಣಪ್ಪ ಗೇಟ್ ಸಾಧಾಕ್ಲೆ ಮಾತ್ರ ಬಿಡಲಿ ಅಣ್ಣ ಮಾಲಕಲ್ಲೇರಿ ದಕ್ಲೆ ಬಲಿ 80 ಬಡಗು ಬಿಟ್ಟು ಕಲ್ಲಬಪ್ಪು ದಕ್ಲೆ ಕರೆಕ್ಟ್ ಉಳ್ಳೇರು ಬಲಿ ಆಯ್ತಾ ಬೇರಿಕೆ ಬೆಲುವಾಯಿ ಪೇರೋಡು ಪುತ್ತಿ ಕೂತು ದಕ್ಲ ಬೆಲ್ಲಿ ಪಾಡಿ ಕೊಟ್ಟಪಟ್ಟೆ ದಕ್ಕಲ್ಲ ಆಯ್ತಾ ಬೇರಿಕೆ ಬೊಮ್ಮರ ಬಿಟ್ಟು ಯುವ ಬಾಂಧವರೆಲ್ಲ ಬೆಲಿಯೂರು ತೋಟ ದಕ್ಕಲ್ಲ ಆಯ್ತಾ ಬೇರಿಕೆ ಬೆಲುವಾಯಿ ಪೇರೋಡು ಪುತ್ತಿ ಕೂತು ಬೀಲ 80 ಬಡಗು ಬಿಟ್ಟು ಬೀಲ
ಹಲೋ ಇರೇ ಬತ್ತೇರೆ ನಂದು ವಿಕ್ರಮಕರೆ ಮಾಳಕಲ್ಲೇರಿ ಭರತ್ ಸರ ಶೆಟ್ಟರ್ ಅಡ್ಡ ನಂಬರ್ದಲ್ಲಿ ವಿಜಯಕರೆ 80 ಬಡಗಬಿಟ್ಟು ಕಲ್ಲ ಪಾಪ ಶಿಖರ್ ಸಂದೀಪ್ ಶೆಟ್ಟರ್ ಒಂಜನೇ ನಂಬರ್ದಲ್ಲಿ ಅಣ್ಣ ಬೆಳವಾಯಿ ಪೇರೋಡು ಬುತ್ತಿ ಗುತ್ತಾಕಲ್ಲ ಬೆಲೆ ಪಾಡಿ ಕೊಡಪಡದಕ್ಕಲ್ಲ ಬಲೆ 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 ಎಂಬತ್ತು ಬಡಗ ಬಿಟ್ಟು ಕಲ್ಲಬಾಪ ಶೇಖ ಸಂದೀಪ್ ಶೆಟ್ಟರ್ ಒಂಜನ ನಂಬದಲ್ಲಿ ವಿಜಯ ಕರೆಕ್ಟ್ ಸರಿ ಮಾಳಕಳ್ಳೇರಿ ಭರತ್ ಸರಸ್ ಶೆಟ್ಟರ್ ಎರಡು ನಂಬದಲ್ಲಿ ವಿಕ್ರಮ ಕರೆಕ್ಟ್ ನೆತ್ತ ಬೆರಿತಾಗಲಿಲ್ಲ ಬೆಳವಾಯಿ ಪೆರೋಡಿಲ್ಲ ಬೆಳ್ಳಿಪಾಡಿ ಕೊಡ ಪಟ್ಯ ಅಕಲ್ ಬರೋಡು ಇದು ಬರೀ ಬೊಮ್ಮರ ಬೆಟ್ಟದಾಗಲ ಬೆಳಿಯೂರು ತೋಟ ಬೆಳವಾಯಿ ಪೆರೋಡಿ 80 ಬಡಗ ಬಿಟ್ಟು ಅಕಲ್ ಬರ್ಪೇರಿ
ಬೆಲುವಾಯಿ ಪೆರೋಡಿ ಪುತ್ತಿಗೆ ಉತ್ತಕ್ಲು ಬರಡು ಬೆಲಿಪಾಡಿ ಕೊಡಪಟ್ಟ ತಕ್ಲುಳ್ಳಾರದ ವಿಜಯಕರ ಎಂಬತ್ತು ಬಡಗಬಿಟ್ಟು ಕಲ್ಲಪಾಪು ಶಿಖಾ ಸಂದೀಪ್ ಶೆಟ್ಟರ್ 1ನೇ ನಂಬರ್ ದರ್ಲೆಗೆ ವಿಕ್ರಮಕರೆ ಮಾಳಕಲ್ಲೇರಿ ಭರತ್ ಸರ ಶೆಟ್ಟರ್ 2ನೇ ನಂಬರ್ ದರ್ಲೆಗೆ ವಿಕ್ರಮಕರತ್ತ ಮಾಳಕಲ್ಲೇರಿ ಭರತ್ ಸರ ಶೆಟ್ಟರ್ 2ನೇ ನಂಬರ್ ದರ್ಲು 11 80 12 98 ಅಣ್ಣ ಬಲೆ ಬಲೆ ಬೆಲುವಾಯಿ ಪೆರೋಡಿ ಪುತ್ತಿಗೆ ಉತ್ತಕ್ಲಿ ಬತ್ತಾರ ಏರು ಬರ್ತಾರೆ ಬೆಳವೈದಾಗ್ಲಿ ಬರ್ತಾರೆ ಬೆಲುವಾಯಿ ದಾಖಲೆ ಬೈಜರು ಕೊಡಪಟ್ಟ ದಾಖಲೆ ಉಳ್ಳೇರು ಹಾಂ ಬೆಳುವಾಯಿ ಪೆರೋಡಿ ಪುತ್ತಿಗುತ್ತು ಕೌಶಿಕ್ ದಿನಕರ ಬೀಸಿನ 1ನೇ ನಂಬರ್ ದಲ್ಲಿ ಬರೋಣ ಏನು ಬಿರಿ ಬೊಮ್ಮರ ಬೆಟ್ಟದಾಗಲಿಲ್ಲ ಬೆಳಿಯೂರು ತೋಟದಾಗಿಲ್ಲ ಬೆಳುವಾಯಿ ಪೆರೋಡಿದಾಗಿಲ್ಲ 80 ಬಡಗ ಬೆಟ್ಟದಾಗಿಲ್ಲ ಬರೋಡು ಇದು ಬೆರಿಕೆ ನಾವಿರದ ಮಲ್ಲಿರ್ಲಿನ ಸಾಲು ಎರ್ಮಾಳ್ ರೋಹಿತ್ ಹೆಗ್ಡಿರ್ಲ ಕೆಪಲ ಪೆರಂಗಾಲ್ ಬಾಬು ತನ್ಯಪ್ಪ ಗೌಡ್ರಲ್ಲ ಮಾಳಾನಂದ ನಿಲಯ ಜಯಂತಿ ಆನಂದ್ ಶೆಟ್ಲ ನಾರಿಗುತ್ತು ಮಾಣಿ ಹರೀಶ್ ಶೆಟ್ಟರ್ 2ನೇ ನಂಬರ್ ಸಾಲ ಮತ್ತೆ ಬರಚ್ಚಿ ಏರು ಗಿಡಪನಾಗಲ್ಲ ಅಂದು ಆಗಲಿ ಏಕಾಡ ಆತು ಖಾಲಿ ಪಡ್ತಿತ್ತು ಗಿಡ ರಾಜ್ಯ ಕೊಡಪಟ್ಟ ದಾಖಲೆ ಉಳ್ಳೆ ಬೆಲೆ ಬೆಲುವಾಯಿ ಪೆರೋಡಿ ಪುತ್ತಿಗೆ ಉತ್ತಕಲು ಬತ್ತಾರಾ